ಓರ್ಂಬ ದಿನತ ಮಾರನೇ ಮೇದ ಪರ್ಬ ನನ್ನ ಕೈತಳ್ಳೆ ಉಂಡು ಮೂಜಿದಿಂತ ಬೊಂತೆಲ್ದ ಕೊಡಿ ಪರ್ಬ ಐತ ನಡುಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರಳ್ಡು ನಡ್ತೊಂದುಂಡು ನಾಟಕ ಪರ್ಬ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ತುಳುವಬಳ್ಳಿ ಪ್ರತಿಷ್ಠಾನ ಪ್ರಾಪ್ತಿ ತೆಲಿಕದ ಕಲಾವಿದರು ಕುಡ್ಲ ನೆತ್ತ ಒಟ್ಟು ಸೇರಿಗೆಡು ಮೂಡ್ದು ಬರೋದು ಚಿತ್ತಿನ ಏಳ್ದಿಂತ ನಾಟಕ ಪರ್ಬದ ಆ ಕೇರಿದ ದಿನ ತಾನೇ ನಮ್ಮಲ್ಲ ಬಂಧುಲೆ ಈ ಲೇಸನ್ ಇತ್ತ ಸುರುಮಲ್ ತಂದುಲ ಇನಿತ್ತ ಈ ಲೇಸನ್ ಗುರುಕಾರ್ಮೆ ವಯಸ್ಸೊಂದು ನಡಪವರೆಲ್ಲರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲೈನ ಚಿತ್ತಿನ ತುಳುವಬಳ್ಳಿ ದಯಾನಂದ ಜಿ ಕತ್ತಲ್ ಸರ್ ಅಂಚನೆ ಇನಿತ್ತ ಈ ಲೇಸದ ಉದಿಪನ ಮಲ್ಪರೆಲ್ಲರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸರಿತಿದ ಗುರುಕಾರ್ಲೈನ ಚಿತ್ತಿನ ಎಸಿ ಭಂಡಾರ್ಲು ಭಿನ್ನಾದಿಗೆದ ಮನೆಟು ಕುಲ್ದು ಈ ಲೇಸಕ್ಕೆ ಪೊರ್ಲು ದಿಂಜವರೆಲ್ಲರು ಚಿತ್ತರಂಜನ್ ಶೆಟ್ಟಿ ನುಡಿಯಾಲು ಗುತ್ತು ಪುಗಾರ್ತದ ಉದ್ಯಮಿಲು ಮುಂಬೈ ಅಂಚನೆ ಪುಗಾರ್ತದ ರಂಗಭೂಮಿ ಅಂಚನೆ ಸಿನಿಮಾ ನಟರಾದುಬನ ಚಿತ್ತಿನ ಚೇತನ್ ರೈ ಮಾಣಿ ಶ್ರೀ ರವಿ ಪೂಜಾರಿ ಚಿಲಿಂಬಿ ಗೆಜ್ಜಗಿರಿ ಕ್ಷೇತ್ರದ ಗೌರವ ಪ್ರಧಾನ ಕಾರ್ಯಂತರು ಅಂಚನೆ PWD ಕಾಂಟ್ರಾಕ್ಟರ್ ಆದುಬನ ಚಿತ್ತಿನ ನಿತೇಶ್ ಪೂಜಾರಿ ಉಡುಪಿ ಪುಗಾರ್ತದ ರಂಗಭೂಮಿ ಅಂಚನೆ ಸಿನಿಮಾ ನಿರ್ದೇಶಕರಲ ಅಂಚನೆ ನಟರಾದುಬನ ಚಿತ್ತಿನ ವಿಸ್ಮಯ ವಿನಾಯಕ್ ತುಳುವಬಳ್ಳಿ ಪ್ರತಿಷ್ಠಾನದ ಗುರುಕಾರ್ಲಾನ ಚಿತ್ತನೆ ಯಾದವ್ ಕೋಟ್ಯಾನ್ರು ಅಂಚನೆ ನಮ್ಮ ಪುಗಾರ್ತದ ರಂಗಭೂಮಿ ಅಂಚನೆ ಸಿನಿಮಾ ನಟಿ ಸರೋಜಿನಿ ಶೆಟ್ಟಿ ಮೊಕಲ ಒಟ್ಟುಗು ರೆವರೆಂಡ್ ವಿನ್ಫೋರ್ಡ್ ಅಮನ್ ಧರ್ಮಗುರುಕುಲು CSI ಜೋಶ್ವಾ ಚರ್ಚ್ ಶಕ್ತಿನಗರ ಅಕಲ ಒಟ್ಟುಗು ಶ್ರೀ GK ಶ್ರೀನಿವಾಸ್ ಸಾಲ್ಯನ್ ಯಕ್ಷಗಾನದ ಪ್ರಸಂಗಕರ್ತರ ಅಂಚನೆ ನಾಟಕಕಾರರು ಪ್ರಕೃತಿ ಫುಡ್ಸ್ ನೆತ್ತ ಗುರುಕಾರ್ಲಾನ ಚಿತ್ತನ ಪ್ರಕಾಶ್ ಪ್ರಭು ಅಂಚನೆ ಸಿನಿಮಾ ನಿರ್ದೇಶಕರಾಯನ ರಂಜಿತ್ ಸುವರ್ಣ ಮೊಕಲ ಒಟ್ಟುಗು ಅಕಾಡೆಮಿದ ಪದುಕೆರಾಯನ ಚಿತ್ತಿನ ನಿಟ್ಟೆ ಶಶಿಧರ್ ಶೆಟ್ರಿ ನರೇಂದ್ರ ಕೆರೆಕಾಡು ನಾಗೇಶ್ ಕುಲಾಲ್ ಚೇತಕ್ ಪೂಜಾರಿ ಕಡಬ ದಿನೇಶ್ ರೈ ಅಂಚನೆ ರಿಜಿಸ್ಟ್ರಾರ್ ರಾಜೇಶ್ ಸುವರ್ಣ BM ರವಿ PM ಮಡಿಕೇರಿ ಅಂಚನೆ ಸಂತೋಷ್ ಪೂಜಾರಿ ಮೊಕಲು ಮಾತಿರ್ಲ ಈ ಎತ್ತರದ ಮೇಲ್ತಟ್ಟಕ್ಕೆ ಬರ್ತದೆ ಭಿನ್ನಾದಿಗೆ ಅದ ಪೀಟೋಡು ಓಲಗಾದು ಈ ಲೆಸನ್ ಪೊರ್ಲು ನಡಪಾದು ಕೊರಡು ಬಂದು ಕೇನೊಂದಲ್ಲ ಇನಿತ್ತ ಈ ಒಂಜಿ ಲೇಸು ಏಳನೇ ದಿಂತ ಪಂಡ ನಾಟಕ ಪರ್ಬದ ಆ ಕೇರಿದ ದಿನತ್ತ ಇಡೀ ಲೇಸನ್ ಮಮಲ್ಲ ಸಾಧಕ ನಾಟಕಕಾರೆ 74 ವರ್ಷದ ದಿಂಜಲ್ ಬದುಕಿಡು 5 ವರ್ಷ ನಾಟಕ ರಂಗೋಗೆ ಅರ್ಪಣೆ ಮಲ್ದಿನ ಚಿತ್ತಿನ ಅಂಚನೆ ಇಂಚಪ್ಪ ನಮ್ಮನ್ ಮಾತೆಲ್ಲ ಬುಡ್ದು ಅಗತ ಪೋತಿನ ಕಾಯ ಬುಡ್ದು ಕೈಲಾಸ ಸಂದಿನ ಚಿತ್ತಿನ ಕರ್ನಾಟಕ ಕಲಾಶ್ರೀ ಶ್ರೀನಿವಾಸ ಶಿವಾನಂದ ಕರ್ಕೆಯರ ಮೇರೆಗೆ ಅರ್ಪಣೆ ಮಲ್ತೊಂದಿಲ್ಲ ಮೊದಲೇ ಓವೆ ಬಂಜಿ ಲೇಸು ಮಲ್ಪನ ಚಿತ್ತಿನ ಪೊರ್ತು ನಮ್ಮ ಈ ತುಳುವ ನೆಲತ ಮಣ್ಣದ ತಲತ ಸಂಪ್ರದಾಯದ ಪಿರ್ಕಾರ ಬರ್ಪಿನ ವಿಘ್ನಲಿತನ ಕಾಶಿರಾಮೇಶ್ವರ ತಟ್ಟ ಪಾರಾಲೆ ಬಂದು ದೇವೇನೇ ಸುಗಿತದ ಸುರಮಲ್ಪನವ ಕ್ರಮ ಇನಿತ್ತ ಈ ಒಂಜಿ ಲೇಸನ ವಿಶೇಷ ರೀತಿಯ ಸುಗಿಪರ ಬರವಲ್ಲರು ಪುಗಾರ್ತದ ಯಕ್ಷಗಾನದ ಭಾಗವತರು ಮಯೂರ ವಾಹನ ನಾಟಕ ಸಭಾ ಸೂಡ ನೆತ್ತದ ಪುಗಾರ್ತದ ಭಾಗವತರಾಯನ ಚಿತ್ತಿನ ಧೀರಜ್ ರೈ ಸಂಪಾಜಮೇರು ಶ್ರೀ ಗುರುಗಣಾಧಿಪತಯೇ ನಮಃ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ಅವಿಘ್ನ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ
ಸರ್ವಕಾರ್ಯೇಷು ಸರ್ವದಾ ಸರ್ವಮಂಗಳಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಕೇ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ. ಪುಟ್ಟು ಸಾವು ಪಂಪಿನವು ಬೇರ್ಮೆರೆ ಚಿತ್ತ ಬೇರ್ಮೆರೆ ಬರೋ ಒಂದು ಪನ್ಪ ಆ ಪುಟ್ಟು ಸಾವುದ ನಡುತ್ತ ನಾಲ್ದಿಂದ ಬದುಕಿನೇ ಆ ಪರಮಾತ್ಮೆ ಗುಬ್ಬನ ನಾಟಕ ಅಂದು ನಮ್ಮ ಪನ್ಪ ಪರಮಾತ್ಮೆ ನಮ್ಮ ಬದುಕಿನ ನಾಟಕದ ಹೊರಟು ಗುಬ್ಬಿಯರಿಂದ ನರಮಾನ್ಯದ ಬತ್ತಿನಕುಲು ವಿಶೇಷವನ್ನ ಚಾತುರ್ಪುಂದೆತು ನಾವೇತೋ ನಾಟಕಲೇನು ಕಲಾ ಭೂಮಿಗೆ ಕಲಾ ಅಪ್ಪೆ ಸರಸ್ವತಿಗೆ ಕೊಡ್ತೀರ ಅಂಚಿತಿನ ಒಂದು ಜಾತ್ ನಾಟಕಲೇನು ಏಳ್ದಿಂತ ಕಾಲುಡು ಉಂಡು ಮಲ್ಪನಂಚಿತ್ತಿನ ತೂಪರಿಕೆ ಮಲ್ಪನಂಚಿತ್ತಿನ ಪ್ರಯತ್ನ ಮುಲ್ಪಾತನ ಬಂದಲೆ ಇನ್ನಿತ ಈ ಅಕೇರಿದ್ದು ನೊಟ್ಟು ಬೈದಿನಂಚಿತ್ತಿನ ಬಿನ್ನೇರ್ನ ಕಲೆಯನ್ನು ಮಾತಿರೆಲ್ಲ ಪ್ರಸ್ತಾಪದ ನುಡಿ ತೊಟ್ಟುಗು ಮೋಕೆದ ಉಡಲ್ ಎದುಕೊಂಡ್ರೆ ಬರಲ್ಲರು ಅಕಾಡೆಮಿದ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ಲ ನಿಂಚಿತ್ತಿನ ಕತ್ತಲ್ ಸರ್ ದಯಾನಂದ್ ಕತ್ತಲ್ ಸರ್ ಮೇರೆ ಮೂಡೈಡು ಉದಿತಿನ ನೇಸರ ದೇವೇರು ಪಡ್ಡಾಯಿಡು ಕಂತು ನಂಚಿತ್ತನ ಪೊರ್ತು ಬಾನಮಂಡಲ ಭೂಮಂಡಲ ಕೆಂಪಾಪನ ಪರ್ವಕಾಲ ಕಿದಿರ್ದು ಪಿದಡ್ನ ಕಂಜಿಕೈ ಕಂಜಿಕಾಡದ ನಾನಾ ದಿಕ್ಕಡು ತಿರ್ಗದೆ ತನ್ನ ಬಂಜಿದ ಗುಜ್ಜಾರ್ಮೆನ ಜಿಂಜಾದು ತನ್ನ ಕಿದ ತಡೆ ಪಾರೊಂದು ಪೋನಗ ಐತ ಕಾರ್ದ ಪುಟತ ದುಳೂರ್ದ ಲಕ್ಕುನ ವಿಮಲವಾಯಿನಂಚಿತ್ತನ ಪೊರ್ತು ಗೋಧೂಳಿ ಪೊರ್ತು ನನ್ನ ಕೆಲವೇ ಪೊರ್ತುಡು ಗೋಧೂಳಿ ಪೊರ್ತು ಸಂಪನ್ನ ಆಪುಂಡು ನಮ್ಮ ಬರಿ ವಿಶೇಷವಾದ ತುಳುನಾಡದ ಶಕ್ತಿ ಆರಾಧನೆದ ಮಾತ ಕೇಂದ್ರೊಳೆಡೆ ಮಾರ್ನೆಮಿದ ಉಚ್ಚಯದ ಸಡಗರ ಸಂಭ್ರಮಡುಳ್ಳ ಅಪ್ಪೆ ಉಳ್ಳಾಲ್ತಿಗೆ ಬೇತೆ ಬೇತೆ ಹೊರಟು ಮಹಾಲಕ್ಷ್ಮಿ ಮಹಾಕಾಳಿ ಮಹಾ ಸರಸ್ವತಿನ ಹೊರಟು ನಮ್ಮ ಪೂಪೂಜನ ಸಂದೈತ ಮಣ್ತೊಂದುಳ್ಳ ಒಂದು ಪೂರ ಅಂಚಿದ ಮರಿಗಿಲ್ದಾನಗ ಸರಸ್ವತಿನ ಪೀಠಾಯಿನಂಚಿತ್ತನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡೆ ನಿರಂತರವಾದ 7 ದಿನ ನಾಟಕ ಪರ್ವ ಸಂಪನ್ನಾಂಡು ಇನ್ನು ಅಕೇರಿದ ದಿನದ ನಾಟಕದ ಪರ್ಬಗೂ ನಮ್ಮ ಬತ್ತ ಸೇರ್ದ ಬಂದುಳೆ ಕೊರೋನಾ ಮಹಾಮಾರಿ ಮಾತೆರ್ಲ ಸಂಕಷ್ಟೊಡಿತ್ತಿನಂಚಿತ್ತನ ಸಂದರ್ಭ ಆ ಪೊರ್ತುಡು ದಾದ ಮಲ್ಪುನು ಒಂದು ಮಾತ ಕಲಾವಿದರು ಪಂಡ್ರೆ ಸುರು ಮಲ್ತೇರಿ ಅವಾಗ ಎಂಕ್ಲೆಗ್ಲ ಒಂಜಿ ಪೋಡಿಗೆತ್ತಂಡ ದಾದಕೆಂಡ ಅಕಾಡೆಮಿಡ್ದು ಬೋಡಾಪುನಂಚತ್ತನ ವ್ಯವಸ್ಥೆಲು ನಮಡಿಜ್ಜಾಂಡು ಐಕ್ ಬೋಡಾಪುನಂಚತ್ತನ ಪನವುದ ಬೆರಿತಾಂಗುಲ್ಲ ಬೋಡ್ತಿನ ತಿಜ್ಜಾಂಡು ಐ ದುಂಬುದ ಸರ್ತಿ ಬೊಳ್ಳ ಬತ್ತಿತ್ತಂಡು ಈ ಸರ್ತಿ ಕೊರೋನಾ ಬತ್ತಂಡು ಮಾತೆರೆಗ್ಲ ಗೊತ್ತುಂಡು ಎನ್ಪ ಲಕ್ಷ ಒಂಜಿ ಅನುದಾನ ಬರೊಂದಿತ್ತಿನಂಚಿತ್ತನ ಕಾಲ ಇತ್ತಂಡು ಅಲಕ್ಕ 34 ಲಕ್ಷಗೂ ಜತ್ತಂಡ ಆ ಪರಿಸ್ಥಿತಿ ಸರ್ಕಾರಗಳ ಅನಿವಾರ್ಯ ವಾ ರೀತಿ ಅಕಾಡೆಮಿ ನಡಪವಲಿ ಪಣಪುನವು ಎಂಗ್ಲಿಗೆ ಮಾತೆರೆಗಳ ಎವು ಬೆಪ್ಪಾಂಡು ಐತೊಟ್ಟಿಗೆ ಒಂಜಿ ಮರ್ಗಿಲ್ಡ್ ಕಲಾವಿದರ್ನ ಕಡದುಕ್ಕ ಎಂಚ ಕಲಾವಿದರ್ನ ಕಡದುಕ್ಕ ಒಚ್ಚವಳಿ ಐತೊಟ್ಟಿಗೆ ಮಲ್ಲ ಸಂಗತಿದಾದ ಕೆಂಡ ಮಾತ ನಮುನಿದ ಕಲಾವಿದರೆಗಳ ಪೆಟ್ಟು ಬುಡ್ದುಂಡು ಯಾನ್ಲ ಒಂಜಿ ಕಲಾವಿದೆ ಎಂಕ್ಲ ಬಂಜಿಂಜೊಂತಿನಿ ಐಟೆ ಒಂಜಿ ನಿರೂಪಣೆಡ ಒಂಜಿ ಉಪನ್ಯಾಸೋಡ ದೆತ್ತದು ಕೊಣದು ಮಲ್ಲ ಜಿಡ್ಡೆಡು ಕುಲ್ಲದಾಯಿ ಬೆಟ್ಟಿಗೆ ನಮ್ಮ ಬೊಕ್ಕ ತೀರ್ಥ ತೂಪುಲ ಕಚ್ಚಿ ಅಂಚಿತ್ತಿನ ಸಂದರ್ಭಡು ಈ ಮಾತ ಕಲಾವಿದರಿಗೆಲ್ಲ ಪರಿಚಯ ಉಂಡು ಮಾತೆರ್ನ ಇಲ್ಲ ಜಾಡ್ಲಬೋದು ಕಾರ್ಯಕ್ರಮ ಮಲ್ತನಯ್ಯಾನ್
ಮಾತ ಕಲಾವಿದರ್ಲಕ್ಕೆ ಏನೊಂದುಳ್ಳೇರು ದಾದ ಮಲ್ಪುನು ಕತ್ತಲ್ತಾರೆ ದಾದ ಮಲ್ಪುನು ಸರಕಾರದಾಲ ತಿಕ್ಕುಜ ಎಂಕಲ ಜನ ಈರು ಕುಳ್ಳುತ್ತಾರೆ ದಾದ ಮಣಪುನು ಸರಕಾರಗೂ ಬೋದು ಕೆನ್ನಗ ಸರಕಾರಲ ಸಂಕಷ್ಟದ ಪರಿಸ್ಥಿತಿ ಉಂಡು ಅಪಗ ಸರಕಾರ ಒಂಜಿ ಕಣ್ಣು ಬುಳಂಡ ನಂಗೆ ಎಂಚಿನ ಕೆಂಡ ಮಾತ ಕಲಾವಿದರಿಗೆ ಒಂಜಿ 2 ಕೋಟಿದ ಪಣವುನು 2 ಸಾವಿರದ ಲೆಕ್ಕ ಪಟ್ಟುನು ಪಣಪುನ ವಿಚಾರ ಬನ್ನಗ ರಾತ್ರೋರಾತ್ರೆ ಬತ್ತ ಐತಾರದಾನಿ ಕಾರ್ಯಕ್ರಮ ಐತಾರದಾನಿ ಅಕೇರಿದ ದಿನ ಒಂಜಿ ಶುಕ್ರವಾರದಾನಿ ಶನಿವಾರದಾನಿ ರಾತ್ರೆ ಬತ್ತದ ಮೂಲು ಸೇರ್ದು ಯಾನೊಂಜಿ ಎಂಕ್ಲೆಗೆ ಒಂಜ ವಿದ್ಯೆ ಗೊತ್ತಿತ್ತಿನೆಟ್ ಹತ್ರ ಓ ಪಾತೆರ್ನೊಂಜಿ ಚಾತುರ್ಪಿತ್ತಿನೆಟ್ ಹತ್ರ ಸೋಷಿಯಲ್ ಮೀಡಿಯಾನ ಬಳಕೆ ಮಲ್ಪೆರೆ ಗೊತ್ತಿತ್ತಿನೆಟ್ ಹತ್ರ ಆ ಸೋಷಿಯಲ್ ಮೀಡಿಯಾದ ಮುಖೇನ ಮಾತ ಕಲಾವಿದರ್ಲ ನಿಖಲ್ನ ಪುದರ್ ಆಧಾರ್ ಕಾರ್ಡ್ ನೆನು ಕೊರಡು ಪನ್ಪನಂಚುತ್ತನ ಪಟ್ಟಿ ಮಲ್ತನವೇನು ಎಗ್ಲ ಮಾತ ಸಿಬ್ಬಂದಿಲು ಅಂಚನೆ ಎನ್ನ ಒಂಜಾತ ಅಭಿಮಾನಿ ಬಂದುಳ್ಳ ಸೇರ್ದಿತ್ತೇರು ನಮ್ಮ ಯುವ ತುಳುನಾಡು ಸಂಘಟನೆದ ಜವಣಿರ್ಲ ನಮ್ಮೊಟ್ಟಿಗೆ ಸೇರಿಯರು ಎಗಲ ಅಕಾಡೆಮಿದ ಸದಸ್ಯರ್ಲ ಸೇರುಂಡೇರು ಸೇರ್ದು 1,000 ಜನದ ಪಟ್ಟಿನ ಸರಕಾರಗೂ ಎಂಗ್ಲ ಒದಗಿಸಯ ಅಂಡ ದಾದ ಮಲ್ಪುನು ಅವಳು ಮಾತ ಅಕಾಡೆಮಿದ ಪಾಲು ಪಟ್ರೆ ಅನಗ ಮಾತ ಅಕಾಡೆಮಿದ ಪಾಲು ಪಟ್ರೆ ಅನಗ ತುಳು ಅಕಾಡೆಮಿಗೆ ತಿಕ್ಕಿನಿ 350 ಜನಕ್ಕೆ ಮಾತ್ರ ಕಡಪುಡ್ರೆ 1,000 ಜನದ ಕಡಪುಡ್ದ 350 ಜನಕ್ಕೆ ಬಟ್ಟಂಡು ದಾದ ಮಲ್ಪುನು ಕೂಡ ಮಾತೇರ್ಲಗೆನ್ನು ಕತ್ತಲ್ಸಾರೆ ದೆತೊಂದರ ತೆಂಕಲ್ನ ಬುದಾರ ದಾದ ಮನ್ಪಾರೆ ಎಂಚಿನ ಮನ್ಪಾರೆ ಕಟ್ಟ ಕಡೆಗೆ ನಮ್ಮ 1,000 ಕೆಟ್ಟು ನಮ್ಮ ಅಕಾಡೆಮಿಡ್ದು ಕೊಡುಗೈ ದಾನಿಲ್ನ ಸಹಕಾರದ್ದು ಕೊಡುಗೈ ದಾನಿಲು ಅವಿನ ಕೊರಿಯರು ದಾದ ಮಲ್ತ ಒಂಜಿ ಮರ್ಗಿಲ್ಡು ಅಕಾಡೆಮಿದ ಫಂಡ್ ಕೊರ್ಪುಲ ಕಜ್ಜಿ ಎಸಿ ಬಂಡಾರ್ಲಿ ಗೊತ್ತುಂಡು ಅಕಾಡೆಮಿ ಸಾಹಿತ್ಯಿಕವಾಯಿನ ಚುತ್ತನ ಚಟುವಟಿಕೆ ಕೊರಲಿ ಬನ್ನ ಫಂಡ್ ಈ ಪರಿಸ್ಥಿತಿಡೆ 1,000 ಜನ ಕಲಾವಿದರಿಗೆ ಸ್ಪಂದಿಸಯ ನಾಟಕ ರಂಗೋಡು ಚಲನಚಿತ್ರ ರಂಗೋಡು ಒಂಜಿ ಬೆರಳೆನಿಕದ ಜನಕ್ಕೆ ಮಾತ್ರ ಕೊರ್ರೆ ಇಂಕ್ಲಿಗೆ ಅವಕಾಶ ಆತೀನಿ ಮಾತ್ರೆಗಳು ಕೊರ್ರೆ ಆತುಜಿ ಅಂಡ ದೈವಾರಾಧನೆದ ಒಂಜಿ ಸಾಹಿತ್ಯಡ್ದು ಒಂಜಾತ ಅಕಾಡೆಮಿಗೆ ಮತ್ತೆ ಬೆರಿತಂಗ ಆತಂಡು ಆಯ್ತ ಮಾತ ವಿಭಾಗದ ಕಿಲೆಗಳ ಮಾತೆರೆಗಳ ಕೊರಪುನಂಚಿತ್ತನ ಒಂಜಿ ಸಾಧ್ಯತೆ ಎಂಕ್ಲಿಡ್ದ ಬತ್ತಂಡ ಅಪ್ಪಗ ಐಕ್ ಈ ಸಂದರ್ಭ ಆ ಸಂದರ್ಭದ ಎಂಕ್ಲಿಗೆ ಏರೆ ಬೆರಿತಾಂಗು ಕೊಡ್ತೀರ ಆ ಕೊಡುಗೈ ದಾನಿಲೆಯನ್ನು ಮೆಚ್ಚುವೆ ಎಂಕ್ಲಿಗೆ ಬಚ್ಪೆದ ಗೌರವಾನ್ವಿತ ಯಾದವ್ ಕೋಟ್ಯಾಂಡ್ರು ಕಡಂದಲೆ ಸುರೇಶ್ ಬಂಡಾರ್ಲು ಅಂಜನೆ ಎಂಕಲ್ನ ಪ್ರೆಸ್ಟೋ ಪಿಕ್ಕಲ್ಸ್ ದನಿ ಅಂಜನೆ ಎಂಗ್ಲ ಬೇತೆ ಜನ ಮಸ್ತು ಜನ ಉಪಕಾರ ಆತೀರ ಆ ಸಂದರ್ಭಡು ಸಾಧಾರಣ ಒಂಜಿ 4 ಲಕ್ಷ ರೂಪಾಯಿದ ಕಿಟ್ಟುಲೇನು ಮಾತೆರೆಗಳ ಪಟ್ಟೆರ ಅನುಕೂಲ ಅಂಡು ಐತೊಟ್ಟಿಗೆ ಎಂಗ್ಲು ಸಂಸ್ಕಾರ ಭಾರತಿನ ಬಾರಿ ಮೆಚ್ಚೋಡು ಸಾಧಾರಣ ಒಂಜಿ 30 ಜನಕ್ಕೆ ಸಂಸ್ಕಾರ ಭಾರತಿರ್ದು ಮುಜಿ 1,000 ರೂಪಾಯಿದ ಲೆಕ್ಕ ಅಕ್ಲೆ ಕೊರ್ಪನಂಚೊತ್ತನ ವ್ಯವಸ್ಥೆ ಅಂಡ ಆ ಸಂದರ್ಭಡು ಯಾರೊಂದೇನು ದಾಯ ಬಣ್ಣದುಳ್ಳೆಕೆಂಡ ಒಂದು ಪ್ರಸ್ತುತ ಈ ಪೊರ್ತುಗು ಕಲಾವಿದರು ಕೆಲವು ಜನ ಬತ್ತು ಕಲಾವಿದರು ಅಕಾಡೆಮಿಡ್ ಬತ್ತ ಬಂಡೇರಿ ಬನ್ನಿ ನಮ್ಮ CSI ಜೋಶ್ವಾ ಸರಿ ಅತ್ತತೆ ನಮಕ್ ಮಾತ ಕಲಾವಿದರು ಬತ್ತ ಬಂದಿರು ದಯಾನಂದಣ್ಣ ಒಂಜಿ ಕಾರ್ಯಕ್ರಮ ಮಲ್ಪಂದೆ ಎಂಕ್ಲೆಗೆ ಬೂರ ಎಂಗ್ಲ ಪ್ರತಿಭೆ ರಂಜಿತ್ ಸುವರ್ಣರು ದಯಮಲ್ತದೆ ಮತ್ತರ್ಮಗೆ ಬರಡು ಎಂಗಿಲ್ನ ಸಿನಿಮಾ ರಂಗದ ನಿರ್ದೇಶಕರೇ ರಂಜಿತ್ ನಮ್ಮ ಉಮೇಲು ಬಂಡ್ಪನಂಚಿತ್ತನ ಪ್ರಖ್ಯಾತ ಚಲನಚಿತ್ರಣ ತೂತ ಐತ ನಿರ್ದೇಶಕ ರಂಜಿತ್ ಸುವರ್ಣರು ನಮ್ಮೊಟ್ಟಿಗೆ ವಾಲಗಾತಿರೆ ಬಂದುಳೆ ಈ ಪೊರ್ತುಡು ದಾದ ಮಲ್ಪುನು ಅಪಗ ಎಂಕ ರಪ್ಪ ಮಂಡೆಗೆ ಪೋಯ್ನಿ AC ಬಂಡಾರ್ಲೆ ನಂಚಿತ್ತಿನ ನೇರ್ ದುಂಬುದ ಉಮಾನತ ಕೋಟೆಯನ್ ರಂಚಿತ್ತಿನ ಒಂಜಿ ದುಂಬುದ ಅಧ್ಯಕ್ಷರ ನಕಲು ಮಲ್ತೇನೆ ಎಡ್ಡೆ ಕೆಲಸ ಓಕೆಂಡ ಮೂಲು ಬೋಡಾಪಿನ ರಿಸೋರ್ಸ್ ಉಂಟು ನಮಕ್ ಎಂಚಿನ ಪುರ ಬಾರಿ ಸೋಕುದ ರಂಗವೇದಿಕೆ ಉಂಟು ನಮಕ್ ಬಾರಿ ಪೊರ್ಲ ಕಂಠದ ಸೌಂಡ್ ಸಿಸ್ಟಮ್ ಉಂಡು ಜನರೇಟರ್ ಉಂಡು ಬೊಕದಾದ ಬೋಡು ಒಂಜಿ ಕಲಾವಿದಾಗ ಕಲಾ ಪ್ರದರ್ಶನ ಮಲ್ಪೆರೆ ಬೋಡಾಪುನಂಚುತ್ತನ ಮಾತ ವ್ಯವಸ್ಥೆ ಉಂಡು ಅಪಗ ನಮಕ್ ಇನ್ನದ ಲೇಸಿಗೆ ಗೌರವಾನ್ವಿತ ಪ್ರಕೃತಿ ಫುಡ್ಸ್ದ ಗುರ್ಕಾರ್ರೆ ಪ್ರಕಾಶ್ ಪ್ರಭು ಮೇರ್ಲ ಮತ್ತರ್ಮಗವತ ವಾಲಗಾವಡು ಅಂಜನೆ ರಾಟ್ ಸುವರ್ಣ ಸಿಯಾ ನಿರ್ದೇಶಕರು ಆರ್ಲ ಬರಡು ಬಂದು ಕೆಂಡನ್ ಬಾ ಈ ಸಂದರ್ಭಡು ಎಂಕ್ಲೆಗೆ ಬತ್ತದ ಅಕಾಡೆಮಿ ಚಾವಡಿಗೆ ಪ್ರಥಮವಾದ ಬತ್ತ ಬಗ್ಗಿನ ಹಾಸ್ಯ ಕಲಾವಿದರು ದಾಯಕೆಂಡ ಅಕಲೊಂದು ಯಜ್ಞ ಎಂಕಲ್ನೊಟ್ಟಿಗುಂಡು ಕಡಬ ದಿನೇಶ್ ರೈಕಲು ಆರ್ನ ಪಿರೋಡು ಪೂರ ಬತ್ತೆರು ಕೋಡಪದವು ದಿನೇಶ್ ಅಣ್ಣಾದಿಪ್ಪು ಅಂಚನೆ ಕಡಬ ದಿನೇಶ್ ಅಣ್ಣಾದಿಪ್ಪು ಬೊಕ್ಕ ಎಂಕಲೊಟ್ಟಿಗೆ ಪ್ರಶಾಂತ್ ಸಿಕ್ಕಿ ಆರು ಮಾತೆರೆದು ಪಿರ ಉಂತುದಿತ್ತೇರು ಅಂಡ
ಯಕ್ಷ ಹಾಸ್ಯ ಒಂಜಿ ವೈಭವ ಮೂಲ ಮಲ್ತದಾಯ್ಬೊಕ್ಕ ಆಟ ಆಕಲ ಆಟ ಮಲ್ತದಾಯ್ಬೊಕ್ಕ ಪ್ರಶಾಂತ್ ಸಿಕೆ ಎಂಕ್ಲೆಗ್ ಪರಿಪೂರ್ಣವಾದ ಎಂಕಲೊಂಜಿ ಪ್ರೀತಿದೊಂಜಿ ಮೆಗ್ಗ್ಯಾದ ಮೂಲ ಪರಿಪೂರ್ಣ ಬೇಲೆ ಮಲ್ತೇರು ಒವೇ ರೀತಿದ ಪ್ರತಿಫಲಾಪೇಕ್ಷದ ಅಂತೆ ನಿರಂತರ ಆಟ ಆಂಡು ಐದೊಕ್ಕ ನಿರಂತರ ತಾಳಮದ್ದೆಳು ನಡತಂಡು 10 ದಿನ ಯೋಗಾಯ ನಡತಂಡು 10 ದಿನ ಮೂಲು ಹರಿಕಥಾ ಪರ್ಬ ನಡತಂಡು ತೊನ್ಸೆ ಪುಷ್ಕಳ್ ಕುಮಾರ್ ಮೊಗಲ್ಪುರ ಇತ್ತದು ನಮ್ಮ ಶೆಟ್ರುಪುರ ಸೇರಿದು 10 ದಿನದ ಹರಿಕಥಾ ಪರ್ಬ ನಡತಂಡು ಐದು ಬೊಕ್ಕೋ ನಮಕ್ 7 ದಿನದ ಯಕ್ಷಗಾನ ಕೂಡ ಜೋಕುಲ್ನ ಯಕ್ಷಗಾನಗೂ ತಯಾರಾತಂಡು ಕಡಬ ದಿನಶ್ರೇಕಲ್ನ ಸಾರಥ್ಯಡು ಬೊಕ್ಕ ರವಿ ಅಲಿವರನ್ನು ಕೊಡಂಜಿ ಯಕ್ಷಗಾನದ ತಂಡ ತಯಾರಾತಂಡು ನಿರಂತರ ಕಾರ್ಯಕ್ರಮ ಅಕಾಡೆಮಿಡ್ ನಿರಂತರ ಕಾರ್ಯಕ್ರಮ ಒಂದಕ್ಕೆ ಕಾರಣ ಇಂಚಿತ್ತಿನ ಈ ದುಂಬುದ ಅಧ್ಯಕ್ಷೆಯನ್ನು ಮಲ್ತೇನೆ ಎಡ್ಡೆ ಕೆಲಸ ಯಾನವೇನು ಏಪಲ ಎನ್ನೆಬೆ ದಯಬಂಡ ಒರಿಯೋರಿನ ಪುದರ್ಬಣಂದು ಬೋಪನ ದುಂಬುದ ಅಧ್ಯಕ್ಷನಕ್ಕಲು ಮುಲಿಂಚಿತ್ತನ ವ್ಯವಸ್ಥೆ ಮಲ್ತದೇರು ಅಕಾಡೆಮಿಗೆ ಸರಕಾರದ ಒಂದು ಇಂಚಿತ್ತಿನ ಚೌಕಟ್ಟಿತ್ತಂಡು ಇಂಚನೆ ಇಪ್ಪೋಡುಂತು ಅಂಡ ಅವನ ದೆತ್ತು ಬರಿಕಬಾಡಿ ರುಮಾನತ ಕೋಟೆ ಅಂಡ್ರು ಅಂಚತ್ತು ಎಂಕಲ್ನ ತುಳುವಪ್ಪೆನ ಒಂದು ಉಡಲ ಗುಂಡ ಒಂದು ಇಂಚನೆ ಇಪ್ಪೋಡು ಬಣಪನ ನಿಲಟ್ಟು ಸ್ವಂತ ಖರ್ಚಿಡು ಒವೇ ಕಾರಣಗೂ ಅಕಾಡೆಮಿದ ಖರ್ಚಿದ ತಂದೆ ಸ್ವಂತ ಖರ್ಚಿಡು ಭಾರಿ ಪೊರ್ಲ ಕಂಟದ ಡಿಸೈನ್ ಮಲ್ತದು ಈ ಹಾಲ್ ಆದಿಪ್ಪು ಮಿತ್ತದ ಮಲ್ಲ ಹಾಲ್ ಆದಿಪ್ಪು ಟೌನ್ ಹಾಲ್ ದಂಚೆತ್ತಿನ ಮಲ್ಲ ಹಾಲ್ ಒಂದಿನ ಸಂಪನ್ನ ಆಪನಂಚೆತ್ತಿನ ಸ್ಟ್ರಕ್ಚರ್ನ ಆರ್ನವೇ ಇಂಜಿನಿಯರ್ ಉಚಿತವಾದ ಮಲ್ತದು ಇನ್ನು ಮಲ್ತದೇರು ಅಂಡ ಐತ ಕಟ್ಟಡ ಅರ್ಧ ಅನಗಾರು ನಮ್ಮನೆ ಬುಡ್ದು ಆರು ರಾಜಕೀಯಗೆ ಪೋಯಿರು ಪ್ರಸ್ತುತ ನಮ್ಮ ಪಿರೋಡ್ ಆರ್ನ ಬೆರಿತಾಂಗಿ ಏಪಲುಂಡು ನಮಕ್ ಯಾನೊಂದೇನು ದಾಯ ಪಣಂತುಳ್ಳೆಕೆಂಡ ಇನಿತ ದಿನ ಈ ಮಹತ ಕಲಾವಿದರು ನಮ್ಮೊಟ್ಟಿಗೆ ಪರಿಪೂರ್ಣ ಬೆಂಬಲ ಕೊಡ್ತೇರು ಯಾನ ಮುರನಿರ್ದಿಂಚ ತೂಪುನೆ ನಾಟಕ ಪ್ರದರ್ಶನ ಮಲ್ಪೇರು ಪೂರ ಕಲಾವಿದರು ಅಕಲು ಪೂರ ನಮ್ಮೊಟ್ಟಿಗೆ ಸೇರಿದೇರು ಎಂಕ್ ಭಾರಿ ಮೆಚ್ಚಿಗೆ ಆಯ್ನಂಚೆತ್ತಿನ ಒಂಜಿ ಲೀಲಾವತಿ ಪೊಸಲಾಯಿ ಒಂಜಿ ಅಪ್ಪೇನು ವೈದ್ಯರು ಒಲಗಾತಿರವಳು ಆರ್ನ ಒಂಜಿ ತಂಡ ಅಕುಲು ಬತ್ತೇರು ಬೊಕ್ಕೋ ನಮ್ಮೊಟ್ಟಿಗೆ ಪ್ರವೀಣ್ ನೆಲಿಕಟ್ಟೆ ಅಂಜನೆ ಗಿರೀಶ್ ಹೊಳ್ಳ ಬೊಕ್ಕೋ ನಮಕ್ ಆನಿದ ದಿನಕ್ಕೆ ಕುಮಾರ್ ಅದ್ಯಪಾಡಿ ಐದು ಬೊಕ್ಕೋ ಸುಬ್ಬು ಸಂಟ್ಯಾರು ಬೊಕ್ಕೋ ಪವನ್ ಕಾಜಿಲ ಗೌರವಾನ್ವಿತ ಶಕ್ತಿನಗರ CSI ಜೋಶ್ವ ಚರ್ಚದ ಧರ್ಮಗುರುಕುಲ ಇಂಥ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ವಾಲಗಾತೀರಿ ರೆವರೆಂಡ್ ವಿನ್ಸೆಂಟ್ ಧರ್ಮಗುರುಕುಲ್ ನಮ್ಮೊಟ್ಟಿಗೆ ವಾಲಗಾತಿರ ಅರೇನು ಇಲ್ಲೆಸ್ಗೆ ವಾಲಗಾತಿರು ಬಂದುಳ್ಳಿ ಈ ಸಂದರ್ಭಡು ಯಾನು ಒಂದೇನು ದಾಯ ಪಣ್ಬೇಕೆಂಡ ಕಲಾವಿದರು ನಾಟಕ ಪ್ರದರ್ಶನ ಮಲ್ತದು ಅಕ್ಕ ಎಂಗಲ ಕಚೇರಿಗೆ ಬತ್ತ ಅಕ್ಕಲೊಂಜಿ ಸಂತೋಷ ತೂವೋಡು ಎಂಗಲ್ನ ಅಕಾಡೆಮಿಗೆ ಎಂಕಲ್ ಬರ್ರೆ ಎಂಕ್ಲಿಗೆ ಅವಕಾಶ ತಿಕ್ಕಂಡು ಎಂಗ್ಲೆ ಕಲಾ ಪ್ರದರ್ಶನ ಅವಕಾಶ ತಿಕ್ಕಂಡು ಅಕ್ಕಲೊಂಜಿ ಮನಸ್ಸದ ಒಂಜಿ ಖುಷಿ ಅವಿನೊಂಜಿ ಪಟ್ಟೊನ್ನಾಗ ಎಂಕ್ಲೆ ರೋಮಾಂಚನ ಅಂಡು ಪೂರ ಒಟ್ಟು ಉಂತದು ಮೂಲೊಂಜಿ ಭಾವಚಿತ್ರದೆತ್ತದು ಎಂಗಲ ಅಪ್ಪನ ಮಟ್ಟೆಲ್ಡು ಎಂಕಲು ಚಾಕಿರಿ ಮಲ್ಪುನು ಹಿಂಚುತ್ತಿನ ಅಕ್ಕಲೊಂಜಿ ಪಾತೆರ ಎಂಕ ಬಗ ಭಾರಿ ಹೆಮ್ಮೆ ಅಂಡು ದಾದಕೆಂಡ ಒಂಜಿ ಸಾಮಾನ್ಯ ಆದಿತ್ತಿನ ಎಂಗ್ಲ ತೋಜೊಂದಿತ್ತಿನ ಪ್ರಶಾಂತ್ ಸಿಕ್ಕೆ ಇಂಚಿತ್ತಿನ ಮಲ್ಲ ಕೆಲಸ ಮಲ್ತೇರು ಬೊಕ್ಕ ತುಯೇರ ಬೋನಾಗ ಪ್ರಶಾಂತ್ ಸಿಕ್ಕೆನ ಪ್ರಾಪ್ತಿ ತೆಲಿಕೆದ ಕಲಾವಿದರಿನ ತಂಡ ಮಸ್ತ್ ನಾಟಕದ ಕೆಲಸ ಕಜ್ಜ ಬೆಂತುಂಡು ಐದೊಕ ಯಕ್ಷಗಾನಡು ಹಾಸ್ಯಡು ಬೆತೆ ಬೇತೆ ರೀತಿಡು ಬೆಂತೇರು ಏನೊಂದು ದಾಯಿ ಬಣ್ಣದುಳ್ಳೆ ನಿರಂತರವಾಯಿನ ನಾಟಕಗಾನಗ ಎಂಗ್ಲ ಹಿರಿಯ ನಾಟಕ ರಂಗಭೂಮಿದ ಕಲಾವಿದರು ಪಂಡೇರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲಾದಿಪ್ಪು ಅತ್ತಂಡ ನಮ್ಮ ಬೆತೆ ಬೇತೆ ನಮ್ಮ ರಂಗಭೂಮಿದಾಕಲು ಎಂಕಲಿಗೆ ಸೂಚನೆ ಕೊರಿಯರು ಎಂಕಲ್ನ ಮಲ್ಲ ನಾಟಕ ಕಲಾವಿದರಿನ ಮಾತ್ರ ಲೆಪ್ಪುನತ್ತೆ ಎಲ್ಲಿಯ ಕಲಾವಿದರಿಗೆ ಅವಕಾಶ ಕೊರಲೆ ಪಂಡದು ಅವೇನು ಸಂಪನ್ನ ಮಲ್ತ ಬೊಕ್ಕಾಕಲು ಪಂಡೇರೆ ದಿನಕ್ಕೊರಿಯೋರಿಯನ ಪುದರ್ಡು ನಾಟಕನ ಸಮರ್ಪಣೆ ಮಲ್ಪುಲೆ ಸಂಸ್ಮರಣೆ ಮಲ್ಪುಲೆ ಅಪಗ ನಮಕ್ ನಾಟಕ ಅತ್ತಂಡ ಚಲನಚಿತ್ರ ಅತ್ತಂಡ ರಂಗಭೂಮಿಗೆ ಏರುಪುರ ತನ್ನ ಬದುಕನ್ನು ತೊಡಗಿಸಿದಾರ ಅಕಲ್ನ ಬದುಕು ಧನ್ಯ ಆಪುಂಡು ಐತೊಟ್ಟಿಗೆ ನಮ್ಮಲ ಅಕಾಡೆಮಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತಿಲೆ ಕಾಪುಂಡು ಬಣ್ಪನಂಚಿತ್ತು ನಂಜಿ ಸಂದೇಶ ಕೊರಿಯರು ಅಜ್ಜ ಪ್ರತಿದಿನ ಒಂಜೊಂಜಿ ಕಲಾವಿದರಿಗೆ ಅವಿನ ಸಂದೈತ ಮಲ್ತೊಂದುಳ್ಳ ಇನಿತ ದಿನ ಎಂಕಲ್ನ ಪ್ರೀತಿದ ಇನಿತ ದಿನ ಅರ್ನ ಸಾವಾಂಡ್ ಎಂಕಲ್ನ ಶಿವಾನಂದ ಕರ್ಕೇರ್ ಅಕಾಡೆಮಿದ ಸದಸ್ಯ ಆದಿತ್ತದು ನಮ್ಮ ಅಕಾಡೆಮಿ ಮಸ್ತ್ ಕಾರ್ಯಕ್ರಮಡು ಮುರನ್ಲ ಹರಿಕಥಾ ಪರಿಷತ್ತದ ಕಾರ್ಯಕ್ರಮಗಳು ಅಲ್ಲಿ ಪಾರು ಪಡೆದಿತ್ತೇರು ಆರ್ನ ಸಂಸ್ಮರಣಾರ್ಥ ಇನಿತ ದಿನದ ನಾಟಕನು ಅರೆಗೆ ಸಮರ್ಪಣೆ ಮಲ್ತೊಂದುಳ್ಳ ಇನಿತ ನಾಟಕದ ವಿಶೇಷತೆ ದಾದಂದ ನಿಕುಲು ಕೇನರು ಇನ್ನು ಜಾದೂಗಾರರು
ನಾಟಕ ಮಲ್ಪೇರಿ ಇಂಥ ದಿನ ಜಾದುಗಾರಿನಿ ವೇಷ ಮಾಡುವೇರು. ಹಿರಿಯ ಒಂಜಿ ಪತ್ರಕರ್ತರಡೋರಿ ಜಿತೇಂದ್ರ ಕುಂದೇಶ್ವರ್ ನಮ್ಮ ಜಾದುಗಾರನ ಚಿತ್ತನ ಕುದ್ರೋಳಿ ಗಣೇಶನ್ನೇ ಆರು ಮನ್ಪೇರು ಜಿತೇಂದ್ರ ಕುಂದೇಶ್ವರ್ ಪತ್ರಕರ್ತೆ ನಮ್ಮೊಟ್ಟಿಗೆ ಮಲ್ಪೇರು. ಅಂಚಿನ ಸದಾಶಿವ ಅಲ್ವ ತಲಪಾಡಿ ತಾಳಮದ್ದಳದ ಕ್ಷೇತ್ರಡು ಮೆಂಚಿನ ಚಿತ್ತನ ಸದಾಶಿವ ಆಳ್ವೇರಿನೇ ಪಾತ್ರ ಮಲ್ಪೇರು. ಕಡಬ ದಿನೇಶ್ ರೈಕುಲಿನ ಪಾತ್ರ ಮಣ್ತೊಂದುಳ್ಳೇರು. ನಮ್ಮ ಕುಡ್ಲದ ಗೌರವಾನ್ವಿತ ಪ್ರಿಯಾ ಹರೀಶ್ ಶೆಟ್ಟಿ ಆರು ನಮ್ಮೊಟ್ಟಿಗೆ ಪಾತ್ರ ಮಣ್ತೊಂದುಳ್ಳೇರು. ಐದು ಬೊಕ್ಕೋ ಧೀರಜ್ ರೈ ಸಂಪಾಜೆ ಯಾಕಡೆ ಬಾರಿ ಪೊರ್ಲುಡು ಪ್ರಾರ್ಥನೆ ಮಲ್ತನ ಚೇತನ ಧೀರಜ್ ರೈ ಸಂಪಾಜೆ ಯಕ್ಷಗಾನದ ಭಾಗವತರು ಏನೇ ಪಾತ್ರ ಮಣ್ತೊಂದುಳ್ಳೇರು. ನೃತ್ಯ ಕ್ಷೇತ್ರಡು ಮಲ್ಲ ಪುಗರ್ತೆ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಪೋಯಿನ ಚಿತ್ತನ ಡ್ಯಾನ್ಸರ್ ಸುಹಾನ್ ಏನೇ ಆರು ಪಾತ್ರ ಮಣ್ತೊಂದುಳ್ಳೇರು. ಅಂಚನೆ ಇನಿತ ದಿನ ಯಾನ್ಲ ಒಂಜಿ ಪಾತ್ರ ಮಲ್ಪೊಡು ಅಕಲ್ನ ಚೊರೆ ಚದಿ ಅಂಚೆ ಯಾನ್ಲ ವೇಷ ಮಣ್ತೊಂದುಳ್ಳೆ. ಅಂಚೆ ಒಟ್ಟು ನಾಟಕ ಇನಿತ ದಿನ ಸತ್ಯದ ಬಿರುವೇರು ಪಣಪನಂಚತ್ ನಾಟಕ ಅವನಿಗಳು ಮಲ್ತೊಂದುಳ್ಳ. ಇನಿತ ಈ ಕಾರ್ಯಕ್ರಮ ಅಕೇರಿದ ಸಮಾರೋಪದ ದಿನ ಯಾನ ಗೌರವಾನ್ವಿತ ಎ.ಸಿ. ಬಂಡಾರ್ಲೆನ ದುಂಬೆ ಭಾರಿ ಮಲ್ಲ ಅಭಿಮಾನಿ ದಾಯ ಅಭಿಮಾನಿ ಕೆಂಡ ಮಾತಿನಿಮ್ ನಗೆ ನುಡಿಯು ಮಾತಿನಿಮ್ ಹಗೆ ಕೊಲೆಯು ಮಾತಿನಿಮ್ ಸರ್ವ ಸಂಪದವು ಲೋಕದೊಳ್ಳು ಮಾತೆ ಮಾಣಿಕ್ಯ ಅಂದು ಪಣಪೇರು. ಮಾತೆರೆಲ್ಲ ಪಾತೆರಡು ಇಂಚ ಕಟ್ಟುಪಾಡು ಇಂಚ ಮೋಕೆ ಮಲ್ಪೊಡು ತನಕ ಅರ್ನ ಪ್ರತಿ ಒಂಜಿ ಈತಿಯಲ್ಲ ಬಾಲೆಡ್ದ ಬತ್ತನ ಈತ ಮಲ್ಲ ಪರಬೇರು ವರೆ ಮುಟ್ಟೋಗಲ ಒಂಜಿ ಸಮಾನ ಸ್ಕಂದ ತೆಡುತುಪ ನಾವು ಮೋಕೆಡೆ ಪಾತ್ರೆ ನಾವು ದಾಣನ್ನ ಪಣಪನಂಚೆತ್ತನ ಪಾತ್ರೆಗೂ ಎಂಚಿತ್ತಿನಕಲ ಉಡಲೆ ಉರ್ಕರ್ದು ಬರ್ಪುಂಡು ಅಂಚಿತ್ತಿನ ಯಾನ ಅಧ್ಯಕ್ಷಾಪನ ಸಂದರ್ಭಡ್ಲ ಬೋದಾರನ ಆಶೀರ್ವಾದ ದೆತ್ತೊಂದು ಬರ್ತದೆ ಯಾನ ಅಧ್ಯಕ್ಷಾತಿನ ಅದ್ರ ಕ್ಷೇತ್ರಗೂ ಪೋನಗಲ ಬಾರಿ ಪ್ರೀತಿ ಮಲ್ತದೇರೆ. ಇನಿತ ಕಾರ್ಯಕ್ರಮ ಈ ನಾಟಕ ರಂಗಭೂಮಿದ ಈ ಕಾರ್ಯಕ್ರಮ ಆರ್ಲಾ ಒಂಜಿ ನಾಟಕ ಕಲಾವಿದೆ ಆರ್ನ ಕೈಟ್ಟೆ ಸಮಾರೋಪದ ಒಂಜಿ ಉದ್ಘಾಟನೆ ತುಡರ ಅರ್ಲ ಒಡು ಪಣಪನಂಚಿತ್ತನ ಎಂಕಲ ಸಂಕಲ್ಪ ಇಂಥ ಕಾರ್ಯಕ್ರಮ ಗೌರವಾನ್ವಿತ ಎಂಕಲ್ನ ಹಿರಿಯರು ಎ.ಸಿ. ಬಂಡಾರ್ಲು ವಾಲಗಾತೆರು ಅರೆನ ಗೌರವಪೂರ್ವಕವಾದ ಆರ್ನ ಆಶೀರ್ವಾದ ನಟ್ಟೊಂದು ಈ ಲೇಸಿಗೆ ಅರೆನ ಮೋಕೆಡಿ ಎತ್ಕೊಳೋದಿಲ್ಲ. ಅರೆಗೆ ಎಂಕಲ್ನ ಸದಸ್ಯರಡು ವರಿಯ ಚಿತ್ತನ ಗೌರವಾನ್ವಿತ ನಿಟ್ಟೆ ಶಶಿಧರ್ ಶೆಟ್ರಿ ಅರೆಗೆ ನೆಂಪು ಕಾಣಿಕೆದ ಒಟ್ಟಿಗೆ ಅರೆನ ಮೋಕೆಡೆ ಎದುಕೊಂಡು ಬಂದ ಕೇಂಡನ್ ಬಾ. ಎಂಕಲ್ನೊಟ್ಟಿಗೆ ಇನ್ನೇ ಬಾರಿ ವಿಶೇಷವಾದ ನುಳಿಯಾಳು ಗೊತ್ತು ಚಿತ್ತರಂಜನ್ ರೈಕುಲುಳ್ಳೇರು ಯಕ್ಷಗಾನ ನಮ್ಮ ಕಲಾಪೋಷಕೆ ಉದ್ಯಮಿ ಮಾತಿರ್ದಲ ಮಲ್ಲ ಶ್ರೀಮಂತಿಕೆ ಬಂಡ ಹೃದಯ ಶ್ರೀಮಂತಿಕೆ ಎತ್ತಿನಾರು ನುಳಿಯಾಳು ಗುತ್ತು ಬಂಡ ನಮಕ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿನಂಚಿತ್ತಿನಾರ್ನ ಒಂಜಿ ಮೂಲ ಸಾನ್ನಿಧ್ಯದ ಇಲ್ಲೇ ನುಳಿಯಾಳು ಗುತ್ತು ಅಡೆ ಪೋದಿತ್ತ ನುಳಿಯಾಳು ಗುತ್ತದ ಚಿತ್ತಣ್ಣೆ ಇನಿತ ನಮ್ಮ ಲೇಸಿಡ್ ವಾಲಗಾತೆರೆ ಅಸಂಖ್ಯ ಈ ಕೊರೋನಾದ ಸಂದರ್ಭಡು ಒಜಾತ್ ದಂಡದ ರಾಜ್ಯಡು ಸೋತು ಪೋಯಿನಂಚಿತ್ತಿನ ಉದ್ಯೋಗಿಲೆಗೆ ಮಸ್ತ್ ಸಹಕಾರ ಮಲ್ತನಾರು ಎಂಗ್ಲ ಪ್ರೀತಿದ ನುಳಿಯಾಳು ಗುತ್ತು ಚಿತ್ತರಂಜನ್ ಶೆಟ್ರು ಅರೆ ನಿಂತ ಲೇಸಿಗೆ ಉಡಲು ದಿಂಜಿದು ಮೋಕಡಿ ಎದ್ಕೊನುವ ಚಿತ್ತಣ್ಣೆ ಎನ್ನ ಭಾರಿ ಪ್ರೀತಿದನ್ನೇ ಎನ್ನ ಪ್ರತಿ ಕಷ್ಟ ಕಾಲುಗಳ ಎನ್ನ ಪಿರವಡು ಬೆರಿತಾಂಗುಂತುನಾರು ಅರೆ ನಿಂತ ಲೇಸಿಗೆ ಅರಿನ ಗೌರವಪೂರ್ವಕವಾದ ಎನ್ನ ಮೋಕೆಡಿ ಎದ್ಕೊಳೋದಿಲ್ಲ. ಅರೆಗೆ ನೆಂಪು ಕಾಣಿಕೆ ಕೊಡ್ದು ಎಂಗಲ್ನ ಸುಕನ್ಯ ಮೇರೆ ಬತ್ತದೆ ಅರೆಗೆ ನೆಂಪು ಕಾಣಿಕೆ ಕೊಡ್ದು ಮೋಕೆಡಿ ಎತ್ಕೊಂಡು ಬಂದು ಕೇಂಡವ್ನ ಬಂದುಳೆ ಎಂಗಲ್ನೊಟ್ಟಿಗೆ ಬಾರಿ ವಿಶೇಷವಾದ ಏನಿತ ದಿನ CSI ಜೋಶ್ವ ಚರ್ಚ್ದ ಶಕ್ತಿನಗರದ ಧರ್ಮಗುರುಕುಲು ರೆವರೆನ್ ವಿನ್ಸೆಂಟ್ ಅರೆ ವಾಲಗಾತೆರೆ ಮೇದನೆ ಮಲ್ಪುನಾರು ಐತೊಟ್ಟಿಗೆ ತುಳು ನಾಟಕ ತುಳು ರಂಗಭೂಮಿ ಬಂಡಾರಿಗೆ ಭಾರಿ ಪ್ರೀತಿ ತುಳು ಮಲ್ತು ಬರವುದ ಬೆನ್ನಿಲ ಬೆಂತಿನಾರು ಇಂಥ ಲೇಸಿಗೆ ಅರಿನ ಅರ್ತಿಪಿರ್ತಿಡು ಮೋಕೆಡು ಎದುಕೊನೊಂದಿಲ್ಲ. ಚೇತಕ್ ಪೂಜಾರ್ಲು ಮೇರೆಗೆ ಬರ್ತದೆ ನೆಂಪು ಕಾಣಿಕೆಯನ್ನು ಕೊಡ್ದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೇಂಡನ್ ಬಾ. ಎಂಗಲ್ನೊಟ್ಟಿಗೆ ಇನಿ ಹಿರಿಯ ಚಲನಚಿತ್ರ ನಟಿ ಅಂಡ ಒಂಜಿ 10-18 ವರ್ಷ ಪ್ರಾಯದ ಲತ್ತು ಪ್ರಾಯದ ಪೊಣ್ಣು ಬಾಲದ ಲೆಕ್ಕ ತೋಜೇರಿ ಎಂಕಲ್ ಅಕ್ಕ ಎನ್ನ ಪ್ರೀತಿದ ಅಕ್ಕ ದಯಕೆಂಡ ಇನಿ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಸರೋಜಿನಿ ಶೆಟ್ರು ಬಂಡ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಬಂಡ ಸರೋಜಿನಿ ಶೆಟ್ರು ದಯಕೆಂಡ ಸರೋಜಿನಿ ಅಕ್ಕನ ಒಂಜಿ ತೆಲಿಕೆದ ಮೋನೆ ಬೊಕ್ಕ ಹೊಸ ಕಲಾವಿದರಿಗೂ ನಿನ್ನದ ಆಪುಣ ಬಣ್ಪನಂಚೆತ್ತನ ಪ್ರೋತ್ಸಾಹ ಕೊರ್ಪನಂಚೆತ್ತನ ಗುಣ ಬೊಕ್ಕ ಮಾತೆರೆಡ್ಲ
ಒಂಜಿ ಕುಶಲರ್ತಿಡ್ ಮಾತಿನಲ್ಲ ಆದರ್ತು ಕೊನಪುನಂಚಿತ್ತನ ಗುಣ ಸರೋಜಿನಕ್ಕನ ಬೊಕ ಭಾರಿ ರಂಗಭೂಮಿದ ಬಗ್ಗೆ ಭಾರಿ ಗೌರವ ಭಾರಿ ಭಕ್ತಿ ಗೌರವರ್ದಲ ಮಿತ್ತು ಅರೆಗೆ ಭಕ್ತಿ ಅಂಚಿತ್ತಿನ ಸರೋಜಿನಕ್ಕ ಎಂಕಲ ಅಕಾಡೆಮಿದ ಮಾಜಿ ಸದಸ್ಯರ್ಲಂದು ಈನಿತ ಲೇಸಿಡ್ ಬಾಲಗಾತೆರು ಅರೆಗೆ ಎಂಕಲ್ನ ಸಿಬ್ಬಂದಿ ಆಯ್ನಂಚಿತ್ತನ ಸೌಮಿತ ಮೇರೆ ಬತ್ತದೆ ನೆಂಪು ಕಾಣಿಕೆ ಕೊಡ್ದಾರೆ ಲೇಸಿಗೆ ಮೊಕ್ಕೆಡಿ ಎತ್ಕೊಂಡು ಬಂದು ಕೆಂಡನ್ ಎಂಕುಲ್ನೊಟ್ಟಿಗೆ ಇನ್ನಿತ ದಿನ ಬಿಲ್ಲವ ಯುವ ವೇದಿಕೆದ ಬರಿ ಮಲ್ಲ ಬೆನ್ನೆ ಬೆನ್ನೊಂದಿತ್ತಿನಾರು ಬಿಲ್ಲವ ಕುಲಕ್ಕೆ ಮಲ್ಲ ಪುಗರ್ತೆ ಬಡೆಯಿನಂಚಿತ್ತಿನ ಬಂಡ ಪೆರ್ಮೆ ಪಡೆ ಪುನಂಚಿತ್ತಿನ ನಮ್ಮ ಮಾತು ಬಿಲ್ಲವ ಕುಲಕ್ಕೆ ಮಾತಾಡತ್ತೆ ತುಳುವನಾಡಿಗೆ ಒಂಜಿ ಅಪ್ಪೆ ಆಯಿನಂಚಿತ್ತಿನ ದೇಯಿ ಬೈದಿತ್ತಿನ ಆ ಗೆಜ್ಜೆಗಿರಿತ ಸಾನ್ನಿಧ್ಯದ ಪ್ರಧಾನ ಕಾರ್ಯಂತೇರು ಎಂಕಲ್ನ ಚಿಲಿಂಬಿದ ಗೌರವಾನ್ವಿತ ರವಿ ಪೂಜಾರ್ಲು ಎನ್ನ ಭಾರಿ ಪ್ರೀತಿದ ಅಣ್ಣೆ ಎಂಕಲ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳನ್ನು ಧರ್ಮನೇಮದ ಚಟುವಟಿಕೆಗಳ ಒಂಜಿ ಮುಟ್ಟು ದುಂಬಾದ ಬತ್ತಿನಾರು ರವಿ ಪೂಜಾರ್ಲು ಎಂಕಲ್ನ ಪ್ರತಿ ಕಷ್ಟ ಸುಖಗಳ ಸ್ಪಂದಿಸವೇರು ಏಪ ತುಂಡ್ಲ ಎನ್ನೊಟ್ಟಿಗೆ ಭಾರಿ ಒಡನಾಟೊಡಿತ್ತಿನಾರು ರವಿ ಪೂಜಾರ್ಲು ನಿಂತ ಲೇಸಿಗೆ ಅರ್ತಿ ಬಿಡ್ತಿದ್ದು ಮೋಕಿಡು ಎತ್ಕೊಳೋದಿಲ್ಲ ಅರೆಗೆ ಎಂಕಲ್ನ ಗೌರವಾನ್ವಿತ ಸಂತೋಷ್ ಪೂಜಾರ್ಲು ಬತ್ತ ನೆಂಪು ಕಾಣಿಕೆ ಕೊಡ್ದಾರೆ ಗೌರವಿಸೋಡು ಬಂದ ಕೆಂಡನ್ ಬಂದುಳೆ ಯಾನೆ ದೂರದ ಕುವೈಟ್ಗೆ ಬೋದಿತ್ತೆ ಬೆಹರಿನ್ಗೆ ಬೋದಿತ್ತೆ ಬೆಹರಿನ್ ಬಿಲ್ಲವಾಸ್ ಕಾರ್ಯಕ್ರಮ ಅವಾಗ ಅಕುಲು ಅಲ್ತರದ ಊರುಡ್ದು ಕೊಂಚ ಜತೆ ಕೊರಿಯರು ಬೇರೆನೊಟ್ಟಿಗೆ ಓಡಿ ಇರಂತು ಎಂಕ್ ಓಡೆ ಮುಟ್ಟ ಆರೊಂಜಿ ಸಂಬಂಧ ಇರಬೊಕ್ಕ ಕೇಂಡ ಎನ್ನ ಸ್ವಂತ ಒಂಜಿ ಪಲಯವ ರೀತಿ ಎಂಕ್ಲೇನು ಮೋಕೆ ಮನ್ಪಿರಿ ಇನಿ ಮುಟ್ಟೋ ಬೊಕ್ಕ ತುಯ್ಯರವನ ಆರ್ನ ಉಡುಪಿಗೆ ಪೋದಾನ ಗೊತ್ತು ಈ ಜನ ಈತ್ ಮಲ್ಲ ಮೇರೆ ಒಂಜಿ PWD ಕಾಂಟ್ರಾಕ್ಟರ್ ಆದಿತ್ಯನಂಚತನ ಗೌರವಾನ್ವಿತ ನಿತೇಶ್ ಅಣ್ಣೆ ಎಂಕಲ ಪ್ರೀತಿ ರಿತೇಶ್ ಅಣ್ಣೆ ಆರ್ನ ಅಕಲ್ನ ಮೆಗ್ಗಿ ಬಾಲೆನ ರಿತೇಶ್ ಅಕಲ ಮೆಗ್ಗಿ ಬಾಲೆನ ಪುದಾರೆ ರಿತೇಶ್ ಅಣ್ಣೆ ಇನ್ನಿತ ಕೊಡುಗೈ ದಾನಿಲ ಅಂದು ನಮ್ಮ ಮಾತಬುರ್ದು ಕಲಾ ಪ್ರೇಮಿಲ ಅಂದು ಕಲಾ ಪೋಷಕೆಲ ಅಂದು ಗೌರವಾನ್ವಿತ ರಿತೇಶ್ ಪೂಜಾರ್ಲು ನಮ್ಮೊಟ್ಟಿಗುಳ್ಳೇರು ಅರೇನು ಈ ಲೇಸಿಗೆ ಎಂಕಲ್ನ ಸಿಬ್ಬಂದಿ ಆಯ್ನಂಚೊತ್ತನ ಯೋಗೀಶ್ ಶೆಟ್ರು ಬತ್ತದೆ ನೆಂಪು ಕಾಣಿಕೆ ಕೊಡ್ದು ಲೇಸಿಗೆ ಮೊಕ್ಕಡಿ ಎತ್ಕೊಂಡು ಬಂದು ಕೆಂಡನ್ ಬಾ ಎನ್ನ ಕಲಾಸಕ್ತಿಗೆ ಒಂಜಾತ್ ನೀರು ಮೈತಿನಂಚಿತ್ತಿನ ಬೊಕ ಯಾನು ಏಪಲ ಭಾರಿ ಮೋಕೆ ಮಲ್ಪುನಂಚಿತ್ತಿನ ಒಂಜಿ ಗೌರವ ದೃಷ್ಟಿಡು ಅಬ್ಬ ಇಂಚಲ ಒಂಜಿ ನಟನೆ ಮಲ್ಪೆರೆ ಆಪುಣ ಅಂದು ಎನ್ನುನಂಚಿತ್ತಿನ ಒಂಜಿ ನಾಟಕ ರಂಗದ ಒಂಜಿ ಅದ್ಭುತ ಪ್ರತಿಭೆ ಅವಲ ಕಳಪಾತ್ರಗೂ ಅವೇನು ಅರೆಗೆ ಸರಿಸಾಟಿ ಯಾನು ತುಳುನಾಡು ಯಾನು ದುಂಬುದ ಕುಲಿತ್ತೇರು ಪ್ರಸ್ತುತ ಪರಿಸ್ಥಿತಿ ಯಾನು ತೂತುಜಿ ಎಂಗಲ ಚೇತನ್ ರೈ ಮಾಣಿ ಒಂಜಿ ಅಫ್ಜಲ್ ಖಾನ್ ಆರು ಮಲ್ತೇರಂದಂಡ ಅವ ಐಕ್ ಸಜೀವವಾದ ಆನಿದ ಅಫ್ಜಲ್ ಖಾನ್ ಶಿವಾಜಿನ ಎದುರು ಬತ್ತಂತಿನ ಆರು ಬತ್ತು ಉಂತೀರ ಪಣ್ಪನಂಚಿತ್ತಿನ ಭಾವನೆ ಚೇತನಣ್ಣೆ ಅಂಚಿತ್ತಿನ ಆರ್ನ ಪಾತ್ರ ಮಾತ್ರ ಕಳ ಪಾತ್ರ ಅಂಡ ಆರ್ನ ಹೃದಯ ಹೀರೋ ಪಾತ್ರ ಏಪತ್ತುಂಡ್ಲ ಆರ್ನ ಬಾಯಿಡು ಬರ್ಪನೆ ದೇವರೇ ಪಣಪನ ಶಬ್ದ ಮಾತೆರಡ್ಲ ಅಂಚಿತ್ತಿನ ಚೇತನ್ ರೈ ಮಾಣಿ ನಮ್ಮೊಟ್ಟಿಗೆ ಒಲಗಾತೆರು ಅರಣಿನಿತ ಲೇಸಿಗೆ ಮೋಕೆಡು ಎದುಕೊಳೋದಿಲ್ಲ ಎಂಗ್ಲ ಪ್ರಶಾಂತ್ ಎಂಗ್ಲ ಸಿಬ್ಬಂದಿ ಪ್ರಶಾಂತ್ ಬತ್ತದೆ ಮೇರೆಗೆ ನೆಂಪು ಕಾಣಿಕೆ ಕೊರದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೆಂಡನ್ ಬಾ ಎಂಗುಲೊಟ್ಟಿಗೆ ಬರೀ ವಿಶೇಷವಾದಿನಿ ಯಕ್ಷಗಾನ ಪ್ರಸಂಗಕರ್ತೆ ನಾಟಕಕಾರೆ ಗೌರವಾನ್ವಿತ GK ಶ್ರೀನಿವಾಸ್ ಸಾಲಿಯಾಂಡ್ರೆ ವಾಲಗಾತೆರೆ ಖಾಲಿ ಯಕ್ಷಗಾನ ಮಾತ್ರ ಈ ಸರ್ತಿ ಚಲನಚಿತ್ರದ ನಿರ್ಮಾಣಗಳ ಒಂಜಿ ಪದ್ಯದೀತೆರೆ ಒಂಜಿ ಕಿರು ಚಿತ್ರ ಮಲ್ತದೇರೆ ಅಮಾಸೆ ನನ್ನ ಎಲ್ಲ ಒಂಜಿ ತಾರೀಕಿಗೆ ಆ ಬಿಡುಗಡೆ ಹಾಪುಂಡು ಶ್ರೀನಿವಾಸ್ ಸಾಲಿಯಾಂಡ್ರೆ ನಮ್ಮ ಅಕಾಡೆಮಿದ ಕಷ್ಟಕಾಲದ ಕಲಾವಿದರಿಗೆ ಸ್ಪಂದಿಸದ ಯಕ್ಷಗಾನದಕ್ಕೆ ಭಾರಿ ಸಹಕಾರ ಕೊಡ್ತೇವೆ ಶ್ರೀನಿವಾಸ್ ಸಾಲಿಯಾಂಡ್ರೆ ನೀ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಎಂಗಲ ಅಕಾಡೆಮಿದ ಸಿಬ್ಬಂದಿ ಚಿತ್ರಾಕ್ಷಿ ಮೇರೆ ಬತ್ತದೆ ಮೇರೆಗೆ ನೆಂಪು ಕಾಣಿಕೆ ಕೊಡ್ದು ಮೇರೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೆಂಡನ್ ಬಾ
ಬಂದುಳೆ ಎಂಗಲ ಉಮಿಲಿ ಚಿತ್ರದ ನಿರ್ಮಾಪಕರು ನಿರ್ದೇಶಕರು ರಂಜಿತ್ ಸುವರ್ಣ ಇನ್ನು ಬಾರಿ ಪುಗರ್ತೆಬೇನೆ ಎಂಕಲ್ನ ಅರವಿಂದ್ ಅಣ್ಣನ ದಾದಾಪುರ ಮಲ್ತು ಬಾಡ್ದಿರಾರು ಅಜ್ಜಿತ್ತನ ಅರೇನು ಈ ಲೇಸಿಗೆ ಬಾರಿ ಪ್ರೀತಿಡೆ ಎಂಕಲು ಎತ್ಕೊಳೋದಿಲ್ಲ ತುಳು ರಂಗಭೂಮಿತೆ ಚಲನಚಿತ್ರ ಬಾರಿ ಕಷ್ಟದ ಕಾಲ ಉಂಡು ಅರೇನ್ಲ ಈ ಲೇಸಿಗೆ ಮೋಕಡಿ ಎತ್ಕೊಳೋದಿಲ್ಲ ಮೇರೆಗೆ ಎಂಕಲ್ನ ರವಿ ಅಣ್ಣೆ ರವಿ ಬಿ ಎಂ ಮೇರೆಗೆ ನೆಂಪು ಕಾಣಿಕೆ ಕೊಡ್ತು ಲೇಸಿಗೆ ಮೋಕಡಿ ಎತ್ಕೊಂಡು ಬಂದು ಕೇಳನ್ ಬಾ ಇನ್ನಿತ ದಿನ ಪ್ರಕೃತಿ ಫುಡ್ಸ್ ಮಾಲಕೆರ ಚಿತ್ತನ ಕೊಡುಗೆ ದಾನೆ ಎಂಗಲ್ನ ಕಲಾ ಪೋಷಕ್ಕೆ ಗೌರವಂತ ಪ್ರಕಾಶ್ ಪ್ರಭು ಲೇಸಿನ ಬಾಲಗಾತಿರು ಅರೆಲ್ಲ ಈ ಲೇಸಿಗೆ ಮೋಕಡಿ ಎತ್ಕೊಳೋದಿಲ್ಲ ಮೇರೆಗೆ ನರೇಂದ್ರ ಕೆರೆಕಾಡು ಮೇರೆ ಪೋದು ನೆಂಪು ಕಾಣಿಕೆ ದೊಟ್ಟಿಗೆ ಅರಿನ ಗೌರವಿಸೋಡು ಬಂದು ಕೇಂಡನ್ ಬಾ ಎಂಗಲ್ನ ನಿಟ್ಟೆ ಶಶಿಧರ್ ಶೆಟ್ರಿ ಎಂಗೊಂಜಿ ಬಾರಿ ನಿಟ್ಟೆ ಶಶಿಧರ್ ನಾನು ಮುಕ್ತವಾದ ಪನ್ಪನೆ ನಿಟ್ಟೆ ಶಶಿಧರ್ ಶೆಟ್ರನ ಬಗ್ಗೆ ಎಂಗೆ ಬಾರಿ ಹೆಮ್ಮೆ ಬೊಕ್ಕ ಬಾರಿ ಗೌರವ ಆರು ವಾಸ್ತವ ಪುಂಡ ತುಳು ಅಕಾಡೆಮಿದ ಅಧ್ಯಕ್ಷ ಆಕಾಂಕ್ಷಿ ಆದಿತ್ಯರು ಅಕಾಡೆಮಿದ ಅಧ್ಯಕ್ಷ ಆಕಾಂಕ್ಷಿ ಆದಿತ್ಯರು ಎಂಡೆಲ್ಲ ಪಂಡಿತ್ತೇರು ಕತ್ತಲ್ ಸರ್ ಎಂಗ್ಲೆ ಸಪೋರ್ಟ್ ಮಲ್ಪಡೊಂದು ಅರೆಗೆ ಸರ್ಕಾರ ಪ್ರಸ್ತುತ ಕೆಲವೊಂದು ನಿಯಮಾವಳಿದ ಅನ್ವಯ ಏನನ ಅಧ್ಯಕ್ಷ ಮಂತದಾನಗ ಅರೆಗೆ ಸದಸ್ಯತ್ವ ಕೊರಿಯರು ವಾ ಕಾರಣಗಳಾರು ಸದಸ್ಯತ್ವದ ಪಿರಾಜಾರಿಜರು ಆರು ಅಕಾಡೆಮಿಗೆ ಬತ್ತದು ಎಂಡ ರಡ್ಡು ಕೈ ಬತ್ತ ಬಂಡೇರು ಅಧ್ಯಕ್ಷರು ಇರ್ನ ಪಿರವೆಂಕುಲು ಏಪಲವುಲ್ಲ ಅಧ್ಯಕ್ಷ ಆಕಾಂಕ್ಷಿಯಾನ ಆದಿತ್ಯನಂದು ಇರ್ನ ಅವಧಿದ ಅಧಿಕಾರ ಅವಧಿದ ಕಡೆವರೆ ಮುಟ್ಟೋಗಲ ಇರ್ನ ಬೆರಿತಾಂಗ್ ಯಾನುಲ್ಲ ಏರು ಎಂಚಿತ್ತಿನ ಸಮಸ್ಯೆ ಬತ್ತಣ್ಲ ಇರ್ನ ಪಿರವೆಂಕುಲು ಬೆರಿಕೊಡ್ದೆಂಕುಲು ಉಲ್ಲಾ ಪಣ್ಪಿನ ಮಲ್ಲ ಪಾತೆರ ಇನಿವರೆ ಮುಟ್ಟೋಗಲ ಎಂಕಲ್ನ ನಿಟ್ಟೆ ಶಶಿಧರ್ ಶೆಟ್ರ ಆತ್ ಎಂಕ ಅರೆಗೆ ಭಾರಿ ಗೌರವ ಭಾವನೆ ಅಂಚಿತ್ತಿನ ನಿಟ್ಟೆ ಶಶಿಧರ್ ಶೆಟ್ರು ಎಂಕಲ್ನ ವಾ ಲೆಪ್ಪು ಬತ್ತಣ್ಲ ಆರು ವಾ ಕಾರಣಗಳ ಇನ್ನು ಉದ್ಯಮದಾರು ಒತ್ತಡೋಡುಳ್ಳೇರು ಪಾಪ ಆಂಡಲ ಬತ್ತದ ಪ್ರತಿ ಒಂಜಿ ಚಟುವಟಿಕೆಗಳ ಸ್ಪಂದಿಸವರೆ ಎಂಗ್ಲ ಅಕಾಡೆಮಿದ ಹಿರಿಯಣ್ಣೆ ನಿಟ್ಟೆ ಶಶಿಧರ್ ಶೆಟ್ರು ಅರಿನ ಅರ್ತಿ ಬಿಡ್ತಿಡು ಮೋಕಡಿ ಎತ್ಕೊಳೋದಿಲ್ಲ ಗೌರವಾನ್ವಿತ ನಾಗೇಶ್ ಕುಲಾಲ್ರಿ ಬತ್ತರ್ಮೆಗೆ ಬತ್ತದೆ ಮೇರೆಗೆ ನೆಂಪು ಕಾಣಿಕೆ ಕೊಡ್ದಾರಿನ ಮೋಕಡಿ ಎತ್ಕೊಂಡು ಅಂಚೆ ನಾಗೇಶ್ ಅಣ್ಣೆ ಮತ್ತಾರ್ಬಿಡು ವಾಲಗಾವಡು ಬೊಕ್ಕ ವೇದಿಕೆ ಚಿತ್ತನ ಎಂಗಲ್ನ ತುಳುವ ಬಳ್ಳಿ ಪ್ರತಿಷ್ಠಾನದ ಗುರುಕಾರೆ ಗೌರವಾನ್ವಿತ ಯಾದವ್ ಕೋಟ್ಯಾನ್ರಿ ಮುರನಿಡ್ದು ಇನಿವಾರೆ ಮುಟ್ಟ ಪ್ರತಿದಿನ ಕಲಾವಿದರಿಗರಡ್ಡೆ ಗಂಜಿಪಾಡ್ನ ಬೀರ ಬೆರ್ತಲ್ಡು ಯಾದವ್ ಕೋಟ್ಯಾನ್ರನ ಮಸ್ತ್ ಬೇಲೆ ಉಂಡು ಯಾದವ್ ಕೋಟ್ಯಾನ್ರೆ ನಮ್ಮೊಟ್ಟಿಗೆ ಸುರುಡ್ದ ಅಕೇರಿ ಬರೆ ಮುಟ್ಟ ಎಂಗಳೊಟ್ಟಿಗೆ ಭಾರಿ ಸಹಕಾರ ಕೊಡ್ತೀರಿ ಅಂಚಿತ್ತಿನ ಯಾದವ್ ಕೋಟ್ಯಾನ್ರು ಎನ್ನ ಪ್ರೀತಿದ ಅಣ್ಣೆ ಇನ್ನು ಪ್ರತಿ ಕಾರ್ಯಕ್ರಮಗಳ ಎನ್ನ ಸ್ಥೈರ್ಯ ಕುಗ್ಗುನಂಚಿತ್ತನ ಸಂದರ್ಭಡು ರಪ್ಪ ಬತ್ತದು ಯಾದವಣ್ಣೆ ನನ್ನ ಪುಗೆಲು ಕೊಡ್ದು ದೇರಿಪೇರು ದಯಬಂಡ ಎನ್ನ ಭಾರಿ ಮೋಕೆದ ಸಹೋದರನ ಪ್ರೀತಿಯಂಕ ಯಾದವನ್ನೇ ಕೊರ್ಪೇರು ಯಾದವಣ್ಣನ ಎಪ್ಪಲ ಮದಪೆರೆಜ್ಜಿ ಯಾದವ ಕೋಟ್ಯಾನ್ರನು ಇನ್ನು ಯಾನ್ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಮೇರೆಗೆ ನಮ್ಮ ನರೇಂದ್ರ ಕೆರೆಕಾಡು ನೆಂಪು ಕಾಣಿಕೆ ಕೊಡ್ದು ಮೋಕೆಡಿ ಎತ್ಕೊಂಡು ಬಂದು ಕೇಂಡನ್ ಬಾ ನಮ್ಮೊಟ್ಟಿಗೆ ಎಂಗ್ಲಿಗೆ ಪುಗೆಲು ಕೊಡ್ದು ಎಂಗಳೊಟ್ಟಿಗೆ ನಿರಂತರವಾದ ಸಹಕಾರ ಕೊರ್ಪನಾರು ಎಂಗಲ್ನ ಸದಸ್ಯರ ನಕಲು ಐಟ್ ಎಂಗ್ಲ ಪ್ರೀತಿದ ನಾಗೇಶ್ ಕುಲಾಲ್ರಿ ಎಂಗ್ಲ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ಒಟ್ಟಿಗೆ ಮಸ್ತ್ ಕೆಲಸ ಮಲ್ತಿನಾರು ಐತೊಟ್ಟಿಗೆ ಸ್ವರ್ಣಕುಂಭ ವಿವಿಧೋದ್ದೇಶ ಯೋಜನೆದ ಗುರುಕಾರ್ಯ ಆದ ಬೇಲೆ ಮಲ್ತಿನಾರು ಇನ್ನು ಎಂಗ್ಲ ಅಕಾಡೆಮಿದ ಸದಸ್ಯೆ ಮಿರನ್ ಎಂಗಲ್ನ ಅಕಾಡೆಮಿದ ಸಿಬ್ಬಂದಿ ಆಯ್ನ ಚಿತ್ತಿನ ಪೂರ್ಣಿಮಕ್ಕ ಮೇರೆ ಬತ್ತದೆ ಮೇರೆಗೆ ನೆಂಪು ಕಾಣಿಕೆ ಕೊಡ್ದಾರೇನೆ ಎದುಕೋನ ಬಣ್ಣ ಕೇಂಡನ್ ಬಾ ಎಂಗಲ್ನ ನರೇಂದ್ರಣ್ಣೆ ಎಂಗಲ ಪ್ರತಿ ಕಾರ್ಯಕ್ರಮಡ್ಲ ಎಂಗಲ್ನ ಅಕಾಡೆಮಿದ ಒಂಜಿ ಸದಸ್ಯರ ನಕಲು ನರೇಂದ್ರಣ್ಣೆ ಉದಯವಾಣಿದ ಪತ್ರಕರ್ತೆ ಬಾರಿ ವಿಶೇಷವಾದ ಎಲ್ಲ ದಿನ ತುಳುನಾಡದ ದುತ್ತೈತದ ಒಂಜಿ ಪಂತಲ ದೀತೆರು ಬೊಕ್ಕ ಏಪಲ ಅಕಾಡೆಮಿಗೆ ಬರ್ತದೆ
ಅಧ್ಯಕ್ಷರ ಆ ಕಾರ್ಯಕ್ರಮ ಮಲ್ಪುಂಡು ನಮ್ಮ ಬಾರಿ ಪೊರ್ಲು ಒಟ್ಟಿಗೆ ಮಲ್ಪುಗ ಪಣಪುನ ಚಿತ್ತನ ಬೆರಿತಾಂಗ್ ಕೊಡ್ತೇನಾರು ಅರೆಲ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅರೆಗಲ ನೆಂಪು ಕಾಣಿಕೆ ಕೊರಡು ಮಣ್ಣ ಸಿಬ್ಬಂದಿ ಇಲ್ದ ಕೆಂಡನ್ಬ ಸುಕನ್ಯ ಅಂಜನೆ ಚೇತಕ್ ಪೂಜಾರ್ಲು ಎಂಗ್ ಚೇತಕ್ ಪೂಜಾರ್ಲು ಸದಸ್ಯೆ ಆಯ್ನವು ಎಂಕ್ಲೆಗೆ ನೂದಾನೆ ಬಲವತ್ತಿಲಕ ಒಂಜಿ ಕಿಟ್ಟು ವಿತರಣದ ಸಂದರ್ಭಡ್ಲ ಅಂಚನೆ ಒಂಜಾತ್ ಕೊಡುಗೈ ದಾನಿಲ್ನ ಪೃಷ್ಠದಾರನ ಪೂರ ಕಂತು ಕೊರ್ಪೈನರು ಚೇತಕ್ ಪೂಜಾರ್ಲು ಬೊಕ್ಕ ಶಾಲದ ವಿಚಾರಗಾಣಗಳ ಬಾರಿ ಚೇತಕಣ್ಣೆ ಬಾರಿ ಬೊಕ್ಕ ಓಡ್ಲ ಪೋನಗ ಯಾನು ಒರಿಯೇ ಪೋಪುನತ್ತ ಎನ್ನೊಟ್ಟಿಗೆ ಸಾರಥಿ ಆದ್ಲ ಆರೇ ಬರ್ಪನೆ ಒಂಜಿ ಪೊರ್ತುಡು ನಮ್ಮ ಎ ಸಿ ಬಂಡಾರ್ಲೆಗೆ BM ಕುಲಾಲ್ ರೀತಿಯರು ಒಟ್ಟಿಗೆ ಆರನೊಟ್ಟಿಗೆ ತುಂಬ ಪಿರ ಅಂಚ ಎಂಗ್ಲೊಟ್ಟಿಗೆ ಚೇತಕ್ ಪೂಜಾರ್ಲಿ ಏಪಲ ಉಳ್ಳೇರಿ ಚೇತಕ್ ಪೂಜಾರ್ಲಿ ನೀ ಲೇಸಿಗೆ ಅನೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಅರಿಗಲ ನೆಂಪು ಕಾಣಿಕೆ ಕೊರಡು ಬಣ್ಣದ ಸ್ವಾಮಿ ತಡಕೆಂಡನ್ಬ ಬಂದುಳೆ ಎಂಗುಲು ಈ ಸರ್ತಿ ಒಂಜಿ ಬೇತೆ ಒಂಜಿ ಸಂಗತಿ ಮಾಡ್ತದಿತ್ತ ಖಾಲಿ ಕುಡ್ಲ ಈ ಪ್ರದೇಶ ಮಾತ್ರತ್ತು ಬೊಂಬಾಯಿ ಮಾತ್ರತ್ತು ಮಡಿಕೇರಿಗಳು ಒಂಜಿ ಅವಕಾಶ ಕೊರಡು ಐಕ ಬೋಡ ತೂನಗ ಏರು ಒಂಜಿ ಸಪುರದ ಜವಣೆ ತೂನಗ ಒಂತ ಎಣ್ಣೆ ಕಪ್ಪುಳ್ಳೇರು ಮೇರೆ ದಾದ ಮಲ್ಪೇರಿ ಒಂದಿತ್ತಣ್ಣ ಎಂಕಲ್ಡ ಬೊಕ್ಕ ಮಡಿಕೇರಿಗೆ ಪೋದು ತೂನಾಗನೆ ಗೊತ್ತು ರವಿ ಅಣ್ಣನ ಕಾರಬಾರ್ದಾದ ಅಂತ ಆರೆ ಮುರಡೊಂಜಿ ಕಾರಡದ ಒಂಜಿ ಕವಿತೆದ ಪಂಥ ಮಾಡ್ತಿದ್ದಾರೆ ಭಾರಿ ಅದ್ಭುತವಾದ ಮಾಡ್ತಿದ್ದಾರೆ ಮಡಿಕೇರಿದು ಅಲ್ತ ಪ್ರತಿ ಒಂಜಿ ಸಂಘಟನೆಲ ಎಂಗ್ಲ ರವಿ ಪಿ ಎಮ್ಗೆ ಗೌರವ ಕೊರ್ಪೇರಂದಂಡ ರವಿ ಪಿ ಎಮ್ನ ಒಂಜಿ ಹಿಡಿತ ಮಡಿಕೇರಿ ಎಂಚಿನ ಅಂದ್ರೆ ನಮ್ಮ ಅರ್ಥ ಮಲ್ತ ನೋಡು ಅಜ್ಜಾದು ಆ ರವಿ ಪಿ ಎಮ್ ಇಂತ ಎಂಕ್ಲ ಲೇಸಿಡು ವಾಲಗಾತಿರ ಅರಿನ್ಲ ಲೇಸಿಗೆ ಮೋಕೆಡೆ ಎದ್ಕೊಳೋದಿಲ್ಲ ಕಡಬ ದಿನೇಶ್ ರೈಕುಲು ಆರನ ಬಗ್ಗೆ ಬೊಕ್ಕ ಪಂಡ್ರೆಂಡು ಆರ್ಯನ ಮುರಣ್ಣಿಡ್ದಿಂಚ ಪನೊಂದಲ್ಲ ಎಂಕಲ್ನ ಬಾರಿ ಆತ್ಮೀಯ ಅಣ್ಣೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅಕಾಡೆಮಿದ ಸದಸ್ಯರು ಯಕ್ಷ ಬೊಳ್ಳಿ ಕಡಬ ದಿನೇಶ್ ರೈಕಲೆಲ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಎಂಗಲ್ನ ಸಂತೋಷ್ ಅಣ್ಣೆ ಬೆಳ್ತಂಗಡಿ ಸಂತೋಷ್ ಅಣ್ಣೆ ಚಲನಚಿತ್ರ ನಿರ್ಮಾಪಕರಿಲಂದು ಉದ್ಯಮಿಲಂದು ಪ್ರಸ್ತುತ ಎಂಗಲ ಸರ್ಕಾರ ನಮ್ಮ ನಿರ್ದೇಶಿತ ಗೌರವಾನ್ವಿತ ಎಂಗಲ ಸಂತೋಷ್ ಪೂಜಾರಿ ಬೆಳ್ತಂಗಡಿ ಆರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಬಂದುಳೆ ಎಂಗಲ ನಿರಂತರವಾದ ಈತು ದಿನದ ಕಾರ್ಯಕ್ರಮಗಳ ಒಂಜಿ ಜನ ಎದೂರು ಬತ್ತುಕೊಳ್ಳೋಣವೇರು ಆರು ಬಬ್ಬರಿಯ ದೈವಸ್ಥಾನದ ಒಂಜಿ ಮೊಕ್ತೇಸರಿ ಆ ಕ್ಷೇತ್ರದಾರೆ ರಾಘವ ಬೋಳೂರು ದಯಮಳ್ತದ ರಾಘವಣ್ಣೆ ಒಂಜಿ ವೇದಿಕೆ ಬರಡು ಬಂದ ಕೇಂಡನ್ವ ಮಂದಾರಿ ಪ್ರತಿ ಮೂಲ ಎಂಚಿನ ಕಾರ್ಯಕ್ರಮ ಪಂಡ ಪ್ರತಿ ಕಾರ್ಯಕ್ರಮಗಳ ರಾಘವಣ್ಣೆ ಬರ್ತದೆ ಎಂಗಳೊಟ್ಟಿಗೆ ಒಲಗಾಪೆರು ಆರು ಒಂಜಿ ಮಲ್ಲ ಸಂಘಟಕ್ಕೆ ಪುನಿದಾಂತಿನ ಕಂಡೋಡು ಬೆನ್ನಿಬೇಲೆ ಬೆನ್ಪುನ ಕಲೆಗೆ ದೇವರಂದಿತ್ತಂಡ ಆರು ನಮ್ಮ ಬಬ್ಬರಿಯೇ ಆ ಬಬ್ಬರಿನ ಆರಾಧಕ್ಕೆ ನಾಟಕಕರ್ತೆಲ್ಲ ಅಂದಾರು ನಾಟಕಕಾರಲ್ಲ ಅಂದು ಆರು ಕುಲ್ಲೋಡು ಅರೆಗೆ ನೆಂಪು ಕಾಣಿಕೆ ಕೊರ್ದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದುಳೆ ಎಂಕಲ್ನ ಈ ಕಾರ್ಯಕ್ರಮಡು ನೇರ ಪ್ರಸಾರದೊಟ್ಟಿಗೆ ಪ್ರತಿದಿನ ಉಚಿತವಾದ ಒಂದು ಬಾರಿ ಪ್ರಾಮುಖ್ಯ ಯೂಟ್ಯೂಬ್ ಫೇಸ್ಬುಕ್ ಲೈವ್ ಉಚಿತವಾದ ಹೊರ ಒಂಜಿ ಪೋಸ್ಟರ್ ಬೋಂಡ 4 ಲಕ್ಷ ಜನ ವ್ಯೂಸ್ ಆಪುಂಡು ಅಂಚಿತ್ತಿನ ಉಚಿತವಾದ ಎಂಕ್ಲಿಗೆ ಮಲ್ತು ಕೊರ್ಪುನಿ ಏರಿಕೆಂಡ ನಮ್ಮ ಟಿ ವಿ ದಕ್ಕಲು ಶಿವಶರಣ್ ಶೆಟ್ರೆ ತಿದ್ದೆ ಮುಂಡೊಟ್ಟು ಗುತ್ತುದಾರು ಅಂಚಿತ್ತನ ಪುಣ್ಯಾತ್ಮ ಎಂಕ್ಲಿಗೆ ಯಾನ ಆರ್ನಟ್ಟೆ ಬೆನ್ನಿ ಬೆಂತೆ ಆ ಯಾನೊಂಜಿ ಬೇಲೆ ಮಲ್ತೆ ಬಣ್ಪುನ ಅಂಚಿತ್ತಿನ ಒಂಜಿ ಋಣಲ ಉಂಡು ಪ್ರೀತಿಲ ಉಂಡು ಎನಿ ಯಾನ ಈತ ಎತ್ತರ ಬೋತಡೆ ಕಾರಣ ಆರ್ನ ಒಂಜಿ ಮಾಧ್ಯಮಗ ಬತ್ತಿನೆಟ್ಟ ಹತ್ರ ಅವಿನ ಏಪಲ ಮದ ಪೆರೆ ಜಂಕ್ಲಗೊಂಜಿ ಯಾರು ಎಡ್ಡೆ ಅವಕಾಶ ಕಲ್ಪಿಸದೇರು ಅಂಚಿತ್ತಿನ ಶಿವಶರಣ್ ಶೆಟ್ಟರ್ ಇಡೀ ತಂಡೋನು ಎಂಗ್ಲ ಈ ಪೊರ್ತಡು ಮೋಕೆಡಿ ಎತ್ಕೊಳುವ ಪ್ರತಿದಿನ ಎಂಗ್ಲ ಕಾರ್ಯಕ್ರಮಡು ನಮ್ಮ ಸಾರಂಗ್ ರೇಡಿಯೋದ ಅಣ್ಣೆರು ಬರ್ಪೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಾರಿ ಪೊರ್ಲಕಂಟು ಸ್ವರಬಕ್ಕ ಬೊಳ್ಪು ಕೊರ್ಪನ ಚಿತ್ತನ ಎಂಗ್ಲ ಶೇಖರಣ್ಣೆ ಅರೆಲ್ಲ ಮೋಕೆಡಿ ಎತ್ಕೊಳೋದಿಲ್ಲ ಇಂಥ ಬಾರಿ ಪೊರ್ಲಕಂಟದ ಸೆಟ್ಟಿಂಗ್ ಮಲ್ತನ ಚಿತ್ತಿನ ಎಂಗ್ಲ ಪೊರ್ಲು ಆಡಿಸ್ತಕ್ಲೆಗ್ಲ ಬಾರಿ ಪೊರ್ಲುಡು ಮೋಕೆಡಿ ಎತ್ಕೊಳೋದಿಲ್ಲ ಒಟ್ಟುಗು ಇಂಥ ದಿನ ಏರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ಪೇರ ಅಕ್ಲಿನ ಮಾತೇರೆಲ್ಲ ಮೋಕೆಡಿ ಎತ್ಕೊನುವೆ ಐತ್ಲ ಒಟ್ಟಿಗೆ ಇನ್ನು ಎಂಗ್ಲ ನಾಟಕಗೂ ಬಾರಿ ಪೊರ್ಲ ಕಂಟಿಡು ಸಂಗೀತ ಕೊರ್ಪನಾರು ಸಂಗೀತ ನಾಟಕದ ಸಂಗೀತ ಲೋಕದ ದಿಗ್ಗಜನ ಇನಿತ ನೆಕ್ ವಾಲಗಾತಿರಂಗಲ ಶಿವಗಿರಿ ಕಲ್ಲಡ್ಕ ಅರೆಲ್ಲ ಇಲ್ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಮಾತೇರೆಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಬತ್ತಿನಕ್ಲ ಮಾತೇರೆಲ್ಲ ಮೋಕೆಡಿ ಎತ್ಕೊಂಡು ಎನ್ನ ಎತ್ಕೊಂಡು ನುಡಿಕ ಮುಗಿತಲ್ಲ ಚುಕ್ಕಿದೀಪ ಮಾತೇರೆಗ್ಲ ಸೊಲ್ಮೇಲು ಯಾನ ಈ ಪೊರ್ತುಡು ಬಣ್ಪೆ ದಯಕೆಂಡ ದುಂಬುಗ ನಾಟಕದ ಪಾತ್ರ ಇತ್ತಿ ನಡೆದಾವರ
ಯಾನ್ ಸುರುಕೆ ಪ್ರಾಸ್ತಾವಿಕ ಮುಗಿತಿದೆ ನನ್ನ ದುಂಬದ ಕಜ್ಜೋಲೆಯನ್ನು ಪೂರ ದುಂಬರಿಪೇರೆ ಇತ್ತೆ ಈ ಪೊರ್ತುಡು ಈ ಸಭೆಯನ್ನು ಸುಧಾರಿಕೆ ಮಲ್ಪು ನನ್ನ ಚಿತ್ತನ ನವೀನ್ ಶೆಟ್ಟಿ ಎನ್ಮೆಮಾರ್ ಮೇರೆಲ್ಲ ಈ ಪೊರ್ತುಡು ಯಾನು ಮೋಕೆಡಿ ಎತ್ಕೊಂಡ್ಬೆ ಸೋಲ್ಮೆಲು ಬಂದುಲೆ ತೂ ಗಾಳಿ ನೀರು ಭೂಮಿ ಬಾನ ಈ ಐನು ಸತ್ತೋಡೆ ಐನು ಸತ್ಯೊಡೆ ಮಾತ ದೇವೇರಿನ ತೂಪಿನ ಕುಲು ನಮ್ಮ ತುಳುವೆರು ಪಂಚ ನಿನತ ನಂದಲೊಂಡು ಆ ಐನು ನಿನೆಟ್ಟು ತುಡರ್ ಅರ್ಲಾದು ಇನಿತ ಇಲೇಸಿನ ಉದಿಪನ ಮಲ್ಪೋಡು ಪಂದು ಏಳ್ದಿಂತ ನಾಟಕ ಬರ್ಬೋಡ್ನು ಉದಿಪನ ಮಲ್ಪರೆಲ್ಲರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಎಡಮನೆ ಗುರುಕಾರ್ಲಾನ ಚಿತ್ತಿನ AC ಬಂಡಾರ್ಲು ಸೇರ್ದಿನ ಬಿನ್ನೆರ್ ನಗಲ್ನ ಒಟ್ಟುಗು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಾಟಕ ಪರ್ವ 7 ದಿನ ನಡತೊಂದುಂಡು ಸಾರಥ ವರ್ಮನೊತ್ತ ಸೊನ್ಪತ್ತ 4 ಇಸ್ವಿಡ್ ಉಂಡಾಯನ ಚಿತ್ತಿನ ಉದಿಪನಾಯನ ಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಎಡಮನೆ ಗುರುಕಾರ್ಲಾದ ಎಟ್ಟೆ ಬೇಲೆ ಮಲ್ದಿನ AC ಬಂಡಾರ್ಲು ಈ ಲೇಸನ್ ತುಡರ್ ಅರ್ಲಾದ ಉದಿಪನ ಮಲ್ತೊಂದುಲ್ಲೇರು ಬೃಹದಾರಣ್ಯಕ ಉಪನಿಷತ್ತು ಬರ್ಪಿನ ಪಾತ್ರದ ಲೆಕ್ಕನೆ ತಮಸೋಮ ಜ್ಯೋತಿರ್ಗಮಯ ಕತ್ತಲೆಡ್ದು ಬೊಲ್ಪುದಡೆ ತೆರಿಯಂದಿನ ಅಜ್ಞಾನರ್ದು ಜ್ಞಾನದ ಬೊಲ್ಪುದಂಚಿ ಅಂಚನೆ ಇನಿತ್ತ ಈ ಒಂಜಿ ಲೇಸನ ನಮ್ಮ ಪುಗಾರ್ಥದ ರಂಗಕರ್ಮಿ ನಾಟಕಕಾರೆ ಶಿವಾನಂದ ಕರ್ಕೆರ ಮೇರೆಗೆ ಅರ್ಪಣೆ ಮಲ್ತೊಂದುಲ್ಲ 74 ವರ್ಷದ ಬದುಕಡು 5 ವರ್ಷನೂ ಕಲಾ ಸೇವೆಗೆಂದೇ ತರೆತ್ತಿನಾರು ಬಡಪಟ್ಟಡು ಪುಟುದು ಬಲತೆರಂದಂಡಲ ಎಲ್ಲಿ ಸಾಲ ಮಲ್ಲಿ ಸಾಲ ಅಂಚನೆ ಕಾನೂನು ಪದವಿಲ್ನ ಮುಗಿತದು ರಾತ್ರ ಸಾಲ ಕಲ್ತದು 5 ಬಕ್ಕ ಬ್ಯಾಂಕ್ ಉದ್ಯೋಗಿ ಆದಿತ್ತೊಂದು ದೆಹಲಿಡಿತ್ತೆರಡಲ ತುಳು ಕನ್ನಡ ಭಾಷೆದ ಮಲ್ಲ ಬುಲೆಚ್ಚಿಗ ಬಾರಿ ಪೊರ್ಂಬುದ ಮಲ್ಲ ಪುದರ್ದೆತ್ತೊಂದಿನಾರು ಶಿವಾನಂದ ಕರ್ಕೆರ್ ಗಂಡ ಹೆಂಡಿರ ಸಂಘ ಅಂಚನೆ ಕಾಲಚಕ್ರ ವಿಶೇಷವಾದ ಎರುಮೈಂದೆ ಪನ್ಪಿನ ಮಾಮಲ್ಲ ಪುಗಾರ್ಥದ ನಾಟಕವನ್ನು ಕೊಡ್ತಿನಾರು ಶಿವಾನಂದ ಕರ್ಕೆರ್ ಐತ ಒಟ್ಟುಗು ಗಾಂಧಿಯರು ಬತ್ತೇರು ಇಂಚಿತ್ತಿನ ನಾಟಕಗಳನ್ನು ಕೊಡದು ಇಂಚಪ್ಪ ನಮ್ಮನ್ನು ಮಾತೇನೆಲ್ಲ ಅಗತ್ತು ಬೋತೇರು ಕುಡಂಜ ಆರ್ನ ಬಗ್ಗೆ ಪನೋಡೈನ ಸಂಗತಿ ತುಳುಟ್ಟು MA ಪನ್ಪಿನ ಪದವಿ ಸ್ನಾತಕೋತ್ತರ ಪದವಿ ಇಂಚುಗುಂಡಾಂಡು ಈ ಸರ್ತಿ 2ನೇ ವರ್ಷಲಾಂಡು ಸುರುತ್ತ MA ತುಳು MAನು ಮುಗಿತಿನಾರು ಶಿವಾನಂದ ಕರ್ಕೇರ್ ಬಹುಶಃ ಐತ ಫಲಿತ ಬರ್ಪಿನ ದುಂಬೆ ದೇವರನ ಲೆಪ್ಪುಗು ಕಾಲದ ಲೆಪ್ಪುಗು ಹೋಕೊನೊಂದಾರು ಪರಲೋಕ ಸಂದದೇರು ಆರ್ನ ಆತ್ಮಗೂ ಶಾಂತಿನ ಬಯಕೊಂದು ನುಡಿತೋರಣದ ಒಟ್ಟುಗು ಅರೆಗೆ ಗೌರವ ಸಂದಾಯ್ತ ಏಳ್ನೆಟ್ಟು ಕಲ್ತೊಂದುಪ್ಪುನ ಪೊರ್ತುಡೆ ಈ ಮದ್ಮೆ ಆವಾ ಪಂಪಿನ ನಾಟಕವನ್ನು ಬರೆದು ನಿರ್ದೇಶನ ಮಲ್ದಿನ ಪುಗಾರ್ಥದ ನಾಟಕಕಾರರು ಶಿವಾನಂದ ಕರ್ಕೆರ್
ಕರ್ನಾಟಕ ಕಲಾಶ್ರೀ ಪಂಪಿನ ಬಿರ್ದಾಲಿ ಆರ್ನ ನಾಟಕ ರಂಗದ ಬುಲೆಚ್ಚಿಲುಗಾದ ಅರೆಗೆ ಒಲಿದವ ಇದನ್ನು ಅಂಚಿತ್ತಿನ ಕಲಾಶ್ರೀ ಶಿವಾನಂದ ಕರ್ಕೇರ್ ಇನ್ನು ನಮ್ಮ ನಡುಟಿಜ್ಜರು ಖಂಡಿತವಾದ್ಲ ಪಂಚಭೂತಲೆಡಾರು ಲೀನವಾದುಲೆರಡಲ್ಲಿ ಈ ಒಂಜಿ ಲೇಸಗಾರನ ಆಶೀರ್ವಾದ ಉಪ್ಪು ಪಂದ್ ಪನ್ನೊಂದು ಆರ್ನ ಆತ್ಮಗು ಸದ್ಗತಿ ತಿಕ್ಕಡು ಪಂಪಿನ ಪ್ರಾರ್ಥನೆ ದೇವರೆಗೆ ನಮ್ಮ ಮಾತೆರ್ಲ ಒಂಜಿ ನಿಮಿಷ ಲಕ್ಕುದುಂತುದು ಮೌನಡು ಸುಗಿರ್ಪುನ ಒಟ್ಟುಗು ಸಂದಾಗ ಹರಿ ಓಂ ಬಂದಲೆ ಕಡೆ ದಯಾನಂದ ಕತ್ತಲ್ ಸರ್ ಬಂಡೇರು 7 ದಿಂತ ನಾಟಕಡು ಆ ಕೇರಿದ ದಿನ ಬಾರಿ ವಿಶೇಷವಾಯಿನ ನಾಟಕ ಓವೇ ನಾಟಕದ ಕೂಟ ಬತ್ತದ ಅಭಿನಯ ಮಲ್ಪನತ್ತು ಬೆತೆ ಬೆತೆ ಕ್ಷೇತ್ರಡು ಮವಲ್ಲ ಸಾಧನೆ ಮಲ್ತದ ಅಂತಾರಾಷ್ಟ್ರೀಯ ಮಟ್ಟಡು ಮಿನ್ಕೊಂದು ಪುನಂಚಿತ್ತಿನ ಕಲಾವಿದರು ಸಾಧಕಿಯರ ನಕಲು ಒಟ್ಟು ಸೇರೊಂದು ಈ ಒಂಜಿ ನಾಟಕನು ಮಲ್ತಂದುಲೇರು ಸತ್ಯದ ಬಿರುವೆರ ಪಂಪಿನ ನಾಟಕಡು ಅಭಿನಯ ಮಲ್ಪನಂಚಿತ್ತಿನ ಆ ವಿಶೇಷವಾದ 9 ಜನ ಬೆತೆ ಬೆತೆ ಕ್ಷೇತ್ರದ ಸಾಧಕರಿಗಿತ್ತೆ ಈ ವೇದಿಕೆ ನಿಕಲ ದುಂಬದಿಕ್ಕಡು ಬಿನ್ನೆರ್ ನಕಲ ಒಟ್ಟು ಸೇರಿಗಿಡು ತಮ್ಮನ ಬಲಮಾನ ಸುರುಕಾದ ಅಂತಾರಾಷ್ಟ್ರೀಯ ಮಟ್ಟಡು ಜಾದು ಕ್ಷೇತ್ರಡು ಪುಗಾರ್ತೆಂದ ತೊಂದಿನ ಚಿತ್ತಿನ ಶ್ರೀ ಕುದ್ರೋಳಿ ಗಣೇಶ್ ದಯದಿದ್ದು ವೇದಿಕೆ ಬರಡು ನಂಕೊಂಜಿ ಪೆರ್ಮೆ ತುಳುನಾಡದವರಿ ಕಲಾವಿದೆ ರಾಷ್ಟ್ರ ಮಟ್ಟರತ್ತು ಅಂತಾರಾಷ್ಟ್ರೀಯ ಮಟ್ಟಡು ಮಾನಾದಿಗೆ ಅಂತ ತೊಂದುಲೆರು ಅಂಚನೆ ಆ 9 ಜನ ಇತ್ತ ತೊಂದುಲ್ಲ ಪತ್ರಿಕಾ ರಂಗೋಡು ಸುಮಾರು ವರ್ಷದಿಂಚಿ ಬೇಲೆ ಬೆನೊಂದು ಪರ್ತ್ಯದ ಬರವುಡು ಮಿನ್ಕೋದುಪುನ ಚಿತ್ತಿನ ಜಿತೇಂದ್ರ ಕುಂದೇಶ್ವರ್ ಅಂಚಿನ ಒಂಜಿ ಕಡೆಟ್ ಶಕ್ತಿದ ಆರಾಧನೆ ಬಣ್ಣ ಮಾರ್ಯಮಿದ ಪೊಡ್ತುಡುಲ್ಲ ಈ ಒಂಜಿ ನಾಟಕಡ್ಲ ಒಂಜಿ ಪೊಣ್ಣು ಪೊಂಜೋ ಅಭಿನ ಮಲ್ತೊಂದುಲ್ಲೇರು ಆ ಅಭಿನ ಎಂಚೆಂಡು ಪಕ್ಕ ತೋರೆಲ್ಲ ಡಾಕ್ಟರ್ ಪ್ರಿಯಾ ಹರೀಶ್ ಅಂತಾರಾಷ್ಟ್ರೀಯ ಮಟ್ಟಡು ನಿರೂಪಕಿಯಾದ ಪುಗಾರ್ತೆಂದು ತೊಂದಿನಾರು ಅಂಚನೆ ಮಾಧ್ಯಮ ರಂಗೋಡು ಮಿನ್ಕೊಂದು ಪುನಾರು ಯಕ್ಷಗನ ಕ್ಷೇತ್ರದ ಪುಗಾರ್ತದ ಭಾಗವತರು ಎಲ್ಲಿ ಪ್ರೈಡೆ ಮಲ್ಲ ಸಾಧನೆ ಮಲ್ತೊಂದು ಪುನಃ ಚಿತ್ತಿನ ಧೀರಜ್ ರೈ ಸಂಪಾಜೆ ಮಯೂರ ವಾಹನ ನಾಟಕ ಸಭಾ ಸೂಡ ನೆತ್ತ ಭಾಗವತರು ಧೀರಜ್ ರೈ ಸಂಪಾಜೆ ಪುಗಾರ್ತದ ಯಕ್ಷಗಾನದ ಅರ್ಥಧಾರಿ ಪಾತೆರದ ಪರ್ತೆಡೆ ಕೇನುನ ಕೆಬಿಕ್ಲೇನು ಕೊಂಡೆ ಮಲ್ಪನ ಚಿತ್ತಿನ ಮೋಡಿ ಮಲ್ಪನ ಚಿತ್ತಿನ ಒರಿ ಕಲಾವಿದೆ ಸದಾಶಿವ ಆಳ್ವ ತಲಪಾಡಿ ಕುಸಲ್ ನಮ್ಮನ್ ಮಾತಿರೆಲ್ಲ ಬಗ್ಗಡ್ದಿದ್ದು ತೆಲುಪವನಂಚ ಮಲ್ಪನ ಯಕ್ಷ ಹಾಸ್ಯ ಕಲಾವಿದೆ ದಿನೇಶ್ ರೈ ಕಡಬ ಯಕ್ಷ ಬಳ್ಳಿ ದಿನೇಶ್ ರೈ ಕಡಬ ಅಕಲ್ಲ ಒಟ್ಟಿಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲುಲ ಅದು ಪುನಃ ಈ ನಾಟಕದ ಅಭಿನಯ ಮಲ್ತದ್ದು ಪುನಃ ದಯಾನಂದ ಜಿ ಕತ್ತಲ್ ಸರ್ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಯಾನೇನು ತುಳುಟು ನಲ್ಕೆಂದು ಬಂದ್ಬೆ ನೃತ್ಯ ಪಟು ವಿಶೇಷವಾದ ನಮ್ಮ ಸಾಧನೆದ ಒಟ್ಟಿಗೆ ತುಳುವ ಮಣ್ಣಿಗೆ ಮಾನಾದಿಗೆ ಕಂತು ಕೊಡ್ತೀನಿ ಚಿತ್ತಿನ ಸುಹಾನ್ ಎಲ್ಲಿ ಪ್ರಾಯದ ಜಕ್ಕಡಿ ಜವನೆ ಸುಹಾನ್ ಈತ ಜನ ಬೆತೆ ಬೆತೆ ಕ್ಷೇತ್ರದ ಮಾಮಲ್ಲ ಸಾಧಕರನ್ನು ಕೂಟು ಪಾಡಾದು ಅಕಲ್ಡ ಅಭಿನ ಮಲ್ಪ ಅವನು ಎಂಚ ಪಂದು ತೆರಿಪಾದು ಕೊಡ್ತಿನಾರು ಕಲಾ ಸವ್ಯ ಸಾಚಿ ಪ್ರಶಾಂತ್ ಸಿಕೆ ಸಂಗೀತದಾರ ಅರ್ಲ ಒಟ್ಟುಗುಪ್ಪಡು ಶಿವಗಿರಿ ಕಲ್ಲಡ್ಕ ಅರ್ಲ ಬಲೆ ಬೊಕ್ಕನಿಕುಲು ಬೋರ್ತಿನಾಥ ಕೈತಾಟಿ ಬೊಟ್ರೆಲ್ಲಾರು ಇತ್ತೆ ಒಂಜಿ ಮಲ್ಲ ತಾಟಿ ಬರಡು ಬಂದುಲೆ ಕುದ್ರೋಳಿ ಗಣೇಶರಿ ಎಂಚ ಜಾದು ಮಲ್ಪೇರು ಬಕ್ಕಂದ ತೂವರೆಲ್ಲ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರೋಡು ಮಿನ್ಕುನ ಬೊಳ್ಳಿನ ಕುಲ್ಲುಲ್ಲೇರು ನಮ್ಮ ಒಟ್ಟಿಗೂ ವೇದಿಕೆ ಪುನ ಭಿನ್ನ ನಕಲೆಡ್ದು ಮಾನಾದಿಗೆ
ಎ.ಸಿ. ಬಂಡಾರ್ಲು ಹಿರಿಯರನ್ನ ಆಶೀರ್ವಾದ ಎಲ್ಲಿ ಪ್ರಾಯದ ಮಲ್ಲ ಕಲಾವಿದರಿಗೆ. ತುಳುವನಾಡಿದ ಅಮರು ಬೊಳ್ಳಿಲು ಇನೆವುಲ್ಲ ಬಂಟೆರ್ನ ಕತೆ ಸತ್ಯದ ಬಿರುವೇರು ಈ ಕಲಾವಿದರೆಡ್ದು ಮೂಡ್ದು ಬರ್ರಂಡು ಮೊದಲು ಎಕಡೆ ಬಂತೆ ಮಾತ ಕಲಾವಿದರೆಲ್ಲ ಹೆಚ್ಚಿನಕಲು ಬೆತೆ ಬೆತೆ ದೇಶಕ್ಕೂ ಬೋದು ಅಕಲ ಚಾತುರ್ಪುನ ಮೆರೆಪಾದಿ ನಕಲು ಅಕಲನೆ ఆయన ಕ್ಷೇತ್ರಡು ಮಿಂಚೊಂದು ಪುನಃ ಈ ಕಲಾವಿದರ ನಕಲು ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರಳ್ಳಿ ನಡ್ತೊಂದು ಪುನಃ ಚಿತ್ತಿನ ನಾಟಕ ಪರ್ಬೋಡು ವಿಶೇಷವೈನ ಅಭಿನ ಮಲ್ತದು ನಾಟಕಗೂ ಪೊರ್ಲು ದಿಂಜಾವರಲ್ಲೇರು. ಮೊದಲೇ ಕಾಂಡೆಡ್ದು ಕತ್ತಲೆ ಮುಟ್ಟಲ ಬೆತೆ ಬೆತೆ ಕೆಲಸೋಡು ಮುರ್ಕು ದುಪ್ಪುನ ಈ ಒಂಬ ಜನ ಕಲಾವಿದರೇನು ಸಾಧಕಿರೇನು ಒಟ್ಟು ಸೇರಾದು ಒಂಜಿ ಕೊವಲಡಿಟ್ಟು ಅಕಲ್ಡ ಅಭಿನ ಮಲ್ಪಾದು ಇನಿತ್ತ ಈ ನಾಟಕನು ಮಲ್ಪರೆ ಆಯ್ತ ನಿರ್ದೇಶನ ಮಲ್ದಿನಾರು ಆ ಕಥೆನ ಬರೀತಿನಾರು ಕಲಾ ಸವ್ಯ ಸಾಚಿ ಪ್ರಶಾಂತ್ ಸಿ.ಕೆ. ಮೆರೆಗೆ ಈ ಕಲಾವಿದರು ಸೇರೊಂದು ಅಭಿನ ಮಲ್ಪನ ಕಲಾವಿದರು ಸೇರೊಂದರೆ ಕೊಂಚ ಮಾನದಿಗೆ ಮಲ್ಪೋಡು ಬಂದ್ಬಿನ ತೀರ್ಮಾನ ಬೈದರು ಆ ಕೆಲಸ ನಿತ್ಯ ನಡಪಾದುಕೊಂಡು ಬಂದು ಕೇನೊಂದು ಮಾತ ಕಲಾವಿದರು ಅಂತೋಡು ಈ ಕಲಾವಿದರ ನಕಲು ಒಂಬ ಜನ ಕಲಾವಿದರ ನಕಲು ಸೇರೊಂದು ನಾಟಕದ ನಿರ್ದೇಶನ ಮಲ್ದಿನ ಚಿತ್ತನ ಪ್ರಶಾಂತ್ ಸಿ.ಕೆ. ಕಲಾ ಸವ್ಯ ಸಾಚಿ ಪ್ರಶಾಂತ್ ಸಿ.ಕೆ. ಮೆರೆಗೆ ತಮ್ಮನ ಬಲಮಾನ ಮಲ್ಪೋಡು ಪನ್ ತೀರ್ಮಾನ ಮಲ್ತಿದ್ದೇರಿ ಒಡೆಮುಟ್ಟ ವಿಶೇಷ ಪಂಡ ಒಂಬ ದಿನದ ಉಚ್ಚೆ ಒಂದು ಲೋಕದಪ್ಪೆ ಉಲ್ಲಾಲ್ ದಿನ ಒಂಬ ದಿನ ಮಾರೇ ಮಿದ ಪೊರ್ತುಡು ಒಂಬ ಜನ ಬೆತೆ ಬೆತೆ ಕ್ಷೇತ್ರದ ಸಾಧಕಿಯರು ಸೇರೋದು ಮಲ್ಪ ನಂಚಿತಿನ ನಾಟಕ ಆ ಒಂಬ ಜನನೇ ಪತ್ತದು ಅಭಿನ ಮಲ್ಪಾದಿನಾರು ಪ್ರಶಾಂತ್ ಸಿ.ಕೆ. ಮೆರೆಗೆ ವಿಶೇಷವೈನ ಬಿರ್ದಾಲಿಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ಪ್ರಾಪ್ತಿ ತೆಲಿಕದ ಕಲಾವಿದರು ಕುಡ್ಲ ಬಕ್ಕ ತುಳುವ ಬಳ್ಳಿ ಪ್ರತಿಷ್ಠಾನ ಮಕ್ಕಳ ಒಟ್ಟು ಸೇರಿಗೇಡಿ ನಮ್ಮ ಟಿವಿದ ಸಾಕಾರ ದೊಟ್ಟು ನಡೆದೊಂದು ಪುನಃ ಈ ನಾಟಕ ಪರ್ಬಡು ನಾಟಕ ಪರ್ಬದ ಮುಗಿತಲದ ಲೇಸು ಕೂಟೋಡು ನಡತಿನ ಸತ್ಯದ ಬಿರುವೇರು ನಾಟಕ ಪ್ರದರ್ಶನದ ಕಲಟ್ಟು ಗಣ್ಯ ಮಾನ್ಯರಿನ ಸದೃಢ ನಾಟಕ ರಂಗ ಯಕ್ಷಗಾನ ರಂಗ ಸಿನಿಮಾ ರಂಗ ಆತೆ ತಂದೆ ಪಿಲಿನಲಿಕೆ ಬಲೆ ತೆಲಿಪಾಲೆ ಲೇಸ್ ಸುಧಾರಿಕೆ ಸಾಹಿತ್ಯ ರಚನೆ ನಿರ್ದೇಶನ ಇಂಚ ಮಾತಾ ಮರ್ಗಿಡ್ಲ ಚಾತುರ್ಪುನ ತೋಜವನ ಮಾಮಲ್ಲ ಸಾಧನೆ ಮಲ್ದಿನ ಬಿರ್ದದ ತುಳುವ ಸಾಧಕೆ ರಂಗದ ಲೋಕದ ರಂಗದ ಕಲಟ್ಟು ಮೆನ್ಕುನ ಕಲಾ ಸವ್ಯ ಸಾಚಿ ಪ್ರಶಾಂತ್ ಸಿ.ಕೆ. ಮೆರೆಗೆ ರಂಗದ ಬಿರ್ಸೆ ಪನ್ಪಿನ ಪೆರ್ಮೆದ ಬಿರ್ದದೊಟ್ಟುಗು ರಂಗೋಗಾತ ನನಲಾತ ಬೆನ್ಪಿನ ಶಕ್ತಿನ ನಮ್ಮ ನಂಬಿಂಚಿತ್ತಿನ ದೈವ ದೇವರೇ ಕೊರಡು ಪನ್ಪಿನ ಪ್ರಾರ್ಥನೆ ದಿವೊಂದು ಈ ಮಾನಾದಿಕದ ಓಲೆನ ಸಂದಾಯ್ತ ಮಲ್ತೊಂದುಲ್ಲ ತರಿಕ್ ಮುಂಡಾಸ್ ತರೆತ್ರ ಮೇಕ್ ಮೇಯ್ಸಾಲಿ ಪಾಡ್ದು ಕಂಟೆಲಿಗೆ ಮಣಿಮಾಲೆ ಆಲಪಲತ ಒಟ್ಟುಗು ನೆಂಪುದ ಕಾಣಿಕೆ ತಮ್ಮನದ ಓಲೆದಿ ಹಿಡಿದು ತಮ್ಮನ ಬಲಮನ
ಬಹುಶಃ ಮುಲ್ಪ ಸೇರ್ದಿನ ಮಂಡ್ಯಲು ಕಮ್ಮಿ ಆದುಪ್ಪು ಅಂಚತ್ರ ಬಿರೆಲು ಕಮ್ಮಿ ಆದುಪ್ಪು ಅಂಡ ತೂವೊಂದುಪ್ಪುನ ಮಂಡ್ಯ ಲಕ್ಷ ಲಕ್ಷ ಉಂಡಲ್ಪ ಲಕ್ಷ ಲಕ್ಷ ಬಿರೆಲದ ಮಲ್ಲ ತಾಟಿ ಖಂಡಿತ ಬದಲಾಕಿ ಏನೊಂದುಪ್ಪು ಕಲಾ ಸವ್ಯ ಸಾಚಿ ರಂಗದ ಬಿರ್ಸೆ ಪ್ರಶಾಂತ್ ಸಿಕ್ಕೆ ಮೇರೆಗೆ ಬದಲೆ ಪಾತೆರದ ಕಲಕ ಬರ್ಪಿನ ದುಂಬು ಕರಿನ ಆಜಿ ದಿನೊಟ್ಟು ಇನ್ನು ಎಲ್ಲೇ ದಿನ ಆಜಿ ದಿನೊಟ್ಟು ಆಜಿ ಬೆತೆ ಬೆತೆ ಕೂಟದ ಕುಲು ನಾಟಕ ಪ್ರದರ್ಶನ ಮಲ್ತಿದ್ದಾರೆ ಅಕಲ್ನ ಅಭಿನದ ಚಾತುರ್ಪುನ್ ತೋಜಾದರೆ ಅಕಲಿಗೆ ವಿಶೇಷವಾದ ಮಾನಾದಿಗೆ ಸುರುಕು ಸಿಂಧೂರ ಕಲಾವಿದರು ದಯದ ವೇದಿಕೆ ಬಲೆ ನಿಕಲ ಮಾನಾದಿಗೆದ ಆ ಓಲೆನ ಸ್ವೀಕಾರ ಮಲ್ಪಲೆ ಬಂದಿಕೆ ಅನ್ನೋದಿಲ್ಲ ಸಿಂಧೂರ ಕಲಾವಿದರು ಬಲೆಮ್ಮ ಎಕಡೆವರ ಪಂಡೆ ಇನಿ ಅಪ್ಪೆ ಉಲ್ಲಾಲ್ ದಿನ ವಿಶೇಷವಾದ ಪೂಜೆ ನಡಪುನ ಚಿತ್ತಿನ ಪೊರ್ತು ಒಂಜಿ ಅಪ್ಪೆನೆ ನಾಟಕ ರಂಗದ ಈ ಒಂಜಿ ನಾಟಕ ಪರ್ಬಡು ಸುರುತ ನಾಟಕ ಪ್ರದರ್ಶನ ಕೊಡ್ತೇರು ಅರೆಗೆ ತಮ್ಮನ ಬಲಮಾನ ಕಡಿರ ದಿನ ಸಿಂಧೂರ ಕಲಾವಿದರು ಅಭಿನ ಮಲ್ತೇರು ಎರಡನೇ ದಿನ ರಡ್ಡನೇ ದಿನದ ನಾಟಕ ಪಂಡ ಮಡಿರ ದಿನದ ನಾಟಕ ಕೊರ್ನ್ಯಕಲು ಸಂಗಮ ಕಲಾವಿದರು ಸಂಗಮ ಕಲಾವಿದರು ತೆಗೆದಿದ್ವಲೆ ಸಂಗಮ ಕಲಾವಿದರು ಅಂಚನೆ ಮೂಜನೆ ದಿನ ಅಭಿನಮಲ್ ದಿನ ಕೂಟದಕಲು ಇಂಚರ ಕಲಾವಿದರು ದಯದೇದ ಬಲೆ ಇಂಚರ ಕಲಾವಿದರು ನಾಲ್ನೇ ದಿನ ಅಭಿನಮಲ್ ದಿನ ಕೂಟ ಬೊಳ್ಳಿ ಬೊಲ್ಪು ಕಲಾವಿದರು ಪುತ್ತೂರು ಬೊಳ್ಳಿ ಬೊಲ್ಪು ಕಲಾವಿದರು ಪುತ್ತೂರು ಬೊಳ್ಳಿ ಬೊಲ್ಪು ಕಲಾವಿದರು ಪುತ್ತೂರು ಖಂಡಿತವಾದ ಆ ತಾಟಿ ಬರಡೆ ಕಲಾವಿದರಿಗೆ ಬೇತ ಓಲ ಬರ್ಜಿ ಬೊಳ್ಳಿ ಬಂಗಾರ ಬದ್ದೆ ಅತ್ತು ಕೋಟಿ ಇರ್ದು ಮಿತ್ತದ ಆಸ್ತಿದ ಬಂಡರ ರಡ್ಡು ಕೈತ ಪತ್ತು ಬಿಡಲ್ದ ತಾಟಿದ ಸ್ವರ ಅಂಚನೆ ಐನೇ ಕೂಟ ಮೋಕೆದ ಕಲಾವಿದರು ಪೊಳಲಿ ಪುರಲ್ದಪ್ಪನ ಮೋಕೆದ ಜೋಕುಲು
ಯಾಕೆರಿಗೆ ಪ್ರಾಪ್ತಿ ಕಲಾವಿದರು ಪ್ರಾಪ್ತಿ ಕಲಾವಿದರು ಪ್ರಾಪ್ತಿ ಕಲಾವಿದರು ಬಲೆ ಅಂಚನೆ ಅಂಚನೆ ಈ 7 ದಿನದ ನಾಟಕ ಪರ್ಬೋಗು ಸೊರಬೊಕ್ಕ ಬೊಲ್ಪುದ ಸಾಕಾರ ಮಲ್ದಿನಕುಲು ವರ್ಷ ಸೌಂಡ್ಸ್ ನೆತ್ತ ಶೇಖರಣೆ ದಯದೇದು ಬರಡು ಅಂಚನೆ ಏಳುದಿಂತ ನಾಟಕದ ಪೊರ್ಲುನು ಸ್ವರತ್ತ ಹೊರಟು ಪಟ್ಟು ಪಾಸೇರ್ ದಿನ ರೇಡಿಯೋ ಸಾರಂಗ್ದ ಎಡ್ವರ್ಡ್ ನಮ್ಮಟ್ಟುಲ್ ದಯದಿದ್ದು ಬರಡು ರೇಡಿಯೋ ಸಾರಂಗ್ ಅಂಚನೆ ಸಾರ ಜನ ಈ ಒಂಜಿ ನಾಟಕನ ತೂವರೆ ನಮ್ಮ ಟಿವಿ ಮಸ್ತ್ ಸಾಕಾರ ಕೊರ್ತುಂಡು ನಮ್ಮ ಟಿವಿದ ನಿರೂಪಕಿರ್ಲ ಅಂಚನೆ ತುಳು ವಾಗ್ಮಿ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ನಮ್ಮ ಟಿವಿದ ಪರವಾದ ಇರು ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಂದಕ್ಕೆ ಏನೊಂದುಲ್ಲೆ ನಾಟಕನ ಫೇಸ್ಬುಕ್ ಬಕ್ಕ ಯೂಟ್ಯೂಬ್ಡು ಪ್ರಸಾರ ಮಲ್ತದು ಪ್ರಚಾರ ಕೊರ್ದು ಸಾರಡ್ದ ಮಿತ್ತು ಜನಕುಲೆಗ್ ತೋಜಾದ ಕುರ್ತಿನಂಚಿನ ನಮ್ಮ ಟಿವಿದ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಸೊಲ್ಮೆಲು ಸತ್ಯದ ಬಿರುವೆರ್ ನಾಟ ಒಂತೆ ಪೊರ್ದರೆ ಶುರು ಅವರೆಂಡು ಐತ ನಡುಟು ಇತ್ಯದ ಗುರುಕಾರ್ಲು ನಮ್ಮ ತುಳು ಅಕಾಡೆಮಿದ ಇತ್ಯದ ಗುರುಕಾರ್ಲು ಕರಿನ ಸರಿತದ ಗುರುಕಾರ್ಲೆಗ್ ಒಂಜಿ ಮಾನದಿಗೆ ಮಲ್ತೊಂದುಲ್ಲೆರ್ AC ಬಂಡಾರ್ಲೆಗ್ ತುಳುವ ಬಳ್ಳಿ ದಯಾನಂದ ಜಿ ಕತ್ತಲ್ ಸಾರ್ ಮೊದಲೇ ನಮ್ಮ ಇನ್ನಿತ ಲೇಸದ ಭಿನ್ನಾದಿಗೆಡ ಪೀಟೋಡು ಓಲಗಾತಿನ ಚಿತಿನ
ನೂಲಿಯಾಲು ಗೊತ್ತುದ ಚಿತ್ತರಂಜನ್ ಶೆಟ್ರು ದಯದೇದು ತಮ್ಮನದ ಪೀಠೋಡು ಬತ್ತದ ಓಲಗೋಡು ಬಂದಿಕ್ಕೇನೋದಲ್ಲ ನುಡಿಯಾಲು ಗೊತ್ತು ಚಿತ್ತರಂಜನ್ ಶೆಟ್ರು ನುಡಿಯಾಲು ಗೊತ್ತು ಚಿತ್ತರಂಜನ್ ಶೆಟ್ರಿಗೆ ಎಸಿ ಭಂಡಾರ್ಲು ಶಾಲು ಪದೆತ್ತದು ಮಾನದಿಗೆ ಮಲ್ಪಡು ಬಂದಿಕ್ಕೇನೋದಲ್ಲ ಅಂಚನೆ ನಮ್ಮೊಟ್ಟು ಗುಪ್ಪನ ಕೊಡೊಂಜಿ ಬಿನ್ನೆರ್ಲು ರವಿ ಪೂಜಾರಿ ಚಿಲಿಂಬಿ ಪುಗಾರ್ತೆದೊಂಜಿ ಕಾರಣಿಕದ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಗೆಜ್ಜೆಗೆರಿತ ಸಮಿತಿದ ಪ್ರಧಾನ ಕಾರ್ಯಂತರು ರವಿ ಪೂಜಾರಿ ಚಿಲಿಂಬಿ ಮೆರೆಲ್ಲ ತಮ್ಮನದ ಪೀಠೋಡು ಕೊಲ್ಲಾದ ಬಲಮಾನ ಮಲ್ತೋಡು ಬಂದು ಎಸಿ ಬಂಡಲಡೆಗೆ ಅನ್ನೋದಲ್ಲ ಅಂಚನೆ ನಮ್ಮೊಟ್ಟು ಗುಪ್ನ ಕುಡಂಜಿ ಬಿನ್ನೇರು ನೀಲೇಶ್ ಪೂಜಾರ್ಲು ದಯದೇದೆ ತಮ್ಮನದ ಪೀಠಕ್ಕೆ ಬರ್ತದೆ ಮುರ್ತಾವಡ್ ಬಂದಿಗೆ ಸರೋಜಿನಿ ಶೆಟ್ಟಿ ನಮ್ಮ ಬಾರಿ ಪೆರ್ಮೆದ ಅಕ್ಕ ರಂಗಭೂಮಿನ ಸುಮಾರು ಕಾಲೊಡ್ದಿಂಚಿ ಅರ್ಲ ಒಂದು ಪುನಃ ಬಾರಿ ಎತ್ತರೋಗು ಕೊನತಿನಂಚಿದ್ದನರಿ ವರ್ತಿ ನಟಿ ಅಭಿನಗಾರ್ತಿ ಕಲಾ ಸರಸ್ವತಿದ ಅನುಗ್ರಹವನ್ನು ದೆತ್ತೊಂದಿನಾರು ಸರೋಜಿನಿಯ ಕರೆಗ್ಲ ಮಾನದಿಗೆ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾಡು ಮಲ್ಲ ಸಾಧನೆ ಮಲ್ದಿನ ಸಾಧಕಿ ಸರೋಜಿನಿ ಶೆಟ್ಟಿ ತುಳು ರಂಗಭೂಮಿ ಸಿನಿಮಾ ರಂಗದ ಹೊಸತೊಂಜಿ ಚೈತನ್ಯ ಬಂಡಲ ತಪ್ಪ ಒಂದು ಚೇತನ್ ರೈ ಮಾಣಿ ದಯಾನಂದ್ ಕತ್ತಲ್ ಸರ್ ಎಕಡೆ ಬಂಡೇರು ಅರ್ನ ಕಳ ಪಾತ್ರ ಕಾಲಿ ಕೇಡಿ ಪಾತ್ರ ಅತ್ತು ಓವೇ ಪಾತ್ರ ಮಲ್ತಿಂಡಲ ಇತ್ತ ಉಲೈ ಪೊಗ್ಗು ನಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಚಾತುರ್ಪು ಚೇತನ್ ರೈ ಮಾಡಿ ಮೆರಡಂಡು ತೂಪಿನ ಕಲೆಯನ್ನು ಪೋಡಿಪವರೆಲ್ಲ ಸಾಧ್ಯಂಡು ಅಕಲ್ನ ಕಡೆ ಕಣ್ಣಿಡು ಕೊಡಿ ದುಃಖ ಜಪುಡ ನಂಚಿತ್ತಿನ ಅಭಿನ ಮಲ್ಪರ್ಲ ಸಾಧ್ಯಂಡು ಬಂದು ತೇಜಂದಿನಾರು ಯಾದವ್ ಕೋಟಿ ಅಂಡ್ರಿ ಎಕಡೆ ಕತ್ತಲ್ ಸರ್ ಬಂಡೇರು ಕರಿನ ಏಳ್ ದಿನೊಟ್ಲ ಕಲಾವಿದರ್ನ ಕಲೆಗೆ ರಾತ್ರಿದ ಗಂಜಿ ದೊನಸ್ದ ವ್ಯವಸ್ಥೆ ಮಲ್ದಿನಾರು ಅನ್ನದಾನಕ್ಕಿಂತ ಇನ್ನೂ ದಾನವಿಲ್ಲ ಅನ್ನೊಂಜಿ ಪಾತ್ರ ಉಂಡು ಬಾರಿ ಶ್ರೇಷ್ಠವಾದ ದಾನ ಒಂದು ಪಂಡ ಅನ್ನದಾನಗೆ ದೇವಣ್ಣ ಹೂವೇ ದಾನ ಮಲ್ತಿಂಡಲ ದೇತೊನ್ಯಾಗ ಸನ್ಮಂತಿಂದ ಅಪ್ಪಜಿ ಕುಡಲಾತ ಬೋರ್ಡು ಅನ್ಪ ಅಂಡ ಅನ್ನದಾನ ಮಾತ್ರ ಬಾಂಜಿಗೆ ಕೈದೀದು ನಾನು ಯಾವ ಒಂದು ಒಜ್ಜೆ ಒಂಜಿ ದಾನ ಅಂಚಿತ್ತಿನ ಅನ್ನದಾನ ಮಲ್ದಿನ ಯಾದವ್ ಕೋಟೆ ಅಂಡ್ರಿಗೆ ತಮ್ಮನ ಬಲಮಾನ ಬಂದ್ರೆ ನಿಕಲೆ ಮಾತೆರೆಗೆಲ್ಲ ಗೊತ್ತುಂಡು ತುಳುವ ನಾಡದ ಇನವುಲ್ಲ ಬಂಟೇರ್ನ ಕತೆ ಸತ್ಯದ ಬಿರುವೇರ ಪಂಪಿನ ನಾಟಕ ನನ್ನ ಒತ್ತ ಬರ್ತುಡೆ ಒಂದುವೆ ರಂಗ ಚಾವಡಿಡೆ ನಡಪರೆ ಉಂಡು ಫಾದರ್ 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 ರೆವರೆಂಡ್ ಫಾದರ್
ರೆವರೆಂಡ್ ಫಾದರ್ ವಿನ್ಸೆಂಟ್, CSI ಜೋಶ್ವಾ ಚರ್ಚ್ ಶಕ್ತಿನಗರ ನೆತ್ತ ಧರ್ಮ ಗುರುಕುಲು ಅರೆಗ್ಲ ವಿಶೇಷವಾದ ತಮ್ಮನ ಫಲಮಾನ ಬಹುಶಃ ಅರ್ನ ಬಗೆಟ್ಟು ಒಂಜಿ ಪಾತ್ರ ಪನ್ನಡೆ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಚಾವಡಿ ನಡಪ ನಡೆದಾತ್ರ ಚರ್ಚಿಡ್ಲ ತುಳುಟೆ ಬೋಧನೆ ಮಲ್ಪನಂಚಿತ್ತಿನ ಒಂಜಿ ವಿಶೇಷವಾದ ತುಳುತ್ತ ಚಾಕಿರಿ ಮಲ್ತಂದುಪುನ ಧರ್ಮ ಗುರುಕುಲು ಸೋಲ್ಮೇಲ್ ರಂಜಿತ್ ಸುವರ್ಣರ್ ನಮ್ಮಟ್ಟುಗುಲೇರು ಉಮಿಲದಂಚಿತ್ತಿನ ಸಿನಿಮಾನು ಕೊಡ್ತಿನಾರು ಕುಡಲಾತ್ ಸಿನಿಮಾ ದೆಪ್ಪನ ಅಟ್ಟನೆ ಮಲ್ಪದೊಂದುಪುನ ರಂಜಿತ್ ಸುವರ್ಣರಿಗೆ ತಮ್ಮನ ಬಲಮಾನ ನಮ್ಮೊಟ್ಟುಗೊಲ್ಲರು ಶ್ರೀನಿವಾಸ್ GK ಶ್ರೀನಿವಾಸ್ ಸಾಲಿಯಾನ್ ಯಕ್ಷಗಾನ ಪ್ರಸಂಗಕರ್ತೆರಂಚನೆ ನಾಟಕಕಾರ್ಯರು ನಾಟಕ ಪರ್ಬನು ಒಂಜೊಂಜಿ ದಿನದ ಪರ್ಬನು ಒರಿಯೊರೆಗೆ ನಮ್ಮ ಅರ್ಪಣೆ ಮಲ್ತೊಂದುಲ್ಲ ಸಂದ ಒಂದುಲ್ಲ ಆಯ್ತ ಒಟ್ಟಿಗೂ ನಮ್ಮ ಇನಿ ವಿಶೇಷವಾದ ನಾಟಕಕಾರಗೆ ತಮ್ಮನ ಬಲ್ಮಾನಲ ಮಲ್ತೊಂದುಲ್ಲ ಅಂಜನೆ ಪ್ರಕಾಶ್ ಪ್ರಭು ನಮ್ಮೊಟ್ಟುಗೊಲೆರು ಪ್ರಕೃತಿ ಫುಡ್ಸ್ ನೆತ್ತ ಗುರುಕಾರ್ಲ ಏನಂಚಿತಿನ ಪ್ರಕಾಶ್ ಪ್ರಭು ಕಲಾವಿದೇರು ಏಪಲ ಮದೆಟ್ಟುಪ್ಪುನಕುಲು ಅಕುಲು ಆ ಪ್ರಕಾಶಗೂ ಬರುಡುಂದಾಂಡ ಪಂಡ ಬೊಲ್ಪುಗೂ ಬರುಡುಂದಾಂಡ ಇಂಚಿತ್ತಿನ ಕಲಾ ಪೋಷಕರು ಖಂಡಿತವಾದ್ಲ ಬೋಡು ನನ್ನಲಾತ್ ಕಲಾ ಸೇವೆರ ದಾವಾಡ ಪಂಪಿನ ಎಟ್ಟೆಪ್ಪುದ ಒಟ್ಟು ಗುಲೇಸಲು ದುಪ್ಪುಕೊನೊಂದಿಲ್ಲ ಬದಲೆ ತುಳುವ ನಾಡಿದ ಇನವುಲ ಬಂಟೇರು ಸತ್ಯ ಬೆಂದಿನ ಚಿತ್ತಿನ ಅಮರು ಬೊಳ್ಳಿಲ್ನ ಕತೆ ಸತ್ಯದ ಬಿರುವೇರು ಪಂಪಿನ ನಾಟಕ ನನ್ನ ಒತ್ತೆ ಪಡ್ತುಡು ಬರ್ರೆ ಉಂಡಾಯ್ತು ಅಭಿನ ಮಲ್ಪರೆ ಮೋನೆಗೆ ಬಣ್ಣ ಪಾಡ್ರತೆ ದಯಾನಂದ ಕತ್ತಲ್ ಸರ್ ಉಲಾಯಿ ಮದೆ ಸೇರಲ್ಲರು ನನ್ನ ದುಂಬದ ಗುರ್ಕಾರ್ ಮೇನ್ ನಮ್ಮ ಹಿರಿಯ ಒರಿ ಸದಸ್ಯರಾದಪ್ಪನ ಚಿತ್ತಿನ ನಿಟ್ಟೆ ಶಶಿಧರ್ ಶೆಟ್ರು ವಯಸ್ಸು ಬಂದಿಕ್ಕೆ ಏನೊಂದು ಇನಿತ್ತ ಈ ನಾಟಕ ಪರ್ಬದ ಇನಿತ್ತ ಈ ಲೆಸನ್ ಪುಗಾರ್ತದ ನಾಟಕಕಾರೆ ನಮ್ಮ ತುಳುಟು ಪನ್ಪ ಕಾಯ ಬುಡ್ದು ಕೈಲಾಸ ಸಂದಿನ ಈ ಪೊರ್ತುಡು ಕೈಲಾಸಡೊಪ್ಪುನು ಈಶ್ವರ ದೇವರು ಆರ್ನ ಪುದಾರ್ದಾರೆ ಶಿವ ಆನಂದ ಕರ್ಕೆರೆಗೆ ಅರ್ಪಣೆ ಮಲ್ತೊಂದಲ್ಲ ಶಿವಾನಂದ ಕರ್ಕೆರೆ ತುಳು ಅಕಾಡೆಮಿದ ಸದಸ್ಯರ ಅದುಪ್ಪುನ ಚಿತ್ತಿನ ಪೊರ್ತುಡು ಆ ಒಂಜಿ ಪೊರ್ತುಡು ಗುರ್ಕಾರ್ ಮೇನ್ ವಯಸ್ಸೊಂದಿನಾರು ಈ AC ಬಂಡಾರ್ಲು ಈ ಲೇಸದ ಉದಿಪನಲ್ಲ ಮಲ್ತಿರು ಇತ್ತ ಉದಿಪನದ ಮದಿಪ್ಪು ಕೊರಡು ಒಂದು ಅರ್ಡಕ್ಕೇನೊಂದೊಳ್ಳೆ ತುಳು ಚಾವಡಿಡೆ ಇತ್ತನಂಚಿನ ಪೂರ ಎನ್ನ ಮೋಕೆದ ಬಿನ್ನರೆ ಪ್ರತ್ಯೇಕವಾದ ಪುದರ್ ಪನೊಡುಂದ ಆಸೆ ಇತ್ತಂಡಲ ಈತ ಜನಕೊಲ್ನ ಪುದರ್ ಪನ್ಪುನಾತ್ ಪೊರ್ತು ನಿಕ್ಲೆಗೆ ಬಾರಿ ಕಷ್ಟ ವಹಿಕಾದ ಯಾನ ಪುದರ್ ಪನಂದೆ ಇನಿ ಗೌರವಾನ್ವಿತರಾಯಿನಂಚಿನ ಮಾತ ವೇದಿಕೆದ ಎನ್ನ ಬಂದುಲೆ ಇನಿ ಬಾರಿ ಸಂತೋಷ ಆಪುಂಡು ದಾನೆ ಬಣ್ಣಗ ಈ ವೇದಿಕೆಡೆ ಅಂಚನೆ ಮೂಲು ಎದುರು ಇತ್ತನಂಚಿನ ಎನ್ನ ಮಾತ ಮೋಕೆದ ಬಂದುಲೆ ಎಕಡೆ ಪನ್ಲೆಕನೆ ಪ್ರತ್ಯೇಕ ಪಂಡ್ರೆ ಪೂಪುಜಿ ಅಂಡ ಮಾತ ತುಳು ಭಾಷೆದ ತುಳು ಬುಲೆಚಿಲದ ತುಳುತ ಮಿತ್ ಪ್ರೀತಿದಕುಲೆ ಮಾತ ಮೂಲು ಇನಿ ಎಂಕ್ ವೇದಿಕೆಯನ್ನು ತೂನಾಗ ವೇದಿಕೆಡೆ ಇತ್ತನಂಚಿನ ಗೌರವಾನ್ವಿತರನ್ನು ತೂನಾಗ ಒರಿಯೊರಿಯ ಬಗ್ಗೆ ಒಂಜಿ ಅರ್ಧ ಗಂಟೆಯನ್ನು ಪಾತೆರೊಡಾವು ಆತು ಮುಟ್ಟ ಸಾಮರ್ಥ್ಯವಂತರು ಅಂಚಿನ ಕಲಾವಿದರು ಆದುಪ್ಪೆರೆಯಾವು ಅತನ ಬೇತೆ ವಿಭಾಗಗಳು ಕೆಲಸ ಮಲ್ತಿನಕ್ಲು ಆದುಪ್ಪೆರೆಯಾವು ಅಂಚಿನಕ್ಲೆಗಿನ ಒಂಜಿ ಪುಗಾರ್ತೆನು ಪುಗರೊಡುಂದಾಂಡ ಎಂಕ್ ಪೊರ್ತು ಏಚ್ಚನೆ ಎಂಕ್ ಬೋಡಾವು ಆಂಡ ಇನ್ನು ಮಾತಾಡಲ್ಲ ಮಾಪುಕೇನೊಂದು ಯಾನು ಬಾರಿ ಕಡಿಮೆ ಪಾತೆರ್ವೇರೆ ಯಾನು ಪ್ರಯತ್ನ ಮಲ್ಪೆ ಹಿಂಗೆ ಬಾರಿ ಸಂತೋಷ ಅನ್ನದಾಯ ಬಂದಾಗ ಈ ವೇದಿಕೆಡು ಯಾನೊಂಜಿ 2 ವರ್ಷ ಎಂಕ್ ಕೆಲಸ ಮಲ್ಪುನಂಚಿನ ಅವಕಾಶನೂ
ಕರ್ನಾಟಕ ಸರ್ಕಾರ ಕೊರ್ದಿತ್ತನು. ಆ 2 ವರ್ಷಡು ಎಂಕ್ಲು ಬೇತೆ ಬೇತೆ ರೀತಿಡು ಬೇತೆ ಬೇತೆ ಈ ವೇದಿಕೆಡು ಬೇತೆ ಬೇತೆ ಸನ್ಮಾನಗಳು ಆದುಪ್ಪೆರೆಯಾವು, ಬೇತೆ ಬೇತೆ ಕಾರ್ಯಕ್ರಮಗಳು ಆದುಪ್ಪೆರೆಯಾವು, ಬೇತೆ ಬೇತೆ ಜನಕ್ಲೇನು ಲೆಪುಡಾದು ಅಕ್ಲೇನು ಮಾತ ತರ್ಪಾದ ಮಲ್ತದುಪ್ಪೆರೆಯಾವು. ಆಂಡ ಇನಿ ಮಾತಾ ಇಡೀ ಒಂಜಿ ನಮ್ಮ ಜಿಲ್ಲೆದ ಪೂರ ಸಮರ್ಥರೇನು ಪೂರ ಒಟ್ಟುಬಾರ್ದು ಮಲ್ತೀನಂಚಿನ ಕಾರ್ಯಕ್ರಮ ಇನಿ ಸುರೂ ಪಂಡದಿ ಅನ್ನ ಪಣ್ಯರೆ ಎಂತ ಸಂತೋಷ ಪಡೆ ದಯವನ್ನ ಭಾರಿ ಸಂತೋಷ ಅಣ್ಣ ಎಂಕ್ ದಯ ಬಂದಾಗ ಎಂಕುಲು ಬೇತೆ ಬೇತೆ ದಿನಕ್ಲೆಡ್ ಬೇತೆ ಬೇತೆ ಜನಕ್ಲೆಗ್ ನಮ್ಮ ಸನ್ಮಾನ ಮಲ್ತದುಪ್ಪೆರೆಯಾವು. ಆಂಡ ಇನಿ ಒಂಜೇ ವೇದಿಕೆಡ್ ದಯ ಬಂದಾಗ ಯಾನ್ ಎಕಡೆ ಬಲ್ಲೆಕನೆ ಇಂದು ಎನ್ನ ಮುರಣಿ ಪಂಡೇರು ಕತ್ತಲ್ ಸಾರ್ ಪಂಡೇರು ದಯ ಬಂದಾಗ ಎಲ್ಲಂಜಿ ಸಮಾರೋಪ ಸಮಾರಂಭಣ್ಣ ಅಂಚಾದ ಈರು ದಯ ಮಲ್ತದ್ದು ಬರೋಡು ಒಂದು ಪಂಡೇರು ಅವು ಖಂಡಿತ ಎಂಕೆ ಸಮಾರೋಪ ಸಮಾರಂಭಗಂಡ ಯಾನು ಬರ್ಪೆ ಅಂದು ಪಂಡೆ. ಆಂಡ ಇನಿ ಬತ್ತದು ಮುಲ್ಪ ಬೇತೆ ಬೇತೆ ವಿಭಾಗಲ್ಲೇನ ಒಂಜಿ ಜನಕ್ಲೇನು ಸಮರ್ಥರೇನು ಬೇತೆ ಬೇತೆ ವಿಭಾಗಲ್ನ ಸಮರ್ಥರೇನು ಅಕ್ಲೇನು ಮಾತೆರೆಂಗಿಲ್ಲ ಒಂಜಿ ಗೌರವಾರ್ಪಣೆ ಮಲ್ಪುನಂಚಿನ ಒಂಜಿ ಪೊರ್ತು ಬಂಡ ಎಂಕ್ ನಿಜವಾಯಿನ ಎನ್ನ ಜೀವಮಾನೋಡು ತಿಕ್ಕಿನಂಚಿನ ಭಾರಿ ಮಲ್ಲ ಒಂಜಿ ಅವಕಾಶ ಪಂಡದು ಯಾನು ಎನ್ನುವೆ. ಒಂಜಿ ಸಮಯಡು ನಮ್ಮ ತುಳು ಭಾಷೆ ತುಳು ನಾಟಕ ತುಳು ಭಾಷೆದ ಬಗ್ಗೆ ತುಳು ಕಲ್ಚರ್ದ ಬಗ್ಗೆ ನಮ್ಮ ಬಹಳಾತ್ ಆಸೆ ಮಲ್ತೊಂದಿತ್ತ. ಎಂಕಲ್ನ ಶಿವಾನಂದ ಕರ್ಕೇರ್ ಒಂಜಿ ಪಾತ್ರ ಬಣ್ಣ ಐತೇರು ನಮ್ಮ ಒಂಜಿ ಕೆಲಸ ಮಲ್ಪೊಡನ್ನ ತುಳು ನಾಟಕಕಾರರೇನು ತುಳು ದುಂಬುಡ್ದಿಂಚ ತುಳು ಭಾಷೆಗೆ ಭಾರಿಯಾತ್ ಕೆಲಸ ಮಲ್ತೆನಕ್ಲೇನು ತುಳು ಭಾಷೆದ ಬುಲೆಚಿಲ್ಗೆ ಮಸ್ತ್ ಮಸ್ತ್ ಪೊನೆತ ನಕಲು ನಾಟಕಕಾರರು ನಕಲು ಅಕ್ಲೇನು ಒಂಜಿ ಗುರ್ತ ಮಲ್ಪುನಂಚಿನ ಕೆಲಸ ನಮ್ಮ ಮಲ್ಪೋಡು ಒಂದು ಪಣ್ಪುನಂಚಿನ ಒಂಜಿ ಪಾತೆರೋನು ಏನಡ ಅಪಗಪ್ಪ ಪಣ್ಣೊಂದಿತ್ತೇರು. ಕಡೆಗೆ ಒಂಜಿ ಸರ್ತಿ ಏನಕ್ಕಲ ಸದಸ್ಯರ ನಕಲು ಮಾತ ಒಟ್ಟು ಸೇರಿದು ಒಂಜಿ ತೀರ್ಮಾನ ಮಲ್ತ ನಮ್ಮ ಕರ್ನಾಟಕ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಬಂದುಲೇನು ಅವು ಉಡುಪಿ ಕಾಸರಗೋಡು ಸಮೇತ ಸೇರ ಒಂದು ನಮ್ಮ ಒಂಜಿ ನಾಟಕ ಪರ್ಬನು ಮಲ್ಪುಗ ನಮ್ಮ ಆ ನಾಟಕ ಪರ್ಬ ಮಲ್ಪುನಂಚಿನ ಜವಾಬ್ದಾರಿಲ್ನ ಈರೇ ದೆತ್ತನೋಡು ಪಂಡದು ನಮ್ಮ ಶಿವಾನಂದ ಕರ್ಕೇರಡ ಎಂಕಲು ಜವಾಬ್ದಾರಿ ಕೊರಿಯ ಎಂಕ್ ಭಾರಿ ಸಂತೋಷ ಆಪುಂಡು ದಾನೆ ಬಣ್ಣಾಗ ಈ ಒಂಜಿ ವಾರದ ನಮ್ಮ ಮೂಲು ಟೌನ್ ಹಾಲ್ಡ್ ಒಂಜಿ ವಾರದ ಒಂಜಿ ಕಾರ್ಯಕ್ರಮ ಭಾರಿ ಪೊರ್ಲ ಗಂಟೆಡ್ ನಡತನಂದು ಬಣ್ಣಾಗ ಐಕ್ ಕಾರಣಕರ್ತೆ ಇರಂದು ಬಣ್ಣ ಮೂಲು ನಮ್ಮ ಇನಿ ಫೋಟೋಟು ತೂಪು ನಂಚಿನ ಶಿವಾನಂದ ಕರ್ಕೇರ್ ಮೂಲು ಸದಸ್ಯ ಆದಿತ್ತದು 2 ವರ್ಷೋಡ್ಲ ಆರು ಎಂಚೆ ಇತ್ತೇರಂದು ಬಣ್ಣಾಗ ಒಂಜಿ ಎನ್ನ ಒಟ್ಟಿಗೆ ನಾನು ಬ್ಯಾಂಗ್ಳೂರು ಪೋಡು ಅತ್ತನಾಂಡ ದುಬೈಗೆ ಪೋಡು ಊರಿಗೂ ಪೋನಗಲ ಎನ್ನ ಒಟ್ಟಿಗೆ ಎನ್ನೊಂಜಿ ಮೆಗ್ಗೆ ಲೆಕ್ಕ ಆ ರೀತಿಡು ಆರು ಕೆಲಸ ಮಲ್ಪನೆತ ಮೂಲಕ ಈ ಒಂಜಿ ತುಳು ನಾಟಕ ರಂಗೋಗು ಭಾರಿಯಾತ್ ಕೊಡುಗೆ ಕೊರ್ನಾರು. ಆಂಡ ಇನಿ ದಯಾನಂದ ಕತ್ತಲ್ ಸಾರು ಆ ಒಂಜಿ ವ್ಯಕ್ತಿಗೆ ಇನಿ ಬೇತೆ ಮುರಾಣಿ ಮೂಲು ಅರೆಗೆ ಸಂತಾಪ ಸೂಚ ಸಭೆ ಆಂಡಲ ಇನಿಲ ಅರೆಗೆ ಇನಿತ್ತ ಈ ಮಹಾಮಲ್ಲ ಒಂಜಿ ಕಾರ್ಯಕ್ರಮನು ಅರೆಗೆ ಅರ್ಪಣೆದ ಮೂಲಕ ಅರ್ಪಣೆ ಮಲ್ಪುಣೆತ ಮೂಲಕ ಈ ನಾಟಕ ರಂಗೋಗು ಪೊನೆಯಿನಂಚಿನ ಶಿವಾನಂದ ಕರ್ಕೇರಿಗೆ ಭಾರಿ ಮಲ್ಲ ಗೌರವ ಕೊಡ್ತೇರು ಬಣದಿ ಯಾನು ಎನ್ನುವೆ ಅಂಚಾದ ಇನಿ ಯಾನು ಹೆಚ್ಚಿಗೆ ಪಾತೆರ್ರ ಇಜ್ಜಿ ಆಂಡ ನಮ್ಮ ದಾನ ಮಲ್ತ ಬನ್ನಾಗ ತುಳು ಭಾಷೆ ತುಳು ಬುಲೆಚಿಲ್ಗೆ ಬೋಡಾದು ಈ ತುಳುಕೊ ಬೋಡಾದು ತುಳು ಭಾಷೆಗೆ ಬೋಡಾದು ಪೊನೆತನಂಚಿನ ತುಳು ನಾಟಕಕಾರರೇನು ಒಂಜಿ ಗೌರವಿಸುನಂಚಿನ ಕೆಲಸ ನಾನೆಲ್ಲ ಮಲ್ಪೋಡು ಪನ್ಪುನಂಚಿನ 2 ವರ್ಷ ನಮ್ಮ ಮಲ್ತ ಆಂಡ ಈ 2 ವರ್ಷಡು ಮಲ್ತದು ನಮ್ಮ ಮಾತ ಹೆಚ್ಚಿನ ಜನಕ್ಲೆಗೆ ಒಂಜಿ ಹೆಚ್ಚಿನ ನಾಟಕಲ್ಲೇನು ನಮ್ಮ ಲೆಪುಡಾವು ಲೆಕ್ಕ ಮಲ್ಪು ಲೆಕ್ಕ ಮಲ್ತ ಆಂಡ ಇನಿ ಕತ್ತಲ್ ಸಾರು ಇನಿತ್ತ ಒಂಜಿ ಹೊಸ ಸಮಿತಿ ದಕ್ಕಲು ಭಾರಿ ಎಡ್ಡೆ ಕೆಲಸ ಮಲ್ತೇರೆ ಅಂಚಂದು ಬನ್ನಾಗ ಇನಿ ಆನಿ ಸಾವಿರದ್ದು ದುಮ್ಮು ಎಲ್ಲಿಯ ಸಂಖ್ಯೆಡು ಜನಕುಲು ತೂಪುನಿಂದ ಅಂಡ ಇನಿ ಲಕ್ಷೋಪಲಕ್ಷ ಜನಕುಲು ತೂಪುನಂಚಿನ ಈ ಮಹಾ ಒಂಜಿ ಆತಂಕಕಾರಿ ಆಯ್ನಂಚಿನ ಒಂಜಿ ಕಾರ್ಯಕ್ರಮದ ಅಪಗ ಒವ್ವೇ ಕಾರ್ಯಕ್ರಮ ಮಲ್ಪರೆ ಏರೆಗಲ ಸಾಧ್ಯ ಇಜ್ಜನ್ನಪಗಲ ಪ್ರತಿ ಒಂಜಿ ಬೇತೆ ಬೇತೆ ರೀತಿಡು ಯಾನು ಪೇಪರ್ಡು ತೂವೊಂದಿತ್ತೆ ಅವು ಹರಿಕತೆ ಅದು ಪೆರೆಯಾವು ಅವು ಯಕ್ಷಗಾನ ಅದು ಪೆರೆಯಾವು ಬೇತೆ ಬೇತೆ ರೀತಿದ ಒಂಜಿ ಕಾರ್ಯಕ್ರಮ ಮಲ್ಪನೆತ ಮೂಲಕ ಒಂಜಿ ಜೀವಂತ
ತುಳು ಅಕಾಡೆಮಿನ ತುಳು ಅಕಾಡೆಮಿದ ಒಂಜಿ ಕಾರ್ಯಕ್ರಮವನ್ನು ಜೀವಂತ ದೀಪುನಂಚಿನ ಒಂಜಿ ಕೆಲಸವನ್ನು ಮಲ್ಪುನೆತ ಮೂಲಕ ಇನಿ ಕತ್ತಲ್ ಸಾರ್ ಭಾರಿ ಜನಕಲ್ನ ಪ್ರೀತಿ ವಿಶ್ವಾಸವನ್ನು ಗಳಿಸವನಂಚಿನ ಕೆಲಸ ಮಲ್ದೇರು ಆರ್ನ ಸಮಿತಿದಕ್ಕಳು ಸಮೇತ ಹಿಂಗೆ ಭಾರಿ ಸಂತೋಷ ಆಪುಂಡು ದಾನೆ ಬಂದಾಗ ಒಂಜಿ 2 ವರ್ಷೋಡು ಇನಿ ಈ ತುಳು ಭವನೋಡು ಅರ್ಧಡು ಉಂತು ನಂಚಿನ ಬೇಲೆನು ಒಂಜಿ ಸಂಪೂರ್ಣ ಮಲ್ಪೊಡು ಪನ್ಪುನಂಚಿನ ಆಶೆಡು ಎಂಕುಲ್ಲ ಭಾರಿ ಕೆಲಸ ಮಲ್ತೀನಕುಲು ಆಂಡ ಎಂಕ್ಲೆಗ್ ಆ ಕೆಲಸ ಮಲ್ಪೆರ ಆತಿಜಿ ಆಂಡ ಇನಿ ಕತ್ತಲ್ ಸಾರು ಬತ್ತದ ಒಂಜಿ ವರ್ಷದ ಉಲಾಯಿ 3 ಕೋಟಿ ರೂಪಾಯಿನ ಕನಪುನೆತ್ತ ಮೂಲಕ ಈ ಒಂಜಿ ಕಟ್ಟೋನದ ತುಳು ಭವನ ಅಂಡ ಅವು ತುಳು ನಾಡದ ತುಳು ಜನಕಲ್ನ ತುಳುವೆರ್ನ ತುಳು ಅಭಿಮಾನದ ಸಂಕೇತ ಅಂದು ಬಣ್ಣದ ಎಂಕುಲು ಎನ್ನೆ ತೊಂದುಪ್ಪು ನಂಚಿನ ಒಂಜಿ ಜಾಗ ಐನು ಎಂಕ್ ವಿಶ್ವಾಸ ಉಂಡು ಖಂಡಿತವಾದ್ಲ ಇನಿ ಆ ದುಡ್ಡುನು ತರ್ಪದಿನಿ ಮಾತ್ರತ್ ಐನು ಸಂಪೂರ್ಣ ಈ ಒಂಜಿ ಅಕಲ್ನ ಅವಧಿದ ಉಲಾಯಿ ಈನಿ ಮಲ್ಪನೆತ ಮೂಲಕ ಇಂದು ತುಳುವೆರೆಗೆ ತುಳು ನಾಟಕದಕ್ಲೆಗೆ ತುಳು ಆಟದಕ್ಲೆಗೆ ಮಾತೆರೆಗ್ಲ ಇಂದು ಈ ಸವಲತ್ತು ತಿಕ್ಕುಲೆಕಂತ ಒಂಜಿ ಪ್ರಯತ್ನ ಆವಡು ಆ ಪ್ರಯತ್ನವನ್ನು ಮಲ್ಪೋಡು ಒಂದು ಪನ್ಪುನಂಚಿನ ಒಂಜಿ ಆಶೆ ಅಂತು ಪ್ರಯತ್ನ ಮಲ್ಪೋಡು ಪನ್ಪುನಂಚಿನ ಆಲೋಚನೆ ಮಲ್ದೆ ಹೆಚ್ಚಿಗೆ ಯಾನು ಪಾತೆರ ಪೋಪುಜಿ ಆಂಡ ಇನಿ ಸಂಪೂರ್ಣ ಈ ಒಂಜಿ ಕರೋನಾದ ಸಂದರ್ಭಡ್ಲ ಪ್ರತಿ ಒಂಜಿ ವರ್ಷದ ಕಾರ್ಯಕ್ರಮಲೆಡು ಬೇತೆ ಅವು ಕಲಾವಿದರಿಗೆ ಕಿಟ್ಟು ಕೊರ್ಪುನ ಅದು ಪೆರೆಯವು ಕಷ್ಟೊಡಿತ್ತಿನ ಕಲಾವಿದರಿಗೆ ಸಹಕಾರ ಕೊರ್ಪುನ ಅದು ಪೆರೆಯವು ಬೇತೆ ರೀತಿಡು ಸಹಾಯ ಮಲ್ಪುನ ಒಂಜಿ ಇರಾದೆದ ಮಿತ್ತು ಆ ಜನಕುಲ್ನ ಕಲಾವಿದರನ್ನ ಪ್ರೀತಿ ವಿಶ್ವಾಸವನ್ನು ಗಳಿಸೊಂದು ನಂಚಿನ ತುಳು ಅಕಾಡೆಮಿ ಅಂಚನೆ ಅಧ್ಯಕ್ಷರು ಅಂಚನೆ ಸದಸ್ಯರು ಅಕ್ಲಿಗೆ ಮಾತೆರೆಗ್ಲ ಯಾನು ಋಣಿ ಆದುಲ್ಲೆ ಅಂಚನೆಯನ್ನ ಕೃತಜ್ಞನ ಅರ್ಪಿಸೊಂದುಲ್ಲೆ ಅವೇ ರೀತಿ ಇನಿ ತುಳುತ ಒಂಜಿ ಸದಸ್ಯ ಅದು 2 ವರ್ಷ ಕೆಲಸ ಮಲ್ಪುಣಿ ಮಾತ್ರ ಇನಿ ತುಳು ಭಾರಿ ಕಷ್ಟದ ಜೀವನ ಮಲ್ತಂಡಲ್ಲ ಇನಿ ತುಳುತ ಸುರೂತ ಎಮ್ಮೆದ ಶಿಕ್ಷಣಗೂ ಎಮ್ಮೆದ ವಿದ್ಯಾರ್ಥಿ ಆದ ಒಂಜಿ ಆ ವಿದ್ಯಾರ್ಥಿ ಆದ ಆರ್ನ ಓಡೆ ಮುಟ್ಟಾರಿಗೆ ಆಶೆ ಇತ್ತನು ಬಣ್ಣಾಗ ಎಮ್ಮೆದ ಫಸ್ಟ್ ಇಯರ್ಗೆ ನೆಕ್ಸ್ಟ್ ಇಯರ್ ಅನ್ನು ಕಲ್ಪಾರೆ ಬೋರ್ಡ್ ಬಂಡಾರ್ಲೆ ಎಂದಾರು ಪಣ್ಣೊಂದಿತ್ತೇರು ಆಂಡ ದೇವರು ಆ ಒಂಜಿ ಭಾಗ್ಯ ಆರೆಗೆ ಕೊರ್ಜಿಯರು ಆಂಡ ಆರೆಗೆ ಎಕ್ಸಾಮ್ ಮುಟ್ಟ ದೇವರ ಭಾಗ್ಯ ಕೊರಿಯರು ಮುರಣಿ ಎಕ್ಸಾಮ್ ಕೂಡಲ BA ಎಮ್ಮೆದ ಎಕ್ಸಾಮ್ ಆರು ಮಲ್ತದ ಸಂಪೂರ್ಣ ಮಲ್ದೇರು ಅಂಚಾದ ಖಂಡಿತವಾದ್ಲ ಆರು ಈ ಒಂಜಿ ಭಾಷೆಗೆ ಈ ಖಂಡಿತ ಈ ಒಂಜಿ ತುಳುನಾಡದ ಚರಿತ್ರೆಡ್ ಇನಿ ಎಮ್ಮೆದ ಸುರೂತ ವಿದ್ಯಾರ್ಥಿ ಪನ್ಪುನಂಚಿನ ಒಂಜಿ ಕೀರ್ತಿ ಅರಿಗೆ ಏಪಲ ಒರಿಯುಂಡು ಪನ್ಪುನಕ್ಕೆ ವಾರೀತಿದ ಸಂಶಯ ಲೆಜ್ಜಿ ಅಂಚಿನ ಒಂಜಿ ವ್ಯಕ್ತಿನ ಇನ್ನಿತ ಈ ಮಲ್ಲ ಕಾರ್ಯಕ್ರಮ ತುಳು ನಾಟಕ ಕಲಾವಿದರನ್ನ ಈ ಆನ್ಲೈನ್ ಕಾರ್ಯಕ್ರಮಗೂ ಅರೆಗೆ ಸಮರ್ಪಣೆ ಮಲ್ಪನೆತ ಮೂಲಕ ಭಾರಿ ಎಡ್ಡೆ ಕೆಲಸನು ಅಕಾಡೆಮಿ ಇನಿ ಮಲ್ದಣ್ ಅಂಚಾದ ನಿಕ್ಲೆಗೆ ಮಾತೆರೆಗ್ಲ ಅಕಾಡೆಮಿದ ಅಧ್ಯಕ್ಷರೇ ಮಾತ್ರ ಅಂಚನೆ ಮಾತ ಸದಸ್ಯರಿಗೆ ಅಂಚನೆ ಐಕ್ ಸಹಕಾರ ಕೊರ್ನಂಚಿನ ಮಾತ ಬಂದುಲೆಗ್ ಎನ್ನ ಮೋಕೆದ ಸೊಲ್ಮೆ ಸಂದಾದ ಎಂಕ್ ಈ ಒಂಜಿ ಜಾಗೆಡು ಬತ್ತದ ದಯ ಬನ್ನಾಗ ಯಾನು ಎಕಡೆ ಬನ್ಲೆಕ್ಕನೆ 2 ವರ್ಷೋಡು ಸುಮಾರು ಮಲ್ಪ ಕಾರ್ಯಕ್ರಮ ಯಾನ ಮಲ್ಪುನಂಚಿನ ಅವಕಾಶ ಎಂಕ್ ಸರ್ಕಾರ ಕೊರ್ದಿತ್ತನು ಅಂಚನೆ ಇನಿ ಒಂಜಿ ಭಾರಿ ಸಂತೋಷ ಎಂಕ್ ದಯ ಬನ್ನಾಗ 2 ವರ್ಷೋಡು ಇನಿ ಯಾನು ಸುರು ಬರೋಂದುಲ್ಲೆ ಅಂಚಾದ ಇನಿ ಭಾರಿ ಸಂತೋಷದ ಕಾರ್ಯಕ್ರಮಡು ಭಾಗವಹಿಸುನಂಚಿನ ಒಂಜಿ ಅವಕಾಶ ಕೊರನ ಅಧ್ಯಕ್ಷರಿಗೆ ಅಂಚನೆ ಸದಸ್ಯರಿಗೆ ಅಂಚನೆ ವೇದಿಕೆ ಡಿತ್ತನ ಮಾತ ಎನ್ನ ಮೋಕೆದ ಬಂಧುಲೆಗೆ ಎನ್ ಸೊಲ್ಮೆ ಸಂದಾದ ಎನ್ನ ಪಾತೆರ ಉಂತವೇ ಪ್ರೀತಿ ಉಪ್ಪಡು ನಮಸ್ಕಾರ ಸೋಲ್ಮೆಲು ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರಳ್ ನಡಪನ ಕಾರ್ಯಕ್ರಮ ಅಂಚನೆ ಈ ಕಾರ್ಯಕ್ರಮ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಬಿರ್ದಲ್ಲಿ ದಿನ ನಮ್ಮ ಟಿವಿದ ಯೂಟ್ಯೂಬ್ ಪೋಂದು ಉಪ್ಪು ಈ ಪಾತೆರ ಪಂಡ ತಪ್ಪ ಒಂದು ಎನ್ನದು ಈ ಪಾತೆರ ಬನ್ನೊಂದುಲೆ ಬಂದರೆ ನಮ್ಮ ಟಿವಿಡ್ ನಮ್ಮ ತುಳುತ ಓವೇಜಿ ಕಾರ್ಯಕ್ರಮ ಮಲ್ಪನಗಲ ದೇಶ ವಿದೇಶಡು ತೂಪಿನ ಪೊರ್ಬುಲ್ ನಕುಲಾವಡು ಪಂಡ ಕ್ರಿಶ್ಚಿಯನ್ ಬಂಧುಲು ಅಂಚೆನೆ ಸಾಯ್ಬೇರ್ ನಕುಲು ಮುಸ್ಲಿಂ ಬಂಧುಲು ನಕುಲು ತೋಜವನಂಚಿನ ಮೋಕೆ ತೂನಗ ವಿಚಿತ್ರ ಪಂಡು ಈತ ಮೋಕೆ ತುಳುತ ಮಿತ್ತು ದೀತೆರತ ಇಲ್ಲಡಕುಲು ಬ್ಯಾರಿ ಭಾಷೆ ಪಾತೆರವು ಕ್ರಿಶ್ಚಿಯನ್ ಪಾತೆರವು ಆಂಡಲ ತುಳುತ ಕಾರ್ಯಕ್ರಮ ಬಂದಾಗ ಅಕುಲ್ ತೋಜವನಂಚಿತ್ತಿನ ಉಮೇದು ಆ ಮೋಕೆ ನಿಜವಾದ್ಲ ವಿಸ್ಮಯ ಪುಣ ದೇಪಣ್ಣ ಅಂಚಿತ್ತಿನ ವೈಪು ನಮ್ಮ ತುಳು ಭಾಷೆಗೊಂಡು
ನಮ್ಮ ತುಳುವೆರೆ ಮಾತ ಜಾತಿ ಮತ್ತು ಧರ್ಮದ ಕುಲು ಒಂಜಿ ಕುಬಲಾಡಿಟ್ಟು ಒಂಜಿ ಅಪ್ಪೆ ಜೋಕುಲ್ಲಕ ಬದುಕುದಿನ ಕುಲು ಅವಿ ನಿನ್ನಿಕ್ಲ ಒರಿಪವನ ಕೆಲಸ ಅಲ್ಪ ಆ ಒಂದು ಪನ್ನಿನ ಕುಸಿತ ಕೆಲಸ ಕುಸಿತ ವಿಚಾರ ಐತ ಒಟ್ಟಿಗೆ ಇನ್ನಿಟ್ಟು ಉಪ್ಪುನ ಈ ವೇದಿಕೆ ಉಪ್ಪುನ ಧರ್ಮಗುರುಕುಲು ಕುಡಂಜಿ ಪಜ್ಜೆ ದುಂಬುಪೋದು ಶಕ್ತಿನಗರದ ಆ ಒಂಜಿ ಕ್ರೈಸ್ತ ಮಂದಿರೋಡು ತುಳುಟೆ ಬೋಧನೆ ಮಲ್ತೊಂದುಲೇರು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಪುನಃ ಚಿತ್ತಿನ ಧರ್ಮಗುರುಕುಲು ರೆವರೆಂಡ್ ಫಾದರ್ ವಿನ್ಸೆಂಟ್ ಅಮ್ಮನ್ ಮೇರೆ ದಯದಿದ್ದು ಈ ಪಾತೆರದ ಕಲಕ ಬತ್ತದ ಅನುಗ್ರಹದ ನುಡಿಕೊರು ಬಂದು ಕೆಲವೊಂದಲ್ಲ. ವೇದಿಕೆ ಉಪ್ಪುನ ಗೌರವಾನ್ವಿತ ಬಿನ್ನೆರೆಲೆಗೆ ನಾನು ತುಂಬ ಹೃದಯದ ಸೌಲ್ಮೇಲನ್ನು ತೆರಪೊಂದಿಲ್ಲ ಅಂಜನೆ ಕೂಡು ಬತ್ತಿನ ಮಾತೆರೆಗಳ ಬಿನ್ನೆರೆಗೆ ಎನ್ನ ಹೃದಯದಂಜಿದ ಸೊಲ್ಮೇಲು ನಮ್ಮ ಇನಿ ತುಳುತ ಈ ಕೂಟನು ಭಾಳ ಎಡ್ಡೆ ರೀತಿ ದುಂಬುಕೊಂಡೊಂದಿಲ್ಲ ದಯಪಣ್ಣಗ ಅಲ್ಪ ಅಲ್ಪ ಆಪಿನ ಕಾರ್ಯಕ್ರಮ ತುನಾಗ ಅವು ನಂಗೆ ಸಾಕ್ಷಿ ಆದುಂಡು. ನಮ್ಮ ಹಿಂದೂ ಮುಸಲ್ಮಾನ್ ಕ್ರೈಸ್ತರು ನಮ್ಮ ಮಾತ ಒಂಜಿ ಅಮ್ಮೆ ಒಂಜಿ ದೇವರನ್ನ ಜೋಕುಲ್ ನಮ್ಮ ಪೂರ್ವಿಕರನ್ನ ತೂನಾಗ ತುಳುತ ಭಾಷೆಗೆ ಏತ್ತೊಂಜಿ ಗೌರವ ಇತ್ತದ ಕಾಲೋಡು ಹೊಸ ಜನ್ರೇಷನ್ ಬಂದಾಗ ಒಂತೆ ಕಡಿಮೆ ಒಂದು ಪೋಂದು ಆಂಡ ಯಾನ್ ಎನ್ನ ಅಪ್ಪ ಅಮ್ಮನ ಕಲ್ತಿ ಎಂಕ್ಲನ ಮಾತೃಭಾಷೆ ತುಳುನು ಗಟ್ಟಿ ಪತ್ತೊಂದು ಪೋದು ಎಂಕ್ಲು ಕನ್ನಡದ ಆರಾಧನೆ ಇತ್ತನಲ್ಲ ಎಂಕ್ಲ ಚರ್ಚ್ ತುಳುಟು ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಎಂಕ್ಲು ಅಲ್ಪ ಆಪಗಪಗ ಮಲ್ತೊಂದುಲ್ಲ ಚರ್ಚಿದ ಎಂಕ್ಲು ಮಲ್ಲ ಚರ್ಚಿ ಬೊಕ್ಕಪಟ್ನ ವಿಶ್ರಾಂತಿ ಚರ್ಚ್ ರೂಪನಾಗಲ ಅನೇಕ ಕಾರ್ಯಕ್ರಮ ತುಳುಟೆ ಆರಾಧನೆ ಮಲ್ತದ ಎಂಕ್ಲ ನಮ್ಮ ಒರಿಜಿನಲ್ ತೂನಾಗ ಎಂಗಳು ತುಳು ತಕ್ಕಳು ನಮ್ಮ ಕನ್ನಡ ಭಾಷೆಯನ್ನು ನಮ್ಮ SSLCದ ಸರ್ಟಿಫಿಕೇಟ್ ತೂನಾಗ ಐಟು ಮಾತೃಭಾಷೆ ಓ ಒಂದು ನಮ್ಮ ಅನೇಕ ಸಂದರ್ಭ ತೂನಾಗ ಇತ್ತೆ ಕಾಲೋಡು ನಮ್ಮ ತುಳು ಪಂಪಿನ ಭಾಷೆ ತುಳುತ ಮಾತೃಭಾಷೆ ತುಳು ಪಂಪಿನ ನಮ್ಮ ಮರೆತು ಬಿಡ್ತ ಕನ್ನಡ ಇದನ್ನ ಇಂಗ್ಲೀಷ್ ದಯಮಲ್ತದೆ ಎನ್ನ ಆಶೆದಾದ ಬಣ್ಣಾಗ ನಮ್ಮ ಜೋಕುಲ್ಲ ಮಾತೃಭಾಷೆ ಅವು ತುಳುಟೆ ಆ ಸರ್ಟಿಫಿಕೇಟ್ ಐನು ಎಂಟ್ರಿ ಮಲ್ಪೋಡು ಪಂಪಿನ ಇನ್ನ ಅಭಿಲಾಷೆ ಎಂಕ್ಲನ 200 ವರ್ಷದ ತಗ್ಗದು ದುಂಬಾಗ ನಮ್ಮ ಮಿಷನರಿಯಲ್ಲಿ ಮೂಲ ಬತ್ತದ ಸೇವೆ ಮಲ್ತೇರು ಆರೋಗ್ಯ ಆಸ್ಪತ್ರೆದ ವಿಷಯಡು ವಿದ್ಯಾಭ್ಯಾಸ ವಿಷಯಡು ಅಂಚನೆ ಬಡ ಬಗ್ಗರಿಗೆ ಸಹಾಯ ಮಲ್ಪನ ಅಂಚಿನ ಕಾರ್ಯಕ್ರಮವನ್ನು ಅಕಲು ಮಲ್ತದ್ದು ಮೂಲ ಸೇವೆ ಮಲ್ತೇರು ಜರ್ಮನಿ ಹಿಡ್ದು ಅಕಲು ಈರ ಊರಿಗೆ ತುಳುನಾಡಿಗೆ ಬರ್ತದೆ ಸುರು ಕಲ್ತಿನ ಅಕಲು ತುಳ್ತ ಭಾಷೆ ಕಷ್ಟಪಡೆದ ಅಕಲು ತುಳ್ತ ಭಾಷೆ ಕಲ್ತದೆ ತುಳುಟು ಎಂಕ್ಲನ ಸಂಗೀತಗಳು ತುಳುಟು ರಚನೆ ಮಲ್ತದೆ ತುಳುಟಿತ್ತೆ ಕನ್ನಡ ಬಕ ತುಳುತ ಸಂಗೀತಲು ಉಂಡು ಇತ್ತೆ ಪ್ರಸ್ತುತ ಎಂಕಲು ದಾದ ಮಲ್ತದ ಪಣ್ಣಾಗ ತುಳುತ ಬೈಬಲ್ ಎಂಕಲು ಟ್ರಾನ್ಸ್ಲೇಟ್ ಮಲ್ತೊಂದುಲ್ಲ ಐತೆ ಅನೇಕ ಪುಸ್ತಕಗಳು ತುಳುತ ಭಾಷೆದ ಎಂಕಲು ಟ್ರಾನ್ಸ್ಲೇಟ್ ಮಲ್ತದೆ ತುಳುತಕ್ಲೆಗೆ ಓದರ ಅವಕಾಶಗಳು ದಯಪನ್ಪೆ ಪಣ್ಣಾಗ ಅಂದು ನಮ್ಮ ತುಳು ಅವು ಒರಿಯೋಡು ಬುಳೆಯೋಡು ನಂಚಾಯನ ಹಿಡ್ದಾದ ಈ ತುಳು ಕೂಟ ಈತೆ ಒಂಜಿ ಮಲ್ಲ ಸಮಾರಂಭವನ್ನು ನಿಕಲು ಮಲ್ತೊಂದ ಭಾಳ ಸಂತೋಷ ಏನಾನು ದಾಲ ಇಜ್ಜಂದಿನ ಇಲ್ಲಿ ಒಂಜಿ ಏನು ಬಡ ಬಗ್ಗೆ ನಾನು ಒಂಜಿ ದೇವನ ಸೇವೆಗೆ ನಿಕ್ಲ ಗುಡ್ತದ ಗೌರವ ಮಲ್ತಾರೆ ಐಕೆ ಇಂಗ್ಲ ಆಲಯದ ತುಳುತ ಕೂಟದಕ್ಲೆ ಮಾತೆರೆಗಳ ಅಧ್ಯಕ್ಷರ ಮಾತೆರೆಗಳ ಸೊಲ್ಮೇಲೆ ಅಂತ ಇರ್ತಂದು ರಡ್ಡ ಪಾತೆರನ್ನು ಪೊಡ್ದು ದೇವರ ಆಶೀರ್ವಾದ ಸದಾ ಕಾಲ ಈ ಕೂಟು ಪೊಡ್ಬಂದು ಎನ್ನ ಪ್ರಾರ್ಥನೆ ಅದೊಂದು ಸೊಲ್ಮೇಲು ನಮ್ಮೊಟ್ಟಿಗೂ ಭಿನ್ನಾದಿಗಿಡೋಲ್ಲರು ರಂಗಭೂಮಿದ ಅಂಚನೆ ಸಿನಿಮಾ ರಂಗದ ಹಿರಿಯ ಅಕ್ಕ ಸರೋಜಿನಿ ಶೆಟ್ಟರು ರೆಡ್ಡು ಪಾತ್ರರು ಆರು ಪಾತ್ರ ದುಂಬು ನಮ್ಮ AC ಭಂಡಾರ್లో ಈ ಒಂಜಿ ವೇದಿಕೆ ಹಿಡಿದು ತುರ್ತು ಕೆಲಸದ ಹತ್ರ ಜತ್ತು ಬಂದುಲ್ಲರು ಅರೇನು ವೇದಿಕೆ ಹಿಡಿದು ಬುಡುಕೊರೊಂದಲ್ಲ. ಸುರುಕಾದು ನಮಗೆ ನಮ್ಮ ಎದುರುಡ್ದು ಗೋಡೆ ಮುರಣಿಡು ಕರೀದು ಪೊಯ್ದಂಚಿನ ಶಿವಾನಂದ ಕರ್ಕೇರನ ಆತ್ಮಗು ಚಿರಶಾಂತಿ ತಿಕ್ಕಾಡು ಪಂಡದು ಅರೆನ ಪಾದು ಗಟ್ಟ ಬುರ್ದು ಅರೆಗೆ ಭಕ್ತಿದ ಶ್ರದ್ಧಾಂಜಲಿ ಸಂದವೆ ಅಂಚನೆ ಎಂಗೆ ಮಸ್ತ್ ಖುಷಿಯಾಯಿ ನೀನು ಪನ್ನಗ ಶಕ್ತಿನಗರದ ಚರ್ಚದ ಪೂಜ್ಯ ಫಾದರ್ ಅರೆ ಈತೊಂಜಿ ತುಳುತ ಅಭಿಮಾನನು ತೂದು ಎಂಕೆ ನನ್ನ ನಂಬೇಲೆ ಎಂಕ ಆತ ಆಶ್ಚರ್ಯ ಒಂದುಂಡು ಎಂಕ್ ದಾಯಪನ್ನಗ ಆರೊಂಜಿ
ಕ್ಯಾಥಲಿಕ್ ಒಂಜಿ ಒಂಜಿ ಪೂಜ್ಯನಿ ಅದು ಈ ತುಳು ಭಾಷೆದ ಮಿತ್ತು ಈತೊಂಜಿ ಒರು ಪಂದು ಪನ್ನಗ ನಮ್ಮ ಏತ ಅದೃಷ್ಟವಂತೇರು ಅಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಈ ವೇದಿಕೆಡ್ ಬರೋಡಾಂಡ ಸರ್ ಇರೆಗ್ ಧನ್ಯವಾದಗಳು ಸರ್. ಅಂಚಿನಿ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ಅಂಚನೆ ಗೌರವಾನ್ವಿತರಾಯನ ಎ.ಸಿ. ಬಂಡಾರ್ಲು ಈ ವೇದಿಕೆಡು ಪುನಂಚಿನ ಮಾತ ಎನ್ನ ಆತ್ಮೀಯರು ದಯ ಪನ್ನಗ ನೆಟ್ಟೆಂಕ್ ಪುದರಿಯರ್ನಲ್ಲ ಗೊತ್ತು ಪುನದ ಪನ್ನಗ ಎನ್ನ ಒಂಜಿ ಆತ್ಮೀಯರು ಬಾರಿ ಗೌರವಾನ್ವಿತ ಒಂಜಿ ಕಲಾವಿದರು ಎಂಕುಲು ಸಹ ಕಲಾವಿದರು ಒಟ್ಟು ಅಭಿನಯ ಮಲ್ದಿನ ಎನ್ನ ಮಹಾಮಲ್ಲ ಕಲಾವಿದೆ ಚೇತನ್ ರಾಯನ ಗುರುತ ಉಂಡು ಬೊಕ್ಕ ಏರ್ ಫಾದರ್ ಎಂಕುಲು ಶಕ್ತಿನಗರದಾರ ಸರ್ ಯಾಲ ಶಕ್ತಿನಗರದಾಲ ಸರ್ ಅಂಚಿನೆ ನೆಟ್ಟು ಮಾತ ಉಪ್ಪುನಕುಲು ಮಾತ ಗಣ್ಯರು ಎಂಕ್ ಪೊಸತ್ ಪರಿಚಯ ಆಂಡಲ ಎಂಕ್ ಆ ಒಂದು ದಯ ಪನ್ನಗ ನಮ್ಮ ಅಕಾಡೆಮಿ ನಮ್ಮ ಅಧ್ಯಕ್ಷರನ್ನ ಕ್ಯಾಬಿನೆಟ್ ಮಾತ ಬತ್ತದ ಕುಲೊಂದು ಪಾತ್ರಿಯರು ಇಂಕ ದಾದನ ದುಂಬುದುಂಚಲ ಅಕಲ ಪರಿಚಯ ಉಂಡು ದುಂಬುದುಂಚಲ ಅಕಲ ಆತ್ಮೀಯತೆ ಉಂಡು ಬಂದಿನಂಚಿನ ಆ ಪ್ರೀತಿದ ಸಂಬಂಧ ನಿಕಲ್ದ ಅಂಚಾದ ನಿಕ್ಲೆ ಮಾತರಿಗಲ ಎನ್ನ ಧನ್ಯವಾದಗಳು ಸರ್. ನಿಕ್ಲ ದಾಯಪನಗ ನಿಕ್ಲ ಪುದರ್ ಮಾತ ಗೊತ್ತುಜಿ ರಂಜಿತ್ ಸುವರ್ಣನ ಗೊತ್ತುಂಡು ಬೊಕ್ಕ ಮೂಲು ಮಾತ ಸೇರ್ದಿನಂಚಿನ ಕಲಾವಿದರಿಗೆ ಎಂಕ್ ಉಡಲು ದಿಂಜಿದ ಬತ್ತಿನ ಸಂತೋಷ ಪನ್ನಗ ರಂಗಭೂಮಿದ ಬುಳೆಚಿಲ್ಗು ರಂಗಭೂಮಿದ ಪ್ರತಿ ಒಂಜಿ ಕಲಾವಿದರಿಗೆ ಕೊರ್ಪಿನಂಚಿನ ಈ ಅಕಾಡೆಮಿ ಕೊರ್ಪಿನಂಚಿನ ಸಹಕಾರ ಪ್ರೋತ್ಸಾಹ ಈ ರಂಗಭೂಮಿನದ ಬುಳೆಚಿಲ್ಗೆ ಈತೊಂಜಿ ಪ್ರೋತ್ಸಾಹ ಕೊರ್ಪಿನಂಚಿನ ತೂದಿ ಎಂಕ್ ಮಸ್ತನ ಉಡಲು ದಿಂಜಿದ ಬತ್ತನು ನೆದ್ದು ದುಂಬುದ ಎ.ಸಿ. ಬಂಡಾರ್ಲಿನ ಅವಧಿಡು 2 ವರ್ಷದ ಅವಧಿಡು ಆರೊಂದುವೇ ನಾಟಕದ ಸ್ಪರ್ಧೆ ನಾಟಕೋತ್ಸವ ಮಲ್ತದಿತ್ತೇರು 2 ವರ್ಷ 1 ವರ್ಷ ಯಾನೈಟ್ ಬಿನ್ನೆದಿ ಅದು ಪೋದಿತ್ತೆ ಬೊಕ್ಕೊಂಜಿ ವರ್ಷ ಮಲ್ತೊಂದು ಪುನಗ ಆರು ಓಡೆ ಮುಟ್ಟದ ಆರ್ನ ಒಂಜಿ ಐಟು ಒಂಜಿ ಅಭಿಮಾನ ಪನ್ನಗ ರಂಗಭೂಮಿಡು ಟೈಮ್ಗೆ ಬತ್ತ ಆರು ಜ್ವರತ್ತಾರ್ಲ ಬತ್ತದು ಆರು ಸ್ಟೇಜಿನೇ ಮಗರ್ದೇರು ಬರೋಚಿಂದ ಪಂಡುಂಡಲಕೇನು ಜೇರು ಅಂಚಿನ ಒಂಜಿ ಆತೊಂಜಿ ರಂಗಭೂಮಿಯ ಮಿತ ಅಭಿನಯ ಪನಗ ಅಭಿಮಾನ ಆರ್ಲ ಒಂಜಿ ಸ್ವತಃ ಒಂಜಿ ರಂಗಭೂಮಿ ಕಲಾವಿದೆ ಆದಿತ್ಯರಿಗೆ ಎಂಕ್ ಎನ್ನ ಎಂಕಿನಿ ಮಸ್ತ್ ಖುಷಿ ಪನ್ನಗ ಈ ಪ್ರಾಪ್ತಿ ಕಲಾವಿದೇರು ತುಳು ಬೊಳ್ಳಿ ಪ್ರತಿಷ್ಠಾನ ನೆತ್ತ ಸೇರಿಗೇಡು ನಮ್ಮ ಟಿವಿದ ಒಂಜಿ ಸಹಕಾರ నేను ಮಾತ ತೂನಗ ಈತೊಂಜಿ ಅಭಿಮಾನ ಈ ಅಕಾಡೆಮಿದ ಮಿತ್ತು ಉಪ್ಪುನಂಚಿನೇನು ತೂನಗ ಎಂಕ್ ಮಸ್ತ್ ಖುಷಿಯ ಒಂದುಂಡು ಎಂಕ್ ನೆತ್ತ ಅಧ್ಯಕ್ಷರೇನು ಯಾನು ಎಂಚ ಪನೋಡು ಗೊತ್ತಾಜಿ ದಯಾನಂದ ಕತ್ತಲ್ ಸರ್ ಎಂಕ್ ಯಾನ್ ದುಂಬುದುಂಚಲ ಪಾತೆರ್ನು ದಯ್ಯು ಇಲ್ಲಡು ಪೋಸ್ಟ್ ಮ್ಯಾನ್ ಆದ ಸೈಕಲ್ಡ್ ಬತ್ತದು ಎಂಕ್ಲಿಗೆ ಇನಿ ಲೆಟರ್ ಕೊರೊಂದಿತ್ತಿನ ದಯ್ಯು ಇನಿ ಅವೇ ದಯ್ಯು ಇನಿ ಒಂಜಿ ಅಕಾಡೆಮಿದ ಚೇರ್ಪರ್ಸನ್ ಆದ ಉಲ್ಲೇರ್ ಪನ್ನಗ ಎಂಕ್ ಎನ್ನ ಶಕ್ತಿನಗರಡ್ ಉಪ್ಪುನ ಇಲ್ಲಿ ಎಂಕ ಒಂಜಿ ಬಾರಿ ಒಂಜಿ ಹೆಮ್ಮೆ ಎಂಕ್ ಮಸ್ತ್ ಖುಷಿಯ ಒಂದುಂಡು ಮೂರ್ತಿ ಚಿಕ್ಕದು ಕೀರ್ತಿ ದೊಡ್ಡದು ಮಂಡಿಲೆಕ ದಯಾನಂದ ಕತ್ತಲ್ ಸಾರ್ನ ಒಂಜಿ ಸಾಧನೆ ಒಂಜಿ ಎಡ್ಡೆಚ್ಚ ಒಂಜಿ ನಮ್ಮ ನಾಲ್ವರ ಮೇಲೆ ತೋಜೊಂದುಂಡು ನನಲಾ ಒಂಜಿ ಬೊಲ್ಪುಗೆ ಬರೋಡುತ್ತಿಂದ ಈ ಕೊರೋನಾ ಪನಿಪಿನ ಮಹಾಮಾರಿ ಬರಿಯರೆ ಬಲಿತ್ತುಂಡು ಈಜಿಂದಾಂಡ ಎತೋ ಒಂಜಿ ಸಾಧನೆ ಮಲ್ಪೆರೆ ಈ ತುಳು ಅಕಾಡೆಮಿದು ಸಾಧ್ಯ ಉಂಡು ಅಂಚಿನ ಈ ತುಳು ಈ ಕಲಾವಿದರಿಗೆ ಕೊರ್ಪಿನಂಚಿನ ಒಂಜಿ ಸಹಕಾರ ಮೂಲತೆ ಐನಂಚಿನ ಸನ್ಮಾನ ಇಂದು ಮಾತದಾದ ಪನ್ನಗ ರಂಗಭೂಮಿ ಬುಳೆವಡು ರಂಗಭೂಮಿ ಕಲಾವಿದರು ಪ್ರೋತ್ಸಾಹ ಕೊರಡು ಏರು ಮಾತ ಒಂಜಿ ಅವಕಾಶ ಇಜ್ಜಿ ಮಸ್ತ್ ಕಲಾವಿದರು ಅವಡು ಎಂಕ್ಲಿಗೆ ಅಭಿನಯ ಮಲ್ಪೋಡು ಪನ್ಪಿನಂಚಿನ ಒಂಜಿ ಆ ಒಂಜಿ ಉಮೇದುಡುಪುನ ಎತೋ ಕಲಾವಿದರು ಲೇರು ಅಂಚಿನಕಲಿಗೆ ಮಾತ ಒಂಜಿ ಈ ಪ್ರೋತ್ಸಾಹ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಮಹತ್ಕಾರ್ಯ ತುಳು ಅಕಾಡೆಮಿ ಮಲ್ಪೊನೆಕ್ ಯಾನು ಎನ್ನ ಉಡಲದಿಂದಿನ ಧನ್ಯವಾದಗಳು ದಯಪನಗ ಯಾನೊಂಜಿ ರಂಗಭೂಮಿ ಕಲಾವಿದೆ ಯಾನು ಎನ್ನ 5ನೇ ವರ್ಷೋಡು ಯಾನು ಮೋನೆಗೆ ಬಣ್ಣ ಪಾಡ್ದೆ ಯಾನು 5ನೇ ವರ್ಷೋಡು ಆಣ ವೇಷೋಡು ಯಾನು ಮೋನೆ ಬಣ್ಣ ಪಾಡ್ತೀನಿ ಅಲ್ಲಿ ಯಾನು ಇತ್ತೆ ಮುಟ್ಟಲ ಎನ್ನ ರಂಗಭೂಮಿಯ ಸಿನಿಮಾಡೊಪ್ಪು ಅವು ಬೇತ ವಿಚಾರ ಆಂಡ ಎನ್ನ ಪ್ರಥಮ ಆದ್ಯತೆ ಎನ್ನ ರಂಗಭೂಮಿಗೆ ನಮ್ಮ ಒಂಜಿ ಬಾಯ್ದ ಪಾತ್ರ ಪನ್ಪ ರಂಗಭೂಮಿ ನನ್ನ ಉಸಿಲು ರಂಗಭೂಮಿ ನನ್ನ ಪ್ರಾಣ ರಂಗಭೂಮಿ ನನ್ನ ಜೀವ ಬಾಯಿ ಪಾತೆರತ್ತು ಯಾನು ನಿಖಲ್ನ ಎದುರು ಎನ್ನ ಅಭಿಮಾನಡು ಯಾನು ನಿಖಲ್ನ ಎದುರು ಎನ್ನ ಆತ್ಮೀಯರಡ ನಿಖಲ ಆತ್ಮೀಯ ಬಂಧುಳ್ಳ ನಿಖಲ ಪನ್ಪಿ ಬನ್ನಗ ಎನ್ನ ಈ ಉಸುಲು ಏಪ ಉಂಡ ಅವು ಆಯ್ತಾ ಎಂಡ್ ಎನ್ನ ಈ ರಂಗಭೂಮಿಡೆ ಅವಡು ಪನ್ಪಿನ ಎನ್ನ ಉದ್ದೇಶ ಆತ್ ರೀತಿದ ಎಂಕ್ ಭಯ ಭಕ್ತಿ ಬೊಕ್ಕ ದಾಯಪನ್ನಗ ಯಾನಿ ಇಂದೆಟ್ಟು ಮಸ್ತ್ ಖುಷಿ ಪಡೆಪಿನ ದಾಯಪನ್ನಗ ಈ ಒಂಜಿ ಸಿರಿ ಚಾವಡಿಡು ಎಂಕ್ ಪನ್ನಗ ಒಂಥರ ಮೇಯ್ರ್ ಮೇನ ದಾಯಪನ್ನಗ ಒಂಜಿ ಟೈಮ್ ಇಡು ತುಳುನಾಡ ಸಿರಿ ಪನ್ಪಿನ ಸಿನಿಮಾಡು ಸಿರಿ ಪಾತ್ರ ಮಲ್ತದೆ ಯಾನು ಅವೇ ಸಿರಿ ಚಾವಡಿ ಬಂದು ತುನಗ ಎಂಕೊಂಚರ ಮಸ್ತ್ ಸಂತೋಷ ಆಂಡು ಮಸ್ತೇನ ಉಡಲು ದಿಂಜಿ ಬತ್ತಂಡು ನಿಕುಲು ಮಾತೆರ್ಲ ಬತ್ತದು ಈ ತುಳು ಈ ಅಕಾಡೆಮಿಗೆ ಬತ್ತದು ಈ ರೀತಿದ ಒಂಜಿ ಮಾತ ವಿಷಯಗಳ ಬೆರಿತಾಂಗ ಕೊರ್ಪಿನ ನಿಕ್ಲೇನ ತೂನಗ ಮಸ್ತ್ ಖುಷಿ ಆಂಡು ನಿಕಲ್ನ
ಬೆಳವಣಿಗೆ ನಿಖಲ ಬಾಳು ನನಲಾತ್ ಬೆಳಗಡು ಈ ರಂಗಭೂಮಿಡು ನಿಖಲು ಮಲ್ಪುನಂಚಿನ ಕೆಲಸ ನಿಖಲು ಮಲ್ಪುನಂಚಿನ ಸಾಧನೆ ನಲಲಾತ್ ಬೆಳಗದು ಬರಡು ಆಂಡ ಒಂಜಿ ವಿಷಯ ನೆಂಪುದಿಲಿ ಈ ರಂಗಭೂಮಿಡು ಒಗ್ಗಟ್ಟು ದೆಚ್ಚ ಬಿಕ್ಕಟ್ಟು ಒಡಕು ನಾಲ್ವರ ಮೇಲೆ ಉಂಡು ಮಾತೆರ್ಲ ಒಂಜೇ ಲೆಕ್ಕತ್ತು ಆಂಡ ಹೆಚ್ಚಿನ ಅಂಚ ಉಂಡು ನಮ್ಮ ಪರಿಶ್ರಮ ಬೋಡು ನಮ್ಮ ಎಡ್ಡೆ ಆವಡು ನಮ್ಮ ಏಳಿಗೆ ಆವಡು ಆಂಡ ಆರೋಗ್ಯಕರ ಬೆಳವಣಿಗೆ ಆವಡವು ಆ ವೃತ್ತಿ ಮಾತ್ಸರ್ಯ ಬನ್ಪಿನ ಉಪ್ಪಂದೆ ಒರಿಯ ಕೊರೆಯಗ ಒಂಜಿ ಮಾತೆರ್ಲ ಒಂಜಿ ಪ್ರೀತಿ ವಿಶ್ವಾಸ ಹೊಡೀತದು ಈ ರಂಗಭೂಮಿಡು ದುಮ್ಕೊರಂಡ ಖಂಡಿತ ಈ ರಂಗಭೂಮಿ ದುಂಬುದಲ ಹೆಚ್ಚ ಮಂಜಿ ಬೆಳಗ್ಗೆ ರಸ ಖಂಡಿತ ಸಾಧ್ಯ ಉಂಡು ಒಗ್ಗಟ್ಟು ಪಡು ಪ್ರೀತಿ ವಿಶ್ವಾಸ ನಿಕುಲು ಮಾತ್ರಲ ನಮ್ಮ ಒಗ್ಗಟ್ಟು ರಂಗಭೂಮಿನ ಬುಳೆಪಾಗ ಅಪ್ಪೆ ಶಾರದ ದಾಯಪನಗ ಇನಿ ಸಮಾರೋಪ ಕಾರ್ಯಕ್ರಮ ಈ ನವರಾತ್ರಿದ ಒಂಜಿ ಪುಣ್ಯ ದಿನ ಪರ್ವಕಾಲ ಎಡ್ಡೆ ದಿನ ಅಂಚಾದು ಪುನಗ ಈ ಕೊರೋನಾ ಪನ್ಪಿನ ಮಹಾಮಾರಿನ ಆ ದಾಯಿ ಆ ಜಗನ್ಮಾತೆ ಐನ ದೂರ ಗಿಡತ್ತದು ದೂರ ಅವಿನ ಸರ್ವನಾಶ ಮಲ್ತದು ನಂಗೆ ಮಾತ್ರೆಗಳ ಬರ್ಪಿನಂಚಿನ ಇಡೀ ವಿಶ್ವಗೆ ಬರ್ಪಿನಂಚಿನ ಸರ್ವ ಸಂಕಷ್ಟಲ ಪರಿಹಾರ ಮಲ್ತದು ಮಾತೆರೆಗಳ ಸುಖ ಶಾಂತಿ ತಿಕ್ಕಡು ವಿಶ್ವ ಶಾಂತಿ ಆವಡು ಪಂಡದು ಎನ್ನ ಪ್ರಾರ್ಥನೆ ಅಂಚೆನೆ ಎಂಕ್ ಈ ವೇದಿಕೆಗೆ ಬತ್ತದು ನಿಖಲ ಈತ ಗಣ್ಯರ್ನ ನಡುಕು ನಿಖಲ ನಡುಟು ಪಾಲು ಪಡೆಪಿನಂಚಿನ ಎನ್ನ ಯೋಗ ಎನ್ನ ಭಾಗ್ಯ ನಿಖಲೊಟ್ಟಿಗೆ ಸರ್ ನಿಖಲೊಟ್ಟಿಗೆ ಮಾತ ಕುಲ್ಲುನಂಚಿನ ಎನ್ನಂಚಿನ ಏನೊಂದು ಸಾಮಾನ್ಯ ಕಲಾವಿದೆ ಪನ್ಪೇರು ಮಲ್ಲ ಕಲಾವಿದೆ ಅಂಚಂಚ ಆಂಡ ಎನ್ನ ಮನಸ್ಸುಡಿ ಯಾನ ದಾಲತ್ತು ಒಂಜಿ ಎಲ್ಯ ಕಲಾವಿದೆ ಯಾನು ಸರ್ ಫಾದರ್ ಸರ್ ಪಂಡೇರು ಯಾನೊಂಜಿ ದಾಲಜಿ ಯಾನೊಂಜಿ ಬಡವೆ ಎಂಗೆ ಕಣನೀರು ಬತ್ತನೆ ಬೇಜಾರ ನಂಚೆನೆ ಯಾನ ಒಂಜಿ ಸಾಮಾನ್ಯ ಕಲಾವಿದೆ ಯಾನು ಆಂಡ ನಿಖಲ್ನ ಎದುರುಡು ಉಂಚೆನೆ ಎತ್ತತೋ ವೇದಿಕೆದ ಎದುರುಡು ಪೋದು ಜಿನ ವೇದಿಕೆ ಇಂಗೆ ಸ್ಥಾನಮಾನ ತಿಕ್ದುಂಡು ಅವೇನ ಭಾಗ್ಯ ಯಾನ ನೆಟ್ಟು ಆರ್ಥಿಕವಾದ ಸಂಪಾದನೆ ಮಲ್ತು ಜಾಂಡ ನಿಖಲಂಚಿನ ಬೋಡಾಯನಂಚಿನ ಒಂಜಿ ಅಭಿಮಾನಿಲೇನು ಅವು ಎನ್ನ ಐಶ್ವರ್ಯ ಇಂದು ಎಂಗೆ ಶಾಶ್ವತವಾದ ನಿಖಲು ಒರ್ತುಕೊರಡು ಅಂಚನೆ ಈ ತುಳು ಅಕಾಡೆಮಿಡ್ ಆಪಿನ ಕೆಲಸಲು ದಯಾನಂದ ಕತ್ತಲ್ ಸಾರ್ನ ಒಂಜಿ ಗುರುಪ್ಕಾರ್ ಮೆಡು ಮಾತ ಒಂಜಿ ಎಡ್ಡೆ ರೀತಿ ಈ ಅಕಾಡೆಮಿಡ್ ಎಡ್ಡೆ ಕೆಲಸಲು ಮೂಡ್ದು ಬರಡು ಎನ್ನ ಆತ್ಮೀಯರಾನ ಸಿ ಕೆ ಪ್ರಶಾಂತ್ ಬೊಕ್ಕ ಗುರ್ಕಾರ್ ದಯ್ಯು ಎನ್ನ ಬಾರಿ ಮೋಕೆದ ಯಾನ್ ಮೆಗ್ಗೆಲೆಕ ಎನ್ನ ದಯ್ಯು ರಡ್ಡಿ ಜನಲ ಬಾರಿ ಎನ್ನ ಆತ್ಮೀಯತೆಡು ಬಾರಿ ಪ್ರೀತಿಡು ಎನ್ನ ನಿಡೆಗೆ ಲೆತ್ತದೆಂಕಿ ಈ ಅವಕಾಶ ಕೊರಿಯರು ಅಂಚನೆ ನೆತ್ತ ಅಕಾಡೆಮಿದ ಅಧ್ಯಕ್ಷರ ನಕ್ಲಿಗೆ ಬೊಕ್ಕ ಅಧ್ಯಕ್ಷರಿಗೆ ಬೊಕ್ಕ ಮಾತನೆತ್ತ ಸಮಿತಿಗೆ ಸರ್ ನಿಟ್ಟೆ ಶಶಿಧರ್ ಶೆಟ್ಟರು ಎನ್ನ ಬಾರಿ ಆತ್ಮೀಯರು ಎಂಕ್ಲೊಟ್ಟು ಅಭಿನಯ ಮಲ್ತದ ದೇವು ಪುಂಜ ಪನ್ಪಿನ ನಾಟಕೊಡು ಆರು ಬೈಲಂಗಡಿದ ರಾಜೇ ಯಾನು ಸೋಮಲ ದೇವಿ ಮಲ್ತದ ಅಂಚನೆ ಚೇತನ್ ರೈ ಮುರನಿ ಎಂಕುಲು ಆರು ಅರುಣಾಸುರೇ ಯಾನು ಯಶೋಮತಿ ಮಲ್ತದೆ ಎಂಕುಲು ಒಟ್ಟುಗು ಸಿನೆಮೊಡ್ಲ ಮಲ್ತದ ಡ್ರಾಮೊಡ್ಲ ಮಲ್ತದ ಎಡ್ಡೆ ಬಾರಿ ಅಭಿಮಾನ ಪಡೆಪಿನಂಚಿನ ಮಹಾಮನ್ನ ಕಲಾವಿದೆ ಚೇತನ್ ರೈ ನಿಕ್ಲಿಗೆ ಮಾತರಿಗಳ ಸರ್ ನಿಕ್ಲಿಗೆ ಮಾತರಿಗಳ ತರದಗ್ಗಾದ ಯಾನ ಗೌರವಪೂರ್ವಕವಾದ ಎನ್ನ ಸೊಲ್ಮೆ ಸಂದಾವೆ ಅಂಚನೆ ಎನ್ನ ಮಾಧ್ಯಮದ ಬಂಧುಲೆಗೆ ನಮ್ಮ ಟಿವಿದ ನಿಖಲೆ ಕೊರ್ನಂಚಿನ ಸಹಕಾರ ನನಲಾತ್ ಯಾ ಅಕಾಡೆಮಿಗೆ ಉಪ್ಪಡು ಪನಿಪಿನ ಎನ್ನ ಪ್ರಾರ್ಥನೆದ ಒಟ್ಟಿಗೂ ಎನ್ನ ಈ ಎಲ್ಲೆ ಒಂಜಿ ಕಲಾವಿದನ ಎಲ್ಲೆ ಮಟ್ಟದ ಪಾತ್ರ ಯಾನಿಡೆ ಗುಡ್ತವೆ ಸೊಲ್ಮೇಲು ನಮ್ಮ ಟಿವಿಡ್ ಯೂಟ್ಯೂಬ್ ಡಿ ಒಂಜಿ ಲೆಸ್ ಸೀತಾ ಪ್ರಸಾರ ತೋಂದುಂಡು ತೂಪಿನಂಚಿತ್ತಿನ ಬಂದುಲು ಎನ್ನರೆ ಅವು ಪಾತೆರ ಉದ್ದ ಒಂದುಂಡು ನಾಟಕ ಏಪ ಶುರು ಆಪುಂಡು ಒಂಜಿ ವಿಚಾರ ಪಂಡ್ರೆ ಬಯಕುವೆ ಅಲ್ಪ ಬಣ್ಣ ಪಾಡೊಂದುಲ್ಲೇರು ವೇಷ ತಯಾರಾಪಿನ ಮಟ್ಟ ಈ ಒಂದು ಸಭಾ ಕಾರ್ಯಕ್ರಮ ಖಂಡಿತವಾದ್ಲ ಕೊನೆಡೆ ಆಪುಂಡು ಒಂತೆ ಬರ್ತುಡು ಈ ಕಾರ್ಯಕ್ರಮ ಮುಗಿದು ಆ ನಾಟಕ ಶುರು ಆಪುಂಡು ಸತ್ಯದ ಬಿರುವೇರು ಪಂಪಿನ ನಾಟಕ ಇನಿ ಮೂಡ್ದು ಬರೆಂಡು ಸತ್ಯದ ಬಿರುವೇರಿಗೆ ಜನ್ಮ ಕೊಡ್ತೀನಿ ಚಿತ್ತಿನ ಅಪ್ಪೆ ದೇವಿ ಬೈದೈತಿಲ್ಲ ಓವಿ ಒಂಜಿ ದೇವಿಗೆ ಶಕ್ತಿಗೆ ಕಮ್ಮಿ ಹತ್ತೀನಿ ಶಕ್ತಿ ಅಪ್ಪನ ಆರಾಧನೆ ಮಾರನೇ మీద ಪುರ್ತುರ ಒಂದುಂಡು ಅಂಚಿತ್ತಿನ ದೇವಿ ಬೈದೈತಿನ ಮೂಲ ಕ್ಷೇತ್ರ ಗೆಜ್ಜೆಗಿರಿ ಕ್ಷೇತ್ರದ ಸಮಿತಿದ ಪ್ರಧಾನ ಕಾರ್ಯತರ ಏನಂಚಿತ್ತಿನ ರವಿ ಪೂಜಾರ್ಲು ನಮ್ಮೊಟ್ಟುಗುಲೇರು ಅರೇನು ಪಾತ್ರದ ಕಲಕ್ಕೆ ಎದುಕೊನೆ ಆಯ್ತಾ ನಡುಟು ಸರೋಜಿನಿ ಶೆಟ್ರು ತುರ್ತು ಕೆಲಸದ ಹತ್ರ ವೇದಿಕೆ ಎತ್ತು ಬಂದುಲೇರು ತಾಟಿದ ಒಟ್ಟು ಗರಿನ್ ಬುಡು ಕೊರಕ ಪಾತ್ರದ ಕಲಕ್ಕೆ ಬರೆಯಲೇರು ರವಿ ಅಣ್ಣೇರು ಗುರುಭ್ಯೋ ನಮಃ. ಸುರುಟಾದ ತುಳುನಾಡದ ತುಳು ಅಪ್ಪನ ಪಾದಪತ್ತೊಂದು ಅಂಚನೆ ಇನಿ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಕಲಾ ವೇದಿಕೆದ ಆಸನಾರಾಯಣ ಚಿತ್ನ ಇತ್ತೆ ನಮ್ಮ ದಯಾನಂದ ಕತ್ತಲ್ ಸಾಳ್ರೆ ಅಂಚನೆ AC ಬಂಡಾರ್ಲೆ ಅಂಚನೆ ಶಕ್ತಿನಗರ ಚರ್ಚದ ಧರ್ಮಗುರುಕುಲೆ ಅಂಚನೆ ಶಶಿಧರ ಶೆಟ್ರ ಅಂಚನೆ ಮಾತಾ ವೇದಿಕೆಗಳಿಂದ ಗಣ್ಯರು ಇನಿ ನಮ್ಮ 2022 ದ 22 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 ದ
ತುಳು ಅಪ್ಪೆನ ಒಂಜಿ ಸೇವೆ ಮಲ್ಪರೆಗೆ ನಮ್ಮ ಮತ್ತೆ ಸೇರ್ದ ಇನಿ ಕಲಾವಿದರೇನು ಗುರುತಿಸವನಂಜ ಕೆಲಸ ಈ ಒಂಜಿ ವೇದಿಕೆ ನಡತಂದ್ರೆ ಭಾರಿ ಸಂತೋಷದ ವಿಷಯ. ದಯಪಂಡ ಇನಿ ಮಲ್ಲ ಕಲಾವಿದರನ್ನು ಗುರುತಿಸವರ ಮಸ್ತ್ ವೇದಿಕೆಲುಪ್ಪ ಮಸ್ತ್ ಕೊಡ್ರಿ ಸನ್ಮಾನ ಅಪಣೆಲ್ಲ ಮತ್ತು ಆಂಡ ಎಲ್ಲೆಲ್ಲ ವೇದಿಕೆ ಕಲಾವಿದರನ್ನು ಮಾತ್ರ ಗುರುತಿಸವನಂಜ ಕೆಲಸ ಒಲ್ಲ ಒಂದಿಜಿ ಇನಿ ಆ ಕಾರ್ಯಕ್ರಮ ಇನಿ ಈ ವೇದಿಕೆ ಡಾಂಡ್ ಪಂಡ್ರೆ ಭಾರಿ ಸಂತೋಷ ಒಂದುಂಡು ನಿಕ್ಲೆ ಮಾತರಗ್ಲಿ ಅನ್ನು ಅಭಾರಿ ಆದು ಇಲ್ಲ. ಇನಿ ಶಿವಾನಂದ ಕರ್ಕೇರ್ ಮಲ್ಲ ಒಂಜಿ ಕಲಾವಿದೆ ಅಂಚನೆ ಶಿವಾನಂದ ಕರ್ಕೇರನ ಇನಿತ ಈ ಒಂಜಿ ಶ್ರದ್ಧಾಂಜಲಿಗೆಲ್ಲ ನಮ್ಮೊಂಜಿ ಭಾಗಿಯಾಪನ ಒಂಜಿ ಪುಣ್ಯ ಕೆಲಸ ಇನಿ ಆಂಡ್ ಅಂಚನೆ ಈ ದಯಾನಂದ ಕತ್ತಲ್ ಸಾರ್ ಅಧ್ಯಕ್ಷರಾದ ಬತ್ತಿಬಕ್ಕ ಸುಮಾರು ಕಾರ್ಯಕ್ರಮ ನಮ್ಮ ತುಯ್ಯ ಮರಣಿ ಯಕ್ಷಗಾನ ಹಾಸ್ಯೋತ್ಸವ ಎಂಚಿನ ಒಂಜಿ ಕಾರ್ಯಕ್ರಮ ಈ ವೇದಿಕೆ ಆದಿತ್ತೇನೆ ಯಾನು ನಮ್ಮ ಟಿವಿದ ಈ ಒಂಜಿ ಕಾರ್ಯಕ್ರಮ ಸುರುಡ್ದು ಪ್ರತಿದಿನ ರಾತ್ರಿ ಅವು ಪ್ರಸಾರ ಹೊಂದಿರ್ತಾರೆ. ಅವು ಎಡ್ಡ ಬಣ್ಣ ಒಂಜಿ ಲಿಂಗಪ್ಪನ ಪಾತ್ರ ಪಾಡ್ದಿನ ಅಂಚಿನ ಒಂಜಿ ಜನ ಯಾನ ಇತ್ತೆ ಚೇತನ್ ರೈಗೊಳ್ಳ ಪಂಡೆ ಅವು ಏರು ಆ ಜನ ಲಿಂಗಪ್ಪನ ಪಾತ್ರ ಪಾಡ್ದಿನ ಆರು ಮಾಡಿದ್ರು ನಿಜವಾದ ತುಂಡ ಆ ಒಂಜಿ ಯಕ್ಷಗಾನದ ಒಂಜಿ ವಿಶೇಷತೆ ದಾದವನ್ನು ಪಂಡ ಆರ್ನ ಪಾತ್ರೆರಡು ಅವು ಅವು ತೆರೆದು ಬತ್ತಿತ್ತೇನೆ ಅಂಚಿತ್ನ ಮಸ್ತ್ ಕಲಾವಿದರನ್ನು ಒಂಜಿ ಎದುರು ಕಣಪನಂಚಿನ ಕೆಲಸ ಈ ವೇದಿಕೆ ಆತಿನ ಅಂದಂಡ ನನಗೆ ಭಾರಿ ಸಂತೋಷ ಒಂದುಂಡು. ಇನಿ ನನಾತ್ ಈ ಕಾರ್ಯಕ್ರಮಲು ಅಂಚನೆ ನನಾತ್ ಕಲಾವಿದರನ್ನು ಎದುರು ಕಣಪನಂಚಿನ ಕೆಲಸ ಆಗ್ಲಿಗೆ ನನಾತ್ ಗುರುತಿಸವನಂಜ ಕೆಲಸ ಈ ವೇದಿಕೆ ಆವಾಡ್ ಈ ಒಂದು ತುಳು ಅಕಾಡೆಮಿ ಆವಾಡ್ ಅಂಚನೆ ಬಾರಿ ಎಸಿ ಬೆಂಡಾಡು ಪಂಡೇರ್ಲೆಕ್ಕನೆ 3 ಕೋಟಿ ರೂಪಾಯಿ ನಂಗೆ ಅನುದಾನ ದಿಕ್ಕದಿನಂದು ಪಂಡೇರು ಖಂಡಿತವಾದಲ್ಲ ಭಾರಿ ಸಂತೋಷದ ವಿಷಯ. ನನಾತ್ ಈ ಕಾರ್ಯಕ್ರಮದ ಈ ಕಟ್ಟಡ ಆಯ್ನಾತ್ ಮಲ್ಲ ರೀತಿಯ ನಡಪಡು ಅಂಚನೆ ಅವೇ ರೀತಿಯ ಈ ಕಲಾವಿದರಿಗಳ ನಾನಾತ್ ಭಾರಿಯಾತ್ ಒಂಜಿ ಸರ್ಕಾರದ ವತಿಡ್ದು ತಿಕ್ಕುನಂಚತ್ನ ಆ ಒಂಜಿ ಸಹಾಯನ ಈ ಒಂದು ಮಾತ ಮತ್ತು ಪದಾಧಿಕಾರಿನಾಗ ದೆಪ್ಪದು ಕೊರ್ಪಂಜ ಕೆಲಸ ಆವಾಡ್ ಅಂಚನೆ ಕಲಾವಿದರ ನನಾತ್ ಮಿತ್ತು ಬರ್ಪಂಜ ಕೆಲಸ ನಿಖರದ ಮಾತರೆಗಳ ಆವಾಡ್ ಪಂಪಂಚಿತ್ನ ಒಂಜಿ ಪ್ರಾರ್ಥನೆಲ್ಲ ಮಲ್ತೊಂದು ಎನ್ನೊಂಜಿ ರೆಡ್ಡ ಪಾತ್ರ ಅಂತವೇ ಜೈನ್ ಸೋಲ್ಮೆಲು ಅಂಚನೆ ನಮ್ಮೊಟ್ಟು ಗುಬ್ಬನ ಕೊಡಂಜಿ ಬಿನ್ನೆರು ಪುಗಡ್ತದ ದಾನಿಲ್ಲಾದೊಬ್ಬನ ಚಿತ್ತಿನ ಚಿತ್ತರಂಜನ್ ಶೆಟ್ಟಿ ನುಡಿಯಾಲು ಗೊತ್ತು ಭಿನ್ನಾದಿಗೆದ ನುಡಿ ತೊಟ್ಟುಗು. ಶ್ರೀ ಮಧುರು ಮಹಾಗಣಪತಿನ ಈ ಕ್ಷೇತ್ರದ ದೈವ ದೇವರಿನ ಅಂಚನೆ ಯಾನ್ ನಂಬಿನ ದೈವ ದೇವರನ್ನ ಪಾತ ಪಟ್ಟೊಂದು ವೇದಿಕೆಡಿತ್ತಿನ ಮಾತ ಗಣ್ಯರಿಗೆ ತರೆತಗ್ಗಾದು ಮೋಕೆಡು ಸೊಲ್ಮೇಲು ಸಂದ ಒಂದು ಅಂಚನೆ ಕಲಾಭಿಮಾನಿಲೆಗಳ ಎನ್ನ ಹೃದಯಪೂರ್ವಕವಾದ ಸೊಲ್ಮೇಲು ಬಂದುಲೆ ದಯಾನಂದ ಕತ್ತಲ್ ಸರ್ ಪಂಡ ಆರ್ಲೆಂಜಿ ಭಾರಿ ಒಂಜಿ ಆತ್ಮೀಯತೆ ಪಂಡ ದಾದ ಗೊತ್ತಿ ಕಾರ್ಯಂತೂ ಕೊಂಚ ಗೌರವನೇ ಬೇತೆ ದಯ ಪಂಡ ಸಂಸ್ಕೃತಿ ಪಂಡ ದಯಾನಂದ ಕತ್ತಲ್ ಸರ್ ದಯಾನಂದ ಕತ್ತಲ್ ಪಂಡ ಸಂಸ್ಕೃತಿ ಅವು ಹಿಂಗೆ ಇದೋ ವರ್ಷದಿಂದ ಎಂಕ್ಲು ಎನ್ನಲಾರ ಒಂಜಿ ಆತ್ಮಲ್ಲೊಂಜಿ ಸಂಬಂಧ ಆರು ಎರಡು ಮುರಣಿ ಬಂದಾಗ ಫೋನ್ ಬಂತೇರು ಇಂಚಿ ಕಾರ್ಯಕ್ರಮ ಉಂಡು ಎಂಗ್ಳು ನಾಟಕ ಉಂಡು ಇರ್ಬರೋಡು ಆತೆ ಬಂತೇನೆ ಮೂಲ ಬತ್ತು ತೂನಾಗ ನಾನು ಭಾರಿ ಮಲ್ಲ ಪುಣ್ಯದ ಕೆಲಸ ಬದಾದ ಪಂಡ ಚೇತನ್ ರೈಕ್ಲು ಸರೋಜಿನಕ್ಕೆ ಇಂಚಿನ ಮಾತ ಮಹಾನ್ ಕಲಾವಿದರು ನಿರ್ದೇಶಕರನ್ನ ಒಟ್ಟಿಗೆ ಒಂಜಿ ವೇದಿಕೆ ಕುಲ್ಲುನಂಚಿನ ಭಾಗ್ಯನ ಒದಕೊರ್ನ ಆರಿಗೆ ಅನ್ನ ತಲೆದಗ್ಗಾದು ಸೊಲ್ಮೇನು ಸಂದ ಒಂದುಲ್ಲೆ ದಯಪಂಡ ಈ ಭಾಗ್ಯ ಮಾತ್ರೆಗಳ ತಿಕ್ಕಂದು ಯಾನೊಂಜಿ ದುಂಬು ಬಾರಿ ನಾಟಕಗಳು ಮಾತ್ರ ಆ್ಯಕ್ಟ್ ಮಲ್ತೊಂದಿತ್ತೆ ಎಲ್ಲ ಇಂಚಿನ ಮಹಾನ್ ನಾಟಕಲತ್ತು ಅದೊಂದು 10-20-30 ನಾಟಕಗಳು ಆ್ಯಕ್ಟ್ ಮಲ್ತು ಬೊಕ್ಕ ಎಂಗ್ಳು ನಾವು ಬಡವದ ಬಂಜಿಂಜಾರಗೋಸ್ಕರ ಎಂಗ್ಳು ಪರ ಊರಿಗೆ ಬೋದು ಅಲ್ಪ ಜೀವನ ಮಲ್ತೊಂದು ಉಲ್ಲ ಆಂಡ ತುಳುನಾಡು ಏನಿಲ್ಲ ಈ ತುಳು ಭಾಷೆ ತುಳು ನಾಟಕ ಪಂಡ ಎಂಕ್ ಭಾರಿ ಒಂಜಿ ಖುಷಿ ಹೊರ ರಮೇಶ್ ರೈ ಕುಕ್ಕುವಲ್ಲಿ ಒಂಜಿ 2 ವರ್ಷಕ್ಕೂ ತುಂಬು ಟೌನ್ ಹಾಲ್ಡ್ ಇಂಚಿನೇನಂಜಿ ಫಿಲ್ಮದ ಕ್ಲಿಯರ್ ಸಿನಿಮಾದ ಕ್ಲಿಯರ್ನ ನಾಟಕಗಳು ಎತ್ತದು ಒಂಜಿ ಸನ್ಮಾನ ಅನ್ಪುನ ಕಾರ್ಯಕ್ರಮ ಮತ್ತೆ ಐಟ್ಲೊಂಜಿ ಆನಿಗೆ ಆ ವೇದಿಕೆ ಇಡ್ಕೊಳ್ಳಂಜಿನ ಭಾಗ್ಯ ಹೆಂಗೆ ತಿಕ್ಕಿಡು ಸರೋಜಿನ ಕೇಕಡೆ ಬಂಡೇರು ಯಾನ್ ದಾಲಜ್ಜಿ ಹೆಂಗೆ ಯಾರೆಲ್ಲ ಗುರ್ತಜ್ಜಿ ಬಂಡ ಅವು ಸರಿ ಯಾರು ಬಣ್ಣ ದಯ ಬಂಡ ಚೇತನ್ ರೇಕ್ಲ ಅವಡ ತನ್ನ ಸರೋಜಿನಕ್ಕೆ ಇಂಕ್ಲಿಯರ್ದು ಗೊತ್ತಿಪ್ಪಂದು ಆ ನಿಕ್ಲಿ ಏರು ಬಂಡದು ಲಕ್ಷ ಜನಕ್ಕಲಿಗೆ ಗೊತ್ತುಂಡು ಅಂಚದು ಪುನಃ ನಿಕ್ಲಿನ ಪರಿಚಯ ಎಂಕ್ಲಿಗುಂಡು ಎಂಕ್ಲಿನ ಪರಿಚಯ ನಿಕ್ಲೇಜ್ಜಿ ಅವು ಸತ್ಯ ಇನಿ ನಮ್ಮ ವೇದಿಕೆ ಒಂಜಿ ಪವಿತ್ರವಾದ ವ್ಯಕ್ತಿ ಬಂಡ ಫಾದರ್ ಆರಿಗೆ ತರೆ ತಗ್ಗಾದ ಯಾನು ಸೊಲ್ಮೇಲೆ ಸಂದೊನ್ಲೆ ದಯ ಪಂಡ ಯಾನು ಕೆಲವು ವೇದಿಕೆಗೆ ಪೋಪೆ ತುಳುನಾಡು ಯಾನು ಬತ್ತನಗ ಅಂಗಡಿ ಎದುರು ಉಂತಿವೆಟ್ಟಿಗೆ ಏನು ಬೇಕು ಸೇರಿದ ಕೇಳಿರು ಅಪ್ಪಗೆ ಯಾನು ಕೇಳಿ ಒಲ್ಪದಾರಣ್ಣ ಅಪ್ಪಕ್ಕ ಯಾನ್ ಕಾವ್ರದೈ ಅಪ್ಪ ತುಳು ಬರ್ಪುನು ಪಂಡ ಅಂದೊಂಜಿ ರೂಢಿಗೆ ಆತು ನಮ್ಮ ತುಳುನೊಂಜಿ ಆಡಿಗೆ ಒಂಜಿ ಉಂತದೇರು ದಯ ಪಂಡ ಸುಳ್ಳಿಯಾಡ್ದ ಬತ್ತನ ಬ್ರಹ್ಮರ ಮುಟ್ಟಲ ಈ ತುಳು ಒಂಜಿ ಉಲ್ಲೈನ ಈತೆ ಜಾಗೀಡು ಯಾನು ಕೆಲವು ಮದಿಮೆಗೆ ಮಾತ ಪೋಪೆ ಜೋಕುಲು ಇಂಗ್ಲೀಷ್ ಮೀಡಿಯಮ್ದ ಸ್ಟೂಡೆಂಟ್ನಗಳಾಂಡಲ್ಲ ಅಕ್ಲಿ ಕೇಣ್ವೇರು
ಅವೊಂದು 2 ಪೀಸ್ ಪಾಡ್ಲಿ ಅತನಗ ರಪಕ್ಕ ಅಪ್ಪೆ ಮಧ್ಯ ಗೊರಪಲ್ ಡೋಂಟ್ ಟಾಕ್ ಇನ್ ತುಳು ಯು ಸ್ಪೀಕ್ ಇನ್ ಇಂಗ್ಲೀಷ್ ಪಂಡದು ಪಂಡ ತುಳು ನಿಜವಾದ ಜೋಕ್ಲಿಗೆ ನನಂಜಿ ಉರುಡ್ಬೋದು ಕಲ್ಪೇರ ಸಾಧ್ಯಜ್ಜಿ ನನಂಜಿ ಉರ್ದು ಬೇತೆ ಭಾಷೆಗಳು ಈ ಭಾಷೆ ಉಳ್ಳಡೆ ಈ ಉರುಡು ಮಾತ್ರ ಅಂಚಾದ ಈ ತುಳು ಭಾಷೆದ ಮಿತ್ತು ಮಾತ ನಮ್ಮ ಅಭಿಮಾನ ದೀಕ ಬೊಕ್ಕ ಬಾರಿ ಬೊರ್ಲದ ಇನ್ನಿತ ಕಾರ್ಯಕ್ರಮನು ಈ 7 ದಿನ ಮಲ್ತನ ಜನ ನವದುರ್ಗೆ ನಂಗೆ ಮಾತಿರೆಗಳ ಎಡ್ಡೆನೆ ಮಲ್ಪಡೆ ಪಂಡದಕ್ಕೆ ಏನೊಂದು ಯಾನ್ ನಮ್ಮಿನ ದೆಯ್ಯ ದೇವಿರು ಕಟೀಲ್ ದುರ್ಗಾಪರಮೇಶ್ವರಿ ಪೊಳಲಿ ರಾಜರಾಜೇಶ್ವರಿ ದೇವಿ ನವದುರ್ಗೆಲು ಸದಾ ನಂಗೆ ಮಾತ್ರೆಗಳ ಆಯಾ ಆರೋಗ್ಯ ಸುಖ ಸಂಪತ್ತು ಧನ ಸೌಭಾಗ್ಯ ಐಶ್ವರ್ಯ ಸದ್ಬುದ್ಧಿ ಶಾಂತಿ ಪ್ರೀತಿ ಪ್ರೇಮ ವಿಶ್ವಾಸ ನಮ್ಮ ಜೀವನ ದಿಂಜಿದ ತುಳುಕಾಡು ಬಣ್ಣದ ದೇವೆರಡ ನಟ್ಟೊಂದು 2 ಪಾತ್ರೆ ಯಾವಕೋರ್ಷಕ್ಕೂ ನನಗೆ ಮಾತ್ರೆಗಳ ತಲೆ ತೆಗ್ಗಾದು ಸೊಲ್ಮೇಲೆ ಮಲ್ತೊಂದುಲ್ಲೆ. ಜೈ ಹಿಂದ್, ಜೈ ತುಳುನಾಡು. ಸೋಲ್ಮೆಲು ಎತ್ತರದ ದೇಕಿ ದಡಿ ಕೊರ್ಪಿನ ಸ್ವರ ರಂಗುಗು ಜತ್ತೆರಂದಾಂಡ ತಿಕ್ಕಿನ ಪಾತ್ರದ ಉಲೈ ಪೊಗ್ಗುದು ಅಭಿನ ಮಲ್ಪನ ಚಿತ್ತಿನ ತೂಪಿ ಕಣ್ಣಲೆಗೆ ಉಡಲ್ನೆನ್ ಸಂಪು ಮಲ್ಪನ ಚಿತ್ತಿನ ಒಂಜಿ ವಿಶೇಷವೈನ ಚಾತುರ್ಪುತ್ತಿನ ಚಿತ್ತಿನ ಅಭಿನಗಾರೆ ಚೇತನ್ ರೈ ಮಾಣಿ ನಮ್ಮೊಟ್ಟುಗುಲೇರ್ 2 ಪಾತ್ರ ದೊಟ್ಟು. ಸುರುಕಾದು ನಮ್ಮನ ಅಗತ್ತು ಪೋಯಿನಂಚಿನ ತುಳುವಪ್ಪೆ ಮಗೆ ಎಡ್ಡೆ ನಾಟಕಗಾರೆ ತುಳುವಪ್ಪೆನ ಚಾಕ್ರಿ ಮಲ್ತೊಂದಿತ್ತು ನಂಚಿನ ಶಿವಾನಂದ್ ಕರ್ಕೇರ ಮೇರೆಗೆ ಮೇರ್ನ ಆತ್ಮಗೂ ಶಾಂತಿ ತಿಕ್ಕಡು ಪಂಡದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಚಾವಡಿಡು ಪುನಃ ಫಾದರ್ನ ಆಶೀರ್ವಾದನ ದೆತೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ನಿರೆಲ್ಡ್ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಶ್ರೀಪ್ರಾಪ್ತಿ ಕಲಾವಿದರು ಕುಡ್ಲದ ಸೇರಿಗೆಡು ನಮ್ಮ ಟಿವಿದ ಸಹಕಾರದ ಒಟ್ಟಿಗೆ ನಡಪುನಂಚಿನ ನಾಟಕ ಪರ್ಬದ ಮುಗಿತಲದ ಲೇಸಡು ಸೇರಿದ ನಂಚಿನ ಚಾವಡಿ ರೂಪನ ಮಲ್ಲ ಬಿನ್ನೆರೆ ಚಾವಡಿ ಲೇಸನೆ ಗುತ್ತದ ಗತ್ತಡಿ ಮಾನವೊಂದು ಪುನಃ ಲೇಸದ ಗುರ್ಕಾರ್ರೆ ನಮ್ಮ ಟಿವಿ ದೃಶ್ಯ ಮಾಧ್ಯಮದ ಮುಖಾಂತರ ಈ ಪೊರ್ಲ ಲೇಸನೆ ತುವೊಂದು ಪುನಃ ಊರ್ದ ಪರ ಊರ್ದ ತುಳುವಪ್ಪೆನ ಮೋಕೆದ ಬಂದುಲೆ ನಿಕ್ಲಿಗೆ ಮಾತೆರೆಗಳ ನಮಸ್ಕಾರ. ಕಲೆ ತಪ್ಪೆ ಬರವುದಪ್ಪೆ ಶಾರದಾ ಮಾತಿನ ಪುಣ್ಯ ಪೂಜೆ ಕಜ್ಜದ ಎಡ್ಡೆಪ್ಪುನು ಈ ಪೊರ್ತುಡು ಭಕ್ತಿದ ಅರಿಕೆಡೆ ಸಂದಾಯ ಮಲ್ತೊಂದು ಯಾನ್ ಪಾತಿರ್ನೋ ಎತ್ತು ಯಾನೂರು ಎಲ್ಲೆ ಕಲಾವಿದೆ ಡಯಲಾಗ್ ಏರಾಲ್ನ ಬರೆದು ಕೊರಿಯರ್ನಾಂಡ ಅವೇನು ಯಾನ್ ಎಡ್ಡೆಡು ಪನ್ಪೆ ಅವೇ ಎನ್ನ ಚಾತುರ್ಪು ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ರಾಯ್ನಂಚಿನ ತುಳುನಾಡ ಜನಮಂದಲಿನ ಉಡಲ್ ಗೆಂದಿನ ತುಳುವ ಬೊಳ್ಳಿ ದಯಾನಂದ್ ಕತ್ತಲ್ ಸರ್ ಮುರನಿ ಏನಡ ಕಾಲ್ ಮಲ್ತದು ಈ ಮುಗಿತಲದ ಲೇಸಿಗೆ ಬರಡೊಂದು ಕೇಂಡುಂಡೇರು ಯಾನು ಒತ್ತೊಂಡೆ ಅಂಡ ಇನ್ನಿತ್ತ ದಿನ ಇಡೆ ಬತ್ತಿ ಬೊಕ್ಕ ಪಾತೆರಡು ಪಂಡೇರು ಅಂಡ ಸಂಭಾಷಣೆ ಕೊರ್ತುಜೇರು ಪಾತೆರಡೊಂದು ಪಂಡಿ ಬುಕ್ಕ ಪಾತಿರದಿಂದ ಅಂಡ ಯಾನ್ ಪೊಟ್ಟೆ ಹಪ್ಪೆ ಐಕು ಬೋಡಾದು ಎನ್ನ ಗೇನೊಡು ಬತ್ತನಂಚಿನ 2 ಪಾತೆರನು ಯಾನ್ನೆ ನಿಕ್ಲೆಗೆ ಪನ್ಪೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳುನಾಡ ಅಪ್ಪೆನ ಮೂಂಕು ಇತ್ತಿಲೆಕ್ಕ ತುಳುನಾಡೋರ್ಮೆ ತುಳು ಭಾಷೆದ ಬೇರು ತಾರದು ರಾಜ್ಯ ರಾಷ್ಟ್ರ ಪರರಾಜ್ಯ ಪರ ದೇಶಡೆ ತುಳುವೆರಿನ ಸಂಸ್ಕೃತಿದ ಸಂಸ್ಕಾರದ ಭಾಷೆದ ಅಭಿಲಾಷೆದ
ಯಗ್ಗೆ ಮೊಗ್ಗೆ ಪರಡಂಡಲ್ಲ ತುಳುವ ಕಜ್ಜ ತುಳುವ ದುನಿಪು ತುಳು ಸಂಸ್ಕೃತಿ ತುಳು ನಾಟಕ ತುಳು ಸಿನಿಮಾ ತುಳು ಯಕ್ಷಗಾನ ತುಳು ರಂಗಿತದ ನಿರೂಪಣೆ ನಾಕೋಸಿ ಬುಡ್ದು ನಮ್ಮ ತುಳು ಪಾತೆರು ನಂಚಿನ ಒಂಜಿ ಮರ್ಯಾದೆ ತುಳು ಭಾಷೆಡೆ ಕಲಿಪು ತುಲಿಪು ನಲಿಪು ಎರ್ಕದು ಬೊಲ್ಲದ ಲೆಕ್ಕ ಮೆರೆಂಡಲ ತುಳು ಭಾಷೆ ಬರ್ಸದ ಲೆಕ್ಕ ಪನಿ ಕುಡ್ತೊಂದಿತ್ತಂಡ್ಲ ತುಳುವ ತೇರು ವೈಪುನ ಸರಕಾರದ ಮುಂಕದ ಬಲ್ಲು ಉಪ್ಪುನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕೈಟ್ ಮಾತೆರ್ಲ ಪಂಡೇರು ಆನಿದ ಕರ್ನಾಟಕ ಸರಕಾರ ಮಲ್ತನಂಚಿನ ಈ ಅಕಾಡೆಮಿ BA ವಿವೇಕ್ ರೈಕುಲ್ನ ಸುರುತ್ತ ಗುರ್ಕಾರ್ ಮೇಡ್ ಮೂಡುದು ಅವೆಡ್ದು ಬೊಕ್ಕ ಬತ್ತಿಂಚಿ ಗುರ್ಕಾರ್ಯರು ಸದಸ್ಯರು ಅಕಾಡೆಮಿನ ಒರಿತೊಂದು ತುಳು ಚಾಕ್ರಿನ ಮಲ್ತೊಂದು ತುಳು ಭವನಗೂ ಪೊರ್ಲ ದೇಕಿನ ಕೊರಿಯರು ಇಂದು ತುಳುನಾಡ ತುಳುವೆರೆಗೊಂಜಿ ಪೆರ್ಮೆ ಇತ್ತೆ ಬಿನ್ನೆ ಅದು ಬತ್ತನಂಚಿನ ಕರಿನ ಗುರ್ಕಾರ್ ರಾಯಿನಂಚಿನ AC ಬಂಡಾರ್ಲು ಆರ್ ಮಲ್ತನ ತುಳುವ ಪಂತನು ಪಂಡೇರು ತುಳು ನಾಟಕ ಪಂತ ಯಾಲ್ನ ಅವೇನೇ ಪನ್ಪಿನಿ ದಿವಂಗತ ಸೀತಾರಾಮ್ ಕುಲಾಲೇರ್ನ ಕನತ್ತ ಈ ತುಳು ಭವನ ಆರ್ನ ಕನತ ಆಸೆ ಕೈಗೂಡಾದು ಕರಿನ ಗುರ್ಕಾರ್ AC ಬಂಡಾರ್ಲು ಕುಡ್ಲದ ಪುರಭವನುಡು ನಡಪೈನಂಚಿನ ತುಳು ನಾಟಕ ಪಂತ ಈ ನಾಟಕ ಪಂತೋಡು ತುಳು ಅಕಾಡೆಮಿಗ್ ಬರಂದನಂಚಿನ ಅವೇತೋ ಕಲಾವಿದರಿನ ಅಕಾಡೆಮಿ ಒಯ್ತಂಡು ನಂಕ್ಲ ಒಂಜಿ ಅಕಾಡೆಮಿ ಉಂಡು ನಮ್ಮ ಪೋವಲಿಂದು ತುಳು ನಾಟಕ ಕಲಾವಿದರೇ ಗಾಂಡ್ ಅವೇ ಕಜ್ಜನೆ ಈ COVID-19 ಬಂಗದ ಪೊರ್ತುಡು ಸಾಮಾಜಿಕ ಜಾಲತಾಣಡು ಈ ವ್ಯವಸ್ಥೆಗೆ ಅಟ್ಟಣೆ ಮಲ್ತನ ಒಂದು ಎಡ್ಡೆ ಕಲಾವಿದೆ ಕಲೆತ ಬಿಲೆ ತೆರಿನಂಚಿನ ಶ್ರೀಮಂತೆ ಪಾತೆರದ ಬಿರ್ಸೆ ಇತ್ಯದ ಅಕಾಡೆಮಿದ ಗುರ್ಕಾರ್ ರಾಯಿನಂಚಿನ ಕತ್ತಲ್ ಸರ್ ತೋಜಾದ್ ಕೊರಿಯರ್ ನೆಟ್ ಕಲೆತ ಬೆಲೆ ತೆರಿಯರೆ ಆವಂದೆ ವೃತೊಟ್ಟು ಇಪ್ಪುನಂಚಿನ ಕಲಾವಿದರೆಗೆ ಮಾರ್ನೆಮಿದ ಈ ಪೊರ್ತುಡು ರಂಗ್ ಪಾಡುನ ಅವಕಾಶ ಮಲ್ತು ಕೊರಿಯರೆ ರಂಗ್ ಪಾಡುನ ಅವಕಾಶ ತಿಕ್ಕಂಡೆ ಒರಿ ಕಲಾವಿದನ ನೆಲೆಟ್ಟು ಕತ್ತಲ್ ಸರ್ ಬೊಕ್ಕ ಆರ್ನ ಸದಸ್ಯ ಕೂಟಾಗಿ ಈ ವ್ಯವಸ್ಥೆಯನ್ನು ಮಲ್ತನಿಕ ಬೋಡಾದು ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ಅವಕಾಶ ಕೊರಿನಕ್ಕೆ ಕೈ ಮುಗಿಯೊಂದು ಪಾತೆರ್ನೆಟ್ ದಾದಾನ್ಲ ತಪ್ಪಿತ್ತಂದಾಂಡ ಮಾಪು ಮಲ್ಪುಲೆಯನ್ನು ನಟ್ಟೊಂದು ಎನ್ನ ಪಾತೆರನು ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡು. ಸೊಲ್ಮೆಲು ಚೇತನ್ ರೈಕ್ಲೆಗ್ ವೇದಿಕೆಡು ಭಿನ್ನಾದಿಗದ ಪೀಠೋಡು ಮುರ್ತಾತಿನ ಕೊಡಂಜಿ ಬಿನ್ನೇರು ಶ್ರೀ GK ಶ್ರೀನಿವಾಸ್ ಸಾಲ್ಯಾಂಡ್ರು ಯಕ್ಷಗಾನದ ಪ್ರಸಂಗ ಕರ್ತಿರ್ಲಂದು ನಾಟಕಕಾರರ್ಲಂದು ಇತ್ತ ಭಿನ್ನಾದಿಗದ ನುಡಿಕೊಂಡು ಬಂದಿಕೆನೊಂದಳು. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕಡಿತ್ತಿನ ಮಾತಾ ಗಣ್ಯರೆಗ್ಲ ಅಂಚನೆ ಈ ಕಾರ್ಯಕ್ರಮನೆ ಅಟ್ಟನೆ ಮಲ್ತಿನಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ನಮ್ಮ ಟಿವಿದ ಮಾತಾ ಪ್ರತಿನಿಧಿನಕ್ಲೆಗೆಲ್ಲ ಧನ್ಯವಾದ ಕೊರೊಂದು. ಸಾಧಾರಣ 25 ವರ್ಷದಿಂಚಿ ನಾಟಕ ರಂಗ ಯಕ್ಷಗಾನ ರಂಗೋಡು ಬೇಲೆ ಮಲ್ತಿನಿ. ನಾನು ದಯಾನಂದ್ ಕತ್ತಾ ಸರ್
ಈ ನೆತ್ತ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯ ಬೊಕ್ಕ ಈ ಒಂಜಿ ವೇದಿಕೆ ಐನ್ಯ ಸರ್ತಿ ಈ ವೇದಿಕೆಗೆ ಬರೋದಿಲ್ಲ ಭಾರಿ ಸಂತೋಷ ಒಂದು ದಯಪಂಡ ಒಲ್ಲಿ ಕಲಾವಿದನ ಗುರುತಿಸಿನ ಕೆಲಸ ಇನಿ ದಯಾನಂದ ಕತ್ತಾಲ್ ಸರ್ ಮಂತಂದುಲ್ಲೇರು ನಾಟಕದಕ್ಕಲು ಯಕ್ಷಗಾನದ ಕಲಾವಿದರು ಅಂಚನೆ ಸಿನಿಮಾ ರಂಗದ ಕಲಾವಿದರು ಮಾತೇರ್ಲ ಬತ್ತದು ಮುಲ್ಪ ನಟನೆ ಮಲ್ಪನೊಂಜಿ ಅವಕಾಶನು ಇನಿ ದಯಾನಂದ ಕತ್ತಾಲ್ ಸರ್ ಈ ತುಳು ಸಾಹಿತ್ಯ ಅಕಾಡೆಮಿದ ಮೂಲಕ ಮಲ್ತು ಕೊರಿಯರು ಎನ್ನ ಗುರುಕುಲು ವಿಠಾ ಶೆಟ್ಟಿ ಇನಿ ಎದುರುಲ್ಲೇರು ಈಗ ಮಸ್ತ್ ಖುಷಿ ಅವ್ನು ದಯಪಂಡ 25 ವರ್ಷದ ದುಂಬು ನಂಗೆ ಆಶೀರ್ವಾದ ಮಲ್ತಿನಂಚಿನ ವ್ಯಕ್ತಿ ಇನಿ ವೇದಿಕೆ ಬೈದೇರು ಅವತ್ತಂದೆ ನೆಡ್ದುಂಬೊಂಜಿ ಎಂಕ್ ಸನ್ಮಾನ ಆಪಿನ ಪೊರ್ತೊಡ್ಲ ಟೌನ್ ಹಾಲ್ಗೆ ಬರ್ತದೆ ಏನೋ ಒಂಜಿ ಪೂತ ಮಾಲೆ ಬತ್ತೊಂದು ಕಾತುಕೊಲ್ದೇರು ದಯಪಂಡಾರ್ನ ಮಗಲ್ನ ಬಾಲ್ಯದ ಬರ್ತ್ಡೇ ಅಂತ ನಿತ್ತು ನಾನು ಕಾರ್ಯಕ್ರಮ ಆಂಡಲ ಆ ದಿನ ಆರು ಟೌನ್ ಹಾಲ್ ಬರ್ತದೆ ಒಂಜಿ ಪೂತ ಮಾಲೆ ಬತ್ತೊಂದು ಕಾತುಕೊಲ್ದೇನು ಅಂಚಿನ ಎಂಗ್ಲ ವಿಠಾ ಶೆಟ್ಟಿ ಇನ್ನು ಯಾರನ್ನ ಮಗಲ್ ಪ್ರಿಯ ಹರೀಶ್ ಆರ್ಲ ಈ ಒಂಜಿ ನಾಟಕಡು ಇನಿ ಆರೊಂಜಿ ಅಭಿನಯ ಮಲ್ತೊಂದುಲ್ಲೇರು ಇನಿ ಮುರಾಂದಿಚ್ಚಿ ನಡಪನ ಅಂಚಿನ ಮಾತಾ ಕಾರ್ಯಕ್ರಮಗಳ ಬತ್ತು ಸೇರಿನ ಮಾತಾ ಕಲಾವಿದರಿಗಳ ಅಂಚನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಎದುರು ತೂಪಿನಕಲು ನಿಜವಾದ ನಿಕ್ಲು ಏತು ಬೇಜಾರುಡಲ್ಲಾರ ಮನ್ಪಿ ನಿಕ್ಲೆಗು ದಯಪಂಡ ಹೊರ ನಾಟಕ ಯಾಪ ಸುರಾಯಿಜಿ ಮನ್ಪಿನ ದಯಪಂಡ ವಿಠಾ ಶೆಟ್ರೆ ಗೊತ್ತು ಎಂಗ್ಲು ಈ ಜಾಗೆಡು ಪುನಃ ಕೊಲೊಂದು ಆ ಜಾಗೆಡು ಕೊಲೊಂದು ಪುನಃ ಎಂಗ್ಲು ಪಡಂತ ಮೊಕಲ ಯಾಪದಲ್ಲ ಮುಗ್ಗಿಯರ ಇಜ್ಜಿ ಭಾಷಣ ಏತು ಬರ್ತು ಮೊಕಲ ಭಾಷಣ ಮನಸ್ಸು ಏನಂಡಲ್ಲ ಬತ್ತು ಪಂಚ ಅಡಲ್ಲ ಭಾಷಣ ಮಲ್ಪನ ಪೊರ್ತತ್ತೊಂದು ನಿಕುಲು ನಾಟಕದ ಏರ ಬೈದಿನಕಲು ಇನಿ ನಾಟಕ ಸತ್ಯದ ಬಿರುವೇರು ಪಂಪಿನ ನಾಟಕನು ಎಂಗ್ಲ ಪ್ರಶಾಂತ್ ಸಿಕೆ ಇನಿ ನಿರ್ದೇಶನ ಮಲ್ದಿರು ಎನ್ನೊಂಜಿ ಮುರಾಣಿ ಫಿಲ್ಮು ಮುರಾಣಿ ಅಮಾವಾಸ್ಯೆ ಪನ್ಪಿನಂಜಿ ಫಿಲ್ಮು ಟೆಲಿಫಿಲ್ಮು ಎಂಕಲು ಮಲ್ಪೆರೆ ಪಿದಾಡ್ದು ಒಂಜಿ ಎಡ್ಡೆ ರೀತಿಯ ಮುರಾಣಿ ಟ್ರೈಲರ್ ಮೂಡ್ದು ಬತ್ತ ದಯಪಂಡ ಇಂಚಿನ ಕಲಾವಿದಿರ ಪೂರ ತೂದು ಎಂಕಲು ಬುಲೇತಿನಕಲು ದಯಪಂಡ ಮೊಕಲ ಚಲನಚಿತ್ರ ನೋಡೋದು ಮೊಕಲ ಪಾತ್ರ ಅಂತದ್ದು ಆ ಪಾತ್ರವು ತಕ್ಕ ಕಥೆನು ಬರೆದು ಯಕ್ಷಗಾನ ರಂಗೋಡು ಒಂಜಿ 13 ಕಥೆಯನ್ನು ಬರೆಪಿನ ಅವಕಾಶ ದೇವರೇನು ಕೊರಿಯರು ಪದರಾಡ ನಾಟಕದ ಕಥೆಗಳನ್ನು ಬರುತ್ತೆ ಅಂಚನೆ ಈ ಸರ್ತಿ ಸುರುಕಾದ ಅಮಾವಾಸ್ಯೆ ಪನ್ಪಿನ ಒಂಜಿ ಫಿಲ್ಮು ಪುರಾಣ ಟ್ರೈಲರ್ ಮೂಲೆ ಬಿಡುಗಡೆ ಮಲ್ತದ ಎಡ್ಡೆ ರೀತಿಯ ಮೂಡ್ದು ಬೈದಿನ ಐಕ್ಲ ಎಂಗ್ಲ ಪ್ರಶಾಂತ್ ಸಿಕೆ ಮೇರೆ ನಿರ್ದೇಶನ ಮಲ್ದೇರು ಅಂಚನೆ ಎನ್ನ ಗುರುಕುಲ್ ಲೈಟ್ ಒಂಜಿ ಭಟ್ರನ ಪಾತ್ರವನ್ನು ಮಲ್ದೇರು ದಯಪಂಡ ಕಲಾವಿದೆ ಒಂಜಿ ಬುಲೆವಡಂಡ ಹಿರಿಯ ಕಲಾವಿದರು ಎಂಗ್ಲಿ ಸಪೋರ್ಟ್ ಮಲ್ತನ ಮಾತ್ರ ಸಾಧ್ಯ ಉಂಡು ಯಾನು ಅಕ್ಕ ಓದಾಣಿದ್ದೆ ಆರು ಒಂಜಿ ಟೈಮ್ ಯಾನು ತುಳುನಾಡ ಸಿರಿ ನಾಗಬ್ರಹ್ಮೆ ಪಂಪಿನ ಒಂಜಿ ನಾಟಕಗೂ ರತ್ನಾಕರ್ ರಾವ್ ಕಾವರು ಶಶಿರಾಜ್ ಕಾವರು ನಮ್ಮೇರು ಅರೆಂಡೊಂಜಿ ಈ ನಾಟಕ ಒಂಜಿ ಪದ್ಯ ಬರೆಯಲ್ಲ ಎಂದು ಬಂಡೇರು ಆ ಪೊರ್ತುಗೂ ಆ ಜಾಗದ ಸಂಗೀತ ನಿರ್ದೇಶಕ ಬಾರಿ ಮಲ್ಲ ಪುದರ್ದಾರ ಆ ಪೊರ್ತು ಪುದರ್ ಮನ್ಪು ಜಾನಿ ಪೊರ್ತು ಯಾನೊಂಜಿ ತುಳುನಾಡಿಯ ನಾಡ್ದ ಈ ಕೋಟಿ ಚೆನ್ನೈರ್ನ ಕಾಂತಬಾರ ಬುಧಬಾರ ಅಂಚನ ಮಾತಾ ನಮ್ಮ ನೆಕ್ ತುಳುನಾಡಿಗೆ ಬೋಡಾದು ನಮ್ಮ ಇತ್ತು ಏತೋ ಜನ ನಮ್ಮ ತುದ ಎತ್ತಾಯಪಂಡ ಸತ್ಯದ ಸಿರಿ ಅಲ್ಪ ಸಿರಿನ ದೇವಿ ಪುಂಜನ ಕತೆ ಉಂಡು ಇಮ್ಮೆಟ್ಟು ಕೋಟಿ ಚೆನ್ನೈರ್ ಇಮ್ಮೆಟ್ಟು ಕಾಂತಬಾರ ಬುಧಾರೆ ಅಂಚನೆ ಮಾತ ಜನಕ್ಕಲ್ಲ ಸೇರ್ಪಾದು ಅಲ್ಪ ಒಂಜಿ ಪದ್ಯನ ನಿರೂಪಣೆ ಮಲ್ತಿತ್ತೆ ಆ ಪದ್ಯನ ಕೈಟ್ಕೊರ್ನ ಆರು ಆಪುಜಿ ಬಂಡೇರು ಈ ಪದ್ಯ ಹಿಂಗೆ ಮಲ್ಪರೆ ಆಪುಜಿ ಬಂದು ಏನು ಆ ಸಂದರ್ಭ ಸುರುಕಾದ ರಂಗೋ ಪ್ರವೇಶ ಮಲ್ಪರೆ ಪುರ್ತು ಅಪ್ಪಾಗ ಅಕ್ಕೆಲ್ಲ ಹಾಕೊಂಡು ಬತ್ತೇರು ಸರೋಜನಕ್ಕೆ ಈ ಪದ್ಯ ಪಂಡ್ರೆ ಆಪುಜಿ ಬಂಡ ದಾಣೆ ಆ ಪೊರ್ತುಗೂ ಆರು ದಾಲ್ ಅಲ್ಪ ಪಾತೇರ್ಜೇರು ಮಣದಾನ್ಯ ರತ್ನಾಕರ್ ರಾವಲ್ ಎತ್ತೇರು ಈ ಪದ್ಯನೇ ಹಿಂಗೆ ಕಾವಡು ಈ ಪದ್ಯನೇ ಆ ನಾಟಕದ ಟೈಟಲ್ ಸಾಂಗ್ ಆವಡು ಬಂದು ಅಂಚ ಆರ ಸಂಗೀತ ನಿರ್ದೇಶಕರನ್ನು ಬಂದಿರಿ ಇರೇಗ ಆಪುಜಿ ನಿರ್ಪಿದೆ ಬೋಲಿ ಹೆಂಗೆ ಪದ್ಯ ಒಂದು ಬೋರ್ಡು ಬಂದು ಆಣಿ ಅಕುಲ ಆತ ಹೆಂಗೆ ಬಿರಿತಾಂಗ್ ಕೊಡ್ದು ಏನಾನು ಹೆಂಗೆ ಪ್ರೋತ್ಸಾಹ ಕೊರ್ನೆಟ್ಟು ಈ ವೇದಿಕೆ ಬತ್ತು ಕುಲ್ದು ಪಾತ್ರ ಹೆಂಗೆ ಒಂಜಿ ಅವಕಾಶ ತಿಕ್ಕಲು ಬಂಡ್ರೆ ಹೆಚ್ಚ ಒಂದು ದಯಪಂಡ ಒಂಜಿ ಕಲಾವಿದಾಗ ಆಯ್ತಾ ಹಿರಿಯ ಕಲಾವಿದರು ಸಾಥ್ ಕೊರ್ನ ಮಾತ್ರ ಸಾಧ್ಯ ಒಂಜಿ ಎದುರು ಬರೆಯಾರೆ ಅಂಚಾದಪ್ಪನ ಇನಿ 26 ವರ್ಷೋಡೆ ಆನಿ ಕಲಾಕ್ಷೇತ್ರೋಡು ಏನು ಕೆಲಸ ಮಲ್ತಂದಲ್ಲೇ ಅವು ಪೂರ ಎನ್ನ ಊರ್ದ ಜನಕ್ಕುಲ್ಲ ಅಂಚನೆ ಕಲಾಭಿಮಾನಿ ಬಂಧುಗಳು ದಯಪಂಡ ಸುಂಕದ ಗಟ್ಟಡ ಮೇಳೋಡು ಇತ್ತೆಲ್ಲ ಒಂಜಿ 13 ಪ್ರಸಂಗ ನಾನು ಕೊರತೆ ಈ ಸರ್ತಿ ರಡ್ಡು ಪ್ರಸಂಗ ಶ್ರೀದೇವಿ ಪಂಚಾಮೃತ ಬಕ್ಕೊಂಜಿ ಓಂ ಒಂದು ಸತ್ಯ ಬಂದ್ಬಿಟ್ಟು ಟೈಟಲ್ಡ್ ಒಂಜಿ ಹೊಸ ಪ್ರಸಂಗ ರೆಡಿ ಆಂದುಂಡು ಅಂಚಾದ ಪುನಗ ಎನ್ನೊಟ್ಟಿಗೆ ಬೆಂದಿನ ಮಾತಾ ಕಲಾವಿದರಿಗೆಲ್ಲ ಯಾನು ಈ ಪೊರ್ತುಗ ಅಭಾರಿ ಆದುಲ್ಲೆ ಇನ್ನಿತ ಕಾರ್ಯಕ್ರಮದ ಲೆಕ್ಕನೆ ನನಾತ್ ಕಾರ್ಯಕ್ರಮ ಈ ತುಳು ಚಾವಡಿಡು ಮೂಡ್ದು ಬರಡು ನಾಗೇಶನ್ನ ಅಂಚಿನ ಹಿರಿಯರಿ ಒಂಜಿ ಚಾವಡಿಡು ಅಂಚನೆ ಕಡಬದ ಅಂಚಿನ ಕಲಾವಿದರಿ ನೆಟ್ಟೊಂಜಿ ಚಾವಡಿಡು ಸದಸ್ಯರಾತಿರ ಬಂದಾಗ ಅವತ್ತ ಗತ್ತೆ ವ್ಯತೆ ಉಂಡು ಪ್ರತಿಯವರೆಲ್ಲ ಈ ತುಳು ಸಾಹಿತ್ಯ ಅಕಾಡೆಮಿ ಗೋಡಾದ ಬೆನ್ಪಿನಕಲು ಅಂಚಾದು ಅಕ್ಲಿಗೆ ಮಾತೆಲ್ಲ ಬೆರಿತಾಂಗಾದ ಎಂಗ್ಲು ಊರೆಲ್ಲ ಉಂತಿಯ ಬಂದಂಡ ಅಕುಲು ನನಾತ್ ಎಡ್ಡೆ ಕಾರ್ಯಗಳು ಮುಲ್ಪ ಮಲ್ಪರ ಸಾಧ್ಯ ಉಂಡು
ಮಾತೆರೆಗಲ ಈ ಪೊರ್ತುಗು ಸೊಲ್ಮೇನ್ ಸಂದ ಒಂದು ತುಳು ಅಪ್ಪೆನ ಈ ಮಣ್ಣಡು ತುಳು ಭಾಷೆ ಒರಿಯೋಡು ತುಳುನು ಬುಳೆಪಾಡು ತುಳುಕು ಮಾತೆರ್ಲ ಬೆಂಬಲಗೊರಡು ಬಂದೇನ ರಡ್ಡ ಮಾತೆಯನ್ನು ಮುಗಿತಂದು ಸೋಲ್ಮೆಲು ಬಂದಲೆ ಒಂಜಿ ಬರವುದ ಬುಲೆಚಿಲ್ಡ್ ಮಲ್ಲ ಸಾಧನೆ ಮಲ್ಪೊಡುಂದಂಡ ಸುರುಕು ಬೇತೆಕುಲು ಬರಿತೀನನ್ನು ಓದುನ ಮನಸ್ಸು ಮಲ್ಪೊಡಿಗೆ ஒரு ಎಡ್ಡೆ ಕಲಾವಿದೆ ಓಡುಂದಂಡ ಬೇತೆಕುಲು ಅಭಿನ ಮಲ್ಪುನ ಅಕಲ್ನ ಚಾತುರ್ಪುನು ತೂಪಿನಂಚಿತ್ತಿನ ಮಲ್ಲ ಮನಸ್ಸು ಬೋಡಿಗೆ ಕುಡಂಜಿ ಕಟ್ಟಿಡೊಂಜಿ ಪಾತ್ರ ಬರ್ಪುಂಡು ಕಲೆ ಒರಿಯು ನೋಲ್ಪಮಂಡ ನರಮನ್ಯ ಗಿಂಚ ಬದು ಕೊಡುಂದಂಡ ಉಡಲು ಬೋಡ ಕಲೆ ಒರಿಯೋಡುಂಡ ಸಹೃದಯ ಬೋಡಿಗೆ ಅಂಚಿತ್ತಿನವರಿ ಸಹೃದಯನಿ ಭಿನ್ನದಿಗೆಡುಲ್ಲರು ಅಕಾಡೆಮಿದ ಓಯೊಂಜಿ ಲೇಸಾಪಿನ ಪೊರ್ತರು ಸುರುಕು ಬತ್ತದು ಸುರುತ್ತ ಸಾಂಡುಕುಲು ನಂಚಿತ್ತಿನ ರಾಘವ್ ಬೋಳೂರದ ಬಬ್ಬರಿಯ ದೈವಸ್ಥಾನದ ಆಡಳಿತ ಭಕ್ತೇಶ್ವರಲಾದ ಪುರಂಚಿತನ ರಾಘವ್ ಬೋಳೂರು ರಡ್ಡು ಪಾತ್ರ ದೊಟ್ಟು ಗಿತ್ತೇನೆ ನಮ್ಮ ದುಬದಿ ಕಡೆ ಗುರುಭ್ಯೋ ನಮಃ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಾಪ್ತಿ ಕಲಾವಿದರು ತೆಳಿಕದ ಕಲಾವಿದರು ತುಳುವ ಬಳ್ಳಿ ಪ್ರತಿಷ್ಠಾನ ಅಂಚನೆ ನಮ್ಮ ಟಿವಿ ಮಕ್ಕಳಿಗೆ ಸುರುಟಾದ ಸೊಲ್ಮೆ ಸಂದ ಒಂದುಲೆ ಯಾನು ಭಾಷಣಗಾರತ್ತು ಒಂಜಿ ತುಳು ನಾಟಕ ಬರಿಪಿನ ಒಂಜಿ ಹವ್ಯಾಸಿ ಕಲಾವಿದೆ. ಈ ತುಳುತ ಸಿರಿ ಚಾವಡಿ ಸುರು ಆಪಿನ ಪೊರ್ತುಡು ಈ ಒಂಜಿ ತುಳು ಭವನ ನಿರ್ಮಾಣ ಆಪಿನ ಪೊರ್ತುಡು ನಮ್ಮ ಉಮಾನಾಥ್ ಕೋಟ್ಯನ್ 6 ದಿನ ಬಂಗ ನಮ್ಮ ಪೂರ ನೆಂಪು ಮಲ್ಪೋಡು ದಯಪಂಡ ಈ ತುಳು ಸಿರಿ ಚಾವಡಿ ಅವಡಂಡ ಆರು ಏತು ಬಂಗ ಬೈದಿರು ಅರಿಗೆ ಏರು ಬೆರಿತಾಂಗ ಕೊಡ್ತೀರ ಅವೇನು ಪೂರ ಯಾನು ಈ ಪೊರ್ತು ನೆನವರಿಕೆ ಮಲ್ಪೆ ದಯಪಂಡ ತುಳುತ ಮಿತ್ತು ಅಭಿಮಾನದ ಇದು ಒಂದು 13 ನಾಟಕ ಸಾಮಾಜಿಕ ನಾಟಕ ಹವ್ಯಾಸಿ ತಂಡ ಇಲ್ಲಾಡು ಪನ್ನಗ ನಮ್ಮ ಸಾಧಾರಣ ಪರದೆ ಪಾಡ್ದು ಇತ್ತದ ಲೆಕ್ಕ ಒಂಜಿ ಸೆಟ್ಟಿಂಗ್ ಹತ್ತು ಪೂರ ನಾಟಕ ಮಲ್ತದು ಅಂಚ ದಿನದಿತ್ತು ಅಂಚ ಮೂಜಿ ಪೌರಾಣಿಕ ನಾಟಕ ಬರೆದು ಒಂಜಿ ಹವ್ಯಾಸಿ ಕಲಾವಿದೆ ಆದಿತ್ತೆ. ಈ ತುಳು ಸಿರಿ ಚಾವಡಿ ಆಪಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಯಾನ್ ಏಪಲ ಬರಂದುಪ್ಪೆ ದಯಪಣ್ಣ ತುಳುತ ಮಿತ್ತ ಆಪ್ಯ ಆತ ಅಭಿಮಾನ ಮುಖ್ಯವಾದ ಯಾನ್ ಪನ್ನಡು ಆಪಿನ ಪನ್ನಗ ಏನ ತುಳು ರಂಗಭೂಮಿಗೆ ಒಂಜಿ ಗುರುಕುಲ ಐನ ದಿವಂಗತ ಸೋಮಶೇಖರ್ ಪುತ್ರನ್ ಬಿಸತ್ತಿ ಬಾಬು ಖ್ಯಾತಿ ಸೋಮಶೇಖರ್ ಪುತ್ರನ್ ಅರಿಗು ಯಾನು ಸೊಲ್ಮೆ ಸಂದೊಂದುಲೆ ದಯಪನ್ನಗ ಈ ಸರಿ ಚಾವಡಿ ಎಂಕೊಂಜಿ ಪಾತೆರ ಅವಕಾಶ ಕೊರಿನಾರ ಆರು ರಡ್ನೆ ಅದು ಶ್ರೀ ಬ್ರಹ್ಮಬೊಬ್ಬರಿಯ ಬಂಟ ದೇವಸ್ಥಾನ ಬೊಕ್ಕಪಟ್ಟಣದ ಇರುವ ವರ್ಷದ ದುಂಬು ಅಲ್ಪ ನೇಮ ನಡಾವಳಿ ಉಂತಿನಂಚಿನ ಪುರ್ತುಡು ಗುರಿಕಾರ್ಮ ಪಟ್ಟಣ ಎಂಕ್ ದೇವರು ಒದಗಾದ ಕೊರಿಯರು ಎಂಕ್ಲ ಹಿರಿಯಾಕ್ಲಿನ ಧರ್ಮಡು ಆ ಪುರ್ತುಡು ಬಾರಿ ಪೋಡಿಗಳಾಗಿ ಒಂಜಿ ಗುರಿಕಾರ್ಮ ಪಟ್ಟಣ ವಹಿಸೋನೆ ದಾಯಪಂಡ ನಿಕ್ಲೆ ಗೊತ್ತಿಪ್ಪು ಬೋಳೂರು ಬೊಕ್ಕಪಟ್ಟಣ ಕುದ್ರೋಳಿ ನಿರೇಶ್ವಲ್ಯ ಬೆಂಗಾರೆ ಅಂತ ಆಜಿ ಗ್ರಾಮದ ಅವೊಂಜಿ ಬೆರಿತಾಂಗಡು ನಡಪನಂಚಿನ ದೇವಸ್ಥಾನ ಬೊಕ್ಕಪಟ್ಟಣ ಬ್ರಹ್ಮಬೊಬ್ಬರಿಯ ದೇವಸ್ಥಾನ ಆಜಿ ಗ್ರಾಮದ ಒಂಜಿ ಪುದೆನು ತುಂಬುನ್ ಪನ್ನಗಾತು ಕುಸಲತ್ತು ಆ ಪುರ್ತುಗಳು ಎಂಕೊಂಜಿ ಬಿರಿಸಾಯ ಕೊರಿನಾರು ನಮ್ಮ ಇನ್ನಿದ ವೇದಿಕೆದ ಬಲ್ತ ಮರ್ಗೆಟ್ಟಿನಾರು ಇನಿ ಭೂಮಿಡು ಬೊನ್ಯಾದು ಆಕಾಶಕ್ಕೆ ಪುಗಿಯಾದು ಪೊಂಡಲ ಎಂಕ್ ಬಿರಿಬೊಟ್ಟುದು ದೈವದ ನಡಿಟುಂತೆರೆಗೆ ಅವಕಾಶ ಮಲ್ತು ಕೋರಿನಾರು ಅರ್ನ ನೆಂಪುನ ಏಪಲ ಮದ ಪೆರಿಜ್ಜಿ ಇನಿ ಅರೆಗೆ ಕುಲಾಲ ಭವನ ಮಂಗಳದ ವೇಳೆ ಶ್ರದ್ಧಾಂಜಲಿ ಕಾರ್ಯಕ್ರಮಕ್ಕೆ ಯಾರನ್ನ ಪೋದಿತ್ತೆ ನಮ್ಮ ದಯಾನಂದ ಕತ್ತಲ್ ಸಾಲ ಬತ್ತಿತ್ತೇರು ಮಾತ ಬಿನಿಯರ್ಲ ನಮ್ಮ ಬಗ್ಗೆ ಅಭಿಮಾನದ ಪಾತೇರಿಯರು ನಮ್ಮ ಮಾಜಿ ಗುರಿಕಾರ್ಲೈನ AC ಬಂಡಾರ್ಲು ಆ ಸಭೆಟ್ ಕಣ ನೀಡ್ದೆತ್ತೇರು ಅರ್ನ ಬೆರಿಕೆ ಎನ್ನಪುದಾರ್ನ ರಮೇಶ್ ರೈ ಕುಕ್ವಳಿ ಲೆತ್ತೇರು ಯಾನು ಸಭೆಗೆ ಪೋಜಿ ದಯಪಂಡ ಅರ್ನ ಬುಲಿಪ್ಪುನು ತುನಗ ಅರ್ನ ಬಗ್ಗೆ ಇಂಚಿನ ಪಾತೀರ್ನು ಪಂಪಿನ ಅಭಿಮಾನ ತಿಗಲಿಡಿ ದೊರೆದುಕೊಂಡು ಅಂಡಲ ಇನ್ನಿದ ಈ ಒಂಜಿ ಲೇಸಿಗೆ ನಾನು ಮುರಣಿ ನಮ್ಮ ದಯಾನಂದ ತುಳುವ ಬಳ್ಳಿ ಕತ್ತಲ್ ಸಾರು ಅಭಿಮಾನೋಡು ಪಂಡೇರು ಒಂಜಿ ದಿನ ಆಡಲಿ ಇರು ಬರೋಡು ಅಭಿಮಾನೋಡು ಪಂಡೇರು ಯಾನ್ ಪಂಡೆ ಯಾನು ಭಾಷಣಗಾರೆತ್ತು ವೇದಿಕೆಡು ಇತ್ತಿನ ಮಲ್ಲಮಲ್ಲ ಬೀನ್ಯರುಲ್ಲೇರು ಅಕ್ಕ ನಡು ಯಾನೊಂಜಿ ಮಿನ್ಪುರಿ ಮಾತ್ರ ಅನ್ಪಂಡೆ ಅಂತ ಪೂರೆಲ್ಲ ಒಂಜಿ ಒತ್ತಾಯ ಮಲ್ತಿನೇಕು ಈ ವೇದಿಕೆಗೆ ಬದುಕುಲ್ದೆ ಮಿತ್ತರ್ ಮೇಡ ಈ ಒಂಜಿ ಸಿರಿ ಚಾವಡಿದ ಮತ್ತರ್ ಮೇಡಿಪುನ ಪೂರೇ ಇರಲ್ಲ ಉಡಲೋರ್ ಮೇಲೆ ಸೋಲ್ಮೇಲೆ ತಂದೊಂದುಲೆ ಬಂದುಲೆ ತುಳುನು ಒರಿಪೋರೆ ಪಡದು ನಮ್ಮ ದಯಾನಂದ ಕತ್ತಲ್ ಸರ್ ವಾ ರೀತಿದೊಂಜಿ ಭಂಗ ಬರ್ಪೇರು ಪಂಪಿನ ನಮಕ್ ಪೂರೆರು ಗೊತ್ತುಂಡು ಈ ಒಂಜಿ ತುಳು ಲುಪಿನಿ ಒರಿಪೋರೆ ಪಡದು ಏನ್ಮನೆ ಪರಿಚ್ಛಾದಗೂ ಒರಿಪೋರೆ ಪಡದು ಆರು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆನ್ಪಿನಂತುನಗ ಮನಸ್ಸಿಗೆ ಖುಷಿ ಲಾಪುಂಡು ಒಂಜಿ ಮೀಟು ಬೇಜಾರು ಲಾಪುಂಡು ದಾಯಿಗೆ ನಮ್ಮ ತುಳುವೇರು ಪೂರೆಲ್ಲ ಒಟ್ಟುಗಾಪುಜೇರು ಪ್ರತಿಯೊಂದು ಗಣ್ಯರಡಲ್ಲ ಆರು ವಿನಂತಿ ಮಲ್ಪುವೇರು ಪೂರೆಲ್ಲ ಒಟ್ಟುಗಾವುಡು ಒಂದು ಕೋಡೆ ಎತ್ತು ಮುರಣಿ ಕೇಂಟ ಎಲ್ಲರೊಂಜಿ 60 ಬತ್ತಿತ್ತೇರು ವೇದಿಕೆಡು ಅರಡಲಾರು ಪಂಡೇರು ನಿಕನ ಒಂಜಿ ಪ್ರತಿಷ್ಠಾನ ಮಲ್ಪಲೆ ಏಕನ ತುಳು ಸಾಹಿತ್ಯ ಅಕಾಡೆಮಿ ನಿಕನ ಬೆರಿಸಾಯ ಅದು ಉಂಡು ಪಂದು
ಅಂತೂ ಪೂರೆಡಲೆ ನಾನು ವಿನಂತಿ ಮಲ್ಪನಾತೆ ಎಂಕುಲು ಪನ್ನ ನಿವೃತ್ತಿ ಜೀವನ ಉಡುಪುನಕುಲು ತುಳುತ ಒಂಜಿ ಅಭಿಮಾನುಡು ಈ ಒಂಜಿ ತುಳು ಭವನುಡು ಸಿರಿಸಾವಡಿಡು ಬತ್ತದು ಪಾತೆರ ಅವಕಾಶ ಕೊರಿಯರು ಬಕ್ಕೊಂಜಿ ವಿಶೇಷ ದಾದ ಪಂಡ ಬ್ರಹ್ಮ ಬೊಬ್ಬರಿ ಬಂಟ ಜನಕನ ಸಾನ್ನಿಧ್ಯಡು ಅವಳು ಬ್ರಹ್ಮೆರೆ ಬೊಬ್ಬರಿಯಾಗ ನೇಮ ಕಟ್ಟನಗ ಒಂದು ಬ್ರಹ್ಮಕಲ ಸಾಧಿ ಆಪಿನ ಒಂಜಿ 2 ತಿಂಗಳು ದುಂಬು ಅಲ್ಪ ನೇಮ ಕಟ್ಟು ನಕಲು ಅಂಪಾಗಿ ಚಿಂತನೆ ಬತ್ತಂಡ ಅಲ್ಪ ಅಪ್ಪಗ ಎಂಕ್ ಸುರೂಟು ನೆನಪು ಬತ್ತೀನಿ ನಮ್ಮ ದಯಾನಂದ ಕತ್ತಾಲ್ ಸರ್ ದಯಪನ್ನಗ ಆರು ಬೊಬ್ಬರಿಯನ್ನು ಚಾಕಿರಿ ಮಲ್ಪನಾರು ಪೆರಾರದ ದೈವದಲ್ಲ ಚಾಕಿರಿ ಮಲ್ತೊಂದುಲ್ಲೇರು ಅಪ್ಪಗ ಅಧ್ಯಕ್ಷ ಪೀಠಕ್ಕೆ ಎಂಕು ಕೊರಿಯರೈತೆ ಜವಾಬ್ದಾರಿ ಅಪ್ಪ ಹಿಂಗೆ ಭಾರಿ ಆಸೆ ಎತ್ತಂಡು ಕದಿಕೆ ಸಾರೋಗ್ಯ ಇಲ್ಲದ ಎಂಕ್ಲೇನೊಂಜಿ ಸಂಬಂಧದ ಇಲ್ಲದ ಆ ನಡಿಟು ಒಬ್ಬರಿಯಾಗಿ ಸೇವೆ ಮಲ್ಪುನ ನಮ್ಮ ಕತ್ತಾಲ್ ಸರ್ ಆರ್ರ ನೇಮನೆ 2-3 ವರ್ಷ ತೂತೆ ಅಂಚ ಎನ್ನ ಸಾನ್ನಿಧ್ಯುಳ್ಳಾರಿಗೆ ಆವುಡು 6ನೇ ಒಂಜಿ ಸೇವೆ ಮಲ್ಪಡು ಪಂಪಿನ ಆಶೆ ಅರ್ನಾಡಿಗೆ ಪೋನಾಗ ಜನವರಿ 29-30 ಅವರಿಗೆ ದಿನ ಇಜ್ಜಾನೆ ಪೋಂಡು ಆರೇ ಕೊರಿನೊಂಜಿ ದೈವಾರಾಧಕ್ಕೆ ಕಮಲಾಕ್ಷ ಪದವಿನಂಗಡಿ ಇನ್ನೀಗ್ಲ 16 ವರ್ಷಡು 11 ವರ್ಷಡು ಆ ಬೊಬ್ಬರಿಯನ್ನು ಸೇವೆ ಮಲ್ತೊಂದುಲ್ಲೇರು ಎಂಕೊಂಜಿ ಭಾರಿ ಆಶೆ ಇತ್ತಾನೆ ಎನ್ನ ಮನ್ನಡು ನಮ್ಮ ದಯಾನಂದ ಕತ್ತಾಲ್ ಸಾರ್ ಒಂಜಿ ಬೊಬ್ಬರಿಯನ್ನು ಸೇವೆ ತೂವೋಡು ಬಂದು ಆ ಯೋಗ ಎಂಕಿಜ್ಜಾನೆ ಪೋಂಡು ಅಂಡ್ ಅವರ ಸಂಬಂಧ ಮಲ್ತೊಂದುಲ್ಲೇರು ನಾಗೇಶ್ ಕುಲಾಲ್ ಆದುಪ್ಪು ಕಡಬ ಆದುಪ್ಪು ಪ್ರಶಾಂತ್ ಆದುಪ್ಪು ದೀಪಕ್ ಆದುಪ್ಪು ಕೆಲವರು ಉಲ್ಲೇರು ಅಕ್ಲು ಆ ಪುಣಿಪಿನ ತುನಗ ಎಂಕ್ಲೆಗ್ಲೊಂಜಿ ಅವಕಾಶ ಮುಲ್ತಿ ತಾಲೆರ ಬಲ್ಲಿಗೆ ಆ ಗುಲಾಬಿಗೆ ಪುರುಳುಜ್ಜಿಗೆ ಅಂಚ ದಯಾನಂದ ಕತ್ತಲ್ ಸಾರ್ ಒಂಜಿ ಗುಲಾಬಿದ ಇತ್ತಿಲೆಕ್ಕನೆ ಐಟಿತ್ತಿನ ಪೂರೆಲೊಂಜಿ ಎಗ್ಗಿ ಇತ್ತಿಲೆಕ್ಕನೆ ಐಟು ಒಂಜಿ ಗುಲಾಬಿದ ಹೆಸರು ತಾಂಡಲ ಐಕೆ ಪೊರ್ಲು ಪೊಲಿಕೆ ಇಜ್ಜಿ ಅಂಚ ಅದು ಪನಗ ಯಾನು ನಟ್ಟು ನೀತೆ ನವರಾತ್ರಿ ಪುಣ್ಯ ಪರ್ವದ ಪೃತುಡು ಕರೋನಾ ಪನ್ಪಿನ ಮಾರಿತ್ತಂಡಲ ಮಂಗಳೂರು ಪುರಭವನುಡು ಏತೋ ಕಾರ್ಯಕಲಾಪ ಆಪಿನಂಚಿನ ಈ ಪೊರ್ಲು ತುಳುವ ಕಾರ್ಯಕ್ರಮ ನಮ್ಮ ಸಿರಿ ಚಾವಡಿ ನಡಪೆರ ಅವಕಾಶ ಮಂತು ಕೊರಿಯರು ನಮ್ಮ ದಯಾನಂದ ಕತ್ತಾಲ್ ಸರ್ ಅವರಿಗೆ ಸ್ವರೂಪ ಅದು ಸೊಲ್ಮೆನ್ ತಂದ ಒಂದುಲ್ಲೆ ಅಂಚೆನ ಈ ಸಿರಿ ಚಾವಡಿಡು ನನ್ನಲಾತ ತುಳು ಕಾರ್ಯಕ್ರಮ ನಡಪೊಂದು ಪಡು ಎಂಕಲ ಸೇವೆ ಇಂಚಿನುಂಡಾವಿನ ಖಂಡಿತವಲ್ಲಿ ತುಳು ಸಿರಿ ಚಾವಡಿಗೆ ಖಂಡಿತ ಕೊರ್ಪ ಯಾನ ಆರಾಧನೆ ಮಲ್ಪನ ಬ್ರಹ್ಮ ಬೊಬ್ಬರಿಯ ಬಂಟ ಜನಕಲು ಈ ಒಂಜಿ ಮಣ್ಣುಗಳ ಮಹಾಗಣಪತಿ ದೇವರ ಸಂಪೂರ್ಣ ಬಿರಿಸಾಯ ಕೊರಡು ಬಂದು ದೇವಡ ನತ್ತೊಂದು ಏನ ಈ ಪಾತ್ರೆಗೂ ಮುಗಿತಾರ ಕೊರೊಂದು ಸೋಲ್ಮೇಲು ಕೊರೋನಾ ಪಂಪಿನ ಒಂಜಿ ಎಲ್ಲಿಯ ವೈರಸ್ ಇಡೀ ಲೋಕನೇ ಬೊಲ್ಚಾದು ಬಿಡ್ತುಂಡು ದಿಂಡು ಪಾಡ ಒಂದು ಉಲೈ ಕೋಂಟು ಸೆಟ್ ರಕಮಲ್ದನು ಬಂದುಲೆ ಅಂಚಿತಿನ ಒಂಜಿ ಎಲ್ಲಿಯ ಉಮೀಲ್ದ ಬಗೆಟ್ಲ ಒಂಜಿ ಸಿನಿಮಾ ಮಲ್ಪರ ಸಾಧ್ಯ ಉಂಡು ಬಂದು ತೋಜಾದು ಕೊಡ್ತಿನಾರೆ ರಂಜಿತ್ ಬಜ್ಪೆ ಇತ್ತೆ ಭಿನ್ನದಿಗದ ನೋಡಿಕೊಂಡು ಬಂದು ಕೆಲವೊಂದಲ್ಲ ವೇದಿಕೆ ಡುಪ್ಪುನ ಗಣ್ಯರೆ ಅಂಚಿನ ಬೈದಿನ ಭಿನ್ನರೆ ಮಾತೆರೆಗಳ ಅಡ್ಡ ಬೂರೊಂದು ಒಂದು 10 ವರ್ಷದ ದುಂಬಿಯಾನು ಪಿಕ್ಚರ್ ಸೇರೋಡು ಬಂದು ಬೆಂಗಳೂರು ಬೋದಿತ್ತೆ 5 ಪಕ್ಕ ಕುಡ್ಲಾಬಾತದ ರಿಕ್ಷಾ ಡ್ರೈವರ್ ಚಾಲಿ ಬೋಲಿಲು ಚಂಡಿಕೋರಿ ಸುಮಾರು ಪಿಕ್ಚರ್ ಬೇಲೆ ಮಲ್ದೆ ಸೊ ಆ 10 ವರ್ಷದ ದುಂಬಿ ಏನು ಚೇತಾರೆ ಅಂಚೆನ ಇತ್ತೆಲ್ಲ ಒಳ್ಳೆಯರು ಚೇತನನ್ನೇ ಸರೋಜಿನಿ ಅಮ್ಮ ಆ ಚೇತಕ್ ಪೂಜಾರಿ ಅದು ಇತ್ತೆಲ್ಲ ಅವೇ ಜವನಿಯರ್ ಲೆಕ್ಕನೆ ಒಳ್ಳೆಯರು ದಾಯಡ್ ಬಂದು ಹೆಂಗೆ ಗೊತ್ತುಜ್ಜಿ ನಾನಲ್ಲ ಸೊ ದಾಯಡ್ ಅಂದು ಪಂಡ ಅಕ್ಕಲ್ನ ಬೇಲೆದ ಮಿತ್ತುಪ್ಪುನ ಕಮಿಟ್ಮೆಂಟ್ಸ್ ಸೊ ಒಂದು ಟೈಮ್ ಸೆನ್ಸ್ ಕಾಂಡೆ ಬೇಗಲ್ಲಕ್ಕದು ಸೆಟ್ಟೆ ಬರ್ಪಿನಿ ನಿರ್ದೇಶಕರಿಗೆ ಆದುಪ್ಪು ಅತನ ಪ್ರೊಡ್ಯೂಸರ್ ನಕ್ಲೆಗೆ ಆದುಪ್ಪು ಸಪೋರ್ಟ್ ಮಲ್ಪನ ಅಂಚಿನ ಅಕ್ಕಲ್ನ ಒಂಜಿ ಗುಣನೇ ಇನಿಕ್ಲ ಅಕ್ಲೆ ನಾ ಹೆಂಗಾದೆ ಒರಿಪಾದಂಡು ನಿಜವಾದಲ್ಲ ಆ್ಯಡ್ಸಪ್ ನಿಕ್ಲೆಗೆ ಮಾತೇರಾಗಿಲ್ಲ ಕುಡೊಂಜಿದಾದ ಪಂಡ ಪ್ರಶಾಂತ್ ಸಿಕೆ ಬಹುಶಃ ನಾನು ಒಂಜಿ ಸಿನಿಮಾಡು ಒಂಜಿ ಇಲ್ಲಿಯ ಪಾತ್ರ ಕೊಡ್ತೇವೆ ಅನ್ಬಿರೋ ಒಂಜಿ ನೆನಪು ಇನಿಕ್ಲ ಅದು ಇದು ಒವೇ ಕಾರ್ಯಕ್ರಮ ಮಲ್ಪಡಾರು ರಂಜಿತ್ ಸರ್ ಇರೋಂಜಿ ಬರೋಡು ಎಂಗ್ಲ ನೆಕ್ ಬಾತೆರೋಡು ಪಣ ಆತ ಮಲ್ಲ ಜನತ್ಯಾನು ನನ್ನೆಲ್ಲ ಇಲ್ಯ ಏನಾಡ್ದು ಮಲ್ಲ ಸಾಧನೆ ಮಲ್ದಿನಕಲು ಮಲ್ಲ ಪುದರ್ ಪೋಚಿನಕಲಿ ವೇದಿಕೆ ಉಳ್ಳೇರು ಸೊ ಅಕ್ಲಿನೆದುರು ಪಾತೆರ್ನಾತಲು ಯೋಗ್ಯತೆ ಹೆಂಗಿಜ್ಜಿ ಬಟ್ ಒಂಜಿಲ್ಲ ಅವಕಾಶ ಕೊಡ್ತೇರು ಸೊ ಆಕೆ ನೇಪಾಳ ರುಣ್ಯ ಆದುಲ್ಲ ಸೊ ಕಲಾವಿದರು ಹೊಸ ಕಲಾವಿದರು ಪೂರ ನಟನೆ ಮಲ್ದಿರಂದು ಪಂಡೇರು ಈ ಒಂಜಿ ಡ್ರಾಮಾ ಮುಖಾಂತರ ಹೊಸ ಸುಮಾರು ಜನ ಕಲಾವಿದರು ಬೈದಿರಂದು ಮಾತ್ರಗಳು ಎಂಜಿನ ಮನ್ಪಿನ ಮಂಡ ಸೊ ಮಲ ಕಲಾವಿದರೇ ಮೂರುಳ್ಳೇರು ಅಕಲ ಒಂಜಿ ಸಮಯ ಟೈಮ್ ಸೆನ್ಸ್ ಆದುಪ್ಪು ಅಕಲ್ನ ಒಂಜಿ ಐಕ ಒಂಜಿ ಕೆಲಸ ಕೊರ್ಪಿನ ರೆಸ್ಪೆಕ್ಟ್ ಆದುಪ್ಪು ಸೊ ಐಡ್ದವರ ಇನಿಕ್ಲ ಚೇತನನ್ನ ಅವಡು ಸರೋಜಿನಮ್ಮ ಅವಡು ತುಳುಟುಪ್ಪುನ ಮಲಮಲ್ಲ ಕಲಾವಿದರು ಇನಿಕ್ಲ ಕಲಾವಿದರಾದೆ ಒರಿದೇರು ಆ ಪುದರ್ನ ಅಂಚನೆ ಒರಿಪದೇರು ಸೊ ನನ ಬರ್ಪಿನ ಕುಲ್ಲ ಅಂಚೆನೆ ಆ ಒಂಜಿ ಕಲೆಕ್ಕೆ ಬೆಲೆ ಕೊಡ್ದು ನಿಖಲ್ನ ಪುದರ್ಲ ಮಲ್ಲ ಮಟ್ಟದ ಬೊಳೆಯಾಡು ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮದ ಗುರ್ಕಾರ್ಮೇನು ನಮ್ಮ ಕತ್ತಲ್ ಸಾರ್ ಮಲ್ತಿದ್ದೇರು ಸೊ ಆರ್ಲ ಹಿಂಗೆ ಏಪಲ ಸಪೋರ್ಟ್ ಆದುಲ್ಲೇರು ತುಳುಕು ಸಪೋರ್ಟ್ ಆದುಲ್ಲೇರು ಸೊ ಪಾತೆರೆ ಬರ್ಪೂಜಿ ಆಡ್ಲ ಜಡ್ಡು ಪಾತೆರೆ ಪಾತೆರೆ ದಾಲ ತಪ್ಪಾಯ್ತರ ದಯಮಲ್ತು ಮಾಪ್ ಮಲ್ಪಲೆ ಥ್ಯಾಂಕ್ ಯು ಒಂಜಿ ಅವಕಾಶ ಕೊರ್ನಕ್ಕೆ ಮಾತೆರೆಗಳ ಸೊಲ್ಮೇಲು ಸೊಲ್ಮೇಲು
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರಳ್ ನಡ್ತೊಂದು ಪುನಶ್ಚಿತಿನ ಏಳ್ದಿಂತ ನಾಟಕ ಪರ್ಬದ ಅಕೇರಿದ ದಿನ ನಮ್ಮ ಉಲ್ಲ ಬಂಧುಲೆ ಪ್ರತಿದಿನದ ನಾಟಕಲ್ಲ ಒಂಜೊಂಜಿ ನಾಟಕ ಕಲಾವಿದರಿಗೆ ಅರ್ಪಣೆ ಮಲ್ತೊಂದಿಲ್ಲ ಇನಿತ್ತ ನಾಟಕನು ಶಿವಾನಂದ ಕರ್ಕೆರೆಗೆ ಸೊಂದಾಯ್ತ ಮಲ್ತೊಂದಿಲ್ಲ ತೆರಿದಿನಕುಲು ಒಂಜಿ ಪಾತಡೆ ಪೇರು ಮಲ್ಲ ಸಾಧನೆ ಮಲ್ತಿನ ಸಾಧಕಿಯರ್ನಕುಲು ಪುಟ್ಟು ಹೆಚ್ಚಿನಕುಲು ಬಡಪತ್ತಡು ಅಂಡ ಬಡಪತ್ತದ ಆ ಬೆಪ್ಪು ಸಿಕ್ಕಕ್ಕೆ ಅಕಲ್ನ ಚಾತುರ್ಪು ಎಪ್ಪಲ ಕರಂಚಿದು ಬೋಪುಜಿ ಓಂಡಲೊಂಜಿ ಅವಕಾಶ ತಿಕ್ಕಣಂದಾಂಡ ಅಕುಲು ಎರಮನೆಕ್ಲ ಮುಟ್ಟುವೇರು ಬಹುಶಃ ಈ ಪಾತೆರನ್ನು ಸತ್ಯ ಮಲ್ದಿನಾರಲ್ಲ ಶಿವಾನಂದ ಕರ್ಕೆರ್ರು ಬಾರಿ ಬಡಪತ್ತದ ಒಂಜಿ ಕುಟುಂಬಡು ಪುಟ್ಟಿಯರಂದಾಂಡಲ ಪಗಿಲು ಸಾಲೆ ಪೋರ ಸಾಧ್ಯವಂತೆ ರಾತ್ರಿ ಸಾಲೆಗೆ ಬೋದು ಎಲ್ಲಿ ಸಾಲೆ ಮಲ್ಲ ಸಾಲೆ ಕಲ್ತದ ಐದ್ವಕ ಕಾನೂನು ಪದವಿಲ್ಲದೆ ತಂದು ಬ್ಯಾಂಕ್ಡ್ ಉದ್ಯೋಗ ತಿಕ್ಕಣಂದಾಂಡಲ ಕೈ ನಿಲ್ಕೆ ಸಂಬಳ ಪತ್ತೊಂದು ಬಂಜಿದ ಪಡಿನಿ ದಿಂಜಾದೋಲಿ ಅಂಡ ಆತೆಟ್ಟೆ ಸನ್ಮಂತ ಬಂದೆ ಕಲಾ ಅಪ್ಪನ ಚಾಕಿರಿ ಮಲ್ಪೊಡು ಪಂಪಿನ ಮಲ್ಲ ಅಂಗಲಾಪದ ಒಟ್ಟುಗು ದೂರಕರ ಪಂಡ ಈ ದೇಶದ ರಾಜಧಾನಿ ಅದು ಪುನಚಿತಿನ ದೆಹಲಿಗೆ ಪೋಯರಂದಂಡಲ ಅಲ್ಪಲ ಆ ಕಲಾ ಚಾತುರ್ಪುನು ಕಲಾ ಸರಸ್ವತಿನ ಚಾಕಿರಿನ ಮಲ್ತೊಂದೇ ಪೋಯರು ವಿಶೇಷವಾದ ನಾಟಕ ಕ್ಷೇತ್ರನು ಆರು ಅಜತ್ತದು ಐಟು ಮಲ್ಲ ಬುಲೆಚ್ಚಿಲು ಮಲ್ತೇರು ನಾಟಕ ಪಂಪಿನವು ಆರಿಗೆ ಬಾರಿ ಎಲ್ಲೆ ಪ್ರಾಯ್ಡೆ ಒಯ್ಪರೆ ಸುರುವಾತಂದು ಕಲಾ ಅಪ್ಪೆ ತನ್ನ ಮಟ್ಟೆಲಿಗೆ ಬಾಡ್ದಾರೇನು ಮಾನವರ ಸುರು ಮಲ್ತಲು ಎಲ್ಲಿ ಸಾಲ ಕಲ್ಪನಂಚಿನ ಪೊರ್ತು ಪಂಡ 7ನೇ ಕ್ಲಾಸಿಡೆ ಈ ಮದ್ಮೆ ಆವಾ ಪಂಪಿನಂಚಿತಿನ ನಾಟಕವನ್ನು ಬರೆದು ನಿರ್ದೇಶನ ಮಲ್ತದ ಐದು ಬಕ್ಕ ನಾಟಕ ಕ್ಷೇತ್ರಡು ಬೆತೆ ಬೆತೆ ಸಾಧನದ ಮರ್ಗಿಲ್ನೆನ್ನು ತೋಜಾದು ಕೊರ್ನ್ಯಾರು ಶಿವಾನಂದ ಕರ್ಕೆರ್ರು ಸುಮಾರು ನಾಟಕಗಳನ್ನು ಬರೀತಾರಂದಾಂಡಲ ಪನೋಡಾಯಿನ ಕೆಲವೊಂಜಿ ನಾಟಕಗಳು ಗಂಡ ಹೆಂಡಿರ ಸಂಘ ಐಟ್ಲ ವಿಶೇಷವಾದ ಎರುಮೈಂದೆ ಏನೇ ಕೆಲವು ಸಂಶೋಧಕರು ಬಂದ್ಪೇರು ಎರುಮೈಂದೆ ಬಂದ್ಪೇರು ಒಂಜಿ ದೈವತ್ತಗೂ ಸೇರಿದಿನ ಅಂಚಿತ್ತಿನ ಶಕ್ತಿಲ ಅಂದು ಅಂಚಿತ್ತಿನ ಎರುಮೈಂದೆ ಪಂಪಿನ ನಾಟಕ ಎಂಕುಲು ಎಲ್ಲಿಯಪ್ಪನಗ ಆಕಾಶವಾಣಿಡು ಕೇಂದಿನ ಇನಿಕ್ಲ ಅವು ಪಚ್ಚ ಪಜೆಯಾದ ಒರಿದಡು ಪಜ್ಜಿ ನೆಂಪುಲು ಇನಿಕ್ಲ ಅಂಚಿತ್ತಿನ ಎರುಮೈಂದೆ ಪಂಪಿನ ನಾಟಕವನ್ನು ಕೊಡ್ತಿನಾರು ಒಂದುವೆ ಶಿವಾನಂದ ಕರ್ಕೆರ್ರು ಕಾಲಚಕ್ರ ಐತ ಒಟ್ಟುಗು ಗಾಂಧೇರು ಬತ್ತೆರು ಪಂಪಿನ ಚಿತ್ತಿನ ನಾಟಕಲ್ಲ ಕೊಡ್ತಿನಾರು ಶಿವಾನಂದ ಕರ್ಕೆರ್ರು ಅರ್ನ ಸಾಧನೆದ ಬದುಕು ಬಾರಿ ಎತ್ತರನು ಮುಟ್ಟಿದನು ಮಿತ್ತರನು ಮುಟ್ಟಿದನು 74 ವರ್ಷದ ದಿಂಜಲು ಬದುಕಡು 5 ವರ್ಷನು ಕಲಾ ಚಾಕಿರಿಗೆ ತರೆತಿದಿನಾರು ಶಿವಾನಂದ ಕರ್ಕೆರ್ರು ಮಲ್ಲ ಸಾಧನೆ ಮಲ್ದಿನ ಅರೆಗೆ ಕರ್ನಾಟಕ ಕಲಾಶ್ರೀ ಪಂಪಿನ ಚಿತ್ತಿನ ವಿಶೇಷವಾದ ಬಿರ್ದಾಲಿಗೆ ಅಂಚನೆ ಮಾನಾದಿಗೆಲ್ಲ ಅರೆಗೆ ತೆಗೆದನು ಅಂಚನೆ ದೆಹಲಿ ಇಡು ಬ್ಯಾಂಕ್ ಉದ್ಯೋಗ ಮಲ್ತೊಂದು ಚಿತ್ತಿನ ಪೊರ್ತುಡ್ಲ ರಾಜೇಂದ್ರ ನಗರ ಕನ್ನಡ ಬಳಗ ಪಂಪಿನ ಚಿತ್ತಿನ ಒಂಜಿ ಕೂಟನು ಕಟ್ಟದು ಅಲ್ಪಲ ಕಲಾ ಚಾಕಿರಿ ಮಲ್ತೆರು ದೆಹಲಿ ಡೂಪುನ ಚಿತ್ತಿನ ಕನ್ನಡ ದೆಕ್ಕಲೇನು ತುಳುವೆರೆಯನ್ನು ಒಟ್ಟು ಸೇರಂದು ಕಲಾ ಅಪ್ಪನ ಚಾಕಿರಿನ ಅಲ್ಪಲ ಮಲ್ತೊಂದು ಬೈದೇರು ಇನ್ನು ಕನಗ 74 ವರ್ಷದ ಈ ಪ್ರಾಯಡ್ಲ ತುಳುಟ್ಟು MA ಬರ್ಪಿನ ಚಿತ್ತಿನ ಪೊರ್ತುಡು ಸ್ನಾತಕೋತ್ತರ ಪದವಿನ ಸುರು ಮಲ್ಪಿನ ಚಿತ್ತಿನ ಪೊರ್ತುಡು ಸುರುತ್ತ ವರ್ಷದ ಪಂಡ ಕಡಿರ ವರ್ಷದ ವಿದ್ಯಾರ್ಥಿಯಾದ ಆರು ತುಳು MA ಕಲ್ಪರೆ ಸುರು ಮಲ್ತೇರು ಸುರುತ್ತ ವರ್ಷ ಯಶಸ್ವಿ ಅದು ಮುಗಿತದು 2ನೇ ವರ್ಷ ಪಂಡ 2 ವರ್ಷದ ಆ ಒಂಜಿ ಕೋರ್ಸುಡು 2ನೇ ವರ್ಷದ ಪರೀಕ್ಷೆಲ್ಲ ಬರೀತೇರು ಅಂಡ ಪರೀಕ್ಷೆದ ಫಲಿತ ಬರ್ಪಿನ ಚಿತ್ತಿನ ಪೊರ್ತುಡು ಆರು ಈ ಭೂಮಿದ ಮಿತ್ತು ಇಜ್ಜರು ಕಾಲದ ಲೆಪ್ಪುಗು ಹೋಕೊನೊಂದು ಕೈಲಾಸ ಸಂದದೇರು ಅಂಚಿತ್ತಿನ ಶಿವಾನಂದ ಕರ್ಕೆರೆಗೆ ಅರ್ಪಣೆ ಮಲ್ಪಿನ ಚಿತ್ತಿನ ಇನಿತ್ತ ಈ ನಾಟಕ ಪರ್ಬದ ಅಕೆರಿದ ಈ ಲೇಸಿಗೆ ಬೈದಿನ ಚಿತ್ತಿನ ಮಾತ ಬಿನ್ನೆರ್ನ ಕಲೆಗೆ ಬತ್ತಿನ ಗಣ್ಯರ್ನ ಕಲೆಗೆ ಅಭಿಮಾನಿನ ಕಲೆಗೆ ಉಡಲಗಂತದ ಸೊಲ್ಮೆ ಸಂದಾರ ಬರಲ್ಲರೆ ನಮ್ಮ ಪದುಕೆರೆಯನ್ನು ಚಿತ್ತಿನ ನಾಗೇಶ್ ಕುಲಾಲ್ರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಪ್ರಾಪ್ತಿ ತೆಲಿಕದ ಕಲಾವಿದರು ತುಳು ಬಳ್ಳಿ ಪ್ರತಿಷ್ಠಾನದ ಈ ಒಂಜಿ 7 ದಿಂತ ನಾಟಕದ ಪರ್ಬದ ಕಡೆತಗಟ್ಟುಲ್ಲ ಕೋಡೆಮುಟ್ಟ ಬೇತೆ ಬೇತೆ ಊರ್ದ ಬಹುಶಃ ಗ್ರಾಮೀಣ ಪ್ರದೇಶದ ಬೈದಿನಂಚಿನ ಮಾತಾ ಕಲಾವಿದರಕ್ಲೇನು ಈ ಒಂಜಿ ಸಿರಿ ಚಾವಡಿಡು ತನ್ಕುಲ್ನ ಚಾತುರ್ಪುನ್ ತೋಜಾವನಂಚಿನ ಒಂಜಿ ಅವಕಾಶನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲ ಅಂಚನೆ ಬದುಕೇರು ಅಂಚನೆ ನಮ್ಮ ರಿಜಿಸ್ಟ್ರಾರ್ ಸೇರೊಂದು ಬಾರಿ ಪೊರ್ಲದ ಒಂಜಿ ವ್ಯವಸ್ಥೆ ಮಲ್ತನು ನಿರಂತರವಾದ ಕಾರ್ಯಕ್ರಮ ಆಪುನು ಬಹುಶಃ ಜಿಂಜ ಕೊರೋನಾದ ಬಗ್ಗೆ ನಂಗೆ ಬೇಜಾರುಂಡು ಕೊರೋನಾ ಮಾಡಿದ ನಮ್ಮ ಮಾತಾ ಕಲಾವಿದರು ಮೂಲೆ ಗುಂಪಾಯರು ಅಕಲ್ನ ಕಲ್ಲ ಚಾತುರ್ಪುಲು ಮಧ್ಯಾಹ್ನ ಪನ್ಪಿನ ಒಂಜಿ ಬೇನೆ ಬೇಜಾರಿತ್ತನಲ್ಲ ನಿರಂತರವಾದ ಈ ಸಿರಿ ಚಾವಡಿಡು ಸುರುಕಾದ ದಿನೇಶ್ ರೈ ಕಡಬಾಮಿರ್ನ ನೇತೃತ್ವಡು 5 ದಿಂತ ಯಕ್ಷ ಹಾಸ್ಯ ವೈಭವ ನಡತದು 7 ದಿನ ನಿರಂತರವಾದ ಮಂದಾರ ರಾಮಾಯಣದ ಸುಗಿಪು ನಡತದು 5
ಹರಿಕತೆ ಏಳ್ದಿಂತ ಹರಿಕತೆ ಮುಲ್ಪ ಬಾರಿ ಪೊರ್ಲು ನಡತನು ಈತೆ ಏಳ್ದಿಂತ ನಾಟಕದ ಸಂಪನ್ನದ ನಮ್ಮ ಕಡೆ ಊಕಲಿಡುಲ್ಲ ನನ್ನ ಎಲ್ಲಂಜಿ ಕೂಡ ನವಂಬರ್ 2 ತಾರೀಕು ಕೂಡ ಏಳ್ದಿಂತ ಜೋಗುಲ್ನ ಯಕ್ಷಗಾನ ನಡಪರಂಡು ಇವೊಂಜಿ ನಿರಂತರವಾದ ಕಾರ್ಯಕ್ರಮ ಪಾಡೊಂದಿಲ್ಲ ಡಿಸೆಂಬರ್ಗೆಲ್ಲ ಕೂಡ ನಾಟಕದಂಚಿನ ಕುಡೊಂಜಿ ನಾಟಕವನ್ನು ಮಲ್ಪುನಂಚಿನ ಯೋಜನೆಯನ್ನು ಬಹುಶಃ ನರೇಂದ್ರ ಕೆರಕಾಡರ ನೇತೃತ್ವಡು ಮಲ್ಪುನಂಚಿನ ಯೋಜನೆಯನ್ನು ಪಾಡೊಂದಿಲ್ಲ ನಿರಂತರವಾದ ಈ ಒಂಜಿ ಕಾರ್ಯಕ್ರಮ ಆವಡು ಮದಿಡಿಪ್ಪುನಂಚಿನ ಕಲಾವಿದನ ಕಲೆಗೆ ಒಂಜಿ ವೇದಿಕೆ ತಿಕ್ಕೋಡು ಬಹುಶಃ ಪುಗಾರ್ಥದ ಕಲಾವಿದರು ನಮ್ಮ ಬೊಡ್ತಿನ ತುಯ್ಯ ಅಂಡ ಹಳ್ಳಿ ಹಳ್ಳಿಡು ಜಿಂಜ ಕಲಾವಿದರು ಇಲ್ಲಿರು ಆ ಕಲೆಗೆ ಅವಕಾಶ ಅಜ್ಜಿ ಇಂಥ ದಿನಟು ನಮ್ಮ ಟಿವಿದ ಹೊರಟು ಲಕ್ಷಾಂತರ ಜನಗಳು ಈ ಒಂಜಿ ನಾಟಕಗಳನ್ನು ತೂಪೇರು ಬೇತೆ ಬೇತೆ ಕಲಾವಿದರ ಆಸೆ ಆವು ಎಂಗ್ಲೆಲ್ಲ ಒಂಜಿ ಅವಕಾಶ ಸಿಕ್ಕಂಡ ಎಂಗುಲ್ಲ ಒಂಜಿ ನಾಟಕ ಪ್ರದರ್ಶನ ಮಲ್ಪೊಲಿ ಎಂಗಳ ಇಪ್ಪುನಂಚಿನ ಕಲೆವಂತಿಗೆನು ಕಲೆಗಾರಿಕೆನು ತೋಜಾವನಂಚಿನ ಒಂಜಿ ಅವಕಾಶ ತಿಕ್ಕುವನ್ಪಿನಂಚಿನ ಆಸೆ ಇತ್ತಿನ ಕಲೆಗೆ ನನ್ನ ದುಮ್ಮುಗಲ ಕುಡೊಂಜಿ ನಾಟಕ ಬರ್ಬ ಆವರ ಉಂಡು ಐಕ್ಲ ನಿಕುಲು ಮಾತಿರ್ಲ ತಯಾರಾದ ಪನ್ನೊಂದು ಈ ಒಂಜಿ ಲೇಸಡ್ ಇಂಥ ದಿನಟು ಈ ಒಂಜಿ ಲೇಸನ್ ಮಾನೇನಾರು ನಮ್ಮ ತುಳುವ ಬುಲ್ಲಿ ದಯಾನಂಜಿ ಕತ್ತಲ್ ಸರ್ ಆ ರೀತಿ ಈ ಒಂಜಿ ರಂಗ ಚಾವಡಿಗೆ ಅವ್ರನ್ನ ಏಸೋಡು ಬರಲಿರು ಅರೆಗಿಲ್ಲ ಈ ಪುಡ್ತೋಡು ಸೋಲಿತುಲ್ ಸಲ್ಮೇನ್ ಸಂದವನಿಲ್ಲ ಈ ಒಂಜಿ ಲೇಸನ್ ಬಾರಿ ಪೊರ್ಲುಡು ತನ್ನ ಭವ್ಯವೈನ ದಿವ್ಯವೈನಂಚಿನ ಕೈ ಚಾತುರ್ಪೋಡು ಉದೀಪನ ಮಲ್ತಿನಾರು ನಮ್ಮ AC ಬಂಡಾರ್ಲು ಬಹುಶಃ 2 ವರ್ಷ ಮುಲ್ಪ ಗುರ್ಕಾರ್ಮಿ ಪದವಿ ತಂದು ಬೋಡ್ತಿನಾತ್ ಕೆಲಸನು ಮಲ್ತಿನಾರು ನಮ್ಮ ಇಂತ ಇದ್ರ ಬನ್ನಗ ಕಂಪೌಂಡ್ ದೂಪಿನಂಡ ಬಹುಶಃ ಅರ್ನ ಕಾಲಾವಧಿಡು ಅವೇನಂಚಿನ ಈ ಕಂಪೌಂಡ್ ಅಂಚಿನ ನಿರಂತರವಾದ ಬೇಲೆ ನಡತಿನಂಚಿನವು ಅಂಚನೆ ಸಾಹಿತ್ಯಿಕವಾದ್ಲ ಬೋಡ್ತಿನಾತ್ ಕಜ್ಜೋಲು ಬಿಂತಿನಂಚಿನ AC ಬಂಡಾರ್ಲು ಈ ಒಂಜಿ ಲೇಸನ್ ಇಂಥ ದಿನ ಉದೀಪನ ಮಲ್ತಿರು ಅರೆಗಿಲ್ಲ ಈ ಪೊಡ್ತೋಡು ಸೋಲಿತಿಲ್ಲು ಸೋಲ್ಮೇನ್ ಸಂದವನಿಲ್ಲ ಚಲನಚಿತ್ರ ನಟರೆ ಆದಿತ್ತೊಂದು ನಮ್ಮ ಮಾತಿರ್ನಲ್ಲ ಮನಸ್ಸಿಗೆ ಇಂದಿನಂಚಿನ ಚೇತನ್ ರೈ ಮಾನಿ ಬಹುಶಃ ಅಂಗಿಲೆ ಮಾತೇಳ ಬಾರಿ ಪೆರ್ಮೆದ ಒಂಜಿ ಕಲಾವಿದೆ ಏಪಲ್ಲ ಸಿನಿಮಾ ಚೇತನ್ ರೈ ಬಾರಿ ಮತ್ತನಗ ಎಂಗಲ ಮೋನೆ ಅರ್ಲದುಂತು ನಂಚಿನ ಒಂಜಿ ವ್ಯಕ್ತಿತ್ವದ ನಟೆ ಇಂಥ ದಿನ ಈ ಒಂಜಿ ಲೇಸಡ್ ಬಿನ್ಯಾದಿಗೆ ಮನೆಟ್ಟು ಕುದುನೆ ಅರಿಗಿಲ್ಲ ಈ ಪುಡ್ತೋಡು ಸೋಲಿತ್ತು ಸೋಲ್ಮೇನು ಸಂದವನಿಲ್ಲ ಕೋಡಿಯಲ್ಲಿ ಗುತ್ತದ ಚಿತ್ತರಂಜನ್ ರೈ ಶೆಟ್ರು ನಮ್ಮೊಟ್ಟಿಗೆ ಉಲ್ಲಿರು ಅರ್ಲ ಅರ್ನ ಪುರ್ಲುದ ಮದಿಪು ನಮ್ಮೊಟ್ಟಿಗೆ ಪಟ್ಟೊಂಡಿರು ಅರಿಗಿಲ್ಲ ಈ ಪುಡ್ತೋಡು ಸೋಲಿತ್ತದು ಸೋಲ್ಮೇಲೆ ಸಂದೊಂದಿಲ್ಲ ಅಂಚನೆ ರವಿ ಚಿಲಿಂಬಿ ಆ ರೀತಿ ಈ ಒಂಜಿ ಸಭೆತ ಅಗತ್ಯದಿರು ಅಂಡಲ ಅರ್ನ ನೆಂಪುದಿ ಒಂದು ಅರಿಗಲ ಈ ಪುಡ್ತೋಡು ಸೋಲಿತದು ಸೋಲ್ಮೇಲೆ ಸಂದೊಂದಿಲ್ಲ ರೆವರೆಂಡ್ ಫಾದರ್ ವಿನ್ಸೆಂಟ್ರ ಈ ಒಂಜಿ ಲೇಸಿಡು ಬಾರಿ ಪೊರ್ಲುದ ತುಳು ನುಡಿಕಲೇನು ನಂಗೆ ಆಶೀರ್ವಾದ ರೂಪದ ಕೊರಿಯರು ಅರಿಗಲ ಈ ಪುಡ್ತೋಡು ಸೋಲಿತು ಸೋಲ್ಮೇಲೆ ಸಂದೊಂದಿಲ್ಲ GK ಶ್ರೀನಿವಾಸ ಸಾಲಿ ಅಂದ್ರೆ ಬಹುಶಃ ಎಲ್ಲ 1 ತಾರೀಕು ನಾವು ಮಾತಾಡ್ಲಿಕ್ಕೆ ಆತೋದಿಲ್ಲ ಅಮಾವಾಸ್ಯೆ ದಿನ ಅಮಾವಾಸ್ಯದ ಒಂಜಿ ಸಿನಿಮಾ ಶಾರ್ಟ್ ಮೂವಿ ಬಂದ್ಪನಮ್ಮ ಎಲ್ಲ ಕಿರುಚಿತ್ರ ಎಲ್ಲ ದಿನಟು ನಾವು ಮಾತೆಲ್ಲ ತೂವಲ್ಲ ಪ್ರಶಾಂತ್ ಸಿಕ್ಕಿನ ನಿರ್ದೇಶನಡು ಮುಖಲ್ನ ಬಾರಿ ಪುರ್ಲದ ಒಂಜಿ ಕೂಡಾಟಿಗೇಡು ನಮ್ಮ ಮಾತೆಲ್ಲ ಕಾಪುನಂಚಿನ ಅಮಾವಾಸ್ಯೆ ಎಲ್ಲ ದಿನಟು ಈ ಒಂಜಿ ಶ್ರೀನಿವಾಸರ್ನ ಒಂಜಿ ನೇತೃತ್ವಡು ಅವ್ರ ಬರೀ ಸಾಹಿತ್ಯಗೂ ಎಲ್ಲ ಬುಲ್ಪು ಬರಂಡು ಅರೆಲ್ಲ ಈ ಪುಡ್ತೋಡು ಸೋಲಿತ್ತದು ಸೋಲ್ಮೇಲೆ ಸಂದವನಲ್ಲೇ ಬೊಬ್ಬರೆ ಸನೇದ ಗುರ್ಕಾರದಿತ್ತೊಂದು ದಿನ ಉಭಯ ಒಂಜಿ ಕಾರ್ಯಕ್ರಮ ಆಪುನಂಡ ರಾಘವ ಬೋಳರು ನಿರಂತರದ ಉಪ್ಪಿನಾರು ಬಹುಶಃ ನಿವೃತ್ತ ಜೀವನಾಗ ಒಂಜಿ ಆಶಾದಾಯಕವೈನಂಚಿನ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಕಾರ್ಯಕ್ರಮ ನಡ್ತೊಂದುಂಡು ಅರ್ಲ ಇಂಥ ದಿನ ಇಂಜಿ ಭಿನ್ನಾದಿಗೆ ಮನೆಟುಲ್ಲೆ ಅರಗಿಲ್ಲ ಈ ಪುಡ್ತೋಡು ಸೋಲೆತ್ತದು ಸೋಲ್ಮೇಲೆ ಸಂದೊಂದಿಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಹಿರಿಯರ ಅಂಚಿನ ರಿತೇಶ್ PWD ಕಾಂಟ್ರಾಕ್ಟರ್ ಆದಿತ್ತೊಂದು ನಮ್ಮ ಮಾತಿನ ಶುಭ ಆಶಯ ಕೊಡ್ತೀರಿ ಅರಿಗೆ ನಮಗೆ ಮಾತಾಡಿದ್ದಿಲ್ಲ ಬೆರಿ ಸಹಾಯ ಕೊರೊಂದು ಇಂಚಿನ ನಾಟಕ ಬರ್ಬ ನಾನಾತ್ ನಡಪಡು ಬಂದ್ಪಿಂಚಿನ ಒಂದು ಆಶಯ ಕೊರಿನ ಅಂಚಿನ ರಿತೇಶ್ ರಿಗಿಲ ಈ ಪುಡ್ತೋಡು ಸೋಲೆತ್ತಲು ಸೋಲ್ಮೇಲೆ ಸಂದೊಂದಿಲ್ಲೆ ಉಮಿಲ್ ಚಿತ್ರ ಬಹುಶಃ ಅರ್ನ ರಂಜಿತರಿಗೆ ಎಂಕಲ ಹೆಚ್ಚು ಪರಿಚಯ ಉಪ್ಪದ ಅಂದಲ ನಮ್ಮ ಕೀರ್ತನ್ ಭಂಡಾರಿ ಅಕಲ್ನ ಪರಿಚಯ ಉಪ್ಪು ದೇವನಕ ಕೀರ್ತನ್ ಭಂಡಾರಿ ಕಲಾಕುಂಭದ ಒಂದು ಸದಸ್ಯಂದ ಬಂದರೆ ಎಂಗಲೆ ಖುಷಿ ಆಪುನು ಅಂಚಿನ ಒಂಜಿ ಉಮಿಲ್ ಚಿತ್ರಗೂ ಸಾಹಿತ್ಯ ಗುರಂಚಿನ ಕೀರ್ತನ್ ಭಂಡಾರಿ ಬುಲೆಪೈನ ಅಂಚಿನ ರಂಜಿಸುವರ್ನೇರು ಇಂಥ ದಿನಡು ಬಿನ್ಯಾದಿ ಮನೆಟುಲ್ಲೆ ಅರಗಿಲ್ಲ ಈ ಪುಡ್ತೋಡು ಸೋಲಿತ್ತು ಸುಲ್ಮೇಲೆ ಸಂದೊಂದಿಲ್ಲೆ ಅಂಚನೆ ನಮ್ಮ ಇಟ್ಟು ಕುಡಂಜಿ ಬಿನ್ನೇರಿ ಪಣಂಚಿನ ಪ್ರಕಾಶ್ ಬಾಬು ಬಾರಿ ಪೊರ್ಲುದ ತೇಲಿಕೆದ ಮೊನ್ನೆಡು ಈ ಒಂಜಿ ಕಜ್ಜೋಗ ಅರ್ನ ಬೆರಿ ಸಹಾಯ ಕೊಡ್ತೀರಿ ಅರಣ ಈ ಪುಡ್ತೋಡು ಸೋಲಿತ್ತು ಸೋಲ್ಮೇಲೆ ಸಂದೊಂದು ಈ ಒಂಜಿ ನಮ್ಮ ಪ್ರೀತಿದ ಮಿತ್ರ ಎನಿಸಿನ ಯಾದವ್ ಕೋಟೆಯನ್ನುಳ್ಳೇರು ಬಹುಶಃ ನಮ್ಮ ಮಾತಾ ಕಲಾವಿದರಿಗೆ ನಿರಂತರವಾದ ಬೆರೆಸಾಯಿತೊಂದು ಅಕಲಿಗೆ ವನಸ್ತ ಬಂಜಿದ ಬಡವನು ಆರೇನಾರು ನಮ್ಮ ಯಾದವ್ ಕೋಟೆಯನ್ರು ಅರಿಗೆಲ್ಲ ಈ ಪುಡ್ತೋಡು ಸೋಲಿತ್ತದು ಸೋಲ್ಮೇಲೆ ಸಂದವನಲ್ಲ ಅಂಚನೆ ಈ ನಮ್ಮ ಲೇಸಿನ ಪೊರ್ಲುಡಿತಿಡೆ ಮಾಯನಾಯನರು ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಬಹುಶಃ ಯಾನ್ಲಾರ್ಲ ಒಂಜೆ ಗರಡಿಡು ಬುಳೆಯಿನಕುಲು ಪಳಗಿನಕುಲು
ಅಂಚದೆ ಒಂಜೆ ಊರ್ದಕಲು ಬರಿಬರ್ತಕಲು ನಿರಕರ್ತಕಲು ಲೇಬರ್ ಅಡೈಮಲ್ ಪೂಜಾರ ಉಂಟೆಗ್ಲಿ ಯಾನ್ಲ ನವೀನ್ ಶೆಟ್ಲ ಒಟ್ಟಿಗೆ ಒಂಜಿ ಉದಾಹರಣೆ ಅಂತ ಪನೋಲಿ ಅಂಚೆತ್ತಿನ ನಮ್ಮ ಟಿವಿಡ್ ಒವೇ ಒಂಜಿ ಪೊರ್ಲುದ ತುಳು ಪಾತೆರ ಕೇನೋಡುದಂಡ ನವೀನ್ ಶೆಟ್ನ ಯಾನ್ ಒಂಜಿ ಅಭಿಮಾನಿ ಎನ್ನು ಒಟ್ಟಿಗೆ ಇಟ್ಟಿದ್ನಲ್ಲ ಬಾರಿ ಮಲ್ಲ ಅಭಿಮಾನಿ ಅನ್ನಾರನ ಅರ್ನ ಪೊರ್ಲುದ ಪಾತ್ರ ನಮ್ಮ ಇಂಥ ದಿನೋಡು ಕೇಂಡ ಈ ಒಂಜಿ ಲೇಸಿನ ಬಾರಿ ಪೊರ್ಲುಡು ಮಾನರೆ ಅರೆಗಿಲ ಅರ್ನ ಧರ್ಮಪತ್ನಿ ಎದುರುಗೋದು ಅರೆಗಿಲ ಈ ಪೊಡ್ತುಡು ಸೋಲೆತ್ತದ ಸೊಲ್ಮೇನ ಸಂದವೊಂದುಲ್ಲ ನಮ್ಮ ಸಂಗೀತ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಎದುರು ಉಲ್ಲೇರ ಅಕಲಿಲ್ಲ ಮಾತ್ರ ಇಲ್ಲ ಸೋಲಿತು ಸೊಲ್ಮೇನ ಸಂದವೊಂದು ಈ ಒಂಜಿ ಲೇಸನಿತ್ತೆ ನಡಪಾಯಿನಾರು ನಮ್ಮ ಹಿರಿಯ ಸದಸ್ಯರಂಚ ಶಶಿಧರ್ ಶೆಟ್ರು ನಿಟ್ಟೆ ಶಶಿ ಶೆಟ್ರು ಈ ಒಂಜಿ ಲೇಸಿನ ಮಾನದಿರ ಅರೆಗಿಲ ಈ ಪೊಡ್ತೋಡು ಸೋಲೆತ್ತು ಸೊಲ್ಮೇನ ಸಂದೊಂದುಲ್ಲ ವಿಶೇಷವಾದ ಇಂಥ ದಿನಡು ನಮ್ಮ ಪದುಕೆರಾಯನಂಚಿನ ರವಿ ಮಡಿಕೇರಿ ಈ ಒಂಜಿ ಲೇಸಡು ಮತ್ತಾರು ಮಾಡಿ ಉಲ್ಲೇರ ಅರೆಲ್ಲ ಈ ಪೊಡ್ತೋಡು ನೇನತೊಂದು ಅರೆಗೆ ಸೋಲೆತ್ತು ಸೊಲ್ಮೇನ ಸಂದೊಂದು ವಿಶೇಷವಾದ ಪದುಕೆರಾಯನಂಚಿನ ಚತುರ್ ಪೂಜಾರಿ ಅಂಚನೆ ನರೇಂದ್ರ ಕೆರೆಕಾಡು ಅಂಚನೆ ದಿನೇಶ್ ರೈ ಕಡಬ ನಮ್ಮೊಟ್ಟಿಗೆ ಉಲ್ಲೇರು ಅಕಲೆಲ್ಲ ಈ ಪೊಡ್ತೋಡು ಮಾತಿರೆಗಳ ಸೋಲಿತು ಸೊಲ್ಮೆ ಸಂದಾಂದು ಪ್ರಶಾಂತ್ ಸಿಕ್ಕೆ ಮೇರ್ನ ದಕ್ಷ ನಿರ್ದೇಶನಡು ನಡಪುಣಂಚಿನ ಈ ಒಂಜಿ ನಾಟಕ ನಿಕುಲು ಮಾತಿರ್ಲ ಆಸ್ವಾದಿಸಲಿ ನಿಕು ಮಾತಿರ ನಿಖಲ್ನ ಬೆದೆ ತಾಂಕೊರ್ಲಿ ಎಡ್ಡೆ ಪುನ ಬೈಕಲ್ಲಿ ಪನ್ನೊಂದು ಮಾತಾ ಬಂದಿನ ಬೈದಿನಂಚಿನ ಪತ್ರಿಕಾ ಮಾಧ್ಯಮಗಳಿಲ್ಲ ಸೋಲಿತು ಸೊಲ್ಮೆ ಸಂದಾಂದು ಶೇಖರಣಗ ಸೋಲಿತು ಸೊಲ್ಮೆ ಸಂದಾಂದು ಇವನ್ನ ಸೊಲ್ಮೆ ಸಂದಾನ ಪಾತ್ರನು ಮುಗಿತೆಲ್ಲ ಮಲ್ತೊಂದಲ್ಲೇ ಸೋಲ್ಮೇಲು ಎಲ್ಲಿ ಎತ್ತುವ ಸಾತಂಡು ಲೇಸ್ದ ಗುರ್ಕಾರ್ಮಿನ ಸುರುಕು ಅಕಾಡೆಮಿದ ಗುರ್ಕಾರ್ಲ ನೆಂಚಿತನ ದಯಾನಂದ ಜಿ ಕತ್ತಲ್ ಸಾರ್ ತುಳುವ ಬಳ್ಳಿ ದಯಾನಂದ ಜಿ ಕತ್ತಲ್ ಸಾರ್ ವಯಸ್ಸೊಂದಿತ್ತೇರು ಆರು ಬಣ್ಣಗು ಕುಲ್ಲರೆ ಪೋಯಿನ ಹಿಡ್ದು ಬಕ್ಕ ಆ ಗುರ್ಕಾರ್ಮಿನ ವಯಸ್ಸೊನ್ಯಾರು ನಿಟ್ಟೆ ಶಶಿಧರ್ ಶೆಟ್ರೆ ಎಕಡೆ ಗುರ್ಕಾರ ಮದಿ ಪಾವಡುತ್ತಂಡು ಮಾಪು ಕೆನೊಂದು ಇತ್ತೆ ಗುರ್ಕಾರ ಮದಿ ಪಾರ್ಕೊರ್ಡು ಬಂದು ಕೆನೊಂದಲ್ಲ ತುಳುನಾಡದ ಸರ್ವ ದೈವ ದೇವರಿಗೆಲ್ಲ ನಮಿಸೊಂದು ಗುರು ಹಿರಿಯರಿಗೆ ವಂದಿಸೋ ಒಂದು ಈ ಒಂಜಿ ಗುರುಕಾರ್ಮ್ಯದ ನುಡಿ ದಾಗನಾಗ ಅಧ್ಯಕ್ಷರು ನಮ್ಮ ಮೂಲು ಉಲ್ಲೇರು ಅಂಡ್ ಆರ್ನ ಪರವಾದಿ ಅನ್ನ ಮೂಲು ಒಂಜಿ ರಡ್ಡು ಕುಲ್ಲೋಡಾಂಡು ಅಂಚ ಗುರುಕಾರ್ಮ್ಯದ ನುಡಿ ಪನೋಡು ಬಂದ ನವೀನರು ಪಂಡೇರು ಅಂಚ ಯಾನ ರಡ್ಡು ಪಾತೆರ ಪನಂದುಲ್ಲ ಐಡ್ಲ ದುಂಬುಂಜಿ ಶಿವಾನಂದ ಕರ್ಕರ್ರೆಗೆ ಯಾನ ನುಡಿ ನಮನ ಕೊರೊಂದುಲ್ಲ ದಾಗ ಪನ್ನಗ 75ನೇ ವರ್ಷದ ಇಸುವೀಡು ಏನನ್ನು ಸುರೂಕು ನಾಟಕ ರಂಗಗೂ ಪರಿಚಯಿಸಿನ ರತ್ತವರ ಶಾಲೆಡು ಅಂಚನೆ ಬಣ್ಸ ಹಾಸ್ಟೆಲ್ಡು ರಡ್ಡು ಕೋಡಿಡ್ಲ ಆರು ಏನನ್ನು ನಾಟಕಗೂ ಪರಿಚಯಿಸ ಮಲ್ತಿನಾರೇ ಆರು ಐದು ಸುಮಾರು ನಾಟಕ ಮಲ್ತ ಎಂಕುಲು ಆರು ನೋಟು ಆಪಲ ಮಲ್ತೊಂದಿತ್ತ ಲಡೈ ಅವನಿತ್ತಂಡು ಉಂದಾವನಿತ್ತಂಡು ಆಂಡ ಆರು ಎಂಕ್ ಆಪಲ ಒಂಜಿ ಆತ್ಮೀಯರಾದಿತ್ತೇರು ತುಳುಕೂಟೋಡ್ಲ ಆರು ಎಂಕ್ ಆತ್ಮೀಯರಾದಿತ್ತೇರು ತುಳುಕೂಟೋಡು ಒಂಜಿಗೆ ಬೇತ ಸಮಸ್ಯೆ ಬಂದಾಗಲ್ಲ ಆರು ಎಂಕ್ ಬೆರಿ ತಾಂಕ ಕೊರ್ದು ಏನನ್ನು ಪ್ರೋತ್ಸಾಹ ಮಲ್ತೊಂದಿತ್ತೇರು ಆರೆಗೆ ಯಾನು ಉಡಲ ದಿಂಜಿ ದಿನ ಒಂಜಿ ನುಡಿ ನಮ್ಮನ ಸಲ್ಲಿಸ ಒಂದುಲ್ಲೆ ಬೊಕ್ಕ ಈ ನಾಟಕ ಪರ್ಬ ಒಂಜಿ ವಾರದ ನಾಟಕ ಪರ್ಬ ಒಂದು ಪೊಯ್ಸರಿಲ್ಲ ಮಗಳು ಮಲ್ದೇರು ಏರು ಎ ಸಿ ಬಂಡಾರ್ಲ ಮಗಳು ರಡ್ಡು ವರ್ಷ ಮಲ್ದಿರು ಆಂಡ ಈ ಸರಿ ಬೇತೇನೆ ನಮ್ಮ ನೆಡು ನಮ್ಮ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾರ್ ಯೋಜನೆ ಮಲ್ತದ್ದು ಬೇಕಿದಾಗಲೇನು ಪೂರ ಕೂಡು ಪಾಡ್ಪಾದು ಒಂಜಿ ಮಾತೆರಲ್ಲ ಜನಸಾಮಾನ್ಯರಿಗೆ ಮುಟ್ಟೋಡು ಬೊಕ್ಕ ಮಾತೆರ್ಲ ನೆಟ್ಟು ಬರೋಡು ಪನ್ಪಿನ ನೆಟ್ಟು ಉದ್ದೇಶೋಡು ಈ ಒಂಜಿ ನಾಟಕ ಪರ್ಬನ್ ಮಲ್ತ ನೆಟ್ಟು ಅಸದು ಈ ಕೊರೋನಾದ ಈ ಒಂಜಿ ಸಂಕಷ್ಟ ಸಮಯಡು ಮಸ್ತ್ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಲೆಕ್ಕಾಂಡು ಈ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಮಲ್ತೊಂದುಲ್ಲ ತುಳು ಅಕಾಡೆಮಿ ಮಾತೆರೇನಿಲ್ಲ ಎತ್ತದು ಇತ್ತದ ಎಂಕಲ್ ನಾವು ಒಂಜಿ ನೆನೆ ಚೇಂಜ್ ಮಾಡ್ತದ ಎಂಕಲು ದಾಗ ಬಂದಾಗ ನೆಟ್ ನಮ್ಮ ನಿಮಿತ್ತ ಮಾತ್ರ ಏರು ತುಳು ಕಸರಾದ ಬೆನ್ಪೇರು ಏರು ತುಳು ಕಸರಾದ ಕೆಲಸ ಮಲ್ಪೇರು ಅಗಲೇನು ಮುಲ್ದೆತ್ತರು ಅಗಲೇಕೆ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರದು ಅರೆಗೆ ಪ್ರೋತ್ಸಾಹ ಕೊರ್ಪಿನಂಚೆ ನಾವು ಕೆಲಸನೂ ಎಂಕಲು ನಿರಂತರ ಮಲ್ತೊಂದುಲ್ಲ ಎಂಕಲ್ನ ಈ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಸತ್ತಿದ ಸದಸ್ಯರೆಲ್ಲ ಮಾತೆರ್ಲ ಒಟ್ಟು ಸೇರೊಂದು ಒಂಜೇ ಮನಸ್ಸು ಎಂಕಲು ಕೆಲಸ ಮಲ್ತೊಂದುಲ್ಲ ಈ ಒಂಜಿ ಎಂಕಲ್ನ ಅಧ್ಯಕ್ಷರನ್ನ ಒಂಜಿ ಮುಂದಾಳುತ್ತೋ ನೋಡು ಎಂಕುಲು ಓವುಲ ಕೆಲಸವನ್ನು ಪಿರ ಪಾಡುಜ ಅಂಚಾದಿಪ್ಪುನಾಗ ಈ ತುಳು ಒಂಜಿ ಪರ್ಬ ನಿರಂತರ ಪ್ರೋತ್ಸಾಹ ಕೊರ್ಲೆ ಅಂಚನೆ ಕಲಾವಿದರಿಗೆಲ್ಲ ಪ್ರೋತ್ಸಾಹ ಕೊರ್ಲೆ ಪನಕೇನೊಂದು ಅಂಚನೆ ಎಂಕಲು ಬೇತೆ ಕೂಟದಾಗಲೆಲ್ಲ ನಮ್ಮ ಇತ್ತ ಅಧ್ಯಕ್ಷರ ಒಂಜಿ ಪಂತೇರು ಮಾತ ಒಟ್ಟು ಆವೋಡು ಒಂದು ಪನ್ಪಿನ ಎಂಕಲ್ನ ಅಖಿಲ ಭಾರತ ತುಳು ಒಕ್ಕೂಟ ಉಂಡು ಐತ ಪದುಕೆ ಅದುಲ್ಲೆ ಅಂಚನೆ ಅವೆಲ್ಲ ನೆಕ್ ಸೇರ್ಸೋದು ನಮ್ಮ ಒಂಜಿ ಕಾರ್ಯಕ್ರಮ ಒಂಜಿ ನಿರಂತರ ಆಪಿಲಕ ತೋಡು ಪನ್ಪಿನ ಒಂಜಿ ಯೋಜನೆ ಉಂಡು ಐಕಲ ನಿಗಲ್ನ ಸಹಕಾರ ಬೋಡು ಪಂದಕೇನೊಂದು ಈ ಒಂಜಿ ಗುರುಕಾರ್ಮ್ಯದ ನೆಲೆಟ್ಟು
ಇನಿ ಎ ಸಿ ಬಂಡಾರ್ಲೆಲ್ಲ ಆಯ್ಕೆ ಪಾತೇರಿಯರು ಗುರುಕುಲ್ ಅಂತೂ ಭಾರಿ ಒಂಜಿ ಪೊರ್ಲುಡು ಪಾತೇರ್ದೇರು ಆರು ಮಲ್ಪನ ತುಳು ಸೇವೆ ನಮ್ಮ ಯಾಪಲ ಮೆಚ್ಚೋಡಾಯಿನಾನೆ ಅಂಚನೆ ಚೇತನ್ ರೈಕುಲು ಮಗಳು ಮಾತ ಉಮಿಲ್ದಾರು ಉಮಿಲ್ ಕೆರೊಂದು ಆರ್ಲ ಒಂಜಿ ಜವಣೆ ನಮ್ಮ ಆ ಜನ ಒಂಜಿ ಐದು ಬೊಕ್ಕ ಭಾರಿ ಫೇಮಸ್ ಆಗ್ತಾರೆ ಉಮಿಲ್ ಬನ್ನಾಗ ಭಾರಿ ಫೇಮಸ್ ಆಗ್ತಾರೆ ಅವರು ಎಂಗಲೇನು ಪರ್ಸನಲ್ ಗುರ್ತಾಯಿಜ್ಜಿಡಲ್ಲ ಆ ಜವಣೆ ಅನ್ನಾಗ ಎಂಗೆ ಭಾರಿ ಖುಷಿ ಆಗ್ತಂಡು ಅಂಚ ಆಗಲೆಲ್ಲ ನನ್ನ ಎಡ್ಡೆಪ್ಪು ಬಗಪ್ಪು ನನ್ನಲ್ಲ ಆಗಲ್ನ ಕಾರ್ಯ ನಿರಂತರ ಸೇವೆ ನಡಪಡು ಬಂದು ಅಂಚನೆ ಎನ್ನ ಇತ್ತ ಪೋಯರಾರು ಸರೋಜನಕ್ಕ ಆರು ಎಂಕುಲು ಎಲ್ಲಿ ಯಾಪೋಡ್ದಿಂಜಲ ಎಂಕುಲು ನಾಟಕ ಕೊಡು ಮಲ್ತೊಂದಿತ್ತಿನಗುಲು ಅಂಚ ಮಾತೆರೆಗಳ ಎನ್ನ ಉಡಲ್ ದಿಂಜಿರ ಸೊಲ್ಮೆನು ಅಗಲ ಎಡ್ಡೆ ಪಾತೆರಿಯರು ಮಾತೆರೆಗಳ ಒಂಜಿ ಸೊಲ್ಮೆ ಸೊಲ್ಮ ಒಂದು ಈ ಒಂಜಿ ಗುರುಕಾರ್ಮಿದ ನುಡಿನ ಗಾನ ಮುಗಿತಲದ ಚುಕ್ಕಿದೆ ಒಂದುಲ್ಲ ಸೊಲ್ಮೆಲು ಸಭೆ ತಂಗ ನೋಡು ಮಾತೆರ್ಲ ಎಕ್ಕಲ್ದು ತೂವೊಂದುಲ್ಲೆರು ಸತ್ಯದ ಬಿರುವೇರು ಎಪ್ಪ ಬರ್ಪೇರು ನನ್ನ ಕೆಲವು ನಿಮಿಷಡು ಈ ವೇದಿಕೆ ಬರ್ರೆಯೊಲ್ಲೆರು ಸತ್ಯದ ಬಿರುವೇರು ಬಂದಲೆ ಈ ಲೋಕದ ನ್ಯಾಯ ಅಜತಪ್ಪುನಂಚಿತ್ತಿನ ಪೊರ್ತುಡು ಅನ್ಯಾಯ ಅಕೃತ್ಯ ಅಧರ್ಮಲು ಎರ್ಕುನಂಚಿತ್ತಿನ ಪೊರ್ತುಡು ದೇವೇರ್ಕಲೆ ಅವತಾರ ರೂಪಡು ತೀರ್ಥಭೂಮಿಗೆ ಬತ್ತದು ಧರ್ಮನು ಸಾಂಖ್ಯ ಮಲ್ಪಿನ ಕತೆಕ್ಲೆ ನಂಬಿಕೆಯಿಂದ ಇಜ್ಜಿಂದಾಂಡ ಪುಣ್ಯ ಪುರುಷರು ಬತ್ತದು ಮುಲ್ಪ ಅನ್ಯಾಯನು ತೊರ್ತು ಗಿಡತದು ನ್ಯಾಯನು ದೆರ್ತು ಬತ್ತದ ಅಂಚಿತ್ತಿನ ಅವೇತೋ ಕತೆಕ್ಲೆನ್ಕೆಂದ ಅಂಚಿತ್ತಿನ ಅನ್ಯಾಯ ಅಂಚನೆ ಕಿಚ್ಚಿ ಮಚ್ಚರದ ಹುಚ್ಚು ಜಿಡಿಜರ್ತು ಸುಯಿಂಪುನಂಚಿತ್ತಿನ ಪೊರ್ತುಡು ಅವೆನು ತೊರ್ತುದು ನ್ಯಾಯನು ಒರಿಪಾಯನಂಚಿತ್ತಿನ ಮಾಮಲ್ಲ ಕೆಲಸ ಮಲ್ದಿನಕುಲು ತುಳುನಾಡ್ದ ಇನವುಲ್ಲ ಬಂಟೇರು ಕೋಟಿ ಚೆನ್ನೈರು ಬೆರ್ಮ ತೆರ್ತಿನ ಒಡೆರೊಂದು ಕಾರಣಿಕದ ಅಪ್ಪೆ ದೇಯಿ ಬೈದೆತಿನ ಪುಣ್ಯದ ಸಿರಿಗರ್ಬೋಡು ಬತ್ತಿನಕುಲು ನಮ್ಮ ಕೋಟಿ ಚೆನ್ನೈರು ಇನವುಲ್ಲ ಬಂಟೇರು ಅಂಚಿತ್ತಿನ ಕೋಟಿ ಚೆನ್ನೈರ್ನ ಕಥೆನೆ ಸತ್ಯದ ಬಿರುವೆರು ಆನಿ ಕಾಲದ ಆಂಕಾರ ಅದಪ್ಪುನು ತೊರ್ತುದು ನ್ಯಾಯನು ಧರ್ಮನು ಸಾಂಖ್ಯ ಮಲ್ದಿನಕುಲು ಕೋಟಿ ಚೆನ್ನೈರ್ನಕುಲು ಅಂಚಿತ್ತಿನ ಕೋಟಿ ಚೆನ್ನೈರು ಕಾಯ ಬುಡ್ದು ಕೈಲಾಸ ಸಂದೆರಡಲ ಇನಿಕ್ ಮಾಯಗು ಸಂದದು ಅಲ್ಪ ತುಳುನಾಡಿಡು ಗರಡಿಡು ಆರಾಧನೆಯನ್ನು ದೆತೊನೊಂದುಲೇರು ಅಚ್ಪತ್ತ ಆಜಿ ಮುಪ್ಪತ್ತ ಮೂಜಿ ತಾವಲುಡು ಕೋಟಿ ಚೆನ್ನೈರ್ನ ಆರಾಧನೆ ಮೂಲ ಕ್ಷೇತ್ರ ನಡ್ತೊಂದುಂಡು ದಾಂಡಲ ಇನಿ ಕನಗ 252 ಗರಡಿಡು ಕೋಟಿ ಚೆನ್ನೈರ್ನ ಆರಾಧನೆ ಆಪಿನೆ ನಮ್ಮ ತೂಪ ಬಂದುಲೆ ಒಲ್ಪ ಬೇಯ್ಪಾಯಿ ಬಾರಿ ಬಿತ್ತು ಬರ್ಪ
ಮಾತರಿಗಳ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರೆಳ್ಳಿ ಶ್ರೀ ಪ್ರಾಪ್ತಿ ಕಲಾವಿದಿರು ಕುಡ್ಲ ಬೊಕ ತುಳುವ ಬಳ್ಳಿ ಪ್ರತಿಷ್ಠಾನ ನಮ್ಮ ಟಿವಿ ನೆತ್ತ ಒಟ್ಟು ಸೇರಿಗೆ ನಡಪುನಂಚಿನ ಈ ನಿರೆಳ್ಳಿ ಶ್ರೀ ಪ್ರಾಪ್ತಿ ಕಲಾವಿದರು ಕುಡ್ಲ ಬೊಕ ತುಳುವ ಪ್ರತಿಷ್ಠಾನ ಮಾತರಿಗಳ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಸತ್ಯದ ಬೀರೇರು. ಈ ಸತ್ಯದ ಬೀರೇರು ನಾಟಕನ ಇಂಚಿಪ ನಮ್ಮದು ದೂರಾದು ಪೋಯಿನಂಚಿನ ಹಿರಿಯ ನಾಟಕಕಾರೆ ಶಿವಾನಂದ ಕರ್ಕೇರಿಯರಿಗೆ ಅರ್ಪಣೆ ಮಲ್ತೊಂದಿಲ್ಲರು. 7 ದಿನ ನಡತನಂಚಿನ ನಾಟಕ ಬಾರಿ ಪೊರ್ಲುಡು ಮೂಡುದು ಬತ್ತಂಡು ನಿಖಲ್ನ ಮಾಂತೆರ್ನಲ ಸಹಕಾರ ನನಾತ್ ತುಳು ಸಾಹಿತ್ಯ ಅಕಾಡೆಮಿದ ಮಿತ್ತೆ ಇಪ್ಪಡಂದು ಈ ಪೊರ್ತುಡು ಪಂದೊಂದು ಮಾತೆರೆಗ್ಲ ತುಳುವ ಉಡಲ್ದ ಸೊಲ್ಮೆಲು.
ಸೇರೊಂದ ಕಲಾವಿದರಿಗೂ ಕೊರೋನಾ ಸಮಯಡು ಕಲಾವಿದರಿಗೂ ವೇದಿಕೆ ತಿಕ್ಕಂದೆ ರಂಗದ ಈ ಒಂಚಿ ವೇದಿಕೆಡು ಕಲಾವಿದರು ಅವೇತೋ ಯಶಸ್ವಿ ನಾಟಕ ಪ್ರದರ್ಶನ ಮಲ್ತದು ಇನಿ ರಂಗಭೂಮಿಡು ಮೆನ್ಕಂದೆ ಬಾರಿ ತೊಂದರೆಗೆ ಈಡಾತೇರು ಈ ಸಂದರ್ಭಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಲಾವಿದರಿಗೆ ಬೆರಿತಾಂಗದ ಇನಿ ನಾಟಕ ಪರ್ವ ಮೂಲಕ ಅಕಲೆಗೆ ರಂಗ ವೇದಿಕೆಯನ್ನು ಕೊರ್ತುಂಡು ಅಂಚಿತ್ತಿನ ರಂಗ ವೇದಿಕೆ ನನ್ನ ದುಂಬುಗಳ ನಡಪರೆ ಉಂಡು ಈ ಒಂಜಿ ಸಿರಿ ಚಾವಡಿ ಮಾತಾ ಕಲಾವಿದರಿಗೆ ಮಾತಾ ರೀತಿಯ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪಿನಂಚಿನ ಚಾವಡಿ ಆದುಪ್ಪು ನೀಡಿದಾತ್ರ ಇನಿ ತುಳು ರಂಗಭೂಮಿಗಳ ವಿಶೇಷವಾದ ಸಹಕಾರ ಕೊರಡು ಪಂಪಿನ ಉದ್ದೇಶದಿ ಬಂದು ನಮ್ಮ ಅಕಾಡೆಮಿದ ಗುರ್ಖಾಲಂಚಿನ ದಯಾನಂದ್ಜಿ ಕತ್ತಲ್ ಸಾರ್ ಮೆರಣ ಸಾರಥ್ಯಡು ಇನಿ ನಾಟಕ ಪರ್ಬ ಪಂಪಿನ ಪೊರ್ಲುದ ಎಗ್ಗೆನು ದಿವೊಂದ ಈ ಎಗ್ಗೆ ನನ್ನ ದುಂಬುಗ್ಲ ನನಾತು ಕೊಡಿಯುಂಡು ಪಂಪಿನ ಉದ್ದೇಶ ದಿವೊಂದು ಇನಿತ ಈ ಒಂಜಿ ಪೊರ್ಲುದ ನಾಟಕಡು ಕೋಟಿ ಚೆನ್ನೈರ್ನ ಕಥಾನಕನ ನಾಟಕದ ರೂಪಡು ತೋಜಾವನಂಚಿನ ಮಲ್ಲ ಕಜ್ಜಗು ಇನಿ ಅಕಾಡೆಮಿ ಜೈದಂಡು ಅಂಚಿತ್ತಿನ ಸಾರ ಸಾರ ಜನಕುಲು ಇತಿಹಾಸನ ತೂಪಿನಂಚಿನ ಸೌಭಾಗ್ಯನ್ಲ ಅಕಾಡೆಮಿ ಇನಿ ಕೊರ್ತುಂಡು ಪನ್ಪಿನ ಬಾರಿ ಪೆರ್ಮೆ ಆಪುಂಡು ಈ ಒಂಜಿ ನಾಟಕ ಪರ್ವ ಇನಿಕ್ಕೆ ಮುಗಿಯುಜಿ ಇನಿ ಗ್ರಾಮೀಣ ಪ್ರದೇಶದ ಒಂಜಿ ಆಜಿ ತಂಡಲಿನ ಲೆತ್ತದು ಇನಿ ನಾಟಕ ಪ್ರದರ್ಶನ ಮಲ್ದ ನನ್ನ ದುಂಬುಗ್ಲ ಬೇತೆ ಬೇತೆ ರೀತಿದ ತಂಡಲು ಯಶಸ್ಸಾದ ಈ ನಾಟಕ ಪರ್ಬಡು ಪಾಲ್ದೆ ತೊಂದರೆ ಉಲ್ಲೇರು ಪ್ರಾಪ್ತಿ ಕಲಾವಿದರು ಮಕ್ಕಳನ್ನ ಕೂಡಾಟಿಕೆಡು ಇನಿ ಅಕಾಡೆಮಿದ ಸೇರಿಗೆ ನಡುಪುನಂಚಿನ ಈ ನಾಟಕ ಪರ್ವ ಮುಗಿತಲ ಆಪುಜಿ ನನ್ನ ದುಂಬುಗೊಂದೊಂಜಿ ಚಾಲನೆ ಆಪುಣು ಪನ್ಪಿನ ಒಂಜಿ ಉದ್ದೇಶದಿ ಒಂದು ಗ್ರಾಮೀಣ ಭಾಗಡು ನಮ್ಮ ಮಾತೆರ್ಲ ಕಲಾವಿದರು ಯಾನ್ಲ ಒಂಜಿ ಕಲಾವಿದೆ ಆದ ಈ ಸಂದರ್ಭಡು ಮಸ್ತ್ ರೀತಿದ ತೊಂದರೆ ಉಪ್ಪು ಆಂಡ ಕಲಾವಿದರಿಗೂ ವೇದಿಕೆನೇ ಪ್ರಾಮುಖ್ಯ ಪನೊಂದ್ರೆ ಪೆರ್ಮೆ ಆಪುಂಡು ಇಂಚಿನ ವೇದಿಕೆ ನಿರ್ಮಾಣ ಮಲ್ತದು ನಾಟಕ ಕಲಾವಿದರಿಗೆ ಬಣ್ಣ ಕೊರದು ಆ ಕಲೆಗೆ ಅಭಿನಯ ಮಲ್ಪರೆ ಅವಕಾಶ ಮಲ್ತುಕೊಂಡ ಖಂಡಿತವಾದ್ಲ ರಂಗಭೂಮಿನ ನಾತು ದುಂಬು ಪೋಪುಣು ಪನ್ಪಿನ ಉದ್ದೇಶದಿ ಒಂದು ಇನಿ ನಮ್ಮ ತುಳು ರಂಗಭೂಮಿದ ಹಿರಿಯ ಚೇತನ ಶ್ರೀಯುತ ಶಿವಾನಂದ ಕರ್ಕೇರ್ನ ಅರ್ನ ನೆನಪುಗೋದುಗಾಸ್ಕರ ಇನಿ ನಾಟಕ ಪ್ರದರ್ಶನ ಮಲ್ತೊಂದುಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಲಾವಿದರ್ನ ಉಸಿರಾದೊಂಡು ಪನ್ರೆ ಬಾರಿ ಹೆಮ್ಮೆ ಅಪುಂಡು ದಯಪನ್ನಗ ಇನಿ ನಡಪುನಂಚಿನ ಈ ನಾಟಕ ಪರ್ವ ನನ್ನ ಬೇತೆ ಬೇತೆ ರೀತಿಯ ಗ್ರಾಮೀಣ ಮಟ್ಟದ ಕಲಾವಿದರನ್ನು ಒಟ್ಟು ಪಾಡ್ದು ಕುಡರ ಈ ಒಂಜಿ ಪರ್ವ ಆಚರಣೆ ಮಲ್ತೊಂದುಲ್ಲ ಈ ತುಳು ಚಾವಡಿಡು ಯಕ್ಷಗಾನ ಅಂಚನೆ ಹರಿಕತೆ ಅಂಚನೆ ಸಾಹಿತ್ಯ ಚಟುವಟಿಕೆ ಎಂಚ ಆವೊಂದುಂಡ ಅಂಚನೆ ರಂಗಭೂಮಿದ ಚಟುವಟಿಕೆಗಳ ನಿರಂತರವಾದ ಆಪುಣು ಪಂಪಿನ ಉದ್ದೇಶದಿ ಒಂದು ಇನಿ ನಾಟಕ ಪರ್ವ ಸುರುಮಲ್ದ ಈ ಸುರುಮಲ್ದಿನ ನಾಟಕ ಪರ್ವನು ಕಲಾಭಿಮಾನಿಲು ಬಾರಿ ಮೋಕೆಡು ಎದುಕು ನೋಡು ದಯಪಂಡಗ ನಮ್ಮ ಟಿವಿದ ಈ ಒಂಜಿ ನೇರ ಪ್ರಸಾರದ ನಾಟಕ ತೂಪಿನಂಚಿನ ಸೌಭಾಗ್ಯ ನಿಕಲೆ ತಿಗದಂಡು ನಿಕಲ ಮಾತಿರಲ ಆಶೀರ್ವಾದ ಒಪ್ಪಾಡು ಪ್ರೋತ್ಸಾಹ ಒಪ್ಪಾಡು ಸಹಕಾರ ಒಪ್ಪಾಡು ಅಕಾಡೆಮಿ ನನ್ನ ದುಂಬುಗಳ ಇಂಚನೆ ನಾಟಕ ಪರ್ವ ಮುಂದುವರಿಯುಂಡು ಪಂಡ್ರೆ ಬಾರಿ ಪೆರಮೆ ಪಂಡು ಸೊಲ್ಮೇಲು ಅವಕಾಶ ಮಲ್ತ್ಕೊರ್ನಿಕ್
ಪುನಂಚಿನ ಈ 7 ದಿನದ ಪೊರ್ಲ ನಾಟಕ ಪಂಥದ ಕಜ್ಜೋಡು 7 ಬೇತೆ ಬೇತೆ ತಂಡೋಲು ಪಂಡ ಮಾತ ಹೊಸ ಹೊಸ ಕಲಾವಿದರು ತುಳುವ ಅಕಾಡೆಮಿದ ಉಡಲಿಡ್ದು ಮೂಡುದು ಬತ್ತೇರು. ಇನ್ನಿತ್ತ ದಿನ ಅಕೇರಿದ ನಾಟಕ ಸತ್ಯದ ಬೀರೇರು. ಈ ಸತ್ಯದ ಬೀರೇರು ನಾಟಕನ ಇಂಚಿಪ ನಮ್ಮದು ದೂರಾದು ಪೋಯಿನಂಚಿನ ಹಿರಿಯ ನಾಟಕಕಾರೆ ಶಿವಾನಂದ ಕರ್ಕೇರಿಗೆ ಅರ್ಪಣೆ ಮಲ್ತೊಂದಿಲ್ಲರು. 7 ದಿನ ನಡತನಂಚಿನ ನಾಟಕ ಬಾರಿ ಪೊರ್ಲುಡು ಮೂಡುದು ಬತ್ತಂಡು ನಿಖಲ್ನ ಮಾಂತೆರ್ನಲ ಸಹಕಾರ ನನಾತ್ ತುಳು ಸಾಹಿತ್ಯ ಅಕಾಡೆಮಿದ ಮಿತ್ತೆ ಇಪ್ಪಡಂದು ಈ ಪೊರ್ತುಡು ಪಂದೊಂದು ಮಾತೆರೆಗ್ಲ ತುಳುವ ಉಡಲ್ದ ಸೊಲ್ಮೆಲು. ಯಶಸ್ವಿ ನಾಟಕ ಪ್ರದರ್ಶನ ಮಲ್ತದು ಇನಿ ರಂಗಭೂಮಿಡು ಮೆನ್ಕಂದೆ ಬಾರಿ ತೊಂದರೆಗೆ ಈಡಾತೇರು. ಈ ಸಂದರ್ಭಡು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಲಾವಿದರಿಗೆ ಬೆರಿ ತಾಂಗದ ಇನಿ ನಾಟಕ ಪರ್ವ ಮೂಲಕ ಅಕಲಿಗೆ ರಂಗ ವೇದಿಕೆಯನ್ನು ಕೊರ್ತುಂಡು. ಅಂಚಿತ್ತಿನ ರಂಗ ವೇದಿಕೆ ನನ್ನ ದುಂಬುಗಳ ನಡಪರೆ ಉಂಡು. ಈ ಒಂಜಿ ಸಿರಿ ಚಾವಡಿ ಮಾತಾ ಕಲಾವಿದರಿಗೆ ಮಾತಾ ರೀತಿದ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪಿನಂಚಿನ ಚಾವಡಿ ಆದುಪ್ಪು ನೀಡಿದಾತ್ರ ಇನಿ ತುಳು ರಂಗಭೂಮಿಗಳ ವಿಶೇಷವಾದ ಸಹಕಾರ ಕೊರಡು ಪಂಪಿನ ಉದ್ದೇಶದಿ ಬಂದು ನಮ್ಮ ಅಕಾಡೆಮಿದ ಗುರುಕಾರ್ಲಂಚಿನ ದಯಾನಂದ್ ಕತ್ತಲ್ ಸಾರ್ ಮೆಂಪಿನ ಉದ್ದೇಶದಿ ಬಂದು ಇನ್ನಿತ ಈ ಒಂಜಿ ಪೊರ್ಲುದ ನಾಟಕಡು ಕೋಟಿ ಚೆನ್ನೈರ್ನ ಕಥಾನಕನ ನಾಟಕದ ರೂಪಡು ತೋಜಾವನಂಚಿನ ಮಲ್ಲ ಕಜ್ಜಗು ಇನಿ ಅಕಾಡೆಮಿ ಜೈದಂಡು. ಅಂಚಿತ್ತಿನ ಸಾರ ಸಾರ ಜನಕುಲು ಇತಿಹಾಸನ ತೂಪಿನಂಚಿನ ಸೌಭಾಗ್ಯನ್ಲ ಅಕಾಡೆಮಿ ಇನಿ ಕೊರ್ತುಂಡು ಪನ್ಪಿನ ಬಾರಿ ಪೆರ್ಮೆ ಆಪುಂಡು. ಈ ಒಂಜಿ ನಾಟಕ ಪರ್ವ ಇನಿಕ್ಕೆ ಮುಗಿಯುಜಿ ಇನಿ ಗ್ರಾಮೀಣ ಪ್ರದೇಶದ ಒಂಜಿ ಆಜಿ ತಂಡಲಿನ ಲೆತ್ತದು ಇನಿ ನಾಟಕ ಪ್ರದರ್ಶನ ಮಲ್ದ. ನನ್ನ ದುಂಬುಗಳ ಬೇತೆ ಬೇತೆ ರೀತಿದ ತಂಡಲು ಯಶಸ್ಸಾದ ಈ ನಾಟಕ ಪರ್ಬಡು ಪಾಲ್ದೆ ತೊಂದರೆ ಉಲ್ಲೇರು. ಪ್ರಾಪ್ತಿ ಕಲಾವಿದರು ಮಕ್ಕಳನ್ನ ಕೂಡಾಟಿಕೆಡು ಇನಿ ಅಕಾಡೆಮಿದ ಸೇರಿಗೆ ನಡುಪುನಂಚಿನ ಈ ನಾಟಕ ಪರ್ವ ಮುಗಿತಲ ಆಪುಜಿ ನನ್ನ ದುಂಬುಗೊಂದೊಂಜಿ ಚಾಲನೆ ಆಪುಂಡು ಪನ್ಪಿನ ಒಂಜಿ ಉದ್ದೇಶದಿ ಒಂದು ಗ್ರಾಮೀಣ ಭಾಗಡು ನಮ್ಮ ಮಾತೆರ್ಲ ಕಲಾವಿದರು ಯಾನ್ಲ ಒಂಜಿ ಕಲಾವಿದೆ ಆದ ಈ ಸಂದರ್ಭಡು ಮಸ್ತ್ ರೀತಿದ ತೊಂದರೆ ಉಪ್ಪು ಆಂಡ ಕಲಾವಿದರಿಗೂ ವೇದಿಕೆನೇ ಪ್ರಾಮುಖ್ಯ ಪನೊಂದ್ರೆ ಪೆರ್ಮೆ ಆಪುಂಡು. ಇಂಚಿನ ವೇದಿಕೆ ನಿರ್ಮಾಣ ಮಲ್ತದು ನಾಟಕ ಕಲಾವಿದರಿಗೆ ಬಣ್ಣ ಕೊರದು ಆ ಕಲೆಗೆ ಅಭಿನಯ ಮಲ್ಪರೆ ಅವಕಾಶ ಮಲ್ತುಕೊಂಡ ಖಂಡಿತವಾದ್ಲ ರಂಗಭೂಮಿನ ನಾತು ದುಂಬು ಪೋಪುಂಡು ಪನ್ಪಿನ ಉದ್ದೇಶದಿ ಒಂದು ಇನಿ ನಮ್ಮ ತುಳು ರಂಗಭೂಮಿದ ಹಿರಿಯ ಚೇತನ ಶ್ರೀಯುತ ಶಿವಾನಂದ ಕರ್ಕೇರ ಅವ್ರನ್ನ ನೆನಪುಗೋದು ಗಾಸ್ಕರ ಇನಿ ನಾಟಕ ನಡಪುನಂಚಿನ ನಾಟಕ ಪರ್ವದ ಮುಗಿತಲದ ಲೇಸಿದ ಪೊರ್ತು ಇನಿ ಕಾನಗ ಈ ಮುಗಿತಲದ ಲೇಸಿದ ಪೊರ್ತುಡು ಶ್ರೀ ಪ್ರಾಪ್ತಿ ತೆಲಿಕದ ಕಲಾವಿದರು ಕುಡ್ಲ ಒಟ್ಟಿಗೆ ತುಳುನಾಡದ ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಬೇತೆ ಮರ್ಗಿಡೆ ಮಲ್ಲ ಬೆನಿ ಬಂಚಿನಂಚಿನ ಸಾಧಕರನ್ನ ಒಟ್ಟು ಸೇರ ಒಂದು ನಿಖಲೇಂದ್ರ ಮೂಟುವರ್ಪ ನಾಟಕ ಸತ್ಯದ ಬಿರುವಿರಿ ದುಂಬತ್ತ ಆನಮೋನದ ಸ್ವಾಮಿನೇ ನೆನೆತೊಂದು ಬರುವುದಪ್ಪೆ ಶಾರದೇನು ಮನಸಾರ ಸುಗಿತೊಂದು ತುಳುನಾಡಿನ ಕಾಪು ರಚನೆ ಮಲ್ಪುನಚ್ಚಿಂದ ನಾಗ ಬೆಮ್ಮೆರೆನೆ ದುಂಬದಿ ಒಂದು ತುಳುವ ಮನ್ನಡು ಕಾರ್ಣಿಕಡು ಮೆರೆಪಿನ ಸತ್ಯಸಾರ ದೈವಲೇನ ಸುಗಿತೊಂದು ತಲೊಟ್ಟು ನೆಲೆಯಾತಿನ ದೈವ ದೇವರಿನ ನೆನವರಿಕೆ ಮಲ್ತೊಂದು ದೇವರಿನ ಸುಗಿಪುದೊಟ್ಟಿಗೆ ನಾಟಕ ಗೊಬ್ಬೆರೆ ಅನುಕೆಯನ್ನ ಶ್ರೀ ಪ್ರಾಪ್ತಿ ತೆಲಿಕೆದ ಕಲಾವಿದರು ಕುಡ್ಲ
महाकाय कोटिसूर्य समप्रभा निर्विघ्नं कुरु मे देवा सर्वकार्येषु सर्वदा अगजानन पद्मार्कं गजाननमहर्निशम् अनेकदन्तं भक्तानां एकदन्तम् उपास्महे अनेकदन्तम् उपास्महे ಗೆಜ್ಜೆಗಿರಿತ ಪುಣ್ಯ ಕ್ಷೇತ್ರಡು ಲೋಕನ್ ಕಾಪುನಪ್ಪೆ ದೇಯಿನ ಪುಣ್ಯ ಗರ್ಭಡು ಉದಿತು ಬತ್ತಿನ ಲೋಕೋಡು ಮೆರೆಯಿನ ಸತ್ಯಲು ಕೋಟಿ ಚೆನ್ನೈಯರು ಸತ್ಯದ ಬಿರುವೇರಿನ ಕಲೆ ಕಾರ್ಮಿಕನು ತೆರಿಪಾವನಂಚಿದ ನಾಟಕ ಸತ್ಯದ ಬಿರುವೇರು ಸತ್ಯದ ಬಿರುವೇರು ಕಾರಣಿ ಕೊಡು ಪಟ್ಟು ದಿನ ರಟ್ಟು ದೈವಳು ಕೋಟಿ ಚೆನ್ನೈಯರು ಪಂಪಿ ಸತ್ಯದರು ಸುಲ
ವರ್ಷಲೇ ಆಯ ಆನಿದ ದಿನಟು ಕಾಡ ಬೋಂಟೆಗೊಂದು ಯಾನು ಪೋಯಿನ ಪರ್ತು ಎನ್ನ ಕಾರ್ಗ ಕಂತನ ಕಾಯರ್ದ ಮುಳ್ಳು ಎನ್ನ ಬೆರಣನೇ ತೆತ್ತಣಾನು ಪಂಡದು ಎತೆದೆತ್ತೊಂದು ಪುನಗ ಎನ್ನ ಒರ್ಕಡೆ ಬೆರಣನು ಒರ್ದು ಕರ್ನಾಲು ದಿಂಜಿದಿ ಬಂಜಿನಾಲು ಬಂಜಿಡಿತ್ತಿನ ಬುಡಜಾದು ಅಮರು ಜೋಕ್ಲೆಗು ಜನ್ಮ ಕೊರ್ತು ಕಾಯನು ಕುಡುಂಡಲ ಈರು ಆ ಜೋಕ್ಲೆನ ಕೈ ಕೊಡ್ತು ಜರ ಬೀರುವ ಜೋಕ್ಲೆನು ಹುಡುಗೆ ಕಂತು ತಾಂಕ್ಯರು ಇದ ಪಾತಿರನ್ನೇ ಮರಲೊಂದುಲ್ಲ ಆ ಅಮರು ಜೋಕುಂಡ ಇರೆಗೆ ದಾಯಿಚದಿ ಒಂದುವೇ ಎಂಕಾಪಟ್ಟಿ ಓಲಾ ಕುರ್ಚಿ ಹಿಡ್ಕೊಂಡ ಜೋಕ್ಲೆನು ಹುಡುಗು ಕಂತದು ಅವಳು ಮಲ್ಲೆತ್ತು ಐಕಲು ಎಲ್ಲಿಯ ಪಿಳೆಯುಡೆ ಎನ್ನ ಜೋಕಲ ಎಟ್ಟುಗು ಚೆನ್ನದ ಕಲಟ ಒಡೆಯನದ್ದು ಎನ್ನಡನೆ ಸವಾಲು ಮಾಡ್ತು ನನ್ನ ಚಲ್ಲು ಮಾಡ್ತಿಲ್ಲ ಆ ಬಿರುವ ಕೊಟ್ಟಿನ ಕಲು ಎಂಕ ಏ ಫಲ ಅಲ್ಲೆದ ಮುನ್ನೆತ್ತೆ ಪಾತೆರ ಯಾನು ದೇಗ ಕರ್ನ ಪಾತೆರದ ಲೆಕ್ಕನೆ ಅಲ್ಲ ಕರ್ಲ ಕುಡಿಕಲೇನು ಎನ್ನ ಜೋಕಲ್ ಲೆಕ್ಕನೆ ತಾಂಕೊಂದಲ್ಲೇ ಈ ವಿಷಯಡು ಏನೇ ಆವಡೆ ಒಂಜಿ ಶಬ್ದ ಪಾತೆರ್ನಲ್ಲ ಯಾನಕ್ಕೇನೆಯ ಬಲ್ಲ ಇರೆನ ಪಾತೆರಗು ತಳಮೆ ಪಾತೆರ್ನಾಯೆ ಯಾನತ್ತು ಜೋಕ್ಲಿನ ಬುಲೆ ಪಾಯರು ಮಲ್ಲತ್ತು ಮಲ್ಲತ್ತು ಅಲ್ಲ ಬೆನ್ನಿ ಬೆಂದುತ್ತಿಲ್ಲ ಜೋಕ್ಲೆ ಬಂದು ಏರಜ ಕಂಡನೆ ಕುರಿಯರತ್ತ ಒಂದುವೇ ಎಂಕಾಪುಜಿ ಉದ್ಯಂತರೆ ದೇಯಿ ಎಂಕ್ ಜೀವನ ಪರ್ನಂಚಿತ್ತನ ಅಪ್ಪೆ ಇನಿ ಅಪ್ಪೆ ಮೆದಾಂತಿನ ಜೋಕಲು ಕೋಟಿ ಚೆನ್ನಯ್ಯರು ಅಕ್ಲೇನ ಕಾಪಾಡಾಯಿನವು ಎನ್ನ ಧರ್ಮ ಮುಂದೆಟ್ಟು ದಾನ ತಪ್ಪುಂಡು ಉದ್ಯಂತರೆ ಅಣ್ಣ ಇದು ಈ ನಮೂನೆ ಆ ಜೋಕ್ಲೆನು ಕಣ್ಣುಡು ಕಣ್ಣದೀದು ಕಾಪುನ ತುಂಡ ಇರೆಗ್ಲ ದೇಯಿಗ್ಲ ಉದ್ಯಂತರೆ ದೇಯಿ ಎಂಕ ಜನ್ಮ ಕೊರ್ನ ಅಪ್ಪೆಗೆ ಸಮ ಅಲೆನು ತಾಂಕನಲ್ಪ ಆಲೆ ನಮ್ ತಂಗಡಿಗೆ ಸಮ ದೇಯಿನ ಜೋಕಲು ಬೇತತ್ತು ಎನ್ನ 64 ಬೇತತ್ತು ಬಲ್ಲಾಡ್ರ ಮುಂದುವೇ ಎಂಕಾಪುಜಿ ಒಂದು ಯಾನು ಬಲ್ಪುನತ್ತು ಊರುದ ಜನಕ್ಲೆನ ಗುಸು ಗುಸು ಪಿಸು ಪಿಸು ಅಂಡೆದ ಬಾಯಿನಾಂಡಲ ಕಟ್ಟಲಿ ನರಮಾನಿನ ದೊಂಡೆದ ಬಾಯಿನ ಕಟ್ಟೆರ ಅಪ್ಪಣೆ ಬಲ್ಲೆ ಇರಗೆ ಪಂಡಿ ಬೇಲೆ ಪಾಡಿನಪ್ಪ ಅವೇನ ಮಾಡುದು ಎಲ್ಲ ವಿಷಯಗಳು ತರಪಾಡನ ಬರಡೆ ಇರ್ನ ತರಟೆ ಈ ಬೆರದಾರಿನ ಮುಂಡಾಸೆ ಒರಿಯಾಳು ಬಂದಾಡ ಮುಂದೆ ಮೆತ್ತ ತೆರೆದು ತೋದು ಬಂದರ್ಲ
ಸತ್ಯದ ಬಿರುವಿರು ನಾಟಕಡು ಪಾಲು ಪಡಿಪಿನ ತುಳುನಾಡದ ಬಿರ್ಸಿರು ಪೇರುಮಲೆ ಬಲ್ಲಾಳನ ಪಾತ್ರಡು ಯಕ್ಷಗಾನ ತಾಲಮದ್ದಲ ಕ್ಷೇತ್ರದ ಮಾಮಲ್ಲ ಮಾನದಿಗ ಪಡಿನಚ್ಚಿದ್ದ ಸದಾಶಿವಾಳ್ವ ತಲಪಾಡಿ ಬುದ್ಧಿಯಂತನ ಪಾತ್ರಡು ಪತ್ರಿಕೋದ್ಯಮಡು ಮಾಮಲ್ಲ ಬೆನ್ನಿ ಬೆನೆಂದು ಪುನಚಿದ ಸಾಧಕೆ ಜಿತೇಂದ್ರ ಕುಂದೇಶ್ವರ್ ಕೋಟಿನ ಪಾತ್ರಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯ ದೈವಾರಾಧನಾ ಕ್ಷೇತ್ರದ ಮಾಮಲ್ಲ ಸಾಧಕೆ ತುಳುವ ಬಳ್ಳಿ ದಯಾನಂದ್ ಜಿ ಕತ್ತಲ್ಸ ಚೆನ್ನಯ್ಯನ ಪಾತ್ರಡು ಅಂತಾರಾಷ್ಟ್ರೀಯ ಮಟ್ಟದ ನೃತ್ಯಪಟು ಸುಹಾನ್ ಕುಲಾಯ್ ಪಯ್ಯ ವೈದ್ಯನ ಪಾತ್ರಡು ಯಕ್ಷರಂಗದ ಹಾಸ್ಯ ದಿಗ್ಗಜೆ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಕಿನ್ನಿದಾರನ ಪಾತ್ರಡು ಕಡೀರ ತುಳುವಾರ್ಕದ ಬಿರ್ಸೇದಿ ಡಾಕ್ಟರ್ ಪ್ರಿಯಾ ಹರೀಶ್ ಚಂದುಗಿಡಿಯಾದ ಅಂತಾರಾಷ್ಟ್ರೀಯ ಮಟ್ಟದ ಜಾದೂಗಾರೆ ಕೊದ್ರೋಳಿ ಗಣೇಶ್ ಅವೇ ಪ್ರಕಾರ ಕ್ಯಾಮರಾ ಬಳ್ಳಾಳಿಯಾದ ಯಕ್ಷರಂಗ ಕ್ಷೇತ್ರದ ಉದಯೋನ್ಮುಖ ಭಾಗವತಿರು ಧೀರಜ್ ರೈ ಸಂಪಾಜೆ ದೇವಣ್ಣ ಬಲ್ಲಾಳನ ಪಾತ್ರಡು ಪ್ರಶಾಂತ್ ಸಿಕೆ ರಾಮನ ಪಾತ್ರಡು ಪ್ರಶಾಂತ್ ಪುತ್ತೂರ್ ಸ್ವರ ಬುಕ್ಕ ಬುಲ್ಪೋ ವರ್ಷಾ ಸೌಂಡ್ ಅಂಡ್ ಲೈಟ್ಸ್ ರಂಗಾಲಂಕಾರ ಬೊರ್ಲು ಆರ್ಟ್ಸ್ ಕುಡ್ಲ ಸಂಗೀತ ಸಾರಥ್ಯ ಸಂಗೀತ ರತ್ನ ಶಿವಗಿರಿ ಕಲ್ಲಡ್ಕ ಕತೆ ಸಾಹಿತ್ಯ ಸಂಭಾಷಣೆ ನಿರ್ದೇಶನ ಪ್ರಶಾಂತ್ ಸಿಕೆ ಈತ ತುಲೆ ಸತ್ಯದ ಬಿರುವಿರು ಒಂದು ವೇಯಂಕಾಪುಜಿ ಕೋಟಿ ಚೆನ್ನಯ್ಯರ ಮಿತ್ತುದ ಏರಜ ಕಂಡ ನಿಖಲ್ನವು ತೀರ್ಥದ ಅನಿಲಜ ಕಂಡ ಎನ್ನವು ಕಂಡ ಈ ಬೂಡುದ ಫಿರದಾನಿ ಉದ್ಯಂತ ನಾವು ಅಡ ನಿಕ್ಕುಲು ಏಪಲ ಎನ್ನರ್ದು ತೀರ್ಥೇ ಉಪ್ಪಡು ತಾನೇ ಕಂಡ ಟತ್ತದು ಬಿತ್ತು ಬಿದ್ದದ ಹಾಲೆ ಕೊಡಿಪು ಅರ್ಲಿನ ಪುರ್ಲುದುವರೆ ಇಜ್ಜಿ ಅವು ಸಾಧ್ಯ ಇಜ್ಜಿ ನಿಕ್ಲೆನ ಕಂಡದ ನೀರು ಏರ್ಕಾದ ಕುಡಿಯೋಡು ನಿಕ್ಲೆನ ಕೊಡಿಪು ಕುರಿಯೋಡು ಬರುಂದುಲ್ಲೆರು ಎನ್ನ ಪಗೆಮಾನಿಲು ಕೋಟಿ ಚೆನ್ನಯ್ಯರು ಬರುಂದುಲ್ಲೆರು ಬಲೆಮೆ ಬಲೆ ತುಲೆ ತುಲೆ ನಿಕ್ಲೆನ ಆಸೆದ ಕೊಡಿಪುನು ಕಿಂಕದ
ಒಂದು ವೇಯಂಕ ಪೂಜಿ ಬಲೆ ಬಲೆ ಮೆಗ್ಯಾ ಚೆನ್ನಯ್ಯ ಅಣ್ಣ ಅಪ್ಪೆದ ಅಂತಿ ಜೋಕುಲೇನೆ ಕಣ್ಣದ ರೆಪ್ಪೆ ಕಾತಿನಲ್ಕ ಅಪ್ಪೆಲೆಕ್ಕ ಕಾತಿನಾರು ಪೆರುಮಳಿತ ಬಳ್ಳಾಲೆ ಅಂದಣ್ಣ ಕೈತ ಕಿನ್ನಿ ಬಿರಲಿಗೆ ಕುಂಟು ಸುಂದಾದು பேருக்கு முற்காது நமனு பற்பாது ஈத்து மல்ல மல்த்திரும ಅಂದಣ್ಣ ಅಂಚನೆ ನಾನೇರ್ನ ಗರುಡಿದ ಬೀರರು ತಂಪದ ಶೂರರು ಕೋಟಿ ಚೆನ್ನಯ್ಯರು ಬಂದ ಉಗರ್ತನ ಪಡೆಯೊಂದ ಮಿಗ್ಯ ಚೆನ್ನಯ್ಯ ಅಣ್ಣ ಈ ಬೂಡುಡು ನಮ್ಮ ಬಲತನ್ನ ಅಂಡ ಎಡೇನ ಬೆಂದು ತಿನ್ನಡು ಪಣಪನಂಚಿತ್ತ ನಮ್ಮ ಅಂಗಗೆ ಅಲ್ಲ ಮಿತ್ತ ಏರಾಜದ ಕಂಡುನು ಬುಡುಕೊಡ್ನಾರು ನಮ್ಮ ಬಳ್ಳಾರು ಅಂದಣ್ಣ ಆಂಡ ನಮ್ಮ ಕಿನ್ಯ ಪಿರಾಯಡ್ದು ಇಡೇ ಮುಟ್ಟಲ ನಂಜಿ ಮಚ್ಚರನ್ನು ಮಂತೊಂದು ಪುನಃ ಆ ಬುದ್ಧಂತೆ ಅಂದೆ ನಿನ್ನ ಪಾತಿರ ಸತ್ಯ ಅಯ್ಯೋ ಮಿಗ್ಯ ಚೆನ್ನಯ್ಯ ದಾದಾ ಕಂಡ ಕೆಸರದ ರಾಮ ಸಮುದ್ರ ಅಲ್ಲ ಅಲ್ಲ ಬಾಲೆ ಕೊಡಿಪು ನೀರಿನ ಮುರುಕುದು ಕುರಿಯೊಂದುಂಟು ಮೆಕ್ಕೆ ಕುರಿಯೊಂದುಂಟು ಕಂಡ ದತ್ತದು ಕೋಡೆದಾನಿ ಅಮೆರುವ ಕಂಡಡು ನೀರು ತಿಂದಿದ್ದು ಕಡಲಾತದು ಅಯ್ಯೋ ಬೇರೆ ದಾದ ಅವಸ್ಥೆ ಒಂದು ಎಡೇನ ಬೆಗರ ಜಪಡನ ಬೆಂದಿನ ಚಿತ್ತನ ಎಂಕಲ್ಲ ಬೆನ್ನಿ ನೀರಿಡು ದೀನ ಹೋಮಾದ ಪಾಂಡತ್ತ ಅಣ್ಣ ತೆರಿಯ ಈ ಸಿಂಗದ ಸಿಂಗು ಗೊಪ್ಪಿನಾಯೇ ಆ ಕೆಂಗುಡ ಬುದ್ಧಂತೆ ಚಂದ ಆನು ಬುಡಾಯ ನಮ್ಮೆದುರು ತಿಗಳ ಕೊಡ್ತು ತಾಂಡರ ತೀರಂದಿನಾಯೇ ನಮ್ಮ ಬಿರೋಡು ಈ ಸಿಗದ ಬೇರೆ ಮಂತೊಂದುಲ್ಲೆ ಆನು ಬುಡಾಯ ಆನ ಕಂಡದ ಪುನಿನ ಎರ್ಕದ ನೀರಿನ ಎರ್ಕಾದ ಆನ ಸೊರ್ಕನು ಯಾನು ಸಿಕ್ಕಾವ ದಾದ ಮಲ್ತೋದಿಲ್ಲ ಮೆಕ್ಕ ಚೆನ್ನಂಡ ಕತೆ ಬೇಸಾದ ಬಾವು ಹೋಲ ಮೆಕ್ಕ ಹೋಲ ಅದ ಅದ ಬುದ್ಧಂತಿರು ಹಿಂಚಿಗೆ ಬರುವುದಿಲ್ಲ ಯಾರು ಬಿಚ್ಚಾವ ಮೆಕ್ಕ ನಿನ್ನ ಅನ್ಯ ಕೋಟಿಯಾನ ಮನದಲ್ಲೇ ಪೋಲ ಒಂದು ವೇಯಂಕ ಪೂಜಿ ತಾನನ್ನ ಕೋಟಿ ಎನ್ನ ಕಂಡಗೆ ನೀರು ಎತ್ತವನಮ್ಮ ನಾನೇ ಮಂಡೆ ಗಟ್ಟಿ ಉಂಡು ಬಂದು ಪಾದೆಗೆ ತಾಂಡವನಮ್ಮ ಎನ್ನ ಕಂಡದ ಕಲಂಕನು ಎನ್ನ ಕಂಡನು ಎಂಟದ ಉಡಮ ಬುದ್ಧಂತೆರೆ ಗುಡ್ಡೆಗೂ ಗುಡ್ಡ ಅಡ್ಡ ಉಂಡು ಬಲ್ಪುನವಿನ ಮದತರ ಸುರುಕು ಎಂಕಿಲೆಗೆ ಈರ ಅನ್ಯಾಯ ಮಲ್ತಾರೆ ಇದ್ದ ಈರಿಗವು ತಿರ್ಕ ಮುಟ್ಟುಡು ಆತೆ ಮುಚ್ಚಿ ಮೇಲಾಯಿ ಪುಟ್ಟಿನ ಕಾಲಡು ಅಪ್ಪೆನು ಮುಕ್ಕು ತಿಂದಾರು ನುಪ್ಪು ತಿಂಪಿ ಕಾಲಗು ಅಮ್ಮನ ಮುಖ್ಯರು ನಾನೇ ಬಳ್ಳಾರನ ಕಾಪಿಲಿ ಉಂಡು ಪಂಡು ಯಾನು ಪಿಲಿಲಾತ್ತು ಮರಿಲಾತ್ತು ಆಂಡ ನಿನ್ನಂಚಿನ ವಿಷ ಕಕ್ಕುನ ಮರಿನ ಕೆರ್ಪುನ ಮುಂಗುಲಿಮ ಮೆಕ್ಕ
ಚೆನ್ನಯ್ಯ ಕಂದೊಳಿ ಬುದ್ಧಿದ ಬುದ್ಧಂತನ ಈ ಕುತ್ತಿಯ ಅಲ್ಲ ಮೆಗ್ಯ ಅಣ್ಣ ಕಂದೊಳಿ ಬುದ್ಧಿದ ಬುದ್ಧಂತನ ನಮ ಕೆರಿಯ ಒಂದಣ್ಣ ನಮ ಕೋಟಿ ಚೆನ್ನಯ್ಯರೇ ಸತ್ಯದ ಬಿರುವರು ಸತ್ಯಡು ಬತ್ತುಂಡ ತಿಗಲಡು ಸಾಧಿ ಕೊಡುವ 12 ಬತ್ತಿನಕ್ಲೆಗೂ ಸೂರ್ಯಡು ಸಾಧಿ ತೋಷವ ಏಕನು ಸತ್ಯದ ಬಿರುವರು ಕೋಟಿ ಚೆನ್ನಯ್ಯರೇ ಆನೆಡ್ತು ಇನಿ ಉಟ್ಟ ನಿಕ್ಲೆಗ್ ಬೋಡು ಬೋಡಿತ್ತು ನೆನಕೊರ್ದು ಪೊರ್ಲುಡೆ ತಾಕೊಂದು ಬತ್ತ ಆಂಡ ಮರಿಕಂದು ಬಣ್ಣದ ಮೈತನ ಬೇರೆ ಕಂದಡಿಗಾದು ಬಣ್ಣದ ಎನ್ನ ಪೆರದಾನಿ ಬೂಡಪ್ಪು ಮಲ್ಪುನಕಲು ಎಂಕುಲತ್ತೆ ಅನ್ಯಾಯ ಮತ್ತಿನಕ್ಲೆನು ಬುಡ್ಪುನಕಲ ಎಂಕಲತ್ತು ಮತ್ತಿನ ಬಾಬಾಯ್ ಸದಿಗ ಬಂದಗೋರಬ ಮಕ್ಕಳು ಪುಟ್ಟದು ಬಿಡಾಯಿನ ಈ ಬೂಡದ ಪೆರದಾನಿನ ನೆತ್ತೆರ್ದ ಕಲನು ಈ ಬೂಡುಗೊಂಡಾರಬ ನಿಖಲು ಮಲ್ತನವುದು ಸರಿಯಬ ಬಳ್ಳಾಲ್ರೆ ಎಂಕುಲು ಬುದ್ಧಂತೆರಣಿಕೆನ್ನಿ ಅಂದು ಆಂಡ ಎಂಕುಲು ದಾಯಿಗಿಂಚ ಮಲ್ತಂದು ಕೇನಯ್ಯರೇ ಬಳ್ಳಾಲ್ರೆ ನನ್ನ ಒಂದು ಶಬ್ದ ಬರಲಿ ಅನ್ನಲ್ಲ ಜಾಗ್ರತೆ ತಪ್ಪು ಮಲ್ತನ ನಿಕ್ಲೆಗೆ ಶಿಕ್ಷೆ ಅವಡೆ ಅನ್ಯಾಯ ಮಲ್ತಿನ ನಿಕ್ಲೆಗೆ ಮರಣ ದಂಡನ ಶಿಕ್ಷೆ ಅವನ್ನ ಪಾವ ಬಳ್ಳಾಲ್ರೆ ಈರು ಕೊರ್ಪನ ಶಿಕ್ಷೆಗೆ ಎಂಕುಲು ತಲೆ ಕೊರಿಯಲು ತಯಾರಾದುಲ್ಲ ಆಂಡ ಈರು ಎಂಕುಲಿನ ಕೆರ್ಪಯರು ನಂಡ ಎಲ್ಲದ ದಿನ ಈರು ಕೊರಿಪಾತೆರಗು ತತ್ತಿನ ಚಿತ್ತನ ದೋಷ ಕೊಲ್ಪಂದೇ ಬಲ್ಲಾದ್ರೆ ವಾ ಪಾತರಬೆ ಎಂತೆ ಪಾತರಬೆ ಓ ಬಳ್ಳಾಲ್ರೆ ಆನಿ ಇನ್ನ ಕಾರಿಗೆ ಕಂತು ದಿನ ಚಿತ್ತಿನ ನಂಗಿದ ಮುಳ್ಳದ ಗಾಯ ಅವು ಮಾಜಿದ ಅಂಡ ಎಂಕಲ್ನ ಅಪ್ಪೆಗೆ ಆನಿ ಈರು ಕೊಡ್ತಿನ ಚಿತ್ತಿನ ಪಾತರ ಅವು ಮಾಜಂದತ್ತೆ ಬಳ್ಳಾಲ್ರೆ ಓ ಆ ಪಾತರ ಇನ್ನೇ ನನ್ನ ಬಾಡ ಮನೆಕ್ಲೆಗೆ ಸರಿ ಕೇಳಬೆ ಸೈಪುನ ಬರ್ತಡೋ ನಿಕ್ಲೆಗೆ ದಾದ ಬಾಡೋ ಕೇಳಿ ಕೇಳಬ ಬಳ್ಳಾಲ್ರೆ ಒರ್ಲ ಬುಳೆ ಬುಳೆ ಪುನಂಚಿತ್ತಿನ ಬೂಡುದ ಎದುರ್ದ ವಾಕ್ಯಾರ ಅಲ್ಲಾಂದ್ರೆ ಬೂರ್ದ ಎದುರು ಕಟ್ಟು ಮೈಡುಪ್ಪುನ ಗೆಂದ ತಾರನು ಎಂದ್ರೆಗ ಮುಡ್ಲೆ ಗೆಂದ ತಾರದ ಕಟ್ಟಪುನಿ ಬೂಡುಗ ಬರ್ಪುನ ಸಾದಿವೆ ಅವನ ಕರ್ರೆ ಆಪುಜಿ ಅಪ್ಪಗಲ್ ನಂದ ಇರ್ನ ಪಟ್ಟದ ಕತ್ತಿನ ಎಂಕ್ಲಿಗೆ ಕೊರ್ಲೆ ಪಟ್ಟದ ಕತ್ತಿ ಪಂಡತ್ತಾನೆ ಮುರ್ತದ ಕತ್ತಿನ ನೆರಬ ಅಲ್ಲಾಂದ್ರೆ ಎಂಗಲು ದಾದ ಕೆಂಡಲ ಇರಿಚಿಂದು ಪಣದುಲ್ಲಾರು ಅಂಚಾಂಡ ಕೊರ್ಪುನಾಂಡ ದಾದಾ ಎನ್ನ ಅರಸ ಬೆಲ ತಿರುಗುನ ಭೂತವತ್ತಲ್ಲ ಕೇಳರಬ ಎಲ್ಲ
ನಿಕ್ ತೆಡ್ಲು ಬುಡ್ದುಡಾನ್ ಕುಬೇನೆ ಕರೆಂಚಿದನು ಒಂದೊಂಜ ಒಂದೊಂದು ಪಪ್ಪ ದೇವರೇ ಸ್ವಾಮಿ ಕುಜಲೇಶ್ವರ ಏ ಕಾಪುಡು ನಿಕ್ಕೆ ಹಿರಿಯಕ್ಕಳೊಂಜಿ ಬಾತೆರ ಬಂತೀನಿ ಬಡವೆ ಅದು ಪುಟ್ಟೆರ ಬಲ್ಲಿ ತಜಂಕಾದು ಕೊಡಿಕೆರ ಬಲ್ಲಿ ಪುಟ್ಯನ ನರಮ್ಮಾನ್ಯ ಗೊಂಜಿ ಮರ್ಯಾದೆಯಿಂದ ತಿಕ್ಕೋಡಾಂಡ ಕೈಟ್ ಕಾಸಬೋಡು ಇಜ್ಜಿನ ಮೇಯ್ಟ್ ಮಾಸಬೋಡು ನಮ್ಮಡ ದೇವೇರ್ನ ಜರಗ್ ಲೈಟ್ ಆಂಡ ತಿಗಲೆದು ತಂಕ ನನ್ನಲ್ಲ ಉಂಡವೆ ಪೊರ್ತು ಕಡಿಸಿದ ನಮ್ಮ ಬೇಲೆ ಬರಿ ಉಂಡ ಮೆಗ್ಯ ಚೆನ್ನಯ್ಯ ಅಣ್ಣ ನಮ್ಮ ಪಂಜದ ಬೂಡನ್ನು ಜತ್ತು ಬತ್ತಿ ಬೊಕ್ಕ ನಂಗೆ ಎದುರಾಯಿನ ಜೋಯಿಸೇರು ಪಂಡ ನಲ್ಕ ನಮ್ಮ 500ದ ದಾದಿನ ಪತ್ತೆಯ ಅಂದಣ್ಣ ಅಂಚನೆ ಆಂಕರಡು ಗಗ್ಗರು ದಿತ್ತಿನ ಆ ಸುಂಕದ ದೇರಗು ನಮ್ಮ ತಂಕೊಡ ಇತ್ತಿನ ಊರುನ್ನ ಗುರ್ತು ಬತ್ತ ನಾನು ನಮ್ಮ ಮಕ್ಕಳು ಬಂದು ನಮಕ್ ಏರುಲ್ಲರಣ್ಣ ದಾಯಿಗಿಚ್ಚಿರ ಮೆಗ್ಯ ನಮ್ಮ ತಮ್ಮಲೆ ಅಣ್ಣ ನಂಗೊರ್ತಿ ಪಲೀತೆರಿಗೆ ಅನೇನು ಪಂಜದ ಪಯ್ಯ ಬೈದರಿಗೆ ಮದ್ವೆ ಮಲ್ತು ಕೊಡ್ತೇರಿಗೆ ಎಂತೂ ನಮ್ಮ ಪಂಜದ ಬುಡುಗು ಬೈದ ನಮ್ಮ ಮುಂಜಿಗಳಿಗೆ ಅಕ್ಕಡ ಪಾತೆರದೆ ಬತ್ತಂಡ ಅವತ್ತ ಆವಣ್ಣ ಓಯಪ್ಪ ಗಂಡ ಅಣ್ಣ ನಮ್ಮ ನಮ್ಮ ಪಲಿನಿ ಎಂಚನಾಡೋಣ ನಮ್ಮ ಅವನು ಏನಾವರಿ ಇಂಚಿಗೆ ಬರಂದುಳ್ಳೇರಿ ಅರಳದೆ ಕೇದುಗ ಒಂತೆ ಉಂತುಲೆ ಏಪ್ಪ ಏರನ್ನಾವು ಏನುಂತಾವಣೆ ನಮ್ಮ ಓ ಈ ಆನೆ ನಡತೋಂದೆ ಬಣ್ಣಗ ಬೀಜಿನ ಊದಲೆ ಇಂದು ಪುರ ತಾದಿದೆಲ್ಲಕ್ಕೆ ಬರಿ ಕುಂತೋಡು ಅದು ಗೊತ್ತಾಗುದಲ್ಲ ಏರ್ನೆ ಎಂಕುಲೆಗೆ ಇರು ಏರು ಪಂದು ತೆರಿಜಿ ಐಕಬೋಡಾದೀರನ್ನು ಸಾಧಿತಲೆತ್ತ ಸಕ ಸಂಚ ಬಲ ಸಾಧಿಗೆ ಈ ಊರುಡು ನಮ್ಮ ಪೊಳಬುದಾಂತಿನಗು ಏಲೆಜ್ಜಮ್ಮ ಓಹೋ ಅಂದ ಅಂಚಂಡ ನಿಕ್ಕ ಪಯ್ಯನ ಗುರ್ತೊಂಡ ಆನ ಇಲ್ಲೋಲು ಎಂಚ ಪಯ್ಯೆ ಪಯ್ಯದಾನ ನಿಕ್ಲ ಮುಂಕು ದೊಡ್ಡದು ತಾಳ್ತೇನಂದೆ ವಾಂಕರನೆ ಒಂಜಿ ಚೂರು ತಿರ್ತಮಿತ್ತದು ಮಾತಾಡೋಡುವೆ ಹತ್ತು ನಮ್ಮನಿದ್ದ ಸ್ವಲ್ಪ ಮಾರ ನಮಗ ಜಾಗೃತ ಮತ್ತು ಪಾತ್ಯಾರು ಎಜ್ಜಿಂದ ನಿನ್ನ ಮಂಡ್ಯದ ಬಂಡುನು ಒಯ್ತದ ತಾನೇ ಮರ್ಯಾದೆ ಕೊಡ್ದು ಪಾತ್ರಣ್ಣ ಅಂಸರ್ ತೋದಲಯ ನಿಕ್ಕ ಏ ಪಲ ಪಾತ್ರನಗ ತುಂಬು ಬಿರ ತೂದು ಪಾತ್ರ ಮೆಗ್ಯ ಬಲ ಬುಡು ಓಯ್
ಮಸ್ತ್ ಪೊರ್ತಾಂಡ ದೇವರೇ ಅಯ್ಯೋ ಪಾಟ್ಲಾಪುಜ ಅತ್ತೆ ಆನ ಕೈಯ ಓದಂಟಿ ಒಣಗಿಡ್ಲ ನಾಕುಡಿ ಮನೆ ಅಯ್ಯಪ್ಪ கொஞ்சம் கிராச்சாரனே சரி ನನಗೆಲ್ಲ ಕಾಂಡ ಸರಿ ಕುಳ್ಳಿಯಲ್ಲಾಪುಂಡ ಇಜ್ಜ ಯಾರು ಆಲೋಚನೆ ಆಯ್ತು ಮಗಳಿಂದ ದಾಯ ಹಾಕಿನಿ ಪಯ್ಯ ಗೊತ್ತುಂಡ ಅಂದ್ಕೇಂದೆ ಕೂಡ ಪೊಲಪುಂಡ ಅಂದ ಏನು ಮಗ ಯಾನ ಪಯ್ಯನತ್ತ ಯಾನವೇ ನಗಡ ಪಂತಿ ಜಾತ ಆಕಿನಿ ಸಾಮ ಒಂಚೂರು ಎಚ್ಚವಾತಿರ್ಲಿಯ ನಾನು ಏರ್ಲ ತೂತಿಗೆ ರಕ್ಕ ಇಂದು ಒಳ್ಳೆ ಎಣ್ಣ ಪುಡಿತಿ ಕಿನ್ನಿದಾರಿಗೂ ಗೊತ್ತಾಡ್ರಂಡಿ ಆಲಡೇಗೆ ಮಸ್ಕಿರಿ ಮಾಡ್ತದೆ ಎಣ್ಣ ನಂಜಿ ಎಣ್ಣೆ ಮಾಡ್ತದೆ ತಮಾಷೆ ಮಾಡ್ತಿರುವಲ್ಲ ಅಲ್ಲೇ ನಂಜಿ ದದಾಂಟಲ್ಲ ಕತೆ ಬಂದದ್ದು ಮಂಗೆ ಮಾಡ್ತೇನೆ ನಂಕದಲ್ಲ ಹೊಸತ್ತ ಅಪ್ಪೋ ಒಂಜಿ ನರ ಮಾಡಿ ಆಕಿನಗಲಂಜಿ ತೂದ ಹಾಕೋಚ ಒಂಜಿ ಸಪುರದ ಎತ್ತಿಕೊಂಡು ಊಟ ಸಾಕೊಂಡೇನ ಅತಾತೆ ಬಿ ಒರಿ ಹಾಕನೆ ಒಳ್ಳ 2 ಜನ ಸೇರ್ದ ಹಾಕುವರು 4 ಜನ ಸೇರ್ತೀಯ ನಾನು ತುಂಬುದೋಡು ಚೆನ್ನಯ್ಯ ಅಣ್ಣ ಬತ್ತದು ನಮ್ಮ ಪಯ್ಯರ್ನ ಇಲ್ಲ ಜಾಲಗ ಬತ್ತಿ ಎತ್ತಿಯ ಅಂದಣ್ಣ ಪಯ್ಯ ಬೈದರೆ ಓ ಪಯ್ಯ ಬೈದರೆ ಪಯ್ಯ ಬೈದರೆ ಓ ಪಯ್ಯ ಬೈದರೆ ಇಲ್ಲಡು ಏರಾಂಡಲ ಉಲ್ಲರ ಇತ್ತಂಡ ಪಯ್ಯ ಬೈದರಲ್ಲೇ ಪೋರ ಒಂಚೂರು ಪಯ್ಯ ಬೈದರಲ್ಲೇ ಪೋರ ಮಲ್ಲತ್ತು ಆರು ಬರುಮುಟ್ಟ ಎಂಕಲು ಕಾಪುವ ಬದ್ಬಿನ ಮುಟ್ಟ ಕಾಪು ಅಂಡ ಸರಿ ಬೆರನಿರುಂದಾಂಡ ಅಲೆ ಅಲ್ಪ ಪದ್ಮ ಕಟ್ಟೆಡುಕೊಳ್ಳಲಿ ಬಂಟ ಬಾರಗಿರುಂದಾಂಡ ಅಲೆ ಅಲ್ಪ ದೊಂಪದಡಿಟ್ಕೊಳ್ಳಲಿ ಎನ್ನ ಜಾತಿಯೊಪ್ಪೆ ಜೋಕುಲುಂದಾಂಡ ಉಲೈ ತುಂಕನದ ಉಜ್ಜಲುಂಡು ಅವಳು ಕುಲ್ಲಲಿ ಮೆಗ್ಯ ಚೆನ್ನಯ್ಯ ಅಣ್ಣ ಆಣ ಅಂಜವಳು ದಾಂತುನಂಚೆತ್ತನ ಇಲ್ಲಲೇ ನಮ್ಮ ಉಳೈಪೋದು ತುಂಕನಂದ ಉಜ್ಜಟ್ಟು ಕುಲ್ಲುನವು ಸರಿಯತ್ತೆ ಅಂದಣ್ಣ ಬಲ ನಮ್ಮ ಪಿದೈ ಮೂಲೆ ಕುಲ್ಲುಗ ಅಣ್ಣ ಅಯ್ಯ ನಡತೊಂದು ಬತ್ತದು ತೊಂಡೆದ ಹೊಸ ಆಜಿದನು ಚೂರು ಅಸರು ಹಾ ಸರಿ ಅಕ್ಕ ಬಾಜೆಲ ಹಾಕುದು ಮತ್ತೆ
ಈರ್ನ ಪುದರೆ ಗುರ್ತ ಬರೀ ಪನ್ವರ ಅಯ್ಯೋ ಎನ್ನ ಕತೆ ಪೊಂದಿರೆ ಪೋಂಡ ಹೊರ್ತು ಯಾವಂದು ಕತೆ ಮುಗಿಯದು ಮಲ್ಲತ್ತು ಪನಿತ್ ಇಲ್ಲೇ ಮತ್ತು ಮನ್ಲೆ ಅಂಚಾಂಡ ಪನ್ಪೆಗೆ ಎನ್ನೆ ಪೆಜನಾರು ಓ ಬಣ್ಣ ಭಟ್ರು ಪನ್ಪುನಾರು ಒಂಜು ದಿನ ಕಡಲು ಮೀಯರೆ ನೀರಿದ ಜತ್ತಿನ ಪೊಟ್ಟುಡು ಬಾನುಡು ರಾವೊಂದಿತ್ತಿ ಜೋಡಿ ಪಕ್ಕಿಲೆ ಚೆತ್ತಿ ಅರೆನಾ ಚೊಂಬುಗು ಬೂರುಂಡುಗೆ ಅವೆನು ಇಲ್ಲಡೆ ಕನಕದು ಕಲೆಂಬೆಡೆ ಜೆತ್ತಿನ ಭಟ್ರು ಕಾಂಡೆಲಕದು ತೂನಗ ಎತ್ತಿ ಒಡೆದು ಐಕೊಂಜಿ ಪೊಣ್ಣ ಬಾಲೆ ಬಿಡ್ಕೊಂದಿತ್ತಂಡುಗೆ ಐಕಾರು ಸುವರ್ಣ ಕೀದಗೆ ಪಡೆದು ಕುದರದಿಯರಿಗೆ ಬಾಲ್ಯದ 7 ವರ್ಷದಿಂಚಿನಾಗ ಜಾತಿ ಕಟ್ಟಿದ ಪ್ರಕಾರ ಬಾಲ್ಯದ ಕಣ್ಣುಗ ಕುಂಟು ಕಟ್ಟದು ಕಾಡುಗು ಬುಡ್ಗೇರಿಗೆ ಅಪಗ ಮುಟ್ಟೆಗು ಬೈದಿನ ಸಾಯನ ಬೈದಿರು ಆ ಬಾಲಿನ ತೂದು ಇಲ್ಲಗ ಕೊನದು ಜಾತಿಗ ಸೇರಾದು ದೇಯಿ ಪಡೆದು ಕುದರದಿಯರಿಗೆ ತಾಯಿಗೂ ಬತ್ತಿನ ದೇನು ಕಾಂತಣ ಬೈದೆರಿಗೂ ಮದ್ಮೆ ಮಲ್ತ ಕೊರಿಯರಿಗೆ ಆ ಕಾಂತಣ ಬೈದೆರ್ನ ದುಂಬುದ ಬಡಿದಿನ ಸಾಯನ ಮೆದ್ದಿನ ಮಗಳೇ ಯಾನು ಎನ್ನ ಪುದರು ಹಿಂದಿದಾರೂ ಪಡೆದು ತ್ಯಾಂಡಲ ಎನ್ನ ಕುಲವು ತೆರಿಡತ್ತೆ ಆ ಹಸರನ್ನು ಮರಳಿಯತ್ತೆ ಅಕ್ಕ ಇನ್ನ ಕತೆ ಅರ್ಧಡುಂತಾಯಿರ ಅಂದೆ ಆ ದೇಯಿನ ಕತೆ ಸರಿ ಕಾಯಿರ್ದ ಮುಳ್ಳು ತಾಗದು ನರಳೊಂದಿತ್ತಿನ ಪೆರ್ಮಲದ ಬಳ್ಳಾಲ್ರೆನ ಬೇನೆ ದೂರ ಮಲ್ತಿನ ದೇಯಿ ಬಿಂಜಿದಿ ಬಂಜಿನಾಲು ಗೂಡುಡೆ ಅಮರ್ ಆಣು ಜೋಕ್ಲೇನು ಪೆತ್ತುವೆರು ದೇಯಿನ ಕಾಲ ಕರಿಬೋಕ ಎನ್ನ ಸಮ್ಮಲೆ ಸಾಯನ ವೈದ್ಯರ ತಾಂಕ್ಲಿರಿಗೆ ಅಕ್ಕ ಅಂಚಾಂಡ ಇತ್ತೇರ ಮಿಕ್ಕಲ್ಲು ಯಾನ್ ಅಕ್ಲಿನ ಪೆತ್ತುಜಿ ಅಂಡ ಅಕ್ಲು ಬಾರಿ ಬಿರ್ತದ ಬಲ್ಪಂದು ತೆರೆದುಲ್ಲೆ ಅಕ್ಲಿನ ಪುದರು ಕೋಟೆ ಚೆನ್ನೈಯರು ಅಕ್ಕ ಕೋಟಿ ಚೆನ್ನೈಯರು ಅಕ್ಕ ಎಂಕುಲೆ ಕೋಟಿ ಚೆನ್ನೈಯರು ಅಕ್ಕ ಎಂಕುಲೆ ಮಿಕ್ಕಲ್ಲು ಹಾ ಯಾನ ಕೋಟಿ ಯಾನು ಚೆನ್ನೈ ಚೆನ್ನಯ್ಯ ಅಕ್ಕ
ಬತ್ತು ಭತ್ತದ ಈತು ಕೊಡ್ತಾಂಡ್ರೆ ಯಾನಕ್ಕೇನು ಇಲ್ಲದ ಕುಂಜನಾಗ್ಲಿಕ್ಕೆ ಮುಳ್ದಾದ ಬೇರೆ ಒಂಜಿ ಈ ನಮ್ಮನೆ ಅಯ್ಯೋ ಅವಸ್ಥೆನೆ ಅಪ್ಪಾಗ ಯಾನ ಭತ್ತದ ಒಂಜಿ ಬೆಲೆನೇ ಇಜ್ಜ ಉಡಿಯಬಾರ ಮೂಲು ಉಡಿಯಬಾರ ಕಿನ್ನೆ ವಾ ಕಿನ್ನೆ ಕಿನ್ನೆ ಆದಿ ಊರಡಿ ಮೇಲೆ ಎಲ್ಲ ಬೊಬ್ಬೆ ಮಾಡುವ ಬೊಬ್ಬೆ ಮಾಡುತ್ತೆ ಹೇಳ್ಕತ್ತೇನೆ ಮುಂದೋದ ಇನ್ನೇನಿದು ಅವು ಪೆಟ್ಟ್ಯ ಪೆಟ್ಟ್ಯ ಪೆಟ್ಟು ಓಲಿ ದಾನಡಿ ಯಾರ ಮರ ಪೆಟ್ಟು ಒಯ್ತ ನೀರು ಉಣ್ಣ ಅತ್ತೆ ರಟ್ಟು ಜವನೆ ಲಟ್ಟ ಹುಡುಕಿನದ ಒಂದು ಕೈಟ್ ಬೊಣ್ಣಿ ನೀರ ಅತ್ತೆ ಅವು ಸೈಯಡು ಎಂದ ಬೊಗದ್ದು ಕವತರಲ್ಲಿ ಈತು ಕೊಟ್ಟು ಉಳೈದಾದ ಮಾಡ್ಕೊಂಡಿಲ್ಲ ರಟ್ಟು ಜನ ಇಲ್ಲೇ ಇಲ್ಲ ಪಾತಿರ್ಲಿ ಎಂಚ ಯಾನ ಮುಳು ಪಿದೈ ಪುನಗ ಉಳೈ ರಟ್ಟು ಜನ ಏಕೋ ತಿಂಚಿ ನಡಕೊಂಡು ಆತೇರಿಯನ ಜಾಗ್ರತೆ ಏನಕ ವಾರ್ತೆ ಓದ್ಯೈತೆ ಸತ್ಯ ಮಂಡ ಮಂಡ ಇನಿ ಯಾಕೆ ಬಾಯಿ ಕುಡಿಯ ಕುಡಿಯ ಮೇರೆ ನನ್ನ ಬಾವೆ ಮುಂದುದಾನೆ ಬಾವನ ಮೇಲೆ ಕೆಂಪು ರಟ್ಟುಂಡು ಆರು ಕುಗಿಲ ಕಟ್ಟು ಮಾರಿ ಬಿರ್ಸೆ ಇನ್ನು ರಟ್ಟು ಜನಕ್ಕೆ ನೋತದೇರಿಗೆ ನೋಪೆರಪ್ಪ ನೋಪೆರೆ ಅವಳ ರಡ್ಡು ಜನಕ್ಕೆ ಎಂಕಲ್ನ ಬಾವಿರುತ್ತಾ ಸರಿ ಸರಿ ಮೂಜಿ ಜನ ಉಳ್ಳರು ಯಾನು ಬಲಸಿಡು ಇಕ್ಕಳು ನೋಡು ಬಲ್ಲೆ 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 ಅಗ್ಯ ನಾ ಬಾವೆ ಬಾವೆ ರಡ್ಡು ಜನ ಬಿಡ್ಸೆರೆಗೆ ಹಾಕಿ ನನ್ನ ಬಾವೆ ನಡತೊಂದು ಪೋರ ಬಲ್ಲಿ ದಂಡಿಗೆ ಪೋಡು ಅಯ್ಯಯ್ಯೋ ಓದಿ ಚಂದುಗಿಡಿ ಚಾವುಂಡ ಚಂದುಗಿಡಿ ಈ ಪಂಚದ ಬುಡುದ ಬೆರದಾನಿ ಈ ಗಿಡಿತ ದಿಟ್ಟಿ ಬೂರುಂಡ ಕತೆ ಮುಗಿನಂದೆ ಲೆಕ್ಕ ಆ ಪಯ್ಯನು ಬೆರದಾನಿ ಪಟ್ಟಡು ಜಾರಾದು ಯಾನು ಕುಲಿಯ ಆಂಡ ಇನಿ ಅವೇ ಪಯ್ಯೆ ತನ್ನ ನಂಕಲ್ಲನೆ ಎನ್ನ ಎದುರು ಕಂತುತ್ತದೆ ಬೆರ್ಮೆಲ ಬೂಡ್ದ ಬೆರದಾನಿ ಬುದ್ಧಿಯಂತನ ಕೆರ್ನಂಚಿನ ಆ ಕೋಟಿ ಚೆನ್ನೇರು ಒಂಜತ್ತು ಒಂಜಿ ದಿನ ಎನ್ನ ಬಿರ್ದಾನಿನೇ ಪೊಲಿಪೇರು ಐಕೆ ಐಕ್ ಬೋಡಾದೆ ಅಕ್ಲೇನಿ ಇನಿ ಬರಿಯರ ಪಂತಿನಿ ಅಕ್ಲೆಗೆ ಬೋಡಿದ್ದೆನಂಚಿನ ಅಟ್ಟಣಿನ ಮಂತಿನಿ ಗಿಡಿ ಚಂದುಗಿಡಿ ಮತ್ತೆ ರಥ ಎನ್ನ ಪಗೆ ಮಾದಿಲು ಮತ್ತೆ ಬಾರಡೆ ಬಾರಡೆ
ಕೇಮರ ಬಲ್ಲಾಲ್ರು ಒಲ್ಲೇರಿ ಉಲ್ಲೇರು ಆರು ಅರಂತಡೆತ ಉಲಾಯ್ಡು ಉಲ್ಲೇರು ಎಂಕ್ಲೇನ್ ಬರ್ರೆ ಪಂಡಿದು ಆರುದಾಯ ಉಲಾಯ್ಕುಲ್ದೇರು ಯಾನು ಪಿದಾಯಿ ಉಪ್ಪುನೆಟ್ಟ ಆರು ಉಲಾಯೆ ಪಂಡ ಯಾನ್ ಉಪ್ಪುನಾಗ ಅರೆಗೆ ದಾಲ ಮಂಡೆ ಬೆಚ್ಚಲೆಜ್ಜಿ ಮಾತ ವ್ಯವಸ್ಥೆ ಯಾನೇ ಮನ್ಕೊಡು ನಿಕ್ಕಲು ಬಲ್ಲೆ ವ್ಯವಸ್ಥೆ ಆದಿತ್ತುಂಡೆಡ್ಡೆ ಇಜ್ಜಿ ಪಂದಾಂಡ ಇರೇಗು ಅವ್ಯವಸ್ಥೆ ಅವು ಪೆರದಾಡಿದ ಉಂಡ ಓಲಾಂಡಲ ಉಂಡ ನಿಕ್ಲೆ ಗೊಂಜಿ ಸರಿಯಾಯಿನ ವ್ಯವಸ್ಥೆ ಮಲ್ತಿಚ್ಚುಂಡ ಎಂಚ ನಿಕಲ ಬಾವೆ ಪಯ್ಯೆ ಯಾಪ ನಿಕ್ಲೆನು ಎನ್ನ ಕೈತಡೆ ಕೊರ್ದು ಕಡ್ಪುರಿಯದ ಆನ್ಯೇ ನಿಕ್ಲೆ ಗೊಂಜಿ ಸರಿಯಾಯಿನ ವ್ಯವಸ್ಥೆ ಮಂತದೆ ಅಂಡ ನಿಕ್ಲೆನು ಮಿತ್ತ ಕನಪಿನಂಚಿನ ವ್ಯವಸ್ಥೆ ಸರಿ ಇತ್ತ ಕೇಮರ ಬಲ್ಲಾಲ್ರು ಒಳ್ಳೆರು ಓ ಅವಳು ತೋಜುನತೆ ಆ ಹೊಸ ಅರಂತಡದ ಉಲಾಯ್ಡುಲ್ಲೇರು ಓ ಭಾರಿ ಪೊರ್ಲುಂಡು ಪೊರ್ಲು ಆ ಪೊರ್ಲುಡ ಒಂಜಿ ತಿರ್ಲುಂಡು ಬೋಲೆ ಉಲಾಯ್ ಪೋಂಡನೆ ಪೊರ್ಲು ತೋಜುಂಡು ಆಯ್ತಾ ತಿರ್ಲು ತೆರಿಯುಂಡು ಬೋಲೆ ಸರಿ ಓಯ್ ನಿಕ್ಕಲು ಬಿನ್ನೇರು ನಿಕ್ಕಲು ಉಲಾಯ್ ಪೋಡು ಎನ್ನ ಎಂಚಿ ನಿತ್ತಂದಲ್ಲ ಪಿರಾವುಡೆ ಯಾನು ಪಿರಾವುಡೆ ಉಲ್ಲ ಪೋಲೆ ನಿಕ್ಕಲು ಪೋಲೆ ನೆಗ್ಯ ಓಯ್ ಕೋಟಿ ಚೆನ್ನೈರೆ ಗಿಡಿ ಚಂದುಗಿಡಿ ಇತ್ತ ತಿಕ್ಕಿಯರ್ ನಿಕ್ಕಲು ಎನ್ನ ಪುಂಡಿದಲಾಗೆ ಚಂದುಗಿಡಿ ಬಲ್ಲಾಳ್ರಿನ ಅರಂತಡ ಬಂದದು ಎಂಕ್ಲೇನ್ ಕಂಪಿಳು ಮಾಡ್ಯಾನಯ್ಯ ಇನ್ನ ರಂಗದ ಪಾತ್ರೆಗಳು ಎಂಕ್ಲೇನ ಕಂದಡಿ ಗೊಪ್ಪಿಯರ ಗೊಪ್ಪಿಯ ನಿಕ್ಲೇನು ಇಂಚನೆ ಬಿಡ್ತುಂಟ ಎನನೇ ಮಂಗನ ಗೊಬ್ಬಾದವಾರು ಚಂದುಗಿಡಿ ಎಂಕ್ಲೇನ ಕಂಪಿಳು ಹಿಡಿದು ಬಿಡು ಇಂದು ನಿನ್ನ ಎಡ್ಡೆಗತ್ತ ಮುಚ್ಚಿಮ ಬಾಯ್ ಅವನಿ ಕುಸ್ತಿತ ಕಲಟು ಎನನು ಸೋಪಾದ ನಿನ್ನ ಬಿರ್ಸಾತಿಗೆ ತಜ್ಪಯ ಇತ್ತ ತಜ್ಪೊಮ್ಮೆ ನಿನ್ನ ತಂಕನು ಚಂದುಗಿಡಿ ರಣಪುಕ್ಕೆ ನಿನ್ನ ಕಂದಡಿ ಬುದ್ಧಿದ ಪಿರವುಡು ನಿನ್ನ ಬುಡುಪೆಂದೆನ್ಯನ ಎಡ್ಡೆಡು ಕಣ್ಪಿಲ್ದ ಬಾಕಿಲು ದೆತ್ತ ಇಚ್ಚಿ ಪಡೆದಂಡ ನಿಕ್ಲೇನು ಪತ್ತಿದ್ದೀನಿ ಪುಡಿಯ ರತ್ತಮ ಸೈಯಳು ನಿಕ್ಕಲು ಎನ್ನ ಈ ಕರ್ಬಿಲ್ಡು ನನ್ನದು ಮಣ್ಣದು ಸೈಯಳು ಗಿಡಿ ಚಂದುಗಿಡಿ ನೀನನ್ನು ಬುಡಾಯ ನಿನ್ನೆಲ್ಲ ಮತ್ತಂದೆ ಬುಡಾಯ ಅಣ್ಣ ನಮ್ಮ ನನ್ನ ದಾದಮನ್ ಬುಡಣ್ಣ ಈ ಕತ್ತಲ ಕೋನೆಡು ನಮ್ಮ ಓರೆಂಕುಲ ಕಾಣತ್ತಣ್ಣ ಯವು ಬೆಪ್ಪು ದೆಪ್ಪಡ ಮೆಗ್ಯ ನಮನ ಮಾತ ಕಾಪುರಚ್ಚನೆ ಮಲ್ಪುನಾರು ಕೆಮ್ಮಲತ್ತ ಬೆರ್ಮೆರೆ ನಮ ಅರೆನೇ ತರತಗ್ಗಾದ ಸುಗಿಪುಗ ಸರಿ ಅಣ್ಣ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲ ದೈವೋ ಬ್ರಹ್ಮ ಓ ಕುಲ ದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲ ದೈವೋ ಬ್ರಹ್ಮ ಎಂಕ್ಲು ಕತ್ತಲೆ ಕೋಣೆಡು ಉಲ್ಲ ವರಸಾದಿ ತೋಜಾವು ಓಲ ಎಂಕ್ಲು
ಎಂಕ್ಲು ಕತ್ತಲೆ ಕೋಣೆಡು ಉಲ್ಲ ವರಸಾದಿ ತೋಜಾವುಲ್ಲ பொருளு பாத்திர பண்டுது ரெண்டு மூலடு பாಡ್ಯರ ದರ್ಶನ ಕೊಲ್ಲಾವೋ ಬ್ರಹ್ಮ ಕೆಮ್ಮಲೆಕ ಬ್ರಹ್ಮ ಎಂಕೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡ ಸಂದಾದ ತಪ್ಪು ಮಲ್ತಿನ ಬಾಲೆಲೆನು ಮಾಪು ಮಲ್ಪೊಡು ಕುಲದೈವ ದರ್ಲಾವೋ ಬ್ರಹ್ಮ ಕೆಮ್ಮೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಣ್ಣ ಕೆಮ್ಮಲತೆ ಬೆಮ್ಮೆರು ನಂಗೆ ದಯದೀಯರೆ ಅಂದನ್ನ ಅಲ ಅವಳು ಬಲ್ಪು ತೋಜೊಂದುಂಡು ಆ ತೋಜುನ ಚಿತ್ತನ ಗಂಡಿಗೆ ನಮ್ಮ ಕೈ ಕೈ ಬತ್ತದೆ ಹೊಟ್ಟೆ ಕೊಡ್ತು ಎಡ್ತದೆ ಬಾಯಿ ನಮ್ಮ ಚಾಂದುಗಿಡಿ ಆನಿನ ಸಿಂಗದ ಗೊಬ್ಬುಡು ಎಂಕ್ಲೇನು ಕರ್ಪಿಂಡು ಪಾಡಿಯ ಆಂಡ ಅವನು ಕೊಲ್ತು ಪೋಯಿನ ಎಂಕಲು ಇನ್ನಿ ನಿನ್ನ ಜೀವ ಕೊನರ ಬೈದಿನ ಜಮಾದು ಉಂಟದಯ ಏಮೆ ಮುಚ್ಚಮೆ ಬಾಯಿ ಎನ್ನ ಕರ್ಬಿಲ್ಡು ರಟ್ಟದು ಪೋಯಿನತ್ತಂದೆ ಆ ಎಡ್ಮೂರದ ದೇವಣ್ಣ ಬಲ್ಲಾಲನ್ನು ಕೂಡಿಯಾರು ಆತ ತಂದೆ ಪಂಜ ಸೀಮೆದು ಬೂಡುಗ ಕಂಡದು ಪೋಗುದು ಬಂಜಿ ಬೋಂಡೆನು ಏರಿಯರು ಅವತ್ತಂದ ಏಕನ ಕಾಪಿಲ್ದ ಬಂಡೆಯನ್ನು ನೋತದು ಕೆರಿಯರತ್ತಲ್ಲ ಅಂದ್ಯ ಪಂಜದ ಬೂರುಡು ಬೋಂಟದೇರ್ನ ಬಿಡ್ಸರು ಎಂಕುಲು ಅತ್ಯ ನಿಕ್ಕದ ಎಂಕುಲು ತರೆಪಾರನು ಕೊರುಡು ಪಂಡಿಲಕ ದಂಡಕ್ಕೆ ತಲಪಾರದು ಅಂತಾರೆ ದೇವಣ್ಣ ಬಲ್ಲಾಳರಿಗೂ ಓಲೆನ ಕಡಪುರನೆಯಾ ಆ ದೇವಣ್ಣ ಬಲ್ಲಾಲಗ ಓಲೆನ ಕಡಪುರ್ನಿ ಯಾನೆ ಆತೆ ಅತ್ತು ಆಯನ ಬೆರದಾನಿ ಮಂಜು ಪೆರ್ಗಡೆನು ಬೆಟ್ಟದ ಕಲಟ್ಟು ತಾಜತ್ತು ಕೆರ್ಕಿನ ಬಿರ್ಸಲ ಯಾನಮ ಬಲ ಇನಿ ಈ ಚೆನ್ನೈಲ ಆಯ್ಸಲ ಈ ಚಂದುಗಿಡಿನ ಕೈಟೆ ಮುಗಿಯಲು ಬಂದು ಬರತನ ದಾದನ ಬಲ ಆ ಬೆನ್ಮೆರ್ನ ಬರವನು ಮಾಜಾರ ಏರೆಡ್ದ ತೀರಂದು ಆ ಉಸ ಏರ್ನ ಮುಗಿನು ಬಂದು ಲಡೆದ ಕಲಟು ತೂಕ
ಒಕ್ಕಡೆ ತಾಟಿಡು ತೆಡೆಗಳ ಗಿಡ ಬರತ್ತು ವಲ್ಲಾಲ್ರೆ ಎಂಕ್ಲೆಡ ತಿಗಲೆ ಕೊಡ್ದು ತಾಂಟೆರ ತೀರಂದೆ ತಂಗನೆ ಮಂಗನದ ಪಾತೆರುಡು ಎಂಕ್ಲೆನ ಮಂಗೆ ಮಲ್ತದ ಕರ್ಪಿಲ್ಗೆ ಪಾಡ್ನ ಇರ್ನ ಆ ರಂಗ ಬುದ್ಧಿನ ಏರೆಗೆ ತೆರಿಪವಡು ಬಲ್ಲಾಲ್ರೆ ಗಡಿಕಲ್ಲು ಪಿರನುಕಿನ ತಂದೆ ಕೂಡ ಎನ್ನ ಜವನರಿಗೆ ಹಾಕಿ ದಾನಬೆ ನಿಕ್ಕಲ್ಲವೇ ಸರ್ವಾಧಿಕಾರನ ಕೂಡ ಎನ್ನೆದುರು ತಿಗಲ ಬರ್ತದಂತದ ತಾನ ಸೈಯೊಡಂದೇ ಬೈದನ ವಲ್ಲಾಲ್ರೆ ಕೋಡೆ ಉಂದುವೆ ರೀತಿದ ತಂಗನೆ ಮಂಗನದ ರಂಗದ ಪಾತೆರುಡು ಪೆರ್ಚೊಂದಿತ್ತಿನಂಚಿತ್ತಿನ ಈರ್ನ ಬುದ್ಧಿಯಂತನ ಎನ್ನ ಮೆಗ್ಗೆ ಚೆನ್ನಯೇ ಈರ್ನ ಪೆರದಾನಿಲನಿ ಎನ್ನ ಮೆಗ್ಗೆ ಚೆನ್ನಯೇ ಕುತ್ತುದ ಯಮನೋಗು ಕಳಪಡಿಯೇ ಈರೆಗಲ ಅರೆನಡೆ ಬೋಡು ಬನ್ಪುನಂಚಿತ್ತನ ಅಂಗುಂಡಾದಾನೆ ಮುಚ್ಚಿಮೆ ಬಾಯಿ ತಪ್ಪು ಮಲ್ತಿನ ತಂದೆ ಕೂಡ ಎನ್ನೆದುರೆ ತಿಗಲೆ ಬಿಟ್ಟದು ಪಾತೆರು ನಮ್ಮೆ ಓ ಕೋಟಿ ಬಿರ್ಸಾದಿಗೆ ಪಾತೆರಡತ್ತುಮೆ ತೀರ್ನ ಲಡೆಗೆ ದೋಚವು ಬಲೆ ವಲ್ಲಾಲ್ರೆ ಎಂಚ ಪಾತೆರಡು ಬಿರ್ಸೈರು ಬಣ್ಣದ ತೆರಿಪಾಯರೆ ಇತ್ತ ಲಡಾಯಿರ ಬಿರ್ಸೈಯರು ಬಣ್ಣದ ಯಾನು ತೆರಿಪಾಯ ಎಂಚ ಇರ್ನ ಬೂಡುಗು ಪಿರ ಬಿಜ್ಜಿರ್ದು ಪೋಪರ ಅತ್ತು ಇರಣಿ ಅಮನೂರುಗು ಕಡಪುಡಡ ತಮ್ಮಯ್ಯ ಕೋಟಿ ದಾದನ ನೆತ್ತೆರು ಕೊದ್ದಿನಾಗ ರಡ್ಡು ಪಾತೆರ ಪಂಡದ ಪೋಣಪ್ಪ ಎನ್ನ ಜೀವದೆಪ್ಪಡ ಕೋಟಿ ಎನ್ನ ಜೀವದೆಪ್ಪಡ ಮಾಪು ಕೊರುವನ ವಲ್ಲಾಲ್ರೆ ಪಕ್ಕಂಡ ಕುತ್ತುವರೆ ಕುತ್ತುಂಡ ನಟ್ಟುವರೆ ಇಪ್ಪಡೆ ಪೋಲೆ ಬದುಕಲೆ ಬದುಕಲೆ ಈ ಸತ್ಯದ ಬಿರುವೆರ್ನ ಪುದರಿ ಮಾಡಿದೆ ಬದುಕಲೆ ಯಾರು ಪೋಲಿಯಾ ಪೋಲೆ ಬಾರಿ ಮಲ್ಲೊಂದು ಉಪಕಾರ ಬಂದ ಕೋಟಿ
ಇನಿ ಅವೇ ಕೈತೆ ಈರು ತಾಕಿನ ಚಿತ್ರ ಈ ಕೋಟಿಗೆ ಪಗರಿಗಂತ ಇರಬಲ್ಲ ಶ್ರೀರಾಮಚಂದ್ರನ ಚಿತ್ರ ಆದರ್ಶ ಇರ್ನವು ಬಲ್ಲ ಆಲಿದ ಕಾಲುಡು ಆಯೆ ಇದ್ದಗೆ ವಾಲಿ ಆಯೆ ಮೂಕೆಡಿತ್ತಿನ ಚಿತ್ರ ಮೆಕ್ಕೆಗ ಹಾಳಿಯನ್ನೇ ಮೆಕ್ಕೆಲ ಬಡಿದಿ ತನ್ನ ಬಾಲನ ಕತ್ತಿನೊಳಗೆ ತತ್ತು ನಡತೆ ಬಲ್ಲ ಅಡ್ಡ ಈರಿದ ಹಾಕಿನ ಚಿತ್ತಿನ ಬಾಲೆ ಈ ಕೋಟಿ ಯಾರು ಎಂಚ ತತ್ತೆ ಬಲ್ಲಾಳ್ರೆ ಬಾಲೆ ಕನ್ನಡ ಕಡದುಕ್ಕದೆಪ್ಪಡೆ ಬಲ್ಲ ಎಕ್ಲೆಗೆ ನಿಲದಾತ್ತಿನ ಚಿತ್ತಿನ ಪೊರ್ತುಡು ನಿಲಗೊರ್ನ ಚಿತ್ತಿನ ದೇವರಿ ಬಲ್ಲಾಳ್ರೆ ಎಂಕ್ಲೆಗೆ ದೊಂಬುಗು ನಿರಲಾದ ಎಂಕ್ಲೆಗೆ ಕೆಂಟದ ವರ್ಷ ಪೂರ್ಣ ಅಲವದ ಕೊಡ್ಯಾದ ಕಾತೊಂದು ಬರ್ತಾರೆ ಬಲ್ಲಾಳ್ರೆ ಎನ್ನ ಕಡೆ ಕಾಲುಡು ಎಂಕಲ್ಲ ಆಸನ ಕೊಡಿ ನನಗೆ ಯಾರಾದು ಕೊಡುವರ ತಾತಾವನ ಮಗ ತಾನೇ ಅವನ ದಿನಾಲ ತೊಂಡೆದ ತಮ್ಮೋ ನಡಪ್ಪಾದ ತರಬೇಕು ಮಗ ನಿನ್ನ ಉಡಲಾಗಿ ದಾದಾಜಿ ಎಂಕಲ್ಲ ಮಗ ಎಂಕುಲು ನಡಪಾದು ಬಂದ ಮಾಲ ಬಲ್ಲಲ್ರೆ ಟಿಕುಲು ರಟ್ಟಿ ಬುಡುದ ಬಲ್ಲಾಕುಲು ಈ ತುಳುವಪ್ಪೆನ ಪಂಚವರ್ಣದ ಪುಂಚದ ಬಣ್ಣದ ಮೋಕೆದ ಜೋಕುಲು ಅಂಚಿತ್ತಿನ ಈ ಪಂಚವರ್ಣದ ಪುಂಚದ ಬಣ್ಣದ ವಿಷಕಕ್ಕುನ ಮರ್ಯಾದರ ದಾಯಗೆ ಬಲ್ಲ ಏನಿತ್ತು ನಿತ್ತಿಗೆ ನಿಕ್ಕುಲು ರಡ್ಡು ಸೀಮೆದಕ್ಕುಲು ಒಂಜಪ್ಪೆ ಜೋಕುಲ್ಲೆಕ್ಕ ಬದುಕೊಡು ಬಲ್ಲ ಕೋಟಿ ನಮಗ ನಿಕ್ಕ ಕೈ ಮುಟ್ಟಿದ ಯಾರ ಭಾಷಣ ಕೊರದಿಲ್ಲ ಮಗ ಇನಿವರ ಮುಟ್ಟೆ ನಡೆದಿನೇನ ಹಾಳು ಕಣ ಬಂದಿ ಎನ್ನುವ ಬಾಲೆ ನನವರ ದಿನ ಉಪ್ಪು ಮುಟ್ಟದ ಇಬ್ಬರು ರಟ್ಟು ಬೂಡುದಕ್ಕುಲ್ಲ ಒಂಜಪ್ಪೆ ಜೋಕುಲಕ್ಕ ಬದುಕಿದ ದೋಜಾವ ಮಗ ದೋಜಾವ ಎಲ್ಲಾದ್ರೆ ಒಂಜಿ ಪಾತ್ರೆ ಯಾನಿ ಕೊಟ್ಟು ಬಂತೆ ಒಂದು ಮಗ ಎಂಕಲ್ಲ ಈ ಸ್ಥಿತಿಗೆ ನಿಕುಲು ಏರ್ಲ ಕಾರಣ ಒಂದು ಪೂರ ಆ ಕೆಮ್ಮಲದ ಬೆರ್ಮೆರ್ನ ಚಿತ್ತ ಎಂಕ್ಲೆಗೆ ಕನ್ನಡ ಕಡದಪ್ಪವನ್ನ ಸತ್ಯಾದ ಪೋಡು ಬಲ್ಲಾಂದ್ರೆ ಎಂಕುಲು ಜೋಗದ ಮಾನವರತ್ತೆ ಎಂಕುಲು ಮಾಯಕತ್ತ ಸತ್ಯೊಳು ಸತ್ಯೊಡು ಭಕ್ತಿನ ಕೆಳಗೆ ತಿಗಲಡೆ ಸಾದಿ ಕೊಡ್ತು ಅಧರ್ಮೋಡು ಭಕ್ತಿನ ಕೆಳಗೆ ಸುರಿಯೋಡು ಸಾದಿ ಕೊರ್ಪುರ ಚಿತ್ತಿರ ತುಳುವ ನಾಡದ ಗುಂಡೋಡು ಅಮರ ಬಳ್ಳಿಲಾದ ಎಕ್ಕಲು ಮೆರೆದ ಬರ್ಪ ಎಕ್ಲೆಗೆ ಗುಡಿಮಾಡ ಕಟ್ಟಾದೆ ಎಂಕ್ಲೆಗೆ ಗರಡಿ ಕಟ್ಟಾದೆ ಪೂಜನೆ ಕರ್ತೊಂದಿಪ್ಪಲೇ ಬಲ್ಲ ಬಲ್ಲ ಕೂಡುಡು ನಿಕ್ಕ ಗರಡಿನ ಯಾನು ಕಟ್ಟಾವೆ ಮಗ ನಿಕ್ಲೆಗೆ ನೇಮದರೆ ಯಾನು ಕೊರ್ಪಾವೆ ಮಗ ಬಾಲೆ ಕೋಟಿ ಬಲ್ಲ ಈ ತುಳುವ ಮಣ್ಣಿಡು ಸೂರ್ಯ ಚಂದೆ ರುಪ್ಪು ಮುಟ್ಟ ಕೋಟಿ ಚೆನ್ನೆಯಿಂದ ಮುದರ ನೆಗೆತ್ತು ತೋಜಲಕ್ಕ ಎಂಕುಳು ಮದ್ದು ಕೊರ್ಪ ಬಾಲ ಎಂಕುಳು ಮದ್ದು ಕೊರ್ಪ ಮಗ ಬಲ್ಲ ಅಂದ್ರೆ ಸಂತೋಷ ಈ ಕೋಟಿನ ಉಡಲೇ ಜಿಂಜಿದು ಬತ್ತಂಡ ಬಲ್ಲ ಈ ಮಣ್ಣಿನ ಧರ್ಮ ನಗತ್ತು ಬತ್ತಂಡ ಬಲ್ಲ ಬಲ್ಲಂದ್ರೆ ಎನ್ನ ಬೆಗ್ಗೆ ಚೆನ್ನಯ್ಯ ಒಳ್ಳೆ ಬಲ್ಲ ಅಂದ್ರೆ ಯಾನೆ ಎನ್ನ ಕಡೆ ಕಾಲುಡು ಎನ್ನ ಬೆಗ್ಗೆನ ಕಣ್ಣ ನಿಲಕ್ಕೆ ತೋಡು ಬಲ್ಲ ಮೆಗ್ಯ ಚೆನ್ನಯ್ಯ ಚೆನ್ನಯ್ಯ
ಚೆನ್ನಯ್ಯ ಎವು ಬೆಪ್ಪುದೆಪ್ಪಡ ಮಗ ಒಂದು ಪೂರ ಆ ಬೆಪ್ಪೆರೆ ಚಿತ್ತ ಮಗ ಆ ಬೆಪ್ಪೆರೆ ಬರವು ಅದ ಅವನು ತೂಲಗೆ ಆ ಕೆಮ್ಮಲೆತ ಬೆರ್ಮೆರ್ನ ಆ ಸನ್ನಿಧಾನದ ಮಿತ್ತೆ ತುಡರೆ ಅಲ್ಲೊಂದುಂಟು ಮಗ ಅಲ್ಲ ಎಂದ ಗಿಡಿಯಾದೆ ಆ ಸುಬ್ರಾಯ ದೇವರನ್ನ ಗುಡಿ ತಲ್ಪ ರಾವಂದುಂಟು ಮಗ ಚೆನ್ನಯ್ಯ ಏನನರ ಮೂಡೈಗೆ ತರಬಾರ್ದು ಜಬ್ಬುಡವನ ಮಗ ಚೆನ್ನಯ್ಯ ಅಲ್ಲ ಮೂಡೈದು ಉದಿತಿನ ನೇಸರ ದೇವರು ಪಟ್ಟಾಯಿ ಗಂಗೆಡು ಕತ್ತುನ ಚಿತ್ತಿನ ಪೊರ್ತಾಡೆ ಮಗ ಬಾಲಮಂಡಲ ಭೂಮಂಡಲ ಕೆಂಪಾಪುನ ಪರ್ವಕಾಲ ಮಗ ಅಲ್ಲ ಕೆಂಪು ರಟ್ಟಂತ ಮಗ ಆ ಪಟ್ಟಾಯಿ ಗಂಗೆ ದಂಚೋರೆ ಕಣ್ಣು ಬುಲಾದು ತೂಲಗೆ ಅಲ್ಲ ಅಲ್ಲ ಕಾರ್ಣಿಕದ ನಮ್ಮ ಅಪ್ಪೆ ದೇಯಿ ನಮ್ಮೆಲ್ಲ ಕಾರಣಿಕರು ಮತ್ತು ನಮ್ಮ ಮಗ ಅಲ್ಲ എന്നപ്പെ ದೇಯಿ ನಮ್ಮಪ್ಪೆ ದೇಯಿ ಅಲ್ಲ ನಮ್ಮನ್ನು ಎತ್ತಂದು ನನ್ನ ಮಗ ಅಮ್ಮ ಅಪ್ಪೆ ಅಮ್ಮ ಮತ್ತೆ ಚೆನ್ನಯ್ಯನ ಗತಿದಾಂತ ಒಂದು ಪೋಯ ತನ್ನ ಕೋಟಿದಾಂತೆ ಚೆನ್ನಯ್ಯನು ಒತ್ತೆ ಒರಿಯ ಮಾತು ಪೋಯ ತನ್ನ ಅಣ್ಣ ಅಣ್ಣ ಹೊರ ಕಣ್ಣು ಮುಲದು ತೂಲನ್ನ ಪಾತೆರನ್ನ ಅಣ್ಣ ಪಾತೆರನ್ನ ಅಣ್ಣ ನಿನ್ನ ಜೀವಗೂ ನೆರಳಾದಿತ್ತ ನಿನ್ನ ಪುಗೆಲಾದಿತ್ತಿನ ಈ ಚೆನ್ನಯ್ಯ ತನ್ನ ನಮ್ಮ ರಡ್ಡು ಜೀವ ಅಂಡಲ ಒಂಜೇ ಪಿರಣದ ಕೈತಿನಾಗ ನಮ್ಮ ತನ್ನ ಏರು ಪರ್ಪೆನ ಕೈಟೆ ವಿಷ ದೂಸುನ ಈ ನಂಜಿದ ನರಮಾನುಪ್ಪನ ಈ ಮನ್ನಡು ಎಂಕದಾದ ಕಜ್ಜ ಅಣ್ಣ ಈ ಅನ್ನ ಬರ್ಪೆ ಅಣ್ಣ ಈ ಜನ ಈ ಮನ್ನಡು ಯಾರು ನನ್ನ ಅರಕ್ಷಣಲು ಉಪ್ಪುಜನ್ನ ಅಣ್ಣ ಯಾರ ಬರ್ಪಣ್ಣ ಅವರು ಬೊಳ್ಳಿಲ್ಲ ಅದು ಬದುಕಿಯ ಸತ್ಯದ ತುಡರ ಅದು ಮೆರೆಯ ಸತ್ಯದ ತುಡರ ಅದು ದೋಚುಗ ಯಾಲ್ಲ ಬರ್ಪಣ್ಣ ಪುಣ್ಯದ ಮಣ್ಣು ತುಳುವ ನಾಡದ ಸತ್ಯದ ಪೊಣ್ಣು ದೇಯಿ ಬೈದ ದಿನ ಸಿರಿಗರ್ಬುಡು ಉದಿತು ಬತ್ತಿನ ಅಮರ ಬೊಳ್ಳಿಲು ಎಲ್ಲಿ ಪ್ರಾಯಡೆ ಮಲ್ಲೊಂಜಿ ಬೀರನು ಮೆರೆದು ಕಾಯನು ಬುಡ್ದು ಮಾಯುಗು ಸಂದಿಯರು
ಮಾಯಗು ಸಂದಿನ ಅಕುಲು ಅಚ್ಪತ್ತ ಆಜಿ ಗರಡಿ 33 ತಾವುಡು ಇನಿಕ್ಲ ಆರಾಧನೆಯನ್ನು ದೆತೊನೊಂದುಲೆರು ಅಕಲ ಕಲಕಾರ್ನಿಕ ತುಳುವ ಮಣ್ಣಿಡು ನನ್ನಲಾತು ಮಿನ್ಕಡು ಅಕಲ ಆಶೀರ್ವಾದನಕ್ಕೆ ಮಾತೆರೆಗಳ ಉಪ್ಪಡು ಮೊಕಲು ಸತ್ಯದ ಬಿರುವೆರು ಸತ್ಯದ ಬಿರುವೆರು ಸತ್ಯದ ಬಿರುವೆರು